ಶಾಂತರಾಮ್ ಬಂಗಾಡಿ ವಿರಚಿತ ತುಳುನಾಡ ಬಲಿಯೇಂದ್ರ ದೇವೇಂದ್ರನ ಪೀಠಿಕೆ ಪದ್ಯ. ಕುಂಬಿರಲಿ ಮುತ್ತಿಕೆರೆ ಪುರುಷೋತ್ತಮ ಪೂಂಜೇರು ಬರೆತಿನ ಪ್ರಸಂಗ. ದೇವರೇ ನಿಲೇಟನು ನಿಚ್ಚೋಲ ನಲಿಗೆದ ಕೃಷ್ಣರಾಜ ಪ್ರಸಂಗ ಬಡಕಬೈಲು ಪರಮೇಶ್ವರಯ್ಯ ಬರೆತಿನ ಒಂಜಿ ವಾರ್ಧಿಕ ಪದ್ಯ. மதிமாளு பொன்னுளட பாத்திருந்தா துரோடு ಉದಿಪಿ ತಿಂಗಳುದ ಕೊಡಿ ಬೊಳ್ಪುದ ಗೆಲ್ಪುನ ಪೂಬಗರಿ ಸುರಿಯದಂಚ புதரிடடி ಬಂಗಾರಲಡಿ ಸೀರೆಲಡಿ ಒದರು ಪೊರ್ಲುದ ವಾದ್ಯ ಗೌಜಿಲಡಿ
ಒದರು ಪೊರ್ಲುದ ವಾದ್ಯ ದೌಜಿಲಡಿ ಗೌಜಿಲಡಿ ದುದುರಿ ಮುಡಿ ಕಟ್ವೆಂದು ಉದುರಿ ಮುಡಿ ಕಟ್ವೆಂದು ತಿಳಿದೊಂದು ನಲಿದೊಂದು ಬತ್ತಳ ಭೀಮನಡಿಗ ನನ್ನ ಅನಂತರಾಮ್ ಬಂಗಾಡಿ ವಿರಚಿತ ಕಾಡಮಲ್ಲಿಗೆ ಪ್ರಸಂಗದ ಒಂಜಿ ಪದ್ಯ. ಬತ್ತಳು ನೀರಿಗಿಲ್ ಬಯ್ಯದ ಪೊರ್ತುಟು ಮಲ್ಲಿಗೆಲ ಬತ್ತಳು ನೀರಿಗಿಲ್ ಬಯ್ಯದ ಪೊರ್ತುಡು ಮಲ್ಲಿಗೆಲ ಬಯ್ಯದ ಪೊರ್ತುಡು ಮಲ್ಲಿಗೆಲ ಜತ್ತಿದಿ ತುದಟಿಲ ನೀರಿನ ಮುರ್ಕದಿ ಜತ್ತಿದಿ ತುದಟಿಲ ನೀರಿನ ಮುರ್ಕದಿ ದೆರ್ತಿದ ಗಂಟನದಿ ಬಳಿದ ಡಿಡಿಗೆ ಗಾಳಿಗೆ ಕುಳ್ಳುದುಲ ಗಾಳಿಗೆ ಕುಳ್ಳುದುಲ ಸಂತೆ ಸಡಾಳಿಲ ಉಪ್ಪುವಳ ಸಂತೆ ಸೊಡಾಳಿಲ ಉಪ್ಪುವಳ ನೆಲದಿರಂಗಿಲ ಪಾರುನ ಪೊರ್ಲುಡು ನೆಲದಿರಂಗಿಲ ಪಾರುನ ಪೊರ್ಲುಡು ಬಾರಿ ಬಿಗುದ ಮೈಂದನ ಮಗಳಾಳಿಲ ಬತ್ತಳು ನೀರಿಗಿಲ ಬಯ್ಯದ ಪೊರ್ತುಡು ಮಲ್ಲಿಗೆಲ ನನ್ನ ಅಬ್ಬರದ ಬಬ್ಬರಿಯ ಪ್ರಸಂಗ ಬರೆತಿನಾರು ಕುಳಾಯಿ ಮಾಧವ ಭಂಡಾರಿ. ರಂಗನ ಮಗ ಪೂಪಗರಿದರಂಗಿಡಿ ದೆಂಗಿದೆ ಕುಲ್ಲುದರ ದೆಂಗಿದೆ ಕುಲ್ಲುದರ ರಂಗನ ಮಗ ಪೂಪಗರಿದರಂಗಿಡಿ ರಂಗನ ಮಗ ಪೂಪಗರಿದರಂಗಿಡಿ ದೆಂಗಿದೆ ಕುಲ್ಲುದರ ದೆಂಗಿದೆ ಕುಲ್ಲುದರ ದೆಂಗಿದೆ ಕುಲ್ಲುದರ ಅಂಗನ ಬುಡಿ ಮೈ ರಂಗಿದ ಬಾಡಿನ ಅಂಗನ ಬುಡಿ ಮೈ ರಂಗಿದ ಬಾಡಿನ ಸಂಗನ ರಂಗನ ಮಗ ಪೂಪಗರಿದರಂಗಿಡಿ ದೆಂಗಿದೆ ಕುಲ್ಲುದರ ದೆಂಗಿದೆ ಕುಲ್ಲುದರ ದೆಂಗಿದೆ ಕುಲ್ಲುದರ.
ನನ್ನ ಕಟೀಲು ಮುರಳೀಧರ್ ಭಟ್ ಬರೆತಿನ ತುಳು ದೇವಿ ಮಹಾತ್ಮೆ ಪ್ರಸಂಗದ ಪದ್ಯಗಳು. ದೊರಗಟ್ಟಿನ ಗಣ್ಣ ನೀರು ಜಮುಣ ಒಂದು ದಾರಗಟ್ಟಿನ ಗಣ್ಣ ನೀರು ಜಮುಣ ಒಂದು ಈರಿಂಗ ಬುಲಿ ಪುನೈಗಮ್ಮ ಏರೆರ್ದು ಇರಗಿಂಚಿನ ದುಃಖ ಬತ್ತಿಡಿ ಏರೆರ್ದು ಇರಗಿಂಚಿನ ದುಃಖ ಬತ್ತಿಡಿ ಕಾರಣನು ಬಲ್ಲೆ ಬಲ್ಲೆಮ್ಮ இது எஞ்சி நாந்து பண்கி இது எஞ்சி நாந்து பண்கி என்ன பாலே கைனே பத்தினாறு மொரணி போது கைது பத்தினாறு மொரணி போது என்ன பாலி மித்த லோக ஜெயித்திராட மித்த லோக ஜெயித்திராட என்ன மாலே யக்ஷ பத்து தரனு கெரியகம்மா பத்து தரனு கெரியகம்மா என்ன பாலி ஆ ஆ ಪದರಗೆಂಡಿದಿ ಕೊದಿ ಕೊದಿ ದುರ್ಗರು ಪದರಗೆಂಡಿದಿ ಕೊದಿ ಕೊದಿ ದುರ್ಗರು ನಾದಿ ಬಿಸುರುಳಾಯಿ ಕೈ ತಲೆ ಬತ್ತಿದು ಬಾಜರು ಬಾಡುವೆ ಕೂದಲ ಕೊಂದು ಯಜ್ಞನ ಗಿಕ್ಕಿನ ಎಂಗೇರುವುದು ನೈ ಯಜ್ಞನ ಗಿಕ್ಕಿನ ಎಂಗೇರುವುದು ನೈ ಮುಕ್ಕಣ್ಣನೆ ಮರಡಿ ಸಿಕ್ಕನ ಗೊರ್ಬೆಯ ದುಕ್ಕನು ಮುಟ್ಲೆಯ ಬಕ್ಕನೆ ಗಡಪುಡುಲೆ ದಡಿದ ಮಾತಿರಗೇಂಡಿದ ಪೆನ ದಡಿದ ಪಾತಿರಗೇಂಡಿದ ಪೆನ உடலி திஞ்சிது பண்பள சுர படகுலேரு எல்புனவு பாலகேத கஜனி கத்து சுர படகுலேரு எல்புனவு பாலகேத கஜத்து கடலுதிಲ್ಲದ ಕರಿ கடலுதில்லத கரி ஆக்கிளனு புடைய
ಯಾನೆ ಜೈ ಪೆರಗಿ ಈ ಬಡೆವಡ ಬ್ರಹ್ಮರನ ವರ ಬಾಲ ನರೇನು ವೆಚ್ಚಾದಿ ಈ ಬಡೆವಡ ಬ್ರಹ್ಮರನ ವರ ಬಲ ಆರೇನು ವೆಚ್ಚಾದಿ ಪಡೆಕಲೇನು ಗೆಲ್ಪುನವು ಬಾಲಗೆದ ಗಜ್ಜನಿಕತ್ ಕೋಟಿ ಚೆನ್ನಯದ ಒಂಜಿ ಪದ್ಯ. ಈ ಪದ್ಯವನ್ನು ಬರೆತಿನಾರು ಪೃಥ್ವಿರಾಜ್ ಕವತ್ತಾರು ಪಂಪಿನಾರು. ಲಡಗಿದ ಕಲೊಟ್ಟಿನಿ ದಿನ ಏಳಾಡಿಯ ಲಡಗಿದ ಕಲೋಟಿನಿ ದಿನ ಏಳಾಡಿಯ ಮೆಗ್ಗಿ ಆಂಡ ಉಡಲಿ ಧೂಳೈ ನಿಜ ಸ್ವರಬೇತೆ ಉಳ್ಳು ಯಾಗೆ ಆಂಡ ಉಡಲಿ ಧೂಳೈ ನಿಜ ಸ್ವರಬೇತೆ ಉಳ್ಳು ಮೆಗ್ಗೀಣಿ ಕಡೆಕಾಲ ಬೈದಿನ ಕನ ಕಟ್ಟಿಣಿ ಕೋಡೆ ಕಡೆಕಾಲ ಬೈದಿನ ಕನಕಟ್ಟಿಂಡಿ ಮೆಗ್ಗಿ ಜಿಂದ್ರಿ ಮಲ್ ಪೆರಿ ಪೋಡ್ಚಿ ಲಂಗೋಗು ಪಗೆತ ಪಟೆ ಜಿಂದ್ರಿ ಮಲ್ ಪೆರಿ ಈ ಪೋಡ್ಚಿ ಲಂಗೋಗು ಮೆಗ್ಗಿ ಲಡಗಿದ ಕಲೊಟ್ಟಿನಿ ದಿನ ಏಳಾಡಿಯ ಮೆಗ್ಗೀಡಿಗೆ ನನ್ನ ಮಂಗಳ ಪದ್ಯ. ತೌಳವನಾಡಿದ ದೈವೊಳಗಿ ತೌಳವನಾಡಿದ ದೈವೊಳಗಿ ಜನ ಪಾಲನೆ ಮನ್ಪುನ ಜಟ್ಟಿಲಗಿ ಮೇಳೋಡುಪ್ಪಿ ಆನೆ ಮೋನೆದ ದೇವಗಿ ಕಲಗಲಗು ಕಪುನಲ್ಲ ಗಿಳಗಿ ಮಂಗಳವು ಜಯ ಮಂಗಳವು ಶುಭ ಮಂಗಳವು ನಿತ್ಯ ಮಂಗಳವು ಉಡಾರಿ ಬಲ್ಲಿನಿ ಕೈಟಿ ಪತ್ತೊಂದು ಜಡೆ ದುಚ್ಚು ಸುಂದಿ ಕಾರ್ಣಿಕ ದಾರಗಿ ಮಡೆ ಮೈಲೆ ದಾಂತೆ ಸುಗಿಪಿ ಭಕ್ತರಿಷ್ಟನು ನಡಪಾವಿ ಕರ್ತುಗಾರತಿ ಪತ್ತಲೆ ಆನೆ ಮೋನೆದ ಸ್ವಾಮಿಗೆ
ಸೋಮೇಶ್ವರನ ಸರಸೂಪಿ ದಾಡಿ ಅಳುತ್ತೇರುದು. சரசூப்பி தாட்யழு தேருகு சரசூப்பி தாட்யழு தேருகு ஆஹா தானே மா காட்டே பொன்னகு போசாரங்கு ஏதடு மோனேகு போசாரங்கு ஏதடு மோனேகு சரசூப்பி தாட்யழு தேருகு சரசூப்பி தாட்யழு தேருகு ಕಂಡೊಡೆ ಪೊಲ ತೂಪೆನಾಳಿನ ಕಿರಿಚಿಡಿತ್ತಿನ ಮಾಣಿಕ ಇತ್ತ ತೂನಗ ಒಪ್ಪ ಪಾಡಿನ ಪದ್ನಿದಲ ಕಲ ಕಲಕ ಕಣ್ಮಿಕೆ ಸರಡು ಧೂಳು ಬೆಗರಡು ಮುಡ್ಕುದಿತ್ತಿನಳುಂಬಳು ಕುಂಟು ಪರಿಕಟೆ ಕುಜಲು ಕುಡ್ಪಲು ಕುರೆಟೊಳಂಕುರಳಿಂಬಳು ಓದಾದ ಚೋದಿಗ நடத்துண்டு பொசபூரு பஸ்ஸொடு மீத்துண்டு ஓதாத சோதிக நடத்துண்டு பொசபூரு பஸ்ஸொடு மீத்துண்டு உலைடித்தி பொர்லினி அரழ்ந்துண்டு சரசூப்பி தாட்யழு தேருகு சரசூப்பி தாட்யழு தேருகு ஆஹா தானே மா காட்டே பொன்னகு போசாரங்கு ஏதடு மோனேகு போசாரங்கு ஏதடு மோனேகு சரசூப்பி தாட்யழு தேருகு சரசூப்பி தாட்யழு தேருகு ಲುಂಗಿಲೊಕು ಜಲ ಸಿಂಗರು ಪಡೆದು ಕಪ್ಪನ ಮೆಂಚುಂಡು ಕರಿಯ ಮರಿಲಕು ಬೆರಿಟು ಪುಚ್ಚವು ಜತದು ಅಂಚಿ ಚಿನ್ನಲಿಪುಡು ಮುಂದೊಡಿನಿ ಬೊಟ್ಟೊಂಜಿ ತೋಜುಂಡು ಕೆಕ್ಕಿಲಡು ಸರು ಮೆನ್ಕುಂಡು ಬೊಳ್ಯ ಕಲ್ಲದ ಕುಡುಕಕ್ಕೆ ಬಿಟ್ಟು ಕಣ್ಣು ಕೊಯ್ತಿನ ಕೋಲುಮೈ ಓದಾದ ಚೋದಿಗ நடத்துண்டு பொசபூரு பஸ்ஸொடு மீத்துண்டு ஓதாத சோதிக நடத்துண்டு பொசபூரு பஸ்ஸொடு மீத்துண்டு உலைடித்தி பொர்லினி அரழ்ந்துண்டு சரசூப்பி தாட்யழு தேருகு சரசூப்பி தாட்யழு தேருகு ஆஹா தானே
சரசோபிதாட்யாள் தேருக்கு ಗೊಂಡೆ ಪೂತ ಚೆಂಡು ಮುಡಿತಳು ಕಾಂಡೆನೆ ಐತಾತಳು ಪೊರ್ಲು ಪೂತ ಸೀರೆ ತುದುದು ಪೂತ ಬೂರೆಯಾತಳು ಪೋದು ಬರ್ಪಳು ತೂದು ತೇರನ ಬರ್ಪಿ ಪೊರ್ತುಡು ತೂವಡು ನಿಲಿಕೆ ಗಮ ಗಮ ಮಲ್ಲಿಗೆ ಕೈ ನಿಲಿಕೆ ಕಾಜಿದ ಗಿಲ್ಕಿಗೆ ಓದಾದ ಚೋದಿಗ ನಡತಂಡು ಹೊಸ ಬೂರು ಬರ್ಸೊಡು ಮೀತಂಡು ಓದಾದ ಚೋದಿಗ ನಡತಂಡು ಹೊಸ ಬೂರು ಬರ್ಸೊಡು ಮೀತಂಡು ಉಲೈಡಿತ್ತಿ ಪೊರ್ಲಿನಿ ಹರಳಡು சரசோபிதாட்யாள் தேருக்கு சரசோபிதாட்யாள் தேருக்கு ஆஹா தானே மா காட்டே பொன்னகு பொசாரங்க ஏதடு மோனேகு பொசாரங்க ஏதடு மோனேகு சரசோபிதாட்யாள் தேருக்கு சரசோபிதாட்யாள் தேருக்கு சரசோபிதாட்யாள் தேருக்கு சரசோபிதாட்யாள் தேருக்கு சரசோபிதாட்யாள் தேருக்கு ಡಾಕ್ಟರ್ ಪಾಲ್ತಾಡಿ ರಾಮಕೃಷ್ಣಾಚಾರ್ಯನ ಜಾಲದ ಬರಿಟಿತ್ತಿ ಗೋಳಿದ ಮರುಟೊಂಜಿ ನೇಲೆಡು ತೂಂಕುನು ಏರವುದೆ. ಜಾಲದ ಬರಿಟಿತ್ತಿ ಗೋಳಿದ ಮರೊಟೊಂಜಿ ನೇಲೆಡು ತೂಕುನಿ ಏರವುದೆ ನೇಲೆಡು ತೂಕುನಿ ಏರವುದೆ ಜಾಲದ ಬರಿಟಿತ್ತಿ ಗೋಳಿದ ಮರೊಟೊಂಜಿ ನೇಲೆಡು ತೂಕುನಿ ಏರವುದೆ ನೇಲೆಡು ತೂಕುನಿ ಏರವುದೆ ನೇಲೆಡು ಕೊಲ್ಲುದು ಸೇರು ಮಾಡಬಿ ಪಾಲನ ಕೊಲ್ಲುದು ತೂಯರದೆ ನೇಲೆಡು ಕೊಲ್ಲುದು
ಸೊಲ್ಮೆಲು. ಒಟ್ಟಿಗೆ ಸೇರೋ ಒಂದು ಕಾರ್ಯಕ್ರಮವನ್ನು ನಾವು ನಮ್ಮ ಮನಸ್ಸಿನಲ್ಲಿ ಬಯಕೆ ಆಗುತ್ತಿದೆ. ಹಿಂದೆ ಪೂರ ಪಿನ್ನರ್ನ ಸಮ ಕೊಡು ಈ ಕಾರ್ಯಕ್ರಮವನ್ನು ಶುರು ಮಲ್ಪೆರೆ ನಿಖಲ್ನ ಅನುವುಕೆ ಏನೊಂದಿಲ್ಲ. ಇನಿ ಬುಲ್ಪುಗು ಒಂಜಿ ಬಾರಿ ಬೇಜಾರದ ಮನಸ್ಸಿಗೆ ಒಂಜಿ ರೀತಿದ ಬೇನೆ ಆಪಣಂಚಿನ ಸುದ್ದಿನ ನಂಗೆ ಕೇಳಿದ ಬರ್ತೇನೆ. ಅಕಾಡೆಮಿದ ಮಾಜಿ ಸದಸ್ಯರಾದಿತ್ತದು, ಮಾಜಿ ಅಧ್ಯಕ್ಷರಾದಿತ್ತದು, ಅಕಾಡೆಮಿಗೆ ಬಾರಿ ಬೆಂದನಾರು ಡಾಕ್ಟರ್ ವಾಮನ್ ನಂದಾವರ ತುಳುನಾಡದ ವೀರ ಪುರುಷರ ಕೋಟಿ ಚೆನ್ನೈರ್ನ ಪುದರ್ಡು ಅಕ್ಲ ಬಗ್ಗೆ ಅಕ್ಲ ಪುಟ್ಟುದ ಅಕ್ಲ ಪೋಯಿನ ಅತನ ಗರಡಿದ ಬಗ್ಗೆ ಒಂಜಿ ಮಲ್ಲ ಪ್ರಬಂಧ ಮಂಡನೆ ಮಲ್ತದ ಡಾಕ್ಟರೇಟ್ ಪದವಿ ಪಡೆಯಿನಂಚಿನ ವಾಮನ ನಂದಾವರ ನಮ್ಮನ್ನು ಬುರ್ದು ಪೋಯಿನ ಬಾರಿ ಬೇಜಾರದ ವಿಚಾರ ಇದೆ. ಮಲ್ಲ ಬಿನ್ನೇರ್ ನಕ್ಲೆ ಸೇರ್ನ ಈ ಪೊರ್ತುಡು ಆರಿನ ನೆಂಪು ಮಲ್ಪನ ನಮ್ಮ ಕರ್ತವ್ಯ ಅಂದು ಪಂಡದು ಬತ್ತನ ಪೂರ ಇಷ್ಟ ಮಿತ್ರರ ಪ್ರಾರ್ಥನೆ ಮಲ್ತೊನ್ನೆ. ಆರ್ನ ಆತ್ಮಗೂ ಚಿರಶಾಂತಿ ತಿಕ್ಕೊಡು, ಆರ್ನ ಆತ್ಮ ಆ ಪರಮಾತ್ಮನೊಟ್ಟಿಗೆ ಲೀನಾಪು ನಲ್ಪ ನಮ್ಮ ತುಳುನಾಡದ ಮಲ್ಲ ಒಂಜಿ ಸೊತ್ತು ನಮ್ಮನ್ನು ಬುಡ್ದು ಪೋಂಡು ಒಂದು ನಮ್ಮ ಬೇನೆ ಬೇಜಾರು. ಆತ್ಮಗೂ ಮೌನ ಪ್ರಾರ್ಥನೆ ಮಲ್ತದ್ದು ಈ ಕಾರ್ಯಕ್ರಮ ಶುರು ಮಲ್ಪ ಅದು ವಿನಂತಿ ಮಲ್ತದೆ. ಡಾಕ್ಟರ್ ವಾಮನ್ ನಂದಾವರಿಗೆ ಆತ್ಮಗೂ ನಮನ ಮಲ್ತದೆ. ಏನದ ಪುಲಪುಲ ಪತ್ತೆ ಸನ್ಮಾನ್ಯ ಡಾಕ್ಟರ್ ಭರತ್ ಶೆಟ್ಟಿ, ಸನ್ಮಾನ್ಯ ರಾಜೇಶ್ ನಾಯ್ಕರು, ಸನ್ಮಾನ್ಯ ಶ್ರೀ ಅಶೋಕ್ ಕುಮಾರ್ ರೈತ್ರು, ಸನ್ಮಾನ್ಯ ಶ್ರೀ ಎಸ್ ಎಲ್ ಭೋಜೇಗೌಡರು, ಸನ್ಮಾನ್ಯ ಪ್ರತಾಪ್ ನಾಯ್ಕರು, ಸನ್ಮಾನ್ಯ ಶ್ರೀ ಧನಂಜಯ ಸರ್ಜಿ, ಸನ್ಮಾನ್ಯ ವೀರೇಂದ್ರ ಹೆಗ್ಡೆರು, ಸನ್ಮಾನ್ಯ ಹರೀಶ್ ಪೂಂಜರು, ಸನ್ಮಾನ್ಯ ಉಮಾನ್ ಕೋಟ್ಯಾನ್, ಸನ್ಮಾನ್ಯ
ಸಿಮಂತೂರು ಚಂದ್ರ ಸುವರ್ಣಿರು ನೆಕ್ಕಿದ ಪುನಿ ಗೋಪಾಲ್ ಕೃಷ್ಣ ಬೆಂಗಳೂರು ಶ್ರೀ ಲಕ್ಷ್ಮಣಕಾಂತ ಗೌರವಪೂರ್ವಕವಾಗಿ ಅರ್ಪಿಸಿಟ್ಟಿದೆ ಈ ಲೇಸಿಗೆ ಎದುಕೊಂಡಿಲ್ಲ. ಈ ವರ್ಷ ಎಂಕ್ಲು ಪುಸ್ತಕ ಪ್ರಶಸ್ತಿನ ಒಟ್ಟು ಕೂರ್ಪುನಂಚಿನ ಬಾರಿ ಪೊರ್ಲುದ ಲೇಸೊಂದು ಪುಸ್ತಕ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ, ಶ್ರೀ ರಘು ಇಡುಕಿದು, ಶ್ರೀಮತಿ ರಾಜಶ್ರೀ ಟಿ ರೈ ಪೆರ್ಲಾ, ಶ್ರೀಮತಿ ಕುಶಾಲಾಕ್ಷಿ ವಿ ಕುಲಾಲ್ ಮಿಕ್ಲಿನ ಬಾರಿ ಮೋಕೆಡ್ ವೇದಿಕೆಗಳೆತ್ತೊಂದುಲ್ಲೆ. ದತ್ತಿನಿಧಿ ಪುಸ್ತಕ ಪ್ರಶಸ್ತಿ ಪುರಸ್ಕೃತರು ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್, ಡಾಕ್ಟರ್ ಚಿನ್ನಪ್ಪ ಗೌಡ, ಶ್ರೀಮತಿ ಯಶೋಧಾ ಮೋಹನ್, ಡಾಕ್ಟರ್ ವಿ ಕೆ ಯಾದವ್, ಶ್ರೀಮತಿ ಶಾರದಾ ಅಂಚನ್, ಶ್ರೀ ರಘುನಾಥ್ ವರ್ಕಾಡ್. ಅಕಾಡೆಮಿದ ಅಧ್ಯಕ್ಷರಾಯಿನ ತಾರನಾಥ್ ಗಟ್ಟಿಂಬೆರಡ ಈ ಒಂಜಿ ಲೇಸದ ಗುರುಕಾರ್ಮಿನ ವಯಸ್ಸು ನೋಡು ಒಂದು ಪಂಡದ ವಿನಂತಿ ಮಲ್ತೋನ್ವೆ. ಪೂರ ಸದಸ್ಯರನ್ನ ಕ್ಲಿತ್ತಿನ ಮಲ್ಲ ಸಭೆ ನಮ್ಮ ಮಾಜಿ ಅಧ್ಯಕ್ಷರು ಎ ಸಿ ಬಂಡಾರ್ಲು ಆರ್ಲ ಉಲ್ಲೆರು ಪೂರ ಮಲ್ಲ ಬಿನ್ನೇರ್ನಕ್ಲು ಸೇರಿನಂಚಿನ ಸಭೆಂದು ಈ ಒಂಜಿ ವೇದಿಕೆಡು ನಮ್ಮ ಈ ವರ್ಷದ ಕರಿ ವರ್ಷದ ದುಂಬುದ ವರ್ಷದ ಪ್ರಶಸ್ತಿನ ಕೊರಿಯರಲ್ಲ ಸುರುಕಾದ ನಮ್ಮ ನಾಡಗೀತೆದೊಟ್ಟಿಗೂ ಈ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪಗ. जय भारत जननिय तनु जाते, जय हे कर्नाटक माते. जय भारत जननिय तनु जाते, जय हे कर्नाटक माते. जय सुंदर नदी वनಗಳ ನಾಡೆ, जय हे रस ಋಷಿಗಳ ಬೀಡೆ. जय भारत जननिय तनु जाते, जय हे कर्नाटक माते. ಭೂದೇವಿಯ ಮಕುಟದ ನವಮಣಿಯೇ, ಗಂಧದ ಚಂದದ ಹೊನ್ನಿನ ಗಣಿಯೇ, ರಾಘವ ಮಧುಸೂದನರವತರಿಸಿದ ಭಾರತ ಜನನಿಯ ತನು ಜಾತೆ. ಜಯ ಹೇ ಕರ್ನಾಟಕ ಮಾತೆ. ಜನನಿಯ ಜೋಗುಳ ವೇದದ ಘೋಷ, ಜನನಿಗೆ ಜೀವವು ನಿನ್ನ ವೇಷ. ಹಸುರಿನ ಗಿರಿಗಳ ಸಾಲೆ, ನಿನ್ನಯ ಕೊರಳಿನ ಮಾಲೆ. ಕಪಿಲ ಪತಂಜಲ ಗೌತಮ ಜಿನನುತ ಭಾರತ ಜನನಿಯ ತನು ಜಾತೆ. ಜಯ ಹೇ ಕರ್ನಾಟಕ ಮಾತೆ. ಶಂಕರರ ಮನುಜ ವಿದ್ಯಾರಣ್ಯ, ಬಸವೇಶ್ವರ ಮಧ್ವರ ದಿವ್ಯಾರಣ್ಯ. ರನ್ನ ಷಡಕ್ಷರಿ ಪೊನ್ನ, ಪಂಪಲ ಕುಮಿಪತಿ ಜನ್ನ. ಕುಮಾರ ವ್ಯಾಸರ ಮಂಗಳಧಾಮ, ಕವಿ ಕೋಗಿಲೆಗಳ ಪುಣ್ಯ.
ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ತೈಲಪ ಹೊಯ್ಸಳರಾಳಿದ ನಾಡೆ ಡಂಕಣ ಜಕಣರ ನೆಚ್ಚಿನ ಬೀಡೆ ಕೃಷ್ಣ ಶರಾವತಿ ತುಂಗ ಕಾವೇರಿಯವರ ರಂಗ ಚೈತನ್ಯ ಪರಮಹಂಸ ವಿವೇಕರ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಸರ್ವ ಜನಾಂಗದ ಶಾಂತಿಯ ತೋಟ ರಸಿಕರ ಕಂಗಳ ಸೆಳೆಯುವ ನೋಟ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಾರಸಿಕ ಜೈನರುದ್ಯಾನ ಜನಕನ ಹೋಲುವ ದೊರೆಗಳ ಧಾಮ ಗಾಯಕ ವೈಣಿಕರ ರಾಮ ಕನ್ನಡ ನುಡಿ ಕುಣಿದಾಡುವ ಗೇಹ ಕನ್ನಡ ತಾಯಿಯ ಮಕ್ಕಳ ದೇಹ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಜಯ ಭಾರತ ಜನನಿಯ ತನು ಜಾತೆ ಜಯ ಹೇ ಕರ್ನಾಟಕ ಮಾತೆ. ನಮ್ಮ ನಾಡಗೀತೆ ಇರೋದು ಬೊಕ್ಕ ನಮ್ಮ ಮಣ್ಣದ ತುಳು ಗೀತೆಯನ್ನು ಪಂಡಜಿನ ತಪ್ಪಾಪುಣದು ಪಂಡೊಂದು ಕೈಯಾರ ಕಿಂಜನ್ ರೈಕಲ್ಲ ಒಂಜಿ ಪದ್ಯ ಎಂಕ್ಲ ಇಂಚರ ಬಲಗದ ತಂಡದ ಕ್ಲೇಡ್ದು ಅವು ಸಾರ ಎಸಲದ ತಾಮರೆ. ತುಳು ಸಾರೋ ಎಸಳದ ತಾಮರೆ ಏತ ಪುಲ್ಲುದ ಬಾಸೆ ನಮ ತುಳು ಸಾರೋ ಎಸಳದ ತಾಮರೆ ಪಂಡಿ ಬಾಯಿಗೆ ಕೇಂಡಿಗೆ ಬಿಟ್ಟು ಉರ್ಕೊಂಡ ಮೃದೋದ ನೂರೆ ನೂರೆ ಏತ ಪುಲ್ಲುದ ಬಾಸೆ ನಮ ತುಳು ಸಾರೋ ಎಸಳದ ತಾಮರೆ ಅಪ್ಪೆ ಪೇರುದ ಒಬ್ಬ ಜತಂಡು ಮೀಟ್ ಮನಸುಡ ದಿಂಜಿಂಡು ನಿದ್ರೆ ಕನ್ನಟುಲ ಅಪ್ಪೆ ಪಾತೆರೋ ಜೀವೊಡೆ ಸೊರ ಸೇರುಂಡು ಅಪ್ಪೆ ಪೇರುದ ಒಬ್ಬ ಜತಂಡು ಮೀಟ್ ಮನಸುಡ ದಿಂಜಿಂಡು ನಿದ್ರೆ ಕನ್ನಟುಲ ಅಪ್ಪೆ ಪಾತೆರೋ ಜೀವೊಡೆ ಸೊರ ಸೇರುಂಡು ಎತ್ತರೆ ಎತ್ತರೋ ಗುಡ್ಡೆ ಬೆರಿಟೆ ನೀಲೋ ನೀರಿದ ಕಡಲ ಬರಿಟೆ ಕಳಮೆ ಕಮ್ಮೆನೋ ದಿಂಜಿ ಕಂಡೋ ಪುಲ್ಲುಡಿಂಚಿನ ಭೂಮಿ ಉಂಡೋ ಏತ ಪುಲ್ಲುದ ಭಾಷೆ ನಮ ತುಳು ಸಾರೋ ಎಸಳದ ತಾಮರೆ ದೈತ ಸಾಲಡ್ ಮರತ ಮೇಲಡ್ ಗಿಳಿಯೋ ಕಲ ಕಲ ಕೋಗಿಲೆ ವೀಣೆ ರಾಗೋದ ತಂತಿಗೆ ನೋಡು ಪಾತೆರೋಡು ತುಳು ಜೋಕುಲೆ ದೈತ ಸಾಲಡ್ ಮರತ ಮೇಲಡ್ ಗಿಳಿಯೋ ಕಲ ಕಲ ಕೋಗಿಲೆ ವೀಣೆ ರಾಗೋದ ತಂತಿಗೆ ನೋಡು ಪಾತೆರೋಡು ತುಳು ಜೋಕುಲೆ
ಅಭಿನಂದನೆ ಬೈಕಾಡಿ ಬುಕ್ಕ ಬಳಗದಕ್ಲಿಗೆ ದುಂಬುಗು ನಮ್ಮನ್ನು ಪೂರ ಬಾರಿ ಮೋಕೆಡು ಈ ಒಂಜಿ ಲೇಸ್ಗೆ ಎದುಕೊಂಡಿರಲಿರು ತುಳು ಅಕಾಡೆಮಿದ ಹಿರಿಯ ಸದಸ್ಯರಾಯಿನ ನಾಗೇಶ್ ಉದ್ಯಾವರ ಮೇರೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಪೊರ್ಲುದ ಲೇಸುಡು ಚಾವಡಿದ ಮಿತ್ತು ಬೊಕ್ಕ ಚಾವಡಿದ ತೀರ್ಥ ಇತ್ತಿನ ಮಾತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಆಶ್ರಯಡು ನಡಪರೆ ಉಪ್ಪುನ ಮೂಜಿ ವರ್ಷದ ಗೌರವ ಪ್ರಶಸ್ತಿ ಪ್ರದಾನ ಬೊಕ್ಕ ಪುಸ್ತಕ ಪ್ರಶಸ್ತಿ ಪ್ರದಾನದ ಲೇಸಿಗೆ ಬೈದಿನ ಬಿನ್ನೆರೆನ ಮಾತ ಎತ್ಕೊನ್ನ ಕಜ್ಜೊನು ಯಾನು ನಿಕಲ್ನ ಅನೂತ ಮಿತ್ತು ಇತ್ತೆ ಮಲ್ತೊಂದುಲ್ಲೆ ಮುಖ್ಯವಾದ ಈ ಲೇಸಿಗೆ ಬತ್ತದ ಗೇನದ ಪಾತೆರೆಗುಪ್ಪುನ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ ರಾಯ್ನ ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆಗೆ ಅಕಾಡೆಮಿದ ಪರವಾದ ಬೊಕ್ಕ ಮಾಂತೆರ್ನ ಪರವಾದ ಮೋಕೆಡು ಅರೆನು ಎತ್ಕೊಂದುಲ್ಲೆ ಅಂಚನೆ ಈ ಲೇಸುಡು ಬಿನ್ನೆರಾದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗುಲ್ಲೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರು ಬೊಕ್ಕ ಮೂಡಬಿದ್ರೆ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾಯನ ಶ್ರೀ ಉಮನಾಥ್ ಎ ಕೋಟ್ಯಾನ್ ಅರಿಗ್ಲ ಮೋಕೆದ ಎತ್ಕೊಂದುಲ್ಲೆ ಅವೇ ರೀತಿದ ಬಿನ್ನೆರಾದ ನಮ್ಮೊಟ್ಟುಲ್ಲೇರು ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮದ ಗುರ್ಕಾರ್ ರಾಯ್ನ ಶ್ರೀಮತಿ ಮಮತಾ DS ಗಟ್ಟಿ ಮೆರೆನ್ಗ್ಲ ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ಕರ್ನಾಟಕ ಬ್ಯಾರಿ ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ರಾಯ್ನ ಶ್ರೀ ಉಮ್ಮರ್ UH ಮೇರುಲ್ಲೇರು ಅರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಮಾನಾಧಿಕದ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಉಲ್ಲೇರು ಡಾಕ್ಟರ್ ಅಮರಶ್ರೀ ಅಮರ್ನಾಥ್ ಶೆಟ್ಟಿ ಅಸೋಸಿಯೇಟ್ ಡೀನ್ ಸ್ಟೂಡೆಂಟ್ ವೆಲ್ಫೇರ್ ABSMIDS ನೆತ್ತ ಮೆರೆನ್ಲ ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ನಮ್ಮೊಟ್ಟಿಗಲುಲ್ಲೇರು ತುಳು ವಿದ್ವಾಂಸರು ಬೊಕ್ಕ ಸಂಶೋಧಕರಾಯಿನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಮೆರೆನು ಮೋಕೆಡು ಎತ್ಕೊಂದುಲ್ಲೆ ನಮ್ಮೊಟ್ಟುಡು ಪೆರಿಯ ಲೇಖಕಿಯಾಯಿನ ಉಷಾ ಪಿ ರೈ ಉಲ್ಲೇರು ಅರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ಇನಿತ ಈ ಲೇಸುಡು ಗೌರವ ಪ್ರಶಸ್ತಿ ಪ್ರಶಸ್ತಿನ ದೆತೊಂದ್ರೆ ಪುನಃ ಮಹನೀಯರು ವಿದ್ವಾಂಸರು ನಮ್ಮೊಟ್ಟುಲ್ಲೇರು 2022 ಪ್ರಶಸ್ತಿ ಪುರಸ್ಕೃತರಾಯಿನ ನಮ್ಮ ನಡುತ ಮಹಾಮಲ್ಲ ವಿದ್ವಾಂಸೆ ತುಳು ಸಂಶೋಧನೆ ಬೊಕ್ಕ ಪೆರಿಯ ಸಾಹಿತಿಯಾಯಿನ ಡಾಕ್ಟರ್ ರಘುಪತಿ ಕೆಂಪೂರುಲ್ಲೇರು ಅರೇನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ಜನಪದ ಕ್ಷೇತ್ರಡು ಒಂಜಾತ್ ಬೇಲೆ ಬೆಂದಿನ ಶ್ರೀ ಪ್ರಭಾಕರ್ ಶೇರಿಗಾರ್ ಉಡುಪಿ ಮೇರುಲ್ಲೇರು ಮೆರೆನ್ಲ ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ನಮ್ಮ ನಡುತ ತುಳು ಬೊಕ್ಕ ಸಿನಿಮಾದ ಬೇಲೆ ಬೆಂದಿನ ಶ್ರೀಮತಿ ರತ್ನಮಾಲಾ ಪುರಂದರ್ ಬೆಂಗಳೂರು ಮೇರುಲ್ಲೇರು ಅರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ 2023 ಸಾಲದ ಪ್ರಶಸ್ತಿ ಪುರಸ್ಕೃತರಾಯಿನ ತುಳು ಸಾಹಿತ್ಯಡು ಬೇಲೆ ಬೆಂದಿನ ಸಿಮಂತೂರು ಚಂದ್ರಹಾಸ್ ವರ್ಣೇರು ಮುಂಬೈ ಮೇರುಲ್ಲೇರು ಮೆರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ತುಳು ನಾಟಕ ಕ್ಷೇತ್ರಡು ಬೇಲೆ ಬೆಂದಿನ ಶ್ರೀ ನೆಕ್ಕಿದ ಪುಣಿ ಗೋಪಾಲ್ ಕೃಷ್ಣ ಬೆಂಗಳೂರು ಮೆರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ ಜನಪದ ಕ್ಷೇತ್ರಡು ಕೆಲಸ ಮಲ್ದಿನ ಶ್ರೀ ಲಕ್ಷ್ಮಣ್ ಕಾಂತ ಕಣಂತೂರ್ ಮೆರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಅವೇ ರೀತಿ 2024 ಸಾಲದ ಪ್ರಶಸ್ತಿ ಪುರಸ್ಕೃತರಾಯಿನ ತುಳು ಸಾಹಿತ್ಯಡು ಬೇಲೆ ಬೆಂದಿನ ಶ್ರೀ ಯಶವಂತ್ ಬೋಳಾರ್ ನಮ್ಮೊಟ್ಟುಲ್ಲೇರು ಅರೆನ್ಲ ಯಾನು ಎತ್ಕೊಂದುಲ್ಲೆ ಅವೇ ರೀತಿ ತುಳು ನಾಟಕ ಬೊಕ್ಕ ಸಿನಿಮಾ ಕ್ಷೇತ್ರಡು ಬೋಡಾಯಿನಾಥ್ ಕಜ್ಜ ಮಲ್ದಿನ ಶ್ರೀಮತಿ ಸರೋಜಿನಿ ಎಸ್ ಶೆಟ್ಟಿ ಉಲ್ಲೇರು ಅರೆನ್ಲ ಯಾನು ಮೋಕೆಡು ಎತ್ಕೊಂದುಲ್ಲೆ ಬೊಕ್ಕ ಕೃಷಿ ಜನಪದ ಕ್ಷೇತ್ರಡು ಬೇಲೆ ಮಲ್ದಿನ BK ದೇವರಾವ್ ಬೆಳ್ತಂಗಡಿ ಮೆರೆನ್ಲ ಯಾನು ಎತ್ಕೊಂದುಲ್ಲೆ ಅವೇ ರೀತಿ ಪುಸ್ತಕ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಶ್ರೀ ರಾಜೇಶ್ ಶೆಟ್ಟಿ ದೋಟ
ಮೇರೇನು ಮೋಕೆಡ್ ಯಾನು ಎತ್ಕೊನುವೆ. ಅವೇ ರೀತಿ ರಾಜಶ್ರೀ ಟಿ ರೈ ಪೆರ್ಲಾ ಮೆರೆಗ್ಲ ಮೋಕೆಡ್ ಅರೇನು ಎತ್ಕೊಂದುಲ್ಲೆ. ಅವೇ ರೀತಿ ಶ್ರೀ ರಘು ಇಡ್ಕಿದು ಶ್ರೀಮತಿ ಕುಶಲಾಕ್ಷಿ ವಿ ಕುಲಾಲ್ ಮೇರೆಲ್ಲ ಯಾನು ಮಾತೆರ್ನ ಪರವಾದ ಮೋಕೆಡ್ ಎತ್ಕೊಂದುಲ್ಲೆ. ದತ್ತಿ ನಿಧಿ ಬೂಕು ಪ್ರಶಸ್ತಿ ಪುರಸ್ಕೃತರಾಯಿನ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ್ ಭಾರದ್ವಾಜ್ ನಮ್ಮೊಟ್ಟುಲ್ಲೇರು ಅರೆಗ್ಲ ಮೋಕೆಡ್ ಅರೇನು ಸ್ವಾಗತಿಸಂದುಲ್ಲೆ. ಅವೇ ರೀತಿ ನಮ್ಮ ಮಂಡ್ಯದ ಮಾಮಲ್ಲ ಸಂಶೋಧಕೆ ತುಳುಟು ಬೇಲೆ ಬೆಂದಿನ ಡಾಕ್ಟರ್ ಚಿನ್ನಪ್ಪ ಗೌಡ ಉಲ್ಲೇರು ಅರೆನ್ಲ ಯಾನು ಮೋಕೆಡ್ ಎತ್ಕೊಂದುಲ್ಲೆ. ಶ್ರೀಮತಿ ಯಶೋಧಾ ಮೋಹನ್ ಉಲ್ಲೇರು ಅರೆನ್ಲ ಯಾನು ಎತ್ಕೊಂದುಲ್ಲೆ. ಅವೇ ರೀತಿ ಡಾಕ್ಟರ್ ವಿ ಕೆ ಯಾದವ್ ಬೊಕ್ಕ ಶ್ರೀ ರಘುನಾಥ್ ವರ್ಕಾಡಿ ನಮ್ಮೊಟ್ಟುಲ್ಲೇರು ಅರೆನ್ಲ ಯಾನು ಎತ್ಕೊಂದುಲ್ಲೆ. ರಘುನಾಥ್ ವರ್ಕಾಡಿ ದಯಮಲ್ತದ ಮಂಚವದ ಮಿತ್ತು ಬರೋಡಿಂದದು ಅರೇನು ಕೇನೊಂದುಲ್ಲೆ. ಅವತ್ತಂದ ಎಂಕಲ್ನ ಲೆಪ್ಪುಗು ಹೋಗುಟ್ಟದು ಬೈದಿನ ಮಾತ ಬಿನ್ನೆರೇನು ಮೋಕೆಡ್ ಎತ್ಕೊಂದುಲ್ಲೆ. ಮೋಕೆಡ್ ಎತ್ಕೊಂದುಲ್ಲೆ. ಅವೇ ಪ್ರಸ್ತುತ ಮಾತ ಪ್ರತಿನಿಧಿಗಳ ಎಂಕಲ್ನ ಮೋಕೆದ ಸ್ವಾಗತನು ಬಯಸೊಂದುಲ್ಲೆ. ಬೈದಿನ ಮಾತೆರೆಗಳ ಎಂಕಲ್ನ ಪ್ರೀತಿದ ಸ್ವಾಗತನು ಬಯಸೊಂದುಲ್ಲೆ. ಬಾರಿ ಮೋಕೆಡ್ ನಮನ ಪೂರ ಎದುಕೊಂಡು ನಂಚಿನ ಉದ್ಯಾವರ ಅಂಬೆರೆಗೆ ಅಭಿನಂದನೆ. ದುಂಬುಗು ತುಳು ಅಕಾಡೆಮಿದ ತೇರ್ನು ಒಂಜಾತು ವರ್ಷಕ್ಕೆ ದುಂಬು ಒಯ್ತಿನಾರು ನಮ್ಮ ಶಾಸಕರು ಉಮಾನಾಥ್ ಕೋಟ್ಯಾನ್ ಸರ್ಕಾರದ ಪ್ರತಿನಿಧಿಯಾದ ನಮ್ಮೊಟ್ಟಿಗೆ ಪುನಃ ಬಾರಿ ಪೆರ್ಮೆ ಇತ್ಯಾರು ತುಳುನಾಡದ ಡೋಲ್ನು ಬೊಟ್ಟುಣತ ಮೂಲಕ ಆ ಶಬ್ದ ಆರ್ನ ಸೊರಲ ಮಲ್ಲೆ ಪನ್ಪುನೆಲ್ಲ ನೇರವಾದ ಡೋಲ್ದ ಶಬ್ದಲ ಅಂಚನೆ ಅಂಚಾದ ಆ ಡೋಲ್ನು ಬೊಟ್ಟುದು ತುಳುನಾಡದ ಮಣ್ಣದ ಕಂಪುನು ಪಸರಿಸಲ್ಪ ಈ ಡೋಲುನು ಬೊಟ್ಟುನದ ಮೂಲಕ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅಧಿಕೃತವಾಯಿನ ಚಾಲನೆಯನ್ನು ಕೋಟ್ಯಾಂಡ್ರು ಕೊರ್ರೊಲ್ಲೇರು. ಅರೆಗೆ ರಡ್ಡು ಹಕ್ಕು ಒಂಜಿ ಸರಕಾರದ ಹಕ್ಕು ಬೊಕೊಂಜಿ ತುಳು ಅಕಾಡೆಮಿದ ಮಲ್ಲ ಹಕ್ಕು. ಇತ್ತೆ ಪೊರ್ಲದ ಚಾಲನೆ ತಿಕ್ಕಂಡು ಇತ್ತೆ ಬತ್ತಿನ ಬಿನ್ನೆರೇನು ಗೌರವ ಮಲ್ಪನೆ ಅಂಕಲ್ನ ಒಂಜಿ ಮಲ್ಲ ಬೇಲೆ ಅಕಾಡೆಮಿದ ಪೂರ ಸದಸ್ಯರ ವಿನಂತಿ ಮಲ್ತೊನ್ನೆ ಅಕ್ಲೆ ಗೌರವದ ಸಾಲ ಓದುನಂಚಿನ ಪುಸ್ತಕಲ್ನ ಹಸ್ತಾಂತರ ಮಲ್ಪನ ಮೂಲಕ ಬತ್ತಿನ ಬಿನ್ನೆರೆಗೆ ಪೂರ ಸುರೂತ ಮರ್ಯಾದಿನ ಕೊರಡು ಒಂದು ಪಂಡದು ಅಕಾಡೆಮಿದ ಸರ್ವ ಸದಸ್ಯರ ಬಾರಿ ಪ್ರೀತಿಡ್ ವಿನಂತಿ ಮಲ್ತೊನ್ನೆ. ಈ ಶಾಲೆ ತೂನಗ ಬಾರಿ ಮಲ್ಲ ಗೌಜಿ ತೋಜ್ಜತ್ತೆ ಅಂಡ ನಮ್ಮ ಊರುಡೆ ನೆಯ್ನಂಚಿನ ನೇಯ್ಗೆದ ಸಾಲೊಂದು ನಿನ್ನೆ ಕೊಂಡೋಡೋದು ಎಂಕ್ಲ ಅಧ್ಯಕ್ಷರನ್ನ ಮಲ್ಲ ಪೊರಮಾಟ ಆದಿತ್ತಂದ್ರೆ ಐನ ಪೂರ ಗೌರವ ಅತಿಥಿಲೆಗೆ ಪಾಡ್ದು ಬಲೆ ಅತಿಥಿಲೆ ಸರ್ ಬನ್ನಿ.
ಸರ್ ಐಟೊಂಜಿ ಟ್ಯಾಗ್ ಉಂಡು ಐನು ದೆಪ್ಪೆರ ಬಲ್ಲಿಗೆ ದಾಯಿ ದೆಪ್ಪೆರ ಬಲ್ಲಿಂದ ಐಟೊಂಜಿ ಗುಟ್ಟುಂಡು ಏರು ನೆಯ್ದೇರ ಅಕ್ಲ ಫೋಟೋ ಉಂಡು ಅಕ್ಲ ಐಟೊಂಜಿ ಟ್ಯಾಗ್ ಉಂಡು ತುಲೆ ಐನು ದೆಪ್ಪೆರ ಬಲ್ಲಿಗೆ ಐನು ಏರು ನೆಯ್ದೇರ ನಮ್ಮ ತುಳುನಾಡದ ಆ ಪುಣ್ಯನಕ್ಲಿ ನೆಯ್ ನಂಚಿನ ಅಕ್ಲ ಪರಿಚಯ ಬುಕ್ಕ ಫೋಟೋ ಐಟುಂಡು ಬುಕ್ಕ ನೆನ್ನ ಏಪಲ ದೆತ್ತಿಜಿನೊಂದು ಏಪಲ ಪೊಸತ ಅದೇ ಇಪ್ಪುನು. You know why I love it, na? Only ಇದರಲ್ಲಿ ಇದೆ. ಸುರೂತ ಪಾತೆರ ಅಧ್ಯಕ್ಷರದು ರಡ್ಡೆ ಪಾತೆರ ಐದು ಬುಕ್ಕ ಮಲ್ಲ ಬಿನ್ನಿರು ಉಮಾನಾಥ್ ಕೋಟೆ ಅಂಡ್ ಪಾತೆರ ರೀತೆ ಸುರೂತ ಪಾತೆರ ಅಧ್ಯಕ್ಷರೇ ಬಂದುಲೆ ಈ ಒಂಜಿ ಮಣ್ಣುಗು ತುಳುನಾಡುಗು ಮಲ್ಲ ಕೊಡುಗೆ ಕೊರೋನಾ ಚಿತ್ತನ ಬರಿ ಮಲ್ಲ ವಿದ್ವಾಂಸರು ಬೊಕ ಮಹನೀಯರಾಯಿನ ಪ್ರೊಫೆಸರ್ ಅಮೃತ ಸೋಮೇಶ್ವರ್ ಮೇರ್ನ ನೆಂಪುದ ಈ ಒಂಜಿ ಚಾವಡಿದು ನಡಪುನಂಚಿತ್ತನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ವರ್ಷದ ಗೌರವ ಪ್ರಶಸ್ತಿ ಕೊರ್ಪುನಂಚಿತ್ತನ ಅಂಚನೆ ಪುಸ್ತಕ ಪ್ರಶಸ್ತಿ ಪಟ್ಟುನಂಚಿತ್ತನ ಈ ಒಂಜಿ ಲೇಸಿಡ್ ಪಾಲ್ಪಡುವಂದುಪ್ಪನ ಕರ್ನಾಟಕ ಸರ್ಕಾರದ ಕನ್ನಡಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷರು ಅಂಚನೆ ತುಳುತ ಮಹಮಲ್ಲ ವಿದ್ವಾಂಸರಾಯನ ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮೆಲೆರೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ಬಾರಿ ಮಲ್ಲ ಕೊಡುಗೆಯನ್ನು ಕೊರುದು ಇನಿ ಮುಲ್ಕಿ ಮೂಡಬಿದಿರೆ ಕ್ಷೇತ್ರದ ಜನಪ್ರತಿನಿಧಿ ಆದಪ್ಪನ ಬಾರಿ ಪುಗಾರ್ತೆದ ಜನಪ್ರತಿನಿಧಿ ಆದಪ್ಪನ ಮಾನ್ಯ ಉಮನಾಥ ಕೋಟಿ ಅಂದ್ರೆ ಬೇರೆ ಅಕಾಡೆಮಿದ ಅಧ್ಯಕ್ಷರಾಯನ ಸನ್ಮಿತ್ರರಾಯನ ಉಮರ್ UH ಉಲ್ಲೇರು ನಮ್ಮೊಟ್ಟಿಗೆ ವಿದ್ವಾಂಸರಾಯನ ಇಂದಿರಾ ಹೆಗಡೆ ಉಲ್ಲೇರು ಅಕ್ಕ ಅಂಚನೆ ಉಷಾರಾಯಿ ಬೊಕ್ಕ ಮಮತಾ ಗಟ್ಟಿಯರು ಉಲ್ಲೇರು ಅಮರಶ್ರೀ ಅಮರನಾಥ್ ಶೆಟ್ಟರ್ ಉಲ್ಲೇರು ಎಂಕಲ ರಿಜಿಸ್ಟ್ರಾರ್ ಪೂರ್ಣಿಮಾ ಮೇಡಮ್ ಉಲ್ಲೇರು ಬೊಕ್ಕ ಮಾತ ಎನಿತ ಪ್ರಶಸ್ತಿ ವಿಜೇತರಾಯನ ಪ್ರಶಸ್ತಿಗೆ ಆಯ್ಕೆ ಆಯ್ನ ತುಳುಕು ಬಾರಿ ಮಲ್ಲ ಕೊಡುಗೆ ಕೊರನ ಹಿರಿಯ ವಿದ್ವಾಂಸರ ನಕಲು ಅಂಚನೆ ಪುಸ್ತಕ ಇನಾಮಗು ಆಯ್ಕೆ ಆಯ್ನ ಬಾರಿ ಪುಗಾರ್ತದ ಲೇಖಕರ ನಕಲು ಮಾತ ನಮ್ಮ ಎದುರುಲೇರು ಅಂಚನೆ ಈ ಲೇಸು ಈ ಕಜ್ಜ ಈತ ಪೊರ್ಲು ಆವಡುಂದಾಂಡ ಇನ್ನಿತ ಲೇಸಿಡ್ ಪಾಲ್ಪಡೆಯೊಂದು ಪುನಃ ನಿಖಿಲ್ ಮಾತವಲ್ಲರು ಎನ್ನ ಬಂಧುಲು ಮಾರ್ಗದರ್ಶಕರಾಯನ ಮಾನ್ಯ AC ಬಂಡಾರ್ಲು ಉಲ್ಲೇರು ಅಂಚನೆ ಬೇತೆ ಬೇತೆ ತುಳು ಸಂಘ ಕೂಟದಕ್ಕಲು ಮಾಧ್ಯಮದಕ್ಕಲು ಸ್ನೇಹಿತರು ಬೊಕ್ಕ ಅಂಚನೆ ಈ ಪ್ರಶಸ್ತಿ ವಿಜೇತರನ್ನ ಬಂಧು ಮಿತ್ರರೆಲ್ಲ ಉಲ್ಲೇರು ಅಕ್ಲಿನ ಮಾತೆರೆಗಲ ಯಾನು ಪಿರೋರ ಎನ್ನ ಮೋಕೆದ ಸೊಲ್ಮೆನ ಸಂದೈತಮಂತದ ನಿಖಿಲು ಬತ್ತನೇಟ್ ಈ ಪೊರ್ಲು ಈ ಲೇಸ್ ಈ ತೊಂಜಿ ಗೆಲ್ಮೆನಾಂಡ್ ಈ ತೊಂಜಿ ಪೊರ್ಲಾಂಡ್ ಬಂದುಲೆ ರೆಡೇ ರಡ್ಡು ಪಾತೆರ ಇಂಕೆಲ್ಲ ಲೇಸ್ ಸುರುವಾನಗಲ ಒಂತೆ ಪೊರ್ತಂತೆ ದುಂಬುಪೋಂಡು ಈ ಸರ್ತಿದ ಅಕಾಡೆಮಿದ ಸಮಿತಿ ಬತ್ತಿ ಬೊಕ್ಕ ನಡಪುನಂಚಿತ್ತನ ಒಂದು ಸುರೂತ ಈ ಒಂಜಿ ಪ್ರಶಸ್ತಿ ಕೊರ್ಪುನಂಚಿತ್ತನ ಲೇಸ್ ಒಂದು ಅಂಚ ಪಂಡದು 2 ವರ್ಷದ ವಾರ್ಷಿಕ ಪ್ರಶಸ್ತಿ ಕೊರ್ಪನ ಬಾಕಿ ಆದಿತ್ತನು ಅವು 2022ನೇ ಸಾಲದ ಬೊಕ್ಕ 2023ನೇ ಸಾಲದ 2022 ಅಕಾಡೆಮಿದ ಪೂರ್ವ ಅಕಾಡೆಮಿದ ಅವಧಿ ಮುಗಿ ಬೊಕ್ಕಂತೆ ಆಜಿ ತಿಂಗಳು ಇತ್ತಂಡು ಅವಧಿ ಆಂಡ ಬೊಕ್ಕ ಆ ಟೈಮಡು ಆ ಪೊರ್ತುಡು ಅಲ್ಪ ನೇಮಕಾತಿ ಆದಿಜ್ಜಾಂಡ್ ಅಂಚಾದ ಆ ಪ್ರಶಸ್ತಿ ಪ್ರಕ್ರಿಯೆ ಎಲ್ಲ ಬಾಕಿ ಆಂಡ್ ಐದು ಬೊಕ್ಕದ ಅವಧಿಡು ಹೊಸ ಸರ್ಕಾರ ಬತ್ತಂಡು ಆಂಡ ಒಂಜಿ ವರ್ಷ ಅಕಾಡೆಮಿಗೆ ನೇಮಕ ಮನ್ಪೆರೆ ವಿಳಂಬ ಆಂಡು ಐನದರ 23ನೇ ಸಾಲದಲ್ಲ ಒರಿಂಡು 24ನೇ ಸಾಲದ ಎಂಕಲು ಹೊಸ ಆಡಳಿತ ಮಂಡಳಿ ತಕ್ಕಲು ಬತ್ತದಾನಾಗ ಮೂಜಿ ವರ್ಷದೆಲ್ಲ ಒಟ್ಟಿಗೆ ಕೊರಡು ಪಂಡದು ಆಲೋಚನೆ ಮಂತದ್ದು ಹಿರಿಯ ತುಳುಕಾದ ಬೆಂದನಂಚಿತ್ತನ ಅಕ್ಲಿನ ಆಯ್ಕೆ ಮನ್ ಪಡುವುದು ಎಂಕಲು ಒಂಜಿ ಚಿಂತನೆ ಮಂತ ಬೊಕ್ಕ ಆ ಒಂಜಿ ಚಿಂತನೆದ ಒಟ್ಟಿಗೆನೆ ಪ್ರದೇಶವಾರಲ್ಲ ನಮ್ಮ ಎತೋ ಸರ್ತಿ ಧಾನ್ಯ ಪುಣ ಬಂಡ ತುಳುವೇರಿಂದ ಬಂಡ ನಮಕ್ ಕುಡ್ಲ ಬಕ್ಕ ಉಡುಪಿ ದಕ್ಕಲು ಮಾತ್ರ ನಮ್ಮ ಕಣ್ಣೆದುರು ಯಾಪಲ ನಮಕ್ ತುಯರ ತಿಕ್ಕನ ಅಕ್ಕಲ ಮಾತ ನಮಕ್ ತೋಜಂದುಪ್ಪುವ ಅಂಡ ಪರವೂರುಡು ಇತ್ತದು ತುರುಕಾದು ತುಳುಕಾದು
ವರ್ಷಾನುಗಟ್ಟಲೆ ಭಾರಿ ಮಲ್ಲ ಮಟ್ಟಡು ಬೆಂದನ ಹಿರಿಯಾಕಲೆ ಉಳ್ಳೇರು ಕನ್ನಡ ಒಂಜಿ ಪಾತೆರ ಉಂಟಲೆ ಎಲೆಮರೆಯ ಕಾಯಿಯಾಗೆ ಎಂದು ಐಕ್ ಮಾನ್ಯ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರ ಪಂಡಿರು ಯಾನ್ ಒಲ್ಪನ ಕಾಲ ಗರ್ಭದ ಅಡೀಕ್ ಪೋದಿತ್ತೆ ನಾನು ನಾಡದು ಕೊನ ತರಂದು ಇಂಚಿತ್ತನಕ್ಲೇನು ಮಾತ ನಾಡದು ಕೊನೋಡಂದೇ ಎಂಕಲ್ನ ಆಶಯ ಎಲ್ಲ ಇತ್ತಂಡು ಅವಾಗ ಕುಡ್ಲದಕ್ಲೆಲ್ಲ ಉಡುಪಿದಕ್ಲೆಲ್ಲ ಮುಂಬೈ ನಮಗೆ ಮಾತ ಗೊತ್ತುಂಟು ಏತು ವರ್ಷದಿಂದ ನಮ್ಮ ಮಕ್ಕಳು ಮುಂಬೈಡ್ ಕಲಾರಂಗಡ್ ಸಾಹಿತ್ಯ ಕ್ಷೇತ್ರಡ್ ಕೆಲಸ ಮಂತೊಂದುಲ್ಲೇರಂದು ಅಂಚೆನೆ ಬೆಂಗಳೂರುಡೆ ಇನಿ 10-30 ಜಾಸ್ತಿ ತುಳು ಕೂಟಲುಂಡು ಅಂಚೆ ಹೇಳಿದಾದ್ರ ಬೆಂಗಳೂರು ದಾಖಲೆಗೆಲ್ಲ ಮಾನ್ಯತೆ ಕೊರೋಡು ಉಡುಪಿ ದಾಖಲೆ ಮುಂಬೈ ದಾಖಲೆಗೆಲ್ಲ ಕೊರೋಡು ಉಡುಪಿ ದಾಖಲೆಗೆಲ್ಲ ಕೊರೋಡು ದಕ್ಷಿಣ ಕನ್ನಡ ಕಾಸರಗೋಡು ದಾಖಲೆಗೆ ಮಾತೆರೆಗೆಲ್ಲ ಕೊರೋಡು ಪನ್ಪನ ಒಂಜಿ ನೆಲೆಟ್ ಬೊಕ್ಕ ಮಾತ ಹಿರಿಯಕ್ಕಲೇನು ನಮ್ಮ ನಾಡುಗು ಪತ್ತಗ ದಾಯಪಂಡ ಆ ಕಾಲಡ್ ಅಕ್ಕಲು ಬೆಂದನ 10-40 ವರ್ಷಗ್ ದುಂಬು ತುಳುಕಾದ ಸೇವೆ ಮಂತನ ಅಕ್ಕಲು ಇನ್ನು ಏರ್ಲ ನಮ್ಮ ಕಣ್ಣೆದುರುಡು ವಯೋಸಹಜವಾದ ನಮಕ್ ತುಯರ ತೆಕ್ಕುಜೇರು ಹೆಚ್ಚಿನಕ್ಲಿ ಮಾತ ಅಕ್ಕಲಕ್ಕಲ್ನ ಇಲ್ಲಡ್ ಅತ್ತಂಡ ನಿವೃತ್ತ ಜೀವನಡುಲ್ಲೇರು ಅಂಚಿತನಕ್ಲೇನು ಮಾತ ನಾಡ್ದು ಕೊನೋಡು ಪನ್ಪನ ಆ ಒಂಜಿ ಅಭಿಲಾಷೆಡ್ ಎಂಕಲ್ನ ಸ್ಥಾಯಿ ಸಮಿತಿದ ಮೂಲಕ ಇಂಚಿತನ ಒಂಜಿ ಆಯ್ಕೆ ಎಂಕಲ್ನ ಮಾತ ಸರ್ವ ಸದಸ್ಯರ್ಲ ಅನುಮೋದನೆ ಕೊರಿಯರು ಆ ರೀತಿದ ಆಯ್ಕೆ ಆಯ್ನದಾದ್ರೆ ಇನಿ ಡಾಕ್ಟರ್ ರಘುಪತಿ ಕೆಂತೂರು HR ಜನಪ್ರಿಯ RK ಮಣಿಪಾಲ್ ಪಂಡದು ಸುಂಬು ಮಾತೆರ್ಲ ಪತ್ರಿಕೆ ಓದನಾಗ ಪತ್ರಿಕೆ ತೂವೊಂದುಪ್ಪರ್ ಅರ ಮಾತ ಪತ್ರಿಕೆ ಕನ್ನಡ ಸಾಹಿತ್ಯದ ಬಗ್ಗೆ ಬಾರಿ ಆಳವಾಯಿನ ವಿಮರ್ಶೆ ಬರುವಂತುಂಡು ಆಂಡ ತುಳುಕಾದು ಮಂತನ ಬಾರಿ ಮಲ್ಲ ಕೊಡುಗೆ ಉಂಡಾರು ಇನಿಕ್ ಎತೋ ಜನಕ್ಕೆ ಆಶ್ಚರ್ಯ ಆಪುಂಡು ಎಂಕಲ್ ಅರ್ನ 4 ಪುಸ್ತಕ ಕೊನತದು ಎಂಕಲ್ ಅಕಾಡೆಮಿದ ಲೈಬ್ರರಿ ಗ್ರಂಥಾಲಯದ ಇದಿತ್ತ ನಮ್ಮ ತುಳುನಾಡಿಗೆ ಇತ್ತ 3 ಪಂಜಿ ಕೊಟ್ಟಾರ ಅಂದುಂಟು ಅದನ್ನು ಚೌಕಿ ಅಂದುಂಟು ಆ ಊರಿಗೆ ಆ ಪುದರ್ ಇಂಚ ಬತ್ತಂದು ಅದನ್ನ ನಿಖಿಲ್ ಊರುಗು ಪುದರ್ ಇಂಚ ಬತ್ತನಿಂದ ಮನ್ಪನ ಸ್ಥಳನಾಮ ಅಧ್ಯಯನ ಅಂದ ಮನ್ಪ ಐಕ್ ಅವು ಶಾಸ್ತ್ರೀಯ ಅದನ್ನ ಪುರಾಣ ಅತ್ತಂಡ ಭೌಗೋಳಿಕವಾದ ಅತ್ತಂಡ ಸಸ್ಯಜನ್ಯವಾದ ಅತ್ತಂಡ ಇಂಚಿತನ ಮಾತ ಕಾರಣಗ್ ಒಂಜಿ ಊರುಗು ಪುದರ್ ಬರ್ಪುಂಡು ನಮ್ಮ ಊರುಡು ವ್ಯಕ್ತಿನ ಪುದರ್ ದೀಪುನ ಇಜ್ಜಾಂಡ್ ಅವು ಇತ್ತೆ ಆ ಪರಂಪರೆ ಬತ್ತನಿ ಆ ಸ್ಥಳನಾಮ ಅಧ್ಯಯನ ಸಾರತ್ತ ಒರ್ಮೊನುತ್ತ 81 ನೆನಪುದಿಲ್ಲ ಸಾರತ್ತ ಒರ್ಮೊನುತ್ತ 81ನೇ ವಿಸವಿಡೆ ಮಂತದ್ದು ಇಡೀ ನಮ್ಮ ಕಾಸರಗೋಡು ದಕ್ಷಿಣ ಕನ್ನಡ ಉಡುಪಿ ಈ ಪ್ರಾಂತ್ಯಡ್ ಸುತ್ತಾಡದು ಸುಮಾರು 3000 ಹಳ್ಳಿಗೆ ಹೋದು ಆ ಊರದ ಪುದರದ ಬಗ್ಗೆ ಅಧ್ಯಯನ ಮಂತದ್ದು PhD ಪ್ರಬಂಧ ಮಂತದ್ದು ಸಾರತ್ತ ಒರ್ಮೊನುತ್ತ 81 ಮೈಸೂರು ವಿಶ್ವವಿದ್ಯಾನಿಲಯ ಹಿಡಿದು PhD ಜೊತೆన్నారు ಮಾನ್ಯ ಡಾಕ್ಟರ್ ರಘುಪತಿ ಕೆಂತೂರು ಐಡ್ದು ಪಕ್ಕ ಕನ್ನಡಡ್ಲ ಅಂಚಿತನ ಅಧ್ಯಯನ ಆಪನಿ ಸ್ಥಳನಾಮ ಅಧ್ಯಯನ ಅಂಚಾದ ಇನಿಕ್ ನಮಕ್ ನಮ್ಮ ಊರದ ಪುದರದ ಬಗ್ಗೆ ದದಾಂಡ್ಲ ನಮಗೆ ತೆರಿ ಓಡುದಾಂಡ ಆ ಗ್ರಂಥನೇ ಓದ್ದಾವಡು ಬಂದಲೆ ಐಡ್ದು ಪಕ್ಕ ಆ ಗ್ರಂಥದ ಮಿತ್ತ ರೆಫರೆನ್ಸ್ಡ್ ಸುಮಾರು ಜನ ಅಧ್ಯಯನ ಮಾತ ಮನ್ಪೆರಸರು ಬಂತೇರಿ ಸೊ ಅಂಚಿತ್ತನ ಒಂಜಿ ಆದ್ಯ ಪುರುಷ ವ್ಯಕ್ತಿನ ಎಂಕಲ್ ಈ ಸರ್ತಿ ಆಯ್ಕೆ ಮಂತದ ಐನದಾದ್ರ ಎಂಕಲೆಗಳ ಒಂಜಿ ಖುಷಿ ಉಂಟು ಒಂಜಿ ಅರ ವ್ಯಕ್ತಿನ ಈ ಚಾವಡಿಗೆ ನಿಖಲ್ನ ದುಂಬುಗೆ ಎಂಕಲ್ ಲೆತೊಂದು ಬತ್ತ ಅಂದ್ ಬಂದುಲೆ ಅಂಚನೆ ಪ್ರಭಾಕರ್ ಶೇರಿಗಾರ್ ಅಂದ್ ತುಲೆ ಎದುರುಡು ವೀಲ್ ಚೇರ್ಡ್ ಕೊಲ್ಲುದುಲ್ಲೇರು ಎಲ್ಪ ವರ್ಷ ಕರಿಂಡ್ ಇನಿಕನಾಗ ಮರತು ಪೋದುಪ್ಪು ದುಂಬು ದೇವಸ್ಥಾನ ಅತ್ತಂಡ ದೈವಸ್ಥಾನಡ್ ಅಲ್ಪ ಅಲ್ಪ ಆ ಉತ್ಸವ ಆಪನ ಪೊರ್ತುಡು ಪಂಚವಾದ್ಯದ ಕ್ಲಿತ್ತೀರು ಪಂಚವಾದ್ಯದ ಒಟ್ಟಿಗೆ ಒಂಜಿ ವಾದ್ಯ ಇತ್ತನು ಅವು ಸೂರ್ಯವಾದ್ಯ ಅಂದ್ ನಮ್ಮ ಮತ ತೂದೇವಪ್ಪಾಯ ಫೋಟೋ ಅತ್ತಂಡ ಚಿತ್ರಡ್ ತೂವೋಡು ಮುಂಡಾಸ್ವಾದ್ಯ ಅಂದ್ ಮನ್ಪೇರು ಮುಂಡಾಸ್ವಾದ್ಯ ಅಂದ್ ಇಂಚ ಮುಂಡಾಸಲೆಕ್ಕ ಏನು ಕಟ್ಟೆರಂಡು ಐಕೆ ಎದುರೊಂಜಿ ಒಂಚೂರು ಎದುರು ಬರ್ಪುಂಡು ಇಂಚ ಬಕ್ಕೊಂಜಿ ಈತ ಮಲ್ಲ ಒಂಜಿ ಬಲೆ ತಲೆಕ ಬರ್ಪುಂಡು ಒಂಜಿ 10 ಇಂಚಿದ ಐಕೆ ಚರ್ಮ ಉಪ್ಪುಂಡು ಐಕೆ ಐನು ಇಂಚ ನಾದ ನಮನ್ಪುನ ಮುಂಡಾಸದ ರೂಪಡ್ ಕಟ್ಟು ಹಿಡಿದಾದ್ರೆ ಮುಂಡಾಸವಾದ್ಯ ಅತ್ತಂಡಕ್ಕೆ ಸೂರ್ಯವಾದ್ಯ ಅಂದ್ ಅಂಚೆ ಚಂದ್ರವಾದ್ಯ ಅಂದಲ ಉಂಟು ಆ ಸೂರ್ಯವಾದ್ಯದ ಇನಿಕ್ ನಮ್ಮೊಟ್ಟಿಗೆ ಉಪ್ಪುನ ಕಡೇತ ಕೊಂಡಿ ಏರ್ಪಂಡ ಪ್ರಭಾಕರ ಶೇರಿಗಾರರು ಇನ್ನು ಯಾರಿಗೆ ವಯಸ್ಸೋಜಾದ ನಿವೃತ್ತಿರುವಂಥ ಆರೋಗ್ಯದ ಸಮಸ್ಯೆ ಎಲ್ಲ ಉಂಟು ಆರು ನನ್ನ ಏರೆಗಾಂಡ್ಲ ಕಲ್ಪಾದ ಕೊರಿಯರ್ದಂಡ ಸೂರ್ಯವಾದ್ಯ ನಮ್ಮ ಎದುರು ಉಪ್ಪುಂಡು ಈಜಿನ ಇಚ್ಚಿ ಸುಮಾರು 40 ವರ್ಷ ಆರು ದೈವಸ್ಥಾನಡ್ ಈ ಪಂಚವಾದ್ಯದ ನಡುಟುಕಲು ಒಂದು ಸೇವೆ ಮಲ್ತದೇರು 40 ವರ್ಷದಲ್ಲ ಜಾಸ್ತಿಗೆ ಅಂಚ ಅದು ಅರೇನು ಎಂಕಲ್ ಈ ಚಾವಡಿಗೆ ಇನ್ನಿತ ಪೊರ್ತುಡು ಮಾನಾದಿಗೆ ಲೆತ್ತೊಂದು ಬತ್ತದ ಐಕಲ ಎಂಕಲಿಗೆ ಬಾರಿ ಪೆರ್ಮೆ ಉಂಟು ಆರು ಒಂದು ಆರೋಗ್ಯದ ಸಮಸ್ಯೆ ಇತ್ತಂದಲ್ಲ ನಮ್ಮೊಟ್ಟಿಗೆ ಬತ್ತೇರು ಉಮ್ಮನತ್ತು ಕೊಟ್ಟಿನ ಏನ್ ಪಂಡೆ ಆರು ಅಂಚನೆ ಶ್ರೀಮತಿ ರತ್ನಮಾಲಾ
ಮೆಕ್ಕಲ ಮಾತ ಪರಿಚಯ ಬಕ್ಕ ಪನ್ರೆಲ್ಲೇರು ಆಂಡ ಯಾನ್ ಒಂಜಿ ಪ್ರಾಸ್ತಾವಿಕಡ್ ಒಂಜಿ ರಡ್ಡು ಉಲ್ಲೇಖ ಮನ್ಪೊಡೆ ಹಾಕೊಂಡು ತುಳುತ ಸುರೂತ ಸಿನಿಮಲ್ ಬರ್ಪನ ಪೊರ್ತುಗು ನಮ್ಮೊಟ್ಟಿಗೆ ಒಂದು ಕೋಟಿಯನ್ರಿಗೆ ಗೊತ್ತುಂಟು. ಕೋಟಿಯನ್ರು ನಾಟಕ ಕಲಾವಿದರು, ಸಿನಿಮಾ ಕಲಾವಿದರು. ಒಂಜಿ ಮುಜಿ ನಾಲು ಪೊಣ್ಣು ಪುಂಜವನಕಲ್ ಮಾತ್ರ ಆ ಪೊರ್ತುಗು ನಾಟಕ ಕ್ಷೇತ್ರಗ್ ಅತ್ತಂಡ ಸಿನಿಮಾ ಕ್ಷೇತ್ರಗ್ ಬತ್ತನಾರು. ಸುರೂತ ಎನ್ನ ತಂಗಡಿ ಸಿನಿಮಾ ಅಪ್ಪು ಅತ್ತಂಡ ಕೇನ್ ಟೈಲರ್ ಮಂತನ ಸುಮಾರು 7 ಸುರೂತ ಸಿನಿಮಾದ ಪೊರ್ತುಗು ಬೊಕ್ಕ ಐಕ್ ದುಂಬೆ ಅರ್ನೊಟ್ಟಿಗೆ ನಾಟಕಗಳ ಬತ್ತನಾರು ಶ್ರೀಮತಿ ರತ್ನಮಾಲ ಇನ್ನು ಪಿರಾವುಡುಲ್ಲಿರ್ತಲೆ ಬೆಂಗಳೂರು. ರತ್ನಮಾಲ ಬೆಂಗಳೂರು. ಮೇರ್ನ ಮೆಗದಿ ಡಾಕ್ಟರ್ ಜಯಮಾಲ. ಅರ್ನನೇ ಒಂಜಿ ವಾದ್ಯಗೋಷ್ಠಿ ಅತ್ತಂಡ ನಡಪೊಂದುಲ್ಲೇರು ಇನಿಕ್ ಮುಂಟಲ್ಲ ಸುಮಾರು 10-75 ಜಾಸ್ತಿ ಇತ್ತೆದ ತುಯರ್ತಿಕ್ಕಂದು ಕ್ಯಾಸೆಟ್ ತುಳುತ ಪದ ಬಂತದ ಅವರು ಆ ಪೊರ್ತಕ್ಕೆ ಮಾತ್ರ ಬಿಡುಗಡೆ ಆಯ್ನ ಅಂಚ ಇನಿಕೊಂತೆ ನಮಕ್ ತೆರೆತ ಪಿರೋಡ್ ಉಪ್ಪನಾರು ಅರು ಆರ್ಲ ಬತ್ತದೇರು. ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರು ಮೊನ್ನೆ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರು ಉಳ್ಳೇರು ಅಡೇಗಂಜಿ ಕೈದಿರ್ತಾರೆ ತೋಜಿಯರು ಸಭೆಕ್ಕೆ. ಕರಿನ 45 ವರ್ಷದಿಂದ ಬೆಂಗಳೂರು ಉಳ್ಳೇರು. ಕರಿನ 45 ವರ್ಷದಿಂದ ಐತ ಒಟ್ಟಿಗೆನೆ ಬೆಂಗಳೂರು ತುಳುಕೂಟಡು ಆನಿ ವಿಶ್ವಕುಮಾರ್ ಅಧ್ಯಕ್ಷರಾದ ಪುನಃ ಪೊರ್ತುಗು ಅರ್ನೊಟ್ಟಿಗೆ ಕಾರ್ಯದರ್ಶಿಯಾದ ಕಾರ್ಯನಿರ್ವಹಣೆ ಮಂತನಾರು. ಸುರೂತ ತುಳುಕೂಟ ಸ್ಥಾಪನೆ ಪುನಃ ಪೊರ್ತುಗು ಸುರೂತ ಮೊನ್ನೆ AC ಬಂಡಾರಲ ಮುಲ್ಪ ಒಲ್ಲೇರು. ಆ ಪೊರ್ತುಗು ಐತ ಸ್ಥಾಪಕ ಸದಸ್ಯರನ್ನೇಟು ಮಾನ್ಯ ನೆಕ್ಕಿದ ಪುನಿ ಗೋಪಾಲಕೃಷ್ಣರ್ಲವರಿಯರು ಸುಮಾರು 20 ನಾಟಕ ಬರೆದು ಐನು ಪ್ರಿಂಟ್ ಮಂತದ್ದು ಬಿಡುಗಡೆ ಮಂತೇರು. ಸುಮಾರು ನಾಟಕಲೆಗೆ ರಂಗ ನಿರ್ದೇಶನ, ರಂಗ ಅಲಂಕಾರ, ರಂಗವರ್ಣ ಇಂಚಿನ ಮಾತ ಮಂತದ್ದು ಇನಿಕೆಲ ಬೆಂಗಳೂರದ ಒಂಜಾತ್ ತುಳು ಕೂಟಲೆಗೆ ಮಾರ್ಗದರ್ಶಕರು ಆದುಲ್ಲೇರು. ಇನಿಕೆಲಾರ್ನ ಮುಲ್ಪ ನಮ್ಮ ಬಂಟ್ವಾಳದ ನೆಕ್ಕಿದ ಪುನಿ ವಿಟ್ಲ ಪನ್ಪನಲ್ಪ ಬರಿ ಮಲ್ಲ ಹಿರಿಯ ಸಾಧಕರು ನಾರಾಯಣ ಗುರುಕುಲ್ನ ಬಗ್ಗೆ ಸುಮಾರು 7 ಕೃತಿನೆಲ್ಲ ಬರೀತೀರು. ಯಶವಂತ ಶ್ರೀಮಂತೂರು ಚಂದ್ರಹಾಸ ಸುವರ್ಣರುಳ್ಳೇರು. ಶ್ರೀಮಂತ ಅವರು ಚಂದ್ರಹಾಸ ಸುವರ್ಣರು ಸುಮಾರು 45 ವರ್ಷದಿಂದ ಬಾಂಬೆಡ್ ಉಪ್ಪುನಾರು. ಬಾಂಬೆಡ್ 45 ವರ್ಷದಿಂದ ಬಾಂಬೆಡ್ ಉಳ್ಳೇರು. ಆನೇಡ್ದು ಇನಿ ಮುಟ್ಟಲ್ಲ ಅಲ್ಪ ತುಳು ಪುಸ್ತಕ, ಕನ್ನಡ ಪುಸ್ತಕ ಬರೆಪುನಿ ಪ್ರಕಟ ಮನ್ಪುನಿ ಐಕ್ಬೋಡ ನಂಚಿತನ ಕಾರ್ಯಕ್ರಮನ ಮಲ್ತಂದು ಉಳ್ಳೇರು ಮಾನ್ಯ ಶ್ರೀಮಂತವರು ಅರೆಲ್ಲ ಇಂಕ್ಲೆ ಈ ಚಾವಡಿಗೆ ಇನ್ನು ಲೆತ್ತಂದು ಬರ್ತದ ಇಂಕ್ಲೆ ಬಾರಿ ಖುಷಿ ಆಪುಂಡು. ಅಂಚನೆ ಮಾನ್ಯ ಲಕ್ಷ್ಮಣಕಾಂತ ಕಣಂದೂರು ಪನ್ಪುನ ತೋಡಿಕೊಕ್ಕಿನ್ನಾರು ದೈವದ ಬಾರಿ ಮಲ್ಲ ಪಿರಾಕದ ಕ್ಷೇತ್ರ. ಆ ಕ್ಷೇತ್ರ ಸೇರಿದು ಅಂಚನೆ ಇಡೀ ನಮ್ಮ ಉಳ್ಳಾಳ ಮಂಜೇಶ್ವರ ಭಾಗದ ಮಾತ ಬಾರಿ ಪುರಾತನ ದೈವಸ್ಥಾನದ ಕ್ಷೇತ್ರ ಇನಿಕೆಲ ದೈವದ ಸಿರಿಸಿಂಗಾರ ಸೇವೆ ಮಲ್ತಂದುಪ್ಪನಾರು. ಮಾನ್ಯ ಯಶವಂತ ಬೋಳೂರು ಎಲ್ಪ ವರ್ಷ ಪ್ರಾಯಾಂಡ್ ಜಕ್ಕ ಜವನಿಯ ಲೆಕ್ಕ ಒಲ್ಲೇರು. ವಿಷಾದ ಪಂಡ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಮೇತ ದಿಕ್ಕದಿಜಿಸು ಉಮ್ಮನಾಥ ಕೋಟಿ ಅಂದ್ರೆ ಮೊನ್ನೆ ಉಮ್ಮನಾಥ ಕೋಟಿ ಅಂದ್ರೆ ಯಶವಂತ ಬೋಳೂರು ಉಳ್ಳೇರು ಎಲ್ಪ ವರ್ಷ ಅಂಡ್ ಒಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಮೇತ ನಮ್ಮ ಕೊರ್ತಿಜ ಸುಮಾರು 25 ಜಾಸ್ತಿ ವಿಡಿಯೋ ಆಲ್ಬಮ್ ಕ್ಯಾಸೆಟ್ ಇಂಚಿನಕ್ಕೆ ಮಾತ್ರ ಪದ ಬರೆಯಿನಾರು ಬೊಕ ಇಡೀ ತುಳುನಾಡದ ಸಾಧಾರಣ ದೇವಸ್ಥಾನದ ಭಕ್ತಿಗೀತೆ ಏರಿಂದ ಮಂಡ ಯಶವಂತ ಬೋಳೂರು ಬರೀತಾನ ನೀಗೆಲ್ಲ ಒವ್ವೇ ಇತ್ತೆಂತೂ ಒಂಜಿ 10-20 ವರ್ಷದ ಹೊಸ ಕಾಲದ ಮಾತ ದೇವಸ್ಥಾನದ ಬ್ರಹ್ಮಕಲಶ ಅನಗ ಐಕೊಂಜಿ ಪದ ಬರೆದು ಕೊರಪುನಾರು ತುಳುಟು ಭಾರಿ ಪೊರ್ಲುದ ತುಳುವರ್ಣ ಅವು ಯಶವಂತ ಬೋಳೂರು. ಮೀನಾವಳ್ಳಿ ಪನ್ಪನಾರ ಒಂಜಿ ಮೀನುಗಾರನ ಬದುಕದ ಪತ್ರಿಕೆ ಇತ್ತನ್ನು ಸುಮಾರು 16 ವರ್ಷ ಆ ಪತ್ರಿಕೆಯನ್ನು ನಡಪ ಒಂದು ಬೈದೇರು. ಅಕ್ಕ ಸರೋಜಿನಿ ಶೆಟ್ಟಿ ನಿಖಿಲ್ ಮಾತ ತೂತಾರು ತುಳುತ ಸುರುತ ಸಿನಿಮಾ ಬರ್ಪನ ಪೊರ್ತುಗು ಮಾನ್ಯ ಕೇನ್ ಟೈಲರ್ನೊಟ್ಟಿಗೆ ಅರ್ನ ನಾಟಕ ಬೊಕ್ಕ ಸಿನಿಮಾಡೆ ಸುರೂತ ಸಿನಿಮಾಡೆ ತುಳುನಾಡ ಸಿರಿ ಪನ್ಪನ ಸಿನಿಮಾಡೆ ಬಾರಿ ಪುಗರ್ತೆ ದೆತ್ತನ್ನಾರು ಆ ನೀಡಿದು ಇನಿ ಮುಟ್ಟ ಸುಮಾರು 2.5 ಸಾವಿರ ನಾಟಕಾಡು ಆರು ಪಾತ್ರ ಮಂತದೇರು. BK ದೇವರಾವ್ ಪಂಡದು ಜನಳ್ಳೇರು ಅವ್ರ ಲಕ್ಕದ ಒಂದು ಜೇರ್ನಾರ ತೋಜಾಯರ್ ನಿಕ್ಲಿಗೆ 80 ವರ್ಷ ಅಂಡ್ ಇನಿಕೆಲ ಚಪ್ಪಲಿಜ್ಜಂದೆ ಪೋಪನಾರು ತುಳುನಾಡು ತುಳು ಮಣ್ಣು ಎಂದು ಪಂಡಗ ನಮ್ಮ ಪನ್ಪ ಒಂದು ಕೃಷಿ ಸಂಸ್ಕೃತದ ಊರು ಒಂದು ನಮ್ಮ ಪಾತೆರ ನಮ್ಮ ಪದ ನಮ್ಮ ಸಾಹಿತ್ಯ ಪ್ರತಿ ದಿನ 10 ಸರ್ತಿ ಅಣ್ಣ ಪನ್ಪ ನಮ್ಮ ಕೃಷಿ ಸಂಸ್ಕೃತದ ಊರು ಒಂದು ಅಂಡ ಕೃಷಿಕರಿಗೆ ನಮ್ಮ ಇನಿಮುಟ್ಟಲ್ಲ ನಮ್ಮ ಅಕಾಡೆಮಿಡ್ ಒಂಜಿ ಮಾನಾದಿಗೆ ಹೊರ್ರೆ ಆದಿಜ್ಜಾಂಡ್ ಮಾನ್ಯ ದೇವರಾಯ ಪ್ರಭುಕ್ಲಿಗೆ ಕರಿನ 30 ವರ್ಷದ ಇಂಕಲ್ನ ಅಕಾಡೆಮಿದ ಇತಿಹಾಸ ಶುರುಕು ಒರಿಯ ಕೃಷಿಕಗೆ ಲೆತ್ತದ ಇಂಕಲ್ ಮಾನಾದಿಗೆ ಮಂತಂದಲ್ಲ ಆರು ಬತ್ತದೇರು ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿ ದಿಕ್ಕದ ಆತನರಿಗೆ ಸುಮಾರು 100 ಭತ್ತದ ಬಿದೆ ಆರು ಇನಿಲ ಸಂರಕ್ಷಣೆ ಮಂತೊಂದು 100
ಅರ್ನ ಪಕ್ಕಾ ಶಿಷ್ಯೆ ಅರ್ನ ಅಲ್ಪಡ್ದೆ ಬಿದೆ ಕೊನೋದು ಕಾಸರಗೋಡದ ಬದಿ ಅಡ್ಕಾಡು ಮೊನ್ನೆ ಸತ್ಯನಾರಾಯಣ ಪನ್ಪುನಾರು ತಳಿ ಸಂರಕ್ಷಣೆ ಮನ್ಪ ಬೇಲೆ ಮಂತೇರು ಅರೆಗ್ ಪದ್ಮಶ್ರೀ ಪ್ರಶಸ್ತಿ ಬತ್ತಂಡು ಮೇರ ಶಿಷ್ಯರು ಎಂಜಿತ್ತನ ಒಂಜಿ ಬಾರಿ ಮಲ್ಲ ಕೃಷಿ ಬ್ರಹ್ಮೆ ನಮ್ಮೊಟ್ಟಿಗೆ ಉಳ್ಳೇರು ಯಾನಂದೇನು ಮಾತಾ ನಿಕ್ಲೆಂದ್ರು ದಾಯ ಪಂಡೆ ಮಂಡ ಇನ್ನಿತ ವಾಟ್ಸಪ್ ಫೇಸ್ಬುಕ್ ಸೋಷಿಯಲ್ ಮೀಡಿಯಾ ಇನ್ನಿತ ಜಮಾನಾಡು ನಮ್ಮ ತುಳುನಾಡಿಗೆ ಸೇವೆ ಕೊರ್ನ ಎತ್ತೇತೋ ಹಿರಿಯ ಅಕ್ಕಲು ಇನಿ ನಮಕ್ ತೆರೆತ ಪಿರವಡುಲ್ಲಿರು ಅಕ್ಲೇನು ಮಾತಾ ನಮ್ಮ ಮಾನಾದಿಗೆ ಮನ್ಪೋಡು ಗೌರವ ಮನ್ಪೋಡು ಕಾರಣಗೆ ಎಂಕಲ್ ಅಕ್ಲೇನು ಹೆಡೆ ಮಾತಾ ಏನಿಲ್ಲ ತಂದು ಬತ್ತ ಅಂಚೆನೆ ಪುಸ್ತಕ ಪ್ರಶಸ್ತಿದ ವಿಚಾರ ಬಂದಾಗಲ್ಲ ಸಾಮಾನ್ಯವಾದ ಅಕಾಡೆಮಿ ಮೂಜಿ ವಿಭಾಗದ ಪುಸ್ತಕ ಪ್ರಶಸ್ತಿ ಕೊರ್ಪುನಂಚಿತನ ಪ್ರಸಂಗ ಒಪ್ಪುಂಡು ಪ್ರತಿ ವರ್ಷಲ ಸಾಮಾನ್ಯವಾದ ಕವನವಂತೆ ಜಾಸ್ತಿ ಬರ್ಪುಂಡು ಕವನದ ಬುಕ್ಕಲು ಬೊಕ್ಕಂತೆ ನಾಟಕದ ಬುಕ್ಕಲು ಬರ್ಪುಂಡು ಬೊಕ್ಕ ಕಾದಂಬರಿಲು ಬರ್ಪುಂಡು ಕನಿಷ್ಠ ಪ್ರಕಾರ ಮೂಜಿ ಪುಸ್ತಕ ಅಣ್ಣ ಬರೋಡು ಬತ್ತಜಿಂದ ಆ ವರ್ಷ ಒಂಜಿ ಪುಸ್ತಕ ಅಥವಾ ಒಂಜಿ ವಿಭಾಗ ಮಾತ್ರ ಪ್ರಶಸ್ತಿ ಕೊರ್ಪುನಂಚಿತನ ಪ್ರಸಂಗ ಬರೋಂತುಂಡು ದುಂಬು ಮಾನ್ಯ ವೇಕರಿಕಲ ಕಾಲಡು ಐನಾಜಿ ಪ್ರಕಾರಡ್ ಮಾತ್ರ ಪುಸ್ತಕ ಕೊರೊಂದಿತ್ತನ ಪ್ರಸಂಗ ಇತ್ತಂಡು ಸಂಶೋಧನೆ ನಾಟಕ ಗದ್ಯ ಕಾವ್ಯ ಇಂಚಿನ ಮಾತ ಕ್ರಮೇಣ ನಮ್ಮಲ್ಪಂತೆ ಪುಸ್ತಕ ಬಹುಶಃ ಅಕಾಡೆಮಿಗೆ ಬರ್ಪುನ್ಯ ಇಂಚಿನ ಅಂದ್ ಗೊತ್ತು ಜಿಂಕ್ ಕಡಿಮೆ ಆತಂಡು ಆಂಡ ಎಂಕಲ್ ದಾನೆ ಮಂತ ಅಂದ್ ಪಂಡ ಅಂಗಡಿಗೆ ಹೋದ ತುಳು ಪುಸ್ತಕನ ಬತ್ತಂದು ಬತ್ತ ಇಡೆಗೆ ಕೆಲವರು ಬಾರಿ ಸ್ವಾಭಿಮಾನಿಲು ಉಪ್ಪುಯರು ಪುಸ್ತಕನ ಪ್ರಶಸ್ತಿ ಕಡಪುಡ್ದು ಕೊರ್ಪುಜೇರು ಕೆಲವರಿಗೆ ಆ ಪೊರ್ತುಗೆ ಎತ್ತಾಯಿರ ಅದು ಪೂಜಿ ಅಪ್ಪ ಎಂಕಲಿ ಸಹಜವಾದ ಕೆಲವರ ಕೇಂದ್ರ ಅಲ್ಪ ನಾ ತೂತ ಪುಸ್ತಕ ಕಡಪುಡ್ದು ಕೊರ್ಲೇಂದು ಇಜ್ಜಿಂದ ಎಂಕಲ್ ಪುಸ್ತಕದ ಅಂಗಡಿಗೆ ಹೋದು ಪತ್ತೊಂದು ಬತ್ತದ ಆ ಪ್ರಕಾರ ಇನಿ ಆ ಬೇತೆ ಪ್ರಕಾರಡ್ ಬಹುಮಾನ ಕೊರ್ರೆ ಆತಂದು ಒಂಜಿ 2 ವರ್ಷ ಐಟ್ಲ ಕೊರಿಯರ್ ಆಯ್ಚಿ ಅಪ್ಪಗ ಅಕ್ಕ ಉಷಾ ಪಿ ರೈ ಉಲ್ಲೇರು ಅರ್ನ ಯಜಮಾನರು ಪ್ರಭಾಕರ್ ರೈ ಕಲ್ನ ಪುದಾರಡು ಆರಂಜಿ ಪ್ರಭಾಕರ್ ರೈ ದತ್ತಿ ನಿಧಿಯಿಂದ ಸ್ಥಾಪನೆ ಮಂತದೇರು ಸುಮಾರು ಒಂಜಿ 1.5 ಲಕ್ಷ ರೂಪಾಯಿನ ಅಕಾಡೆಮಿಕ್ ಹೊರದು ಈ ಎನ್ನ ದತ್ತಿ ನಿಧಿಡು ತುಳುತ ಒಂಜಿ ಶ್ರೇಷ್ಠ ವಿದ್ವಾಂಸರಿಗೆ ಬೊಕ್ಕ ಆ ವರ್ಷ ಪ್ರಕಟವಾಯಿನ ಅರ್ನ ಒಂಜಿ ಶ್ರೇಷ್ಠ ಪುಸ್ತಕಗೆ ಬೊಕ್ಕ ಇಡೀ ಅರ್ನ ಜೀವಮಾನ ಸಾಧನೆಯನ್ನು ತೂದು ಅಂಚಿತ್ತಿನರಿಗೆ ಈ ಎನ್ನ ಎಂಕಲ್ನ ದತ್ತಿನಿಧಿತ ಪುರಸ್ಕಾರನ ಆರು ಕೊರೋಡುಂದರ್ನ ಪ್ರಸ್ತಾವನೆ ಎಂಕಲಿಗೆ ಸಲ್ಲಿಸದಿತ್ತೇರು ಆ ಮುಖಾಂತರ ಎಂಕಲ್ ಆ ಒಂಜಿ ಪ್ರಶಸ್ತಿಗೆ ಮಾನ್ಯ ಚಿನ್ನಪ್ಪ ಗೌಡ್ರೇನ್ಲ ಆಯ್ಕೆ ಆ ಮಾನಾದಿಗೆಗೆ ಅರೇನು ಆಯ್ಕೆ ಮಂತದ ಅರು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಳ್ಳೇರು ಜನಪದ ವಿಶ್ವವಿದ್ಯಾನಿಲಯದ ಕುಲಪತಿಲ ಆದಿತ್ಯನರು ತುಳುತ ಮಹಾಮಲ್ಲ ವಿದ್ವಾಂಸರು ಅಂಚನೆ ಅರ್ಣನೆ ದತ್ತಿನಿಧಿಟ್ಟು ಎಂಕಲ್ ಕಬ್ಬಿನಾರ ವಸಂತ ಭಾರದ್ವಾಜರುಲ್ಲೇರು ಅರೆಗೆಲ್ಲ ಅವೇ ದತ್ತಿನಿಧಿತ ಮುಖಾಂತರ ಪ್ರಶಸ್ತಿ ಕೊರ್ನ ಎಂಕಲ್ ಅಕಾಡೆಮಿ ಸದಸ್ಯರಾದಿತ್ತೇರು ನಮ್ಮ ಮಾನ್ಯ ಶಿವಾನಂದ ಕರ್ಕೇರ್ 6 ಇಂಚಿಪ 2 ವರ್ಷಕ್ಕೆ ತುಂಬ ತೀರು ಪೋನಾಗ ಅರ್ನ ಶ್ರೀಮತಿ ಮುಲ್ಪ ಬತ್ತದ ಉಲ್ಲೇರು 6 ಎನ್ನ ಯಜಮಾನರ ಪುದರಡು ತುಳುತ ಎಡ್ಡೆ ಬೇಲೆ ಮನ್ಪನೆಗೆ 2 ಇನಾಮ್ ಕೊರ್ಪನಂಚಿತನ ಒಂಜಿ ಮನ್ಪುಲೆ ಯಾನೇಕ ದತ್ತಿನಿಧಿ ಕೊರ್ಪ ಅಂತ ಬಂದ್ರೆ ಅಂಚ 2 ಲಕ್ಷ ರೂಪಾಯಿ ದೀನ ಹಿಡ್ದಾದರ ಆ ಒಂಜಿ ಎಂಕಲೆ ದತ್ತಿನಿಧಿನ ಮುಲ್ಪ ಸ್ಥಾಪನೆ ಮಂತ ಆ ದತ್ತಿನಿಧಿ ಹಿಡ್ದಾದ್ರ ಏನೇ ಸ್ಪರ್ಧಾ ವಿಭಾಗ ಅಡಿತ್ತನ ಬಂದಿಟ್ಟು ಒಂಜಿ 2ನೇ ಪ್ಲೇಸ್ ಬತ್ತನ 2ನೇ ಸ್ಥಾನ ಬತ್ತನ ಒಂಜಿ ಪುಸ್ತಕಗೆ ಬೊಕ್ಕ ಪಿರೊಂಜಿ ಸಂಶೋಧನಾ ಕೃತಿಕ್ ಎಂಕಲ್ ಐಟ್ ಆ ದತ್ತಿನಿಧಿ ಮುಖಾಂತರ ಬಹುಮಾನ ಕೊರ್ರ್ಯಾಂಡ್ ಮಾನ್ಯ VK ಯಾದವರುಲ್ಲೇರು ಅಂಚನೆ ಯಶೋಧ ಮೋಹನ್ ಉಲ್ಲೇರು ಮುಲ್ಪ ಅಂಚನೆ ಮಾನ್ಯ ಅಮರ್ನಾಥ್ ಶೆಟ್ರ್ ತುಳು ನಾಟಕ ಬೊಕ್ಕ ತುಳು ಸಿನಿಮಾಗೆ ಬಾರಿ ಮಲ್ಲ ಪ್ರೋತ್ಸಾಹ ಕೊರ್ನಾರು ಒಂಜಿ ಕಾಲಡ್ ತುಳು ಸಿನಿಮಾ ಮತ್ತ ಅರ್ನ ಮುಂಡಬಿದ್ರಡರ್ನ ಸಿನಿಮಾ ಟಾಕೀಸ್ ಅಮರಶ್ರೀ ಸಿನಿಮಾ ಟಾಕೀಸ್ ನಡತಂತ ಬೊಕ್ಕ ಐಕ್ ದುಂಬಾರು ತುಳು ನಾಟಕಡ್ಲ ಆಕ್ಟ್ ಮಂತೇರು ಸಿನಿಮಾಡ್ಲ ಆಕ್ಟ್ ಮಂತೇರು ಅರ್ನ ಮಗಲುಲ್ಲೇರು ಡಾಕ್ಟರ್ ಅಮರಶ್ರೀ ಶೆಟ್ಟಿ ಪ್ರತಿ ವರ್ಷಲ ಎಂಕಲ್ ತುಳು ಅಕಾಡೆಮಿಗೆ ಅಮರನಾಥ್ ಶೆಟ್ಟರ್ನ ಪುದರಡು ಒಂಜಿ ದತ್ತಿನಿಧಿ ಸ್ಥಾಪನೆ ಎಂದು ಒಂಜಿ ಬಹುಮಾನ ಪುರಸ್ಕಾರ ಕೊರಡು ಆ ಪುರಸ್ಕಾರದ ಸಂದರ್ಭ ಐಕ್ ಬೋಡೈನ ದೇಣಿಗೆ ಎಂಕಲ್ ಕೊರ್ಪ ಅಂದ್ ಅಕ್ಕ ಪಂಡೇರು ಅಂಚೆ ನಡೆದಾದ್ರೆ ಆ ಒಂಜಿ ದತ್ತಿನಿಧಿ ಮುಖಾಂತರ ಎಂಕಲ್ ಮುಂಬೈದ ಶಾರದಾ ಅಂಚನಗಲ ರಘುನಾಥ ವರ್ಕಾಡಿಗಲ ಈ ಬಹುಮಾನಗೆ ಎಂಕಲ್ ಆಯ್ಕೆ ಮಂತ ಈ ಮೂಲಕ ಪುಸ್ತಕ ಪ್ರಶಸ್ತಿ ಇಡ್ಲ ಮುಂಬೈದಕ್ಕೆಲ್ಲ ಉಲ್ಲೇರು ದಕ್ಷಿಣ ಕನ್ನಡದಕ್ಕೆಲ್ಲ ಉಲ್ಲೇರು ಉಡುಪಿದಕ್ಕೆಲ್ಲ ಉಲ್ಲೇರು ಕಾಸರಗೋಡದಕ್ಕೆಲ್ಲ ಉಲ್ಲೇರು ಬೊಕ್ಕ ಇಡೀ ಪ್ರಶಸ್ತಿ ಒಟ್ಟು ನೆಟ್ಲ ಮಾತ ಸಮುದಾಯ ವರ್ಗದಕ್ಕೆಲ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಬಂದುಲೆ ನಿಖಲವಂತೆ ಪುರ್ತು ನಾನು ಜಾಸ್ತಿ ತತ್ತೊಂಡೆ ಒಂಜಾತ್ ಎಂಕಲ್ ಬೇಲೆ ಮನ್ಪೆರೆ ನನ್ನಲ ಬಾಕಿ ಉಂಡು ನಿಖಲ್ನ ಸದಾ ಪ್ರೋತ್ಸಾಹ ಮನೆ ಒಮನಾಥ ಕೋಟಿ ಅಂತ ರಂಜಿತನ ಅರ್ನ ಮಾರ್ಗದರ್ಶನ ಬಿಳಿಮೆಲೆ ಉಲ್ಲೇರು ಅರ್ನಂಜಿತನಕ್ಲ ಮಾರ್ಗದರ್ಶನ ಮಾತ ಎಂಕಲ್ನೊಟ್ಟಿಗೆ ಒಪ್ಪೊಡೊಂದು ಕೇನೊಂದು ಈ ಆ ಕೇರಿ ಮಟ್ಟಲ ನಿಖಲ್ ಈ ಪೊರ್ತುಡು ಈ ಲೇಸು ಎಂಕಲ್ನೊಟ್ಟಿಗೆ ಪಾಲ್ಪಡೆ ಒಂದು ಯಾನು ಕೇನೊಂದಲ್ಲೇ ಸೊಲ್ಮೇಲು ಎಂಕ್ಲು ಚೂರು ಉದ್ದ ಪಾತಿರ್ಯ ಮಲ್ತನೇನು ಪಂಡಿಜಿಂದ ಕೇನ್ನ ಕೆಬಿಕ ಅರ್ಥ ಆಪುಜಿಂದ ಬಂದ ದೃಷ್ಟಿಕೋನ ಪ್ರಸ್ತಾವನೆದ ಬಾರಿ ಪೊರ್ಲುದ ಪಾತಿರನ್ನು ಪಾತಿರ್ರಿ ಇತ್ತೆ
ಒವ್ವೇ ವಿಚಾರನ ಬಾರಿ ಗಟ್ಟಿಡ ಪಾತಿರ್ನಾರು ತುಳುತ್ತಕ್ಲನ ಪಾತಿರ ಅಂತ ಕೇಳಿ ನೋಡ್ರಂಡ ಅವು ಉಮಾನಾಥ್ ಕೋಟೆರ್ನ ಬಾಯಿಡಿ ಕೇಳಿ ನೋಡು ಒಂದು ಆರು ರಡ್ಡು ಶುಭಾಶಯದ ಪಾತಿರ ಪಂಡಿನ ఆయన ಬಾರಿ ಗಟ್ಟಿ ಸೊರಟು ಪಂಪನ ಎರಡು ಬಾರಿ ಮೋಕೆಡು ಈ ವೇದಿಕೆಯಲ್ಲಿ ತೊಂದುಲ್ಲೆ ಮಾತೇರಿಗ್ಲ ಸೊಲ್ಮೇಲು ಇನಿ ಗೌರವ ಪ್ರಶಸ್ತಿ ಪ್ರದಾನದ ಲಯಸ್ ನಮ್ಮ ಇತ್ತದ ಅಧ್ಯಕ್ಷರು ತಾರನಾಥ್ ಗಟ್ಟಿ ಅವ್ರ ಯುವಕೆ ನಿಜವಾದಲ ಏರಿಗೂ ಕೊರಡ ಪ್ರಶಸ್ತಿ ಅಕ್ಲೇನು ಕೊರ್ರೆ ಆಯ್ಕೆ ಮಲ್ದೆ ಅಂದು ಕೊಡೆ ಫೋನ್ ಮಲ್ಪ ಪಂಡೇರು ದಯಗೆಂಡ ಪುರುಷೋತ್ತಮ ಬಿಳಿಮಲೆ ಹಿರಿಯರು ಯಾನು ತುಳುಟ್ಟು ಏಪಲ ನೆನಪುದಿದ್ದು ಅಕ್ಲೇಗನ ನೆಂಪುಡಿ ಅನ್ನ ಕೆಲಸ ಮಲ್ದಿನಿ ಒಂಜಿ ಮೇರು ಪುರುಷೋತ್ತಮ ಬಿಳಿಮಲೆ ಬಕ್ಕೊಂಜಿ ಪ್ರೊಫೆಸರ್ ವಿವೇಕ್ ರೈ ಯಾನಾಡ ಪಂಡೆ ಎಂಕ್ಲೆಗೆ ಬರ ಕೆಲವು ಜನ ಜವನಿಯರು ಬತ್ತು ಪನ್ಪೇರು ಯಾನಾಗ ಒಂಜಿ ಸೀಕದೆ ಒಂಜಿ 25,000 ಕೊಡ್ತೆಂಬೆ ಒಂಜಿ 25,000 ಕೊಡ್ತೆ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಗೆತ್ತುಕೊರ್ಲಿ ಅಂಚ ಮಲ್ದೆ ಇಂಚ ಮಲ್ದೆ ಅದಾಗ ಏನು ಪನ್ರೆಂಡು 25,000 ಕೊರನಾಗಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೆಲವು ಸರ್ತಿ ಕೆಂಪುಗಲ್ಲದ ಸರ್ಕಾರಿ ಜಾಗಡೆ ಕೆಂಪುಗಲ್ಲು ಕಂಡದ ಕಾಡ್ತೀನಿ ಆಗಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡ್ತೇರು ದಯಪಂಡ ಈ ಪ್ರಶಸ್ತಿ ಪುರಸ್ಕೃತರಿತ್ತೆ ಭಾರಿ ಕಡಿಮೆ ವಿಜೇತರಿ ಜಾಸ್ತಿ ಯಶವಂತ್ ಬೋಳೂರಿಗೂ ಇನಿ ಮುಟ್ಟ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಿಜಿ ಬಂಡ ನಿಜವಾದಲ ನಮ್ಮ ಬಾರಿ ತರೆ ತಗ್ಗವಡಾಯಿನ ಅಂಚಿನ ವಿಷಯ ದಯಪಂಡ ಆರ್ಲ ಬಾರಿ ಸೀದಾ ನರಮನೆ ಯಾರು ಕೇನೇರೆ ಬೋಪಿನಾರತ್ ಇನಿ ತಾರನಾಥ್ ಗಟ್ಟಿ ನಮ್ಮ ತುಳು ಅಕಾಡೆಮಿದ ಅಧ್ಯಕ್ಷರು ಗುರುಕಾರ್ ಅರ್ನ ಅಧ್ಯಕ್ಷತೆ ಗುರುಕಾರ್ ಮೇಡ ನಡಪನಂಚನೆ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಜೊತೆಟ್ಟು ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಡೆಲ್ಲಿಡ್ ಭಾರಿ ಮಲ್ಲ ಒಂಜಿ ಸಂಸ್ಥೆನ ಕಟ್ಟದೆ ಇನಿ ಪಂಡೇರಾರು 1,000 ಕೋಟಿ ಹಿಡಿದ ಮಿತ್ತ ಐಕ್ ಇನಿ ಬಿಲೆ ಬರ್ಪುಂಡು ಅಂಚಿನ ಒಂಜಿ ಸಂಸ್ಥೆನಾರು ಕಟ್ಟದೇರು ಒಂಜೊಂಜಿ ರೂಪಾಯಿ ಮಾತಾಡಲ್ಲ ಒಂತಿಗೆ ದಿತ್ತೊಂದು ಕಟ್ಟದಿನ ಅಂಚಿನ ಒಂಜಿ ಸಂಸ್ಥೆ ಇನಿ ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರದ ಗುರುಕಾರ್ಯ ಅದು ಕನ್ನಡ ಭಾಷೆದ ಒರಿಪ್ಪುಗೂ ಬಡದು ಆಯ್ತಾ ಬುಲೆಚಿಲ್ಗೆ ಬಡದ ಕೆಲಸ ಮಲ್ಪನ ಅಂಚಿನ ಒಂಜಿ ಕ್ಯಾಬಿನೆಟ್ ದರ್ಜೆದ ಸ್ಥಾನಮಾನ ಅರುಲೇರು ತುಳುಕು ಮಸ್ತ್ ಬೇಲೆ ಮಲ್ತದಿನಾರು ಆರನ ಮೊಟ್ಟಿಗೆಲ್ಲ ರರಗ್ಯಾನ ಅವ್ರನ್ನ ಆಶೀರ್ವಾದ ನಟ್ಟೊಂದು ಅಂಚನೆ ನಮ್ಮ ಬ್ಯಾರಿ ಅಕಾಡೆಮಿದ ಅಧ್ಯಕ್ಷರುಳ್ಳೇರು ಮಾತ ಹಿರಿಯ ಅಪ್ಪೆನಕುಲುಳ್ಳೇರು ವಿರವಡ್ದು ಮಾತ ಮಾರಿ ಹಿರಿಯರೇ ತೋಜುವೇರು ಮಾತೇರ್ಲ ಬಾರಿ ಸಂತೋಷ ಅಪ್ಪಣೆ ಅವನು ಒರಿಯನ ಪುದಾರ ಪಂಡಿಜಿಂದತ್ತು ಮಾತೇರನ್ನ ಈ ಸರ್ ಆಕಲ ಆಶೀರ್ವಾದ ನಟ್ಟೊಂದು ಎದುರುಡ್ದು ನಮ್ಮ ದುಮ್ಮದ ಗುರುಕಾರೆ AC ಬಂಡಾರ್ಲು ನಮ್ಮ ಹಿರಿಯರುಳ್ಳೇರು ಅಂಚನೆ ತುಳುನಾಡದ ಕಲೆನು ತುಳುನಾಡು ದೇಶ ವಿದೇಶಡು ಐತ ಬುಲೆಚಲ್ಗೆ ಬೇನೊಂದು ಒಂಜಿ ತಂಡವನ್ನು ಕಟ್ಟದು ಉಪನಂಚಿನ ಲಯನ್ ಕಿಶೋರ್ ಶೆಟ್ರುಳ್ಳೇರು ನಮ್ಮೊಟ್ಟಿಗೆ ಮಾತ ಎನ್ನ ಸಹೋದರನಕ್ಲೆ ನಮಸ್ಕಾರ ಮಲ್ತೊಂದು ಮಾಧ್ಯಮದ ಮಿತ್ರರಿಗ್ಲೆ ನಮಸ್ಕಾರ ಮಂತೊಂದು ಬಹುಶಃ ಇನಿ ಮಸ್ತ್ ಕಾರ್ಯಕ್ರಮ ತಾರನಾಥ್ ಗಟ್ಟಿ ಬರೋಡೆ ಎಂದು ಬಂದಿರಣ್ಣ PA ಕೊಡೆ ಬಂಡೇರಿ ಇನಿ ತುಳು ಅಕಾಡೆಮಿಡ್ ಒಂಜಿ ಕಾರ್ಯಕ್ರಮ ಉಂಡು ಆಂಡಲ ಯಾನ್ ತೂಕ ಮಲ್ಲಜಿ ಶರವಡು ಒಂಜಿ ನಮ್ಮ ಮಧೂರ್ ದೇವಸ್ಥಾನದ ಹೊರೆಕಾಣಿಕೆದ ಒಂಜಿ ಕಾರ್ಯಕ್ರಮ ಅಲ್ಲ ಸೇಮ್ ಅವೇ ಟೈಮ್ 10 ಗಂಟೆಗೆ ಇತ್ತಂಡು ಅಂಚೆ ಅದು ಯಾನು ಇಡೇ ಬರ್ಮೇಡ್ದು ಅಡೆ ಪೋಪೆ ಅವ್ರು ಬೇಗ ಹೋದಾಕ್ಲೆ ತಿಕ್ಕಿದ್ದು ಅನ್ ಬೊಕ್ಕ ತಾರನಾಥ್ ಗಟ್ಟಿ ರಾತ್ರಿ ಫೋನ್ ಬಂತೇನೆ ಅಂಚದ್ದು ಬೈದೀನಿ ಇಡೆಗೆ ಬೈದೆ ಮಸ್ತ್ ಕಾರ್ಯಕ್ರಮ ಉಂಡು ಎಂಗೆ ಪೋಯರ ಉಂಡು ಅಂಡ ಒಂಜಿ ಅನ್ಪನ್ಪೆ ತುಳುನಾಡು ತುಳುಕು ಬಡೋದು ತುಳು ಭಾಷೆಗೆ ಬಡೋದು ತುಳು ಸಾಹಿತ್ಯಗೂ ಬಡೋದು ತುಳುತ್ತ ಬೇತೆ ಬೇತೆ ಮಜಲಡು ಕೆಲಸ ಮಲ್ತೀನಿ ಅಂಚಿನಕ್ಲೇನು ನಮ್ಮ ಗುರುತಿಸಾಗ ಅಕ್ಲ ಬೆರಿಬೊಟ್ಟುಗ ಅಕಾಡೆಮಿ ಉಂಡಾತಿನ ಐಕ್ ಬಡೋದು ತುಳು ಸಾಹಿತ್ಯ ಅಕಾಡೆಮಿ ದಯಗಂದು ಬಂಡ ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಸಂಸ್ಕಾರ ಸಂಪ್ರದಾಯನ ಒರಿಪೆರೆ ಬಡೋದು ಬಹುಶಃ ನಮ್ಕೊಂದು ಅವಕಾಶ ತೆಗೆದಿತ್ತನು 2017 ಕಾರ್ಪೊರೇಷನ್ ಆಫೀಸರ್ ಮಂಗಳೂರು ಮಹಾನಗರ ಪಾಲಿಕೆದ ಅಡಿಟ್ ಐತ ಕಚೇರಿ ಇತ್ತನು ಬಹುಶಃ ಸೀತಾರಾಮ ಕುಲಾಲ್ ನೆನಪು ಮಲ್ಪಡಪ್ಪಣ ಆರು ಪುನಗ ನೆನಪು ಈ ಜಾಗನಾರು ನಂಗೆ ಅಕಾಡೆಮಿಗೆ ಸರ್ಕಾರದ್ದು ಮಲ್ತು ಕೊಡ್ತೇವೆ ವೀರಪ್ಪ ಮೊಯ್ಲಿ ಅಕಾಡೆಮಿನ ಮಲ್ತಿರ್ತೇವೆ ವೀರಪ್ಪ ಮೊಯ್ಲಿ ಮುಖ್ಯಮಂತ್ರಿ ಆದ ಪುನಃ ಬಹುಶಃ ಸೀತಾರಾಮ ಕುಲಾಲ್ ಈ ಒಂಜಿ ಜಾಗಲ್ಲ ಅರ್ನ ಮುಖಾಂತರ ಮಲ್ಪಾದಿತ್ತೇರು ತುಳು ಭಾಷೆಡು ನಮ್ಮ ರಾಜ್ಯಕ್ಕೆ ಮನ್ಪೆರೆ ಬಲ್ಲಿ ಏಪಲ ನಮ್ಮ ಮಾತಾ ತುಳುವೇರು ರಾಜ್ಯದ ಸಂದರ್ಭ ಮಾತ್ರ ಮನ್ಪೋಡು ಅಂಚಾದು ಇನಿ ಬಾರಿ ಪೊರ್ಲುದ ನಮ್ಮ ತುಳು ಭವನ ಈ ಬಾಗೋಡು ಉಂಡು ತುಳುಕು ಬಡೋದು ಕೆಲಸ ಮಲ್ಪನಕ್ಲಿಗೆ ತುಳುತ ಬುಲಿಚಿಲ್ಗೆ ಕೆಲಸ ಮಲ್ಪನಕ್ಕೆ ತುಳುತ ನಂಗೆ ಇಡೀ ತುಳು ಭಾಷೆನ ದೇಶ ವಿದೇಶಕ್ಕೂ ಪ್ರಪಂಚಕ್ಕೂ ತುಜ್ಪಾನ್ ಹೋಗ್ಲಿಕ್ಕಿರಂಡ ರಂಗಭೂಮಿ ಕಲಾವಿದರಿಗೆಲ್ಲ ನಮ್ಮ ಪ್ರೋತ್ಸಾಹ ಮಲ್ಪೋಡು ನಮ್ಮ ಪುನಗ ಪ್ರಾರಂಭ ಮಲ್ತ
ಇನ್ನು ಕೆಸರಡು ಒಂಜಿ ದಿನ ಆಟಿಡ್ ಒಂಜಿ ದಿನ ಮತ್ತೆ ಇತ್ತಂಡ ನಮ್ಮ ಪುನಃ ಪ್ರಾರಂಭ ಮಲ್ತೀನಿ ಕಿಶೋರ್ ಶೆಟ್ರು ಉಳ್ಳೇರು ಒಂಜಿ ದಿನ ಕಿಶೋರಣ್ಣ ಎಂಡ ಕೇಂದ್ರೇರು ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಲೆ ಎಂಡ ಕೇಂದ್ರೇರು ಯಾನ ತಿಂಗೊಲಗು 3 ಲಕ್ಷ ಹೊಡೆದು 3 ಲಕ್ಷ 4 ಲಕ್ಷ ಮುಟ್ಟಲ ಬೇತೆ ಬೇತೆ ಕಾರ್ಯಕ್ರಮ ಕಾಸರಗೋಡು ಉಡುಪಿ ಮುಟ್ಟ ಕೊರ್ದು ಪೆರೆಯವು 15,000 20,000 50,000 ಕೆಲವು ಸತಿ ಕಿಶೋರಣ್ಣ ನಕಲು ಕೆಲವು ಕ್ಲಬ್ದ ನಾಟಕ ಅನ್ಬೋದು ಒಂದು ಕ್ಲಬ್ ಗೊಬ್ಬಿರ ಆ ಪೇಮೆಂಟ್ ಎಂಕುಲು ಮಲ್ತೊಂದಿತ್ತು ಅದಾನ ಕಿಶೋರಣ್ಣ ಒಂದ್ಸತಿ ಕಿಶೋರಣ್ಣೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಲೆ ಎಂಡ ಕೇಂದ್ರ ರತ್ತು ಮಾರ ದುಮ್ಮು ಈ ಕಾಸು ಓಡಿಬೋದಿತ್ತಂಡು ಇತ್ತೆ ಈ ಬತ್ತಿ ಬೆಟ್ಟಿಗೆ ಈತ ಕಾಸು ಒಲ್ತುಡ್ದು ಒಂದು ಕಾಸಿತ್ತಂಡು ಅಂಡ ಕೊರಿಯರ ಮನಸ್ಸು ಬೋಡಿತ್ತಂಡು ಆತೆ ಅಂಚಾದು ಇನ್ನು ஒரு ಯುವಕೆ ತಾರನಾಥ್ ಗಟ್ಟಿ ತುಳು ಅಕಾಡೆಮಿದ ತಾರನಾಥನ್ನ ನಂಗೆ ಮತ್ತೆ ಯೋಗ ತಿಕ್ಕುನ ಒರಿ ಶಾಸಕ ಆಪುನ ஒரு ಅಕಾಡೆಮಿದ ಗುರುಕಾರ್ಯ ಆಪುನ ಒವ್ವೇ ಒಂಜಿ ಸ್ಥಾನಮಾನ ತಿಕ್ಕು ನಾವು ಯೋಗ ನಮ್ಮ ಅಪ್ಪೆಮ್ಮೆ ಮಲ್ತಿನ ಪುಣ್ಯನ ಅತ್ತು ನಮ್ಮ ಪುಟುದಿನ ಗಳಿಗೆನ ನಮ್ಮ ತರೆಟ್ಟು ಬರೆತಿನ ಬರವುಡು ಯೋಗ ಯೋಗ್ಯತೆ ಎತ್ತದಿಂದ ಯಾನು ಏಪಲ ಪನ್ಪುಜಿ ಎಂಕ್ ಯಾನೋರಿ MLA ಆಪೆ ಅಂದು ಖಂಡಿತವಾದಲ ಕನ ಮನಸ್ಸಲ್ಲಿ ಎನ್ನದಿಜ್ಜಿ ಯಾಕಂಡ ಯಾನಂಚಿನ ಜನನೇ ಅತ್ತು ಯಾನೋಜಿ ಬಜಿ ಪಾಪದೆ ಮಲ್ಲ ವಿದ್ಯಾವಂತೆ ಅತ್ತು ಮಲ್ಲ ಬುದ್ಧಿವಂತೆ ಅತ್ತು ಮಲ್ಲ ಇನ್ಫ್ಲುಯೆನ್ಸ್ ಇತ್ತಿನ ಎಲ್ಲ ಅತ್ತು ಯಾನು ಎನ್ನದಿನೇ ಇಜ್ಜಿ ಯಾನು ಕೂಲಿ ಬೇಲೆ ಮಲ್ತದ್ದು ಮಿತ್ತಿ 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 ಬರ್ತದ್ದು ಬಂಜಿಂಜ ಒಂದಿತ್ತಿನ ಅಂಚಿನ ಒಂದು ವ್ಯಕ್ತಿ ಅಂಡ ನನ್ನ ಅಪ್ಪೆಮ್ಮೆ ಮಲ್ತಿನ ಪುಣ್ಯನ ಅತ್ತೆನ್ನ ಯೋಗನ ಗೊತ್ತುಜ್ಜಿ ಅಕಾಡೆಮಿದ ಅಧ್ಯಕ್ಷ ಸುರುಕು ದಾದಾಂಡಲ ಮಲ್ಪಡೊಂದು 1 ವರ್ಷ 3 ತಿಂಗಳು ಮಾತ್ರ ಎತ್ತೀನಿ ನಾನು ಬೆಂತೆ ಆ ತೃಪ್ತಿ ಅಂದ್ಕೊಂಡು ಇನ್ನು ಜನ ಪ್ರತಿನಿಧಿ ಆದಲ ಯಾನು ರಾತ್ರಿ ಜೊತೆ ಒಂದು ಬ್ಯಾಂಗ್ಳೂರು ಬೋದಿತ್ತೆ ಬ್ಯಾಂಗ್ಳೂರು ಬೋದು MLA ಆಗ್ಬೇಕು ಜೊತೆ ಒಂದು ಹೆಂಗೆ ರಾತ್ರಿ ನಿದ್ರೆ ಬರುಜಿ ಹನ್ಲ ಒಂದು MLA ಆತ ಅಂದ ಹೆಂಗೆ ಆಶ್ಚರ್ಯ ಅಂದ ಯಾನು MLA ಆತೀನಿ ಅಂದ ಹೆಂಗೆ ನಿದ್ರೆ ಬರ್ತಜಿ ರಾತ್ರಿ ಅಧಿವೇಶನ ಹೋಗ್ತೀನಿ ಸುರುತ್ತ ಎಂಚಿನಕಾಯನ ಲೆತ್ತೇರು ಗೆಂದಿ ಬೆಟ್ಟಿಗೆ ಅಪ್ಪಕ್ಕ ಹೆಂಗೆ ರಾತ್ರಿ ಒಂಜಿ ಏರು ದೇವೇರು ಪಂತಿನ ತನ್ನ ಮನಸ್ಸು ಪಂತಿನ ಗೊತ್ತುಜ್ಜಿ ನಿನ್ನ ಕಚೇರಿಗೆ ಈ ಸೇವಕ್ಕೆ ಎಂದು ಬುದರ್ದಿ ಓಡಿ ಸೇವಕ್ಕೆ ಇದು ಪೊಡು ನಂಜಿ ನಂಜಿ ಹೆಂಗೆ ಬರ್ತಾನೆ ಅಪ್ಪನೇ ಲಕ್ಕದ್ದು ಬರೆದಿಯೇ ಮನದನಿ ಕಾಂಡೆ ನಾನು ಮಿತ್ರಗೆ ಫೋನ್ ಮಲ್ತು ಬಂಡೆ ನಮ್ಮ ಕಚೇರಿದ ಬೇಲ ಒಂದಿತ್ತೀನಿ ನನ್ನ ಆತಿನಂಗೆ ಮೂಡುಬಿದ್ರೇಡು ಒಂಜಿ ಶಾಸಕರನ್ನ ಕಚೇರಿ ಇಜ್ಜಾಂಡು ದುಮ್ಮದ ಶಾಸಕರನ್ನ ಪಕ್ಷದ ಕಚೇರಿ ತಿಕ್ಕೊಂದಿತ್ತೇರು ಪಕ್ಷ ಬೇತೆ ಶಾಸಕೆ ಬೇತೆ ಶಾಸಕೆ ಪ್ರತಿ ವರಿಯಾಗ್ಲ ಶಾಸಕಿ ಅವು ಶಾಸಕನ ಕಚೇರಿಯೋ ಪಡಡಿ ಪ್ರತಿ ಒಂಜಿ ಪಾರ್ಟಿದೆಲ್ಲ ಬರೋಡು ಬಂದ್ಬೇ ನನ್ನ ಉದ್ದೇಶ ಅಂಚಾದ ಯಾನು ಎನ್ನ ಕಚೇರಿ ಮಲ್ತೆ ಸೇವಕ ಅಂದು ಬುದರ್ದಿಯೇ ಯಾನು ಇನಿಲ ಸೇವಕೆ ನಾಯಕೆ ಅತ್ತೆ ನೆನಪುದಿಲ್ಲ ಇನಿಲ ಸೇವಕೆ ಜನಕುಲ್ನ ಎನ್ನ ಸಹೋದರಿ ಎಂಕಲ್ನ ಹಿರಿಯರು ಆ ಭಾಗದ ಅಮರನಾಥ್ ಶೆಟ್ನ ಮಗಲ್ಲ ಎನ್ನೊಟ್ಟಿಗೆ ಉಲ್ಲೇರಿರ್ತಾರೆ ಕೈತಲ್ ಕುಲ್ದಿರ್ತಾರೆ ಅಡ್ಡ ಪಾತೇರಿಯ ಅಮರನಾಥ್ ಶೆಟ್ರಲ್ಲ ಅವ್ರನ್ನ ವರ್ಚಸ್ಸು MLA ಆತಿನಾರ ನೆನಪುದಿಲ್ಲ ದಳ ಅಂದೊಂಜಿ ಪಾರ್ಟಿಡಾರ ಸ್ಪರ್ಧೆ ಮಲ್ತಿಪ್ಪೇರು ದಳ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ದಳ ಪನ್ಪನೊಂಜಿ ಪಾರ್ಟಿ ಇಜ್ಜಿ ಅವ್ರನ್ನ ವರ್ಚಸ್ಸು ಆರು ಗೆಂದೊಂದಿತ್ತೀನಿ ವರ್ಚಸ್ ಬೋಡು ನರಮನೆಗೆ ಆ ವರ್ಚಸ್ ಬಂಡ ನಮ್ಮ ಎಡ್ಡೆ ಕೆಲಸ ಮಲ್ತಂಡ ಜನಕುಲ್ನೊಟ್ಟಿಗೆ ನಮ್ಮ ಇತ್ತಂಡ ನಂಗೆ ಆ ವರ್ಚಸ್ ಬರ್ಪುಂಡು ಅಂಚಾದ ಸೇವಕ್ಕೆ ಪನ್ಪನ ಪುದಾರ್ದಿದ್ದು ಯಾನು ಬೇಲೆ ಮಲ್ತೆ ನಂಗೆ ಯಾನು ಮಸ್ತ್ ತಿಕ್ಕಡು ಪನ್ನವನ್ ಬೇರೆ ಕೋಟಿ ಅಂಡಿ ನನ್ನಂಚ ಮತ್ತೆ ಯೋಗ್ಯತೆ ಎತ್ತಿಜಿಂದ ಪನೋಚ್ಚಿಂದು ಯಾನು ಓಲ್ಲ ಪನ್ಪೆ ಖಂಡಿತವಾದಲ ಎಂಕ್ಲಿಡ್ದು ಬುದ್ಧಿವಂತೇರು ಎಂಕ್ಲಿಡ್ದು ವಿದ್ಯಾವಂತೇರು ಎಂಕ್ಲಿಡ್ದು ಎಷ್ಟೋ ಅನುಭವಂತೇರು ಆ 264 ಜನಗಳು ಉಳ ಇಲ್ಲತ್ತೆ ಸೌದೋಡು ಲಕ್ಷ ಜನ ಉಳ್ಳೇರು ಎಷ್ಟೋ ವಿದ್ಯಾವಂತೇರು ಎಷ್ಟೋ ಮಲ್ಲ ಬುದ್ಧಿವಂತೇರು ಯೋಗ್ಯತೆವಂತೇರು ಅಂಡ ಆ 224 ಎಂಕ್ಲಿಗೆ ಮಾತ್ರ ಆ MLA ಆಪಿನ ಯೋಗ್ಯತೆ ಎತ್ತಿನಗಳು ಏತೋ ಜನ ಬಿದ್ದ ಇಲ್ಲೇರು ಆಗ್ಲೇ ಗುಲಾಯಿ ಬರ್ರೆ ಆತಚೆ ಅಂಚದ ಅವು ಎಂಕ್ಲೆ ಗೊತ್ತುಪೋಡು ನಮ್ಮ ಜಗನ್ನಾಥರಾವ್ ಜೋಶಿ ಒಂಜಿ ಪಾತೆರ ಬಂತೇರಿಗೆ ವಿಧಾನಸೌಧರು ಕುಲೊಂದು ಏಪ ವಿಧಾನಸೌಧ ಉಲೆ ಅಧಿವೇಶನ ಅನ್ನಕತ್ತು ಮಾತಿರಣ ಕುಲದ ಸಭೆಟ್ಟು ಬಂಡರಿಗೆ ಆರು ಬಾರಿ ನೇರ ಪಾತಿರೋನವ್ರಿಗೆ ಎಳೋ ಮಕ್ಕಳಿರ ನಿಮ್ಮಿಂದ ಎಷ್ಟೋ ನಮ್ಮಿಂದ ಎಷ್ಟೋ ಬುದ್ಧಿವಂತರು ನಮ್ಮಿಂದ ಎಷ್ಟೋ ವಿದ್ಯಾವಂತರು ನಮ್ಮಿಂದ ಎಷ್ಟೋ ಯೋಗ್ಯತಾವಂತರು ಹೊರಗಡೆ ಲಕ್ಷೋಪಲಕ್ಷ ಮಂದಿ ಇದ್ದಾರೆ ಆದರೆ ಒಳಗೆ ಮಾತ್ರ ನಾವು ಬಂದಿದ್ದೇವೆ ಇದು ತಿಳ್ಕೊಂಡು ಕೆಲಸ ಮಾಡಿ ಅಂಚಾದ ಅವನಂಕು ಗೊತ್ತಿತ್ತಂಡ ಖಂಡಿತ ಆಪುಂಡು ತಾರನಾಥೇರಿಗಿನಿ ಎಡ್ಡೆ ಒಂಜಿ ಅವಕಾಶ ದಿಕ್ಕಿದ್ರು ತಾರನಾಥೇರೆ ತುಳು ಭಾಷೆನ ಕೇಳಲಿ ಗೊತ್ತುಜ್ಜಿನ ಕೇಂದ್ರ ಯಾನು ಅಕಾಡೆಮಿದ ಗುರುಕಾರ್ಯನಾಗ 1 ತಿಂಗಳು ಬುಡ್ಚಿಂದು ಕುಂದಿತ್ತೆ ಯಾನು ಒತ್ತಾಡು ಮಲ್ದಿನಿ ಕಡೆಯಕ್ಕೆ ಅಂಕೆಯನ್ನ ಗುರುಕುಲು ಡಾಕ್ಟರ್ ಪ್ರಭಾಕರ್ ಭಟ್ ಬಂದಿರು ಕೋಟೆ ಅಂದ್ರೆ ಅಕಾಡೆಮಿ ಅದು 13 ವರ್ಷ ಆತನ ಅಕಾಡೆಮಿ ಉಂಡಾಜಿ ಅಂದು ಏರಿಗಳ ಗೊತ್ತುಜ್ಜಿ ಇರಡ ಒಂಜಿ ತಾಕತ್ತುಂಡು ಬೇಲೆ ಮಲ್ಪ ಅಂದು ಗೊತ್ತಿತ್ತಿದ್ದು ಎರಡು ಮಲ್ತೀನಿ ದೆತೋ ನೋಡು ಬಂದಿರು ಯಾನು ದೆತೊಂಡೆ ಯಾರೇ ನನ್ನ ಬತ್ತು ಕುಡಿಸಿರು ಕುಲ್ಲೆಯರು ಅಂಡ ಆರು ಪಂತಿನ ಪಾತ್ರನ ನೆನಪುದಿಯ ನಿನ್ನಡ ತಾಕತ್ತುಂಡು ಆ ತಾಕತ್ತಿನ ಎಂಚ ಮಲ್ಪಡು ನಾನು ಮಲ್ತೆ ಕೆಲಸ ಮಲ್ತೆ ಯಾಕೆಂಡ ನಮ್ಮ ಮನಸ್ಸು ಬಿಚ್ಚಿದ್ದು ನಮ್ಮ ಮಂಜಿ ಬೇಲೆ ಮಲ್ತನ ನಮ್ಮನ್ನು ಏಪಲ ಜನಕುಲು ಮರಪುಜೇರು ಅಂಚಾದು ಇನಿ ತಾರನಾಥೇರಿಗೆ ಒಂದು ಅವಕಾಶ ತೆಗೆದು ಎನ್ನ ಆ ಟೀಮುಡು ಎಂಕ್ ದಾಲ ಗೊತ್ತಿಜ್ಜಾನು ಎನ್ನೊಟ್ಟಿಗೆ ಎತ್ತಿ ನೀರು ಅನಿತ ನಮ್ಮ ಬಿಳಿಮಂಡ್ಯದ ಪಂಡೆ ಡಾಕ್ಟರ್ ಬೇರೆ ಏರು ತುಕಾರಾಮ್ ಪೂಜಾರಿ ಪ್ರೊಫೆಸರ್ ನವನೀಶ್ ಶೆಟ್ಟಿ ದಿವಾಕರ್ ಕರ್ಕೇರ ಪ್ರೊಫೆಸರ್ ಎಕ್ಕಾರ್ ಶಿರುವಾದ ಪ್ರೊಫೆಸರ್ ಕಾಲೇಜ್ ಎಕ್ಕಾರ್ ಪದ್ಮನಾಭ ಭಟ್ರು ಇರಾಗ ಮಂಜುಳಾ ಶೆಟ್ಟಿ ಅಂಚಿನ ಪ್ರೊಫೆಸರ್ ನಕಲು ಪೂರ ನೊಟ್ಟಿಗೆ ಎತ್ತೀನಿ ಅಕಲಕ್ಕೇನು ನಾನು ಎಂಚ ಮಲ್ಪಗ ತುಳುರು ಎಂಚ ಮಲ್ತ ನೆಡ್ಡಾವು ಅಕಲು ಪೂರ ಎಂಕ್ ಬಂದ್ಬೇರು ಕೋಟ್ಯಾಂಡ್ರ ಇಂಚ ಟೀಮ್ ವರ್ಕ್ ಅಂದು ಮನ್ಪನ ಕೋಟ್ಯಾಂಡ್ರ ಇಂಚ ಮಲ್ಪಗ ಅಧ್ಯಕ್ಷರು ಅಂದ ಅಕಲು ಪನ್ನೇನು ಯಾನು ಮಲ್ತಂತೆ
ಅಂಡ್ ಅಕ್ಕಡ ಕೇಂದ್ರ ನೇರೆಗ್ಲು ಹೋಗ್ತೀನಿ ಮನದೇನು ಪೇಪರ್ ಉಮನತ್ ಕೊಟ್ಟೇನು ಭಾರಿ ಅಡ್ಡ ಬೇಲೆ ಮಲ್ತೀರಿ ನಾನು ಕೇಂದ್ರ ಮಲ್ತೊಂತೀನಿ ಪುದರ್ ಎಂಕ್ ಬರೋಂದಿತ್ತು ಅಂಚಾದ ನಮ್ಮ ಗೊತ್ತುಜಿಂದ ಕೇನೋಡು ಕೇಂದ್ರದ ಬೇಲೆ ಮಲ್ಪೋಡು ಐಟು ನಮ್ಮ ಎಲ್ಲಿ ಆಪು ಐಟು ನಮ್ಮ ಮಲ್ಲೇನೇ ಆಪನು ಅಂಚಾದ ಇನಿ ತರ್ನಾತ್ ಗಟ್ಟಿ ಮಾತೆರನಲ್ಲಿ ಎತ್ತದು ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಈ ಹಾಲು ನಿಜವಾದ ಈ ಒಂಜಿ ಸಭಾಭವನ ದಿಂಜಿದೋಡು ನಮ್ಮ ತುಳುತಾಕ್ಲೆ ಗೈಟ್ ಆತ ಉಮೇದಿಜ್ಜಿ ಇನ್ನು ನಮ್ಮ ತುಳುತಾಕಲು ಬತ್ತಡಿ ಈ ಸಭಾಭವನ ಇಡೀ ನಮ್ಮ ಈ ಜಾಗೆ ಒಂದು 10 ಜನ ನಮ್ಮ ತುಳುನಾಡು ಇಲ್ಲ ಮಸ್ತ್ ಜನಕ್ಕಲು ಎಪ್ಪು ಕೊರದು ಉಪ್ಪೇರಾರು ಅಂಡ ಬೈಜೇರಿ ಬೈದಿನಾಥ ಜನಕ್ಕಲು ಅಂಡಲ್ಲ ಇನಿ ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಸಂಪ್ರದಾಯ ನಮ್ಮ ಮಾತೆರ್ಲ ಒತ್ತು ಕೊರದೈತೆ ಬುಳಿಚಿಲ್ಗೆ ಕೆಲಸ ಮನ್ಪುಗ ಖಂಡಿತವಾದಲ ಸರೋಜಿನಿ ಶೆಟ್ಟಿಲೇರು ಮಿತ್ತು ಏನಂತೆ ಪುರುಷೋತ್ತಮನಡ ಪಂಡೆ ದಲೊಂಜಿ 2 ಸಾವಿರ ನಾಟಕ ಆಕ್ಟ್ ಮಲ್ತಿಬ್ಬರಿ ಯಾನು ಕಂಡೋಡು ಆರು ಹೀರೋಯಿನಿ ಮಲ್ಪನಾಗ ಯಾನು ತೀರ್ತು ಒಡ್ಡುದ ಕಂಡೋಡು ಕುಲ್ದು ಅನ್ನ ನಾಟಕ ತೂತೆ 5 ಬಗ್ಗೆ ಎನ್ನೊಟ್ಟಿಗೆ ದಲೊಂಜಿ 100 ನಾಟಕ ಕೂಡ ಹೀರೋಯಿನಿ ಅದು ಕೆಲಸ ಮಲ್ತೇವೆ 5 ಬಗ್ಗೆ ಎನ್ನೊಟ್ಟಿಗೆ ಹೀರೋಯಿನಿ ಅದು ಕೆಲಸ ಮಲ್ತೇವೆ ನಾಟಕಲೇನು ಅರೆಗೆ ಏಪನೇ ರಾಜ್ಯ ಪ್ರಶಸ್ತಿ ತಿಕ್ಕುದೋಡು ಅಣ್ಣಲ್ಲ ಅರೆಗೆ ನಿಪುಟ್ಟಲ್ಲ ತಿಕ್ಕಿಜಿ ಪಾಪ ಭಾರಿ ಬೇಜಾರ್ದ ಸಂಗತಿ ಪೊಯ್ಸಾರ್ತಿಲ್ಲ ಏನು ಭಾರಿ ಒತ್ತಡ ಪಾಡಿ ದುಮ್ಮ ಎಂಗಲ್ಲ ಸರಕಾರಪ್ಪನಲ್ಲ ಸುನೀಲ್ ಕುಮಾರ್ ಯಾನು ಮೋನಳ್ಳಿರು ಪಂಡ ಅರೆ ಕೊಂಚ ಕೊರ್ಲೆ ದಯಪಂಡ ಆತ್ಯಡ್ಡ ಅರೆನ್ ಇತ್ತೆಲ್ಲ ತೂನಾಗ ಮಾತಿರ ಹೆಚ್ಚ ಪಂಡ 30 ವರ್ಷದ ಲೆಕ್ಕ ತೋಜು ನಿಕ್ಲ ಆಲೋಚನೆ ಮಲ್ಪೆ ಯಾನ್ ಕಂಡೋಡು ಕುಲ್ದು ಆರು ಹೀರೋಯಿನಿ ಬೊಳ್ಳಿ ಮೂಡುನು ನಾಟಕ ಸಂಜೀವ ದಂಡಕೇರ್ನ ಯಾನ್ ಕಂಡೋಡು ಕುಲ್ದು ಆರು ಹೀರೋಯಿನಿ ನಾಟಕ ದೂತ ಇದ್ವಾಗ ಎನ್ನೊಟ್ಟಿಗೆ ಹೀರೋಯಿನಿ ಭಾಗ ನಾಟಕ ಮಲ್ತೇರ ಅಂಚಿನ ಸರೋಜಿನಿ ಅಕ್ಕ ಎತೋ ಜನ ಇನಿ ಇನ್ಫ್ಲುಯೆನ್ಸ್ ಮಲ್ಪಂದೆ ದುಮ್ಮು ಪವಂದೆ ಅಕ್ಲಿ ತಿಕ್ಕದಿಜಿ ತಿಕ್ಕೊಡಿತ್ತನು ಅಂಚಾದ ಖಂಡಿತ ತಾರ್ನತನ್ನ ದುಮ್ಮದ ದಿನೊಟ್ಟು ಬೇರೆಗ್ಲ ಒಂಜಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ಪಾಡು ಯಾನ್ಲ ಇರ್ನೊಟ್ಟಿಗೆ ಪಲ್ಲೆಪಗ ಯಶವಂತ್ ಬೋಳೂರ್ಗು ಕೊರ್ಪಾಡು ನಮ್ಮ ಆರ್ಕೇನೇ ಇರು ನಮ್ಮ ಕೊರ್ಪಾಡು ಆಯ್ತು ಒಟ್ಟಿಗೆ ಸರೋಜಿನಿ ಅಕ್ಕಾಗ್ಲ ಅಕಾಡೆಮಿ ಹಿಡಿದಿನ ಒಂಜಿ ಪಾಸ್ ಮಲ್ತ ಕಡಪಡು ಸರೋಜಿನಿ ಅಕ್ಕಾಗ್ಲ ಸರೋಜಿನಿ ಶೆಟ್ಟರ್ಗ್ಲ ಒಂಜಿ ರಾಜ್ಯ ಪ್ರಶಸ್ತಿ ತಿಕ್ಕೋಡು ನಮ್ಮ ಬಿಳಿಮಲೆ ಬಂಡೇರು ಎಂಕಲು ಡೆಲ್ಲಿ ಹಿಡಿದು ಶಿವರಾಮ್ ಕಾರ್ ಅಂತ ಪ್ರಶಸ್ತಿನರೇ ಕೊರ್ತಾ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿನ ಕೊರ್ತಾ ಮುರನ್ ಅಕಾಡೆಮಿಡಿಯ ಮುರನ್ ವಿಧಾನಸೌಧಡಿಯನ್ ಪಾತಿಯರಣಿಗಳು ಯೂಟ್ಯೂಬ್ ತೂದು ಪೆರೆಯವು ಈ ಸರ್ತಿ ಎನ್ಮನೆ ಪರಿಚಯದೋಗು ನಮ್ಮ ಭಾಷೆ ತುಳು ಸೇರೋಡೆ ಬಂದ್ಬಿಡೆ ನಾನು ವಿಧಾನಸೌಧಡು ಪಾತಿರ್ದೆ ಐಕ್ಯಪಡೋದು ನಾನು ಒತ್ತಾಯ ಮಲ್ತೆ ಈ ನಮ್ಮ ಸ್ಪೀಕರ್ ಇನ್ನು ಬರುವೇರು ಸ್ಪೀಕರ್ನ ಒತ್ತಾಯ ಮಲ್ತೆ ಈರ್ಲ ತುಳುನಾಡ್ದಾರೆ ನಂಗೆ ಈ ಸರ್ತಿ ಅವು ರಾಜ್ಯ ಭಾಷೆ ಅದು ನಮ್ಮ ಅಂಗೀಕಾರ ಮಲ್ಪಡು ಡಾಕ್ಟರ್ ಮೋಹನ್ಲಾಲ್ ಸಮಿತಿ ಒಂಜಿ ವರದಿನ ಕೊಡ್ತು ನಾನು ಕೂಡಲೇ ಈ ಅಧಿವೇಶನೋಡೆ ಏನು ಜಾರಿ ಕಾಣೋಡು ನಾನು ಪಂತೆ ಖಂಡಿತವಾದಲ್ಲ ನಮ್ಮ ಸಭಾ ಅಧ್ಯಕ್ಷರಿಗೆ ವಿಧಾನಸಭೆತ್ತ UT ಖಾದರ್ ಸರ್ಗೆ ಅರೆಗಲ ಭಾರಿ ಮನಸ್ಸುಂಡು ಖಂಡಿತವಾದಲ್ಲ ಈ ಅಧಿವೇಶನ ಆಪ್ಪನ್ನು ಪಂಪಿನ ವಿಶ್ವಾಸ ಎಂಕೊಂಡು ಅಂಚಾದ ನಾನು ಉದ್ದ ಪಾತ್ಯಾರಂದೆ ವೇದಿಕೆ ಎಡಿತಿನ ಮಾತೆರೆಗಲ ತೆರೆ ತಗ್ಗಾದ ಸೊಲ್ಮೇಲನ ಸಂದದ್ದು ಎದುರುತ್ತಿನ ಮಾತೆರೆಗಲ ನನ್ನ ಪುದರಿಯನ್ನೆಲ್ಲ ಪಂದಿಜಿ ಇಕ್ಲಾಗ ಮಾತೆರೆಗಲ ತೆರೆ ತಗ್ಗಾದ ಸೊಲ್ಮೆ ಸಂದಾದ ನನ್ನ ಪಾತ್ರೆ ಉಂತವೆ ಸೊಲ್ಮೇಲ್ ಬಾರಿ ಪೊರ್ಲುದ ಪಾತೆರ ಈ ವರ್ಷ ಈ ಸರ್ತಿ ರಾಜ್ಯಕ್ಕೆ ಬುಡ್ದು ಪೂರಜಲ್ಲ ಒಂಜೇ ಲೆಪ್ಪೆಂಚೇತನದ ಬಂಡ ತುಳು ರಾಜ್ಯದ ಅಧಿಕೃತ ಭಾಷೆ ಆವಡು ಬಂಡದು ಪೂರ ವಿಧಾನಸಭಾ ಸದಸ್ಯರಿಗೆ ಆತ್ಮೀಯ ಅಭಿನಂದನೆ ಸಲ್ಲಿಸೋ ಒಂದು ಉಮಾನಾಥ್ ಕೋಟೆ ಅಂಡ್ರ ಅಗತ್ತೊಂದುಲ್ಲೇರೆ ಆರೆಗ್ಲ ಅಭಿನಂದನೆ ಸಲ್ಲಿಸ ಅದು ದುಂಬುಗು ಈ ಅಕಾಡೆಮಿ ಎಂಚ ಪೋಡೊಂದು ಎಂಕ್ಲೆ ಎಲ್ಲಿಯ ಜೋಕ್ಲು ಎಂಕ್ಲ ಕೆಲವು ಸರಿ ತಪ್ಪುವ ಅವು ಎಂಚ ಪೋಡೊಂದು ನಂಗೆ ದಿಕ್ಸೂಚಿತ ಪಾತ್ರದ ಮೂಲಕ ನಂಗೆ ತೋಜಾದ ಕೊರ್ರೆಪ್ಪನಾರು ಹಿರಿಯರಾಯನ ಬಿಲಿಮಲೆ ಆರಿನ ಬಾರಿ ಮೋಕೆಡು ಈ ಪಾತ್ರದ ಮಂಟಮೆಗೆ ಲೆತ್ತೊಂದುಲ್ಲೆ ಪುರುಷೋತ್ತಮ್ ಬಿಲಿಮಲೆ ಮೇರೆ ಎಂಕ್ಲೆ ದಿಕ್ಸೂಚಿ ಭಾಷಣ ಮಲ್ಪೋಡು ಒಂದು ವಿನಂತಿ. ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ತುಳು ಅಕಾಡೆಮಿದ ಅಧ್ಯಕ್ಷರಾಯಿನ ತಾರನಾಥ್ ಗಟ್ಟಿ ಆರೆ ವೇದಿಕೆಡು ಮಸ್ತ್ ಜನ ಪ್ರಶಸ್ತಿ ವಿಜೇತರುಳ್ಳೇರು ನಮ್ಮಡ್ತು ಮಲ್ಲಾಕ್ಲು ದೇಶಗೂ ನಾಡಿಗೂ ಹೆಚ್ಚು ಕೆಲಸವಂತನಕ್ಲು ಅಕ್ಳು ಎದುರು ಕುಳ್ಳೊಡಿತ್ತಿಂಡು ಎಂಕಳು ಪಿರಾವು ಕುಳ್ಳೊಡಿತ್ತಿಂಡು ಅಂಡ ಅವರವರ ಸಮಾಜ ಸಭೆ ಅಂಚ ಆಪುಂಡು ಮಾತರೆಗಳ ಎನ್ನ ಗೌರವಪೂರ್ವಕ ಶುಭಾಶಯಲು ಬುಕ್ಕ ನಮಸ್ಕಾರ ಎನ್ನ ಎದುರು AC ಬಂಡಾರಲು ಉಳ್ಳೇರು ಮಸ್ತ್ ಜನ ಉಳ್ಳಾರು ಯಾನು ಬೊಲ್ಪು ಲೆಕ್ಕತಿ ಎಷ್ಟೋ ಬಾರಿ ನೆನಪು ಮಂತೊನ್ನೆ ಗೌರವದಿಂದ ಅಕ್ಲೇನು ನೆನಪು ಮಂತೊಂತು ಎಂಕಲ ಕೆಲಸ ಶುರು ಅನ್ಪೋ ಎತ್ತೋ ಬಾರಿ ಪಾತೆರಟು ಚರ್ಚ್ ಇಟ್ಟು ಅಕ್ಲೇನು ಪುದಾರ ಮಸ್ತ್ ಅಪಗಪಗ ಬರೋಂದುಂಡು ನಿಕ್ಲು ಪೂರ ಎದುರು ಉಳ್ಳಾರು ಮಲ್ಲ ಕೆಲಸ ಮಂತಿನ ಚಿನ್ನಪ್ಪಗೌಡರು RK ಮಣಿಪಾಲ್ ಸರೋಜಿನಿ ಶೆಟ್ರು ಯಶವಂತ ಬೋಳೂರು ಮುಕ್ಕಳು ಪೂರ ಎಂಕಲಿಗೆ ಗೊತ್ತಿಪ್ಪುನ ಅಕ್ಲಿಗೆ ಸನ್ಮಾನ ಮನ್ಪಡ ಅಂದ್ರ ಸ್ಪೀಕರ್ ಸಾಹೇಬರು ಬರೋಡು ಇತ್ತು ಬರ್ಪೇರು ಆರು ಬತ್ತಿ ಕೂಡಲೇ ಎನ್ನ 2 ಪಾತ್ರೆ ಉಂತಾವೆ ಏನು 6 ಕೈ ಹಿಡಿದು ಸನ್ಮಾನ ಮರ್ಪಿನ ಅವು ಸರಿಯಾಯಿನ ಸಂಗತಿ ತುಳು ಅಕಾಡೆಮಿ
ಏನಿತ್ತೆ ಡೆಲ್ಲಿ ಬೆಂಗಳೂರು ಇತ್ತನಿಡ್ತಾವ್ರ ಬೇತೆ ಬೇತೆ ಅಕಾಡೆಮಿಲಿ ಎಂಚ ಕೆಲಸ ಮಂತಂದು ಉಲ್ಲೋ ಪನ್ಪನೇನು ಬೇತೆ ಬೇತೆ ಸಂದರ್ಭಡು ಎಂಕಲ ತೂವಂತುಲ್ಲೋ ತುಳು ಅಕಾಡೆಮಿ, ಬ್ಯಾರಿ ಅಕಾಡೆಮಿ, ಅರೆಭಾಷೆ ಅಕಾಡೆಮಿ, ಕೊಡವ ಅಕಾಡೆಮಿ ಪೂರ ಎಲ್ಲೆಲ್ಲಿ ಅಕಾಡೆಮಿಲು ಬೇತೆ ಅಕಾಡೆಮಿಗೆ ಹೋಲಿಸಾಂಡ ಒಂದು ಎಲ್ಲೆಲ್ಲಿ ಅಕಾಡೆಮಿ ದಯಪಂಡ ಕರ್ನಾಟಕ ಅಕಾಡೆಮಿ ಪಣ್ಣಗ ಇನ್ನು ವ್ಯಾಪ್ತಿಗೆ ಇಡೀ ಕರ್ನಾಟಕ ಬರ್ಪುಂಡು. ತುಳು ಅಕಾಡೆಮಿ ಪಣ್ಣಗ ಕರ್ನಾಟಕದ ವ್ಯಾಪ್ತಿ ಇತ್ತುಂಡಲ್ಲ ಏತೋ ಬಾರಿ ಕೆಲಸ ಮನ್ಪುನಗ ತುಳುನಾಡು ಮಾತ್ರ ಇನ್ನ ತೆಕ್ಕೆಗೆ ಬರ್ಪುಂಡು. ಬ್ಯಾರಿ ಅಕಾಡೆಮಿ ಬ್ಯಾರಿ ಭಾಷೆ ಪಾತ್ರನೆಗಳ ಸುತ್ತಮುತ್ತ ಮಾತ್ರ ಬರ್ಪುಂಡು. ಆಂಡ ಬೇತೆ ಅಕಾಡೆಮಿಗಳು ಕೆಲಸ ಮನ್ಪುನ ಹಿಡ್ತು ದಿಂಜ ಡಿಫ್ರೆಂಟ್ ಆತ ಈ ಅಕಾಡೆಮಿಲಿ ಕೆಲಸ ಮಂತಂದುಲ್ಲ ಪನ್ಪುನೇನು ನಮ್ಮ ಏಪೋಲ ಮರ್ಪೆರ ಬಲ್ಲಿ ದಯಪಂಡ ಈ ಎಲ್ಲೇ ಅಕಾಡೆಮಿ ತಗಲ ಜವಾಬ್ದಾರಿ ಮಸ್ತ್ ಜಾಸ್ತಿ ಮಲ್ಲ ಅಕಾಡೆಮಿ ತಗಲಿಡ್ತಲ ಜಾಸ್ತಿ ಉಪ್ಪುಂಡು. ದಯಪಂಡ ಮಕ್ಕಳು ಏತೋ ಬಾರಿ ಪಠ್ಯ ಪುಸ್ತಕ ಪ್ರಿಂಟ್ ಮನ್ಪುಡಾಪುಂಡು, ತುಳು ಪಾಠ ಮನ್ಪುನ ಟೀಚರ್ನಗಳಿಗೆ ಸಂಬಳಲ ಮುಕ್ಲೆ ಕೊರೋಡಾಪುಂಡು. ಈ ಪೂರ ಸಮಸ್ಯೆ ಉಂಡು. ಒಂದು ಮಲ್ಲ ಅಕಾಡೆಮಿ ತಗಲಿದ್ದೆ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿ ಕನ್ನಡ ಪಾಠ ಮನ್ಪುನಗಳಿಗೆ ಸಂಬಳ ಕೊರ್ಪುಜಿ ಇತಿ ಇನಿಕ್ ಸುಮಾರು 55,000 ಕನ್ನಡ ಪಾಠ ಮನ್ಪುನ ಟೀಚರ್ನಗಳ ಅಗತ್ಯ ಉಂಡು. 55,000 ಒಂಜಿರಟ್ಟು ಅಂಡ ಅಕ್ಲನ ಜವಾಬ್ದಾರಿ ಸಾಹಿತ್ಯ ಅಕಾಡೆಮಿಗೆ ಬರ್ಪುಜಿ ಏರ್ಲ ಸಾಹಿತ್ಯ ಅಕಾಡೆಮಿನ ಕೇಂಜರು ಅಂಡ ತುಳು ಅಕಾಡೆಮಿನಾಗ್ಲಿ ಕೇನು ಬೇರು ತುಳು ಪಾಠ ಮನ್ಪರ ನಂಗೆ ಕೊಂಚ ಟೀಚರ್ ಕೊರ್ಲೆ ಬ್ಯಾರಿ ಭಾಷೆ ಪಾತೆರ ನಂಗೆ ಕೊಂಚ ಏರಂಟ ಕೊರ್ಲೆ ಪನ್ಪಿನ ಅಂಚಾತ್ ಬೊಕ ಪ್ರಕಟಣೆ ಪಬ್ಲಿಕೇಶನ್ ಇತ್ತೆ ಅರೆಭಾಷೆ ಅಕಾಡೆಮಿ ಕೊಂಚ ವಿಶ್ವಕೋಶನೇ ತಯಾರು ಮಾಡ್ತಂಡು ಯೂನಿವರ್ಸಿಟಿ ಮನ್ಪೊಡ ಇನ್ನ ಕೆಲಸ ಅವು ಲಕ್ಷ್ಮೀನಾರಾಯಣ ಕಜಗದ್ದೆ ಅಧ್ಯಕ್ಷರಾತಿಪ್ಪನಾಗ ಕೊಂಚ ವಿಶ್ವಕೋಶನೇ ಮಂತೇರಕ್ಲು ಪಂಡಂದೆನ್ನು ದಾಯ ಪಂಡೊಂದುರ್ಲೆ ಪಂಡ ಎಲ್ಲೆಲ್ಲೇ ಅಕಾಡೆಮಿಯಿಂದ ಪುದಾರ್ ಮಾತ್ರ ಎಲ್ಲೇ ಅಕ್ಕಳ ಮನ್ಪನ ಕೆಲಸ ಭಾಳ ಮಲ್ಲೆವು. ಕರ್ನಾಟಕ ರಾಜ್ಯಟ್ಟು ಸುಮಾರು ಇತ್ತ ಯಾನು ಪ್ರಾಧಿಕಾರಟ ಅಧ್ಯಕ್ಷ ಆಯ್ಬುಕ್ಕೋ ಐನು ಒಂಜಿ ಎಲ್ಲೇ ಸರ್ವೆ ಮಂತೇನು ಕರ್ನಾಟಕ ರಾಜ್ಯೋಡೆ 230 ಎಲ್ಲೆಲ್ಲೇ ಭಾಷೆಲುಲ್ಲೋ ಆ ಎಲ್ಲೇ ಭಾಷೆಲಿಡು ತುಳು ಮಲ್ಲೆ ಭಾಷೆ ಅಂಡ ಬೇತೆ ಬೇತೆ ಭಾಷೆಲು ಪೂರ ಸೇರಿಸಂಟ ಸುಮಾರು 230 ಭಾಷೆ ಉಂಡು. ಕನ್ನಡ ಹತ್ತಂತೆ 230 ಭಾಷೆ ಉಂಡು. ಈ ಮಾಂತ ಭಾಷೆಗಳೇನು ಒರಿಪಾವಣೆ ಎಂಚ ಕರ್ನಾಟಕ ರಾಜ್ಯ ಸರ್ಕಾರಗೂ ಎಲ್ಲೆಲ್ಲೇ ಭಾಷೆಲೇನು ಒರಿಪಾವನ ಟೆಕ್ನಿಕ್ ತಂತ್ರಗಾರಿಕೆ ಗೊತ್ತುಂಡ ದಟ್ ಏತು ಭಾಷೆಲು ನಮ್ಮ ಪಠ್ಯಪುಸ್ತಕ ಆವಲಿ ಏತು ಭಾಷೆలను ಜೋಕುಲು ಓದೋಡು. ಉದಾಹರಣೆಗೆ ಕೊರಗ ಬೆಳಾರಿ ಭಾಷೆ ಚಿನ್ನಪಣ್ಣೆ ಅಂಕಳಪುರ ತುಂಬ ಪಾತಿರಂತಿತ್ತು ಕುಂದಾಪುರಟಿತ್ತಿನ ಬೆಳಾರಿ ಭಾಷೆ ಏವಿನ ಆವಡ್ರು ಎಂಕಳಪುರ ಅಡೆಗೆ ಪೋತು ಪಾತೆರಂತಿತ್ತು ಆ ಭಾಷೆನು ಇತ್ತೆ ಆ ಭಾಷೆನ ಪಾತ್ರಗಳು ಏರ್ಲೈಚ್ ಪಂಡ ನಮ್ಮ ಕಣ್ಣೆದುರೇ ಬೆಳಾರಿ ಭಾಷೆ ಎಕ್ಸ್ಟಿಂಕ್ಟ್ ಸಾಯ್ತುಕೊಂಡು ಕೊರಗ ಭಾಷೆಲ 1781 ಸೆನ್ಸಸ್ ಇಟ್ಟು ಒಂದು 55,000 ಜನ ಬಾತೇರುಂಡು ರೆಕಾರ್ಡ್ ಉಂಡು. ಮೈಸೂರು ಅರಸರ ಕಾಲಟು ತಯಾರಾಯಿನ ಸೆನ್ಸಸ್ ಇಟ್ಟು 55,000 ಜನ ಪಾತೆನುತ್ತಿತ್ತೇರು. ಇತ್ತೆ ಕುಂದಾಪುರಟು ಎನ್ನ ದೋಸ್ತಿನಗಳು ಕೆಲಸ ಮಂತಂದುಳ್ಳರು ಆ ಭಾಷೆಡು ಅಂಡ್ ಆ ಭಾಷೆಡು ಪಾತೆರ್ನಗಳು ಸರ್ ಅಕ್ಕಲು ಪನ್ಪೇರು 2,000 ಹೆಚ್ಚು ಜನ ಇದ್ದೇರಿ ಅಂದು 55,000 ಹೊಡೆದು 2,000 ಜತ್ತುಂಡು. ಬೆಳಾರಿ ಭಾಷೆ ಎಂಚ ನಮ್ಮ ಕಣ್ಣೆದುರು ನಮ್ಮ ಪಾತೆರಂತಿತ್ತನೇ ನಮ್ಮ ತೂವಂತಿತ್ತಲೆ ಕೊನೆ ಪಂಡ ಒಂದು ಭಾಷೆ ಸೈತ್ ಬೋಪನೆಗೆ ನಮ್ಮ ಪುರ ಸಾಕ್ಷ್ಯ ಅವಂತುಲ್ಲಾತ ಒಂದು ಬೇಜಾರಪ್ಪನ ಸಂಗತಿಲ್ಲ ಒಂದು ಆ ಭಾಷೆನೇ ಎಂಚ ಒರಿಪಾವುಡು ಕೊರಗ ಭಾಷೆನೇ ಎಂಚ ಒರಿಪಾವುಡು ಇತ್ತೆ ಮಸ್ತ್ ಜನ ಕೆಲಸ ಅಂತಂತುಲ್ಲೇರು ಒಂಜಿ ಬಾರಿ ಶುಭ ಸಂಕೇತವು ಅಂಡ ಒಂಜಿ ರಾಜ್ಯ ಕರ್ನಾಟಕ ರಾಜ್ಯ ಅಂಚಿನ ಭಾಷೆలను ಎಂಚ ಒರಿಪಾವುಡು ಪನ್ಪುನೇನು ಕೂಡ ಯೋಚನೆ ಮನ್ಪಡಿತ್ತೆ. ಉಮಾನಾಥ ಕೋಟ್ಯಾಂಡ್ರು ಎನ್ನ ಮಲ್ಲ ದೋಸ್ತಾರ 6 ತುಳು ಅಕಾಡೆಮಿತ ಅಧ್ಯಕ್ಷರಾಯನಾಗ ಎಂಕರು ಡೆಲ್ಲಿಟೊಂಜಿ ಮಲ್ಲ ಸಮಾವೇಶ ಮಂತ 2,000 ಜನ ಸೇರ್ಸಾತ ಸಮಾವೇಶ ಮಂತ ತುಳು 5 ಶೆಡ್ಯೂಲ್ಗೆ ಸೇರೋಡು ಒಂದು ಐಕ್ ಮಲ್ಲ ಮಲ್ಲಕ್ಳು ವೀರೇಂದ್ರ ಹೆಗಡೆ ಬತ್ತಿತ್ತೇರು, ವೀರಪ್ಪ ಮೊಯ್ಲಿ ಅಧ್ಯಕ್ಷತೆ ವಹಿಸತ್ತಿತ್ತೇರು, ಆಸ್ಕರ್ ಅಣ್ಣ ಇತ್ತೇರು, ಆಸ್ಕರ್ ಫರ್ನಾಂಡಿಸ್ ಇತ್ತೇರು, ಜಾರ್ಜ್ ಫರ್ನಾಂಡಿಸ್ ಇತ್ತೇರು ಪೂರ ಸೇರಿದೊಂದು ಮಲ್ಲ ಸಮಾವೇಶ ಮಂತದ್ದು. ಜಾರ್ಜ್ ಫರ್ನಾಂಡಿಸ್ ನಮ್ಮ ತಯಾರು ಮಂತಿನಿ ಒಂಜಿ ಮೆಮೊರಾಂಡಮ್ ದಾದ ಪನ್ಪೇರು ಐನು ಕೊಂಡೋತು ವಾಜಪೇಯಿ ಅಪ್ಪಗ ಪ್ರಧಾನಮಂತ್ರಿ ಆತಿತ್ತೇರು ಅರ್ನ ಕೈಕು ಕೊರ್ತು ಬತ್ತೆ ಅನ್ನು ಕೊರ್ತು ಬತ್ತೆ ತೂಕ ಒಂದು ಪಂಡೇರು
ಅಂಡ ಇನ್ನಿಕ್ ಮುಟ್ಟ ಆಯ್ಚಿ ಇತ್ತೆ ಅಪ್ಪಗ ಆಸ್ಕರ್ ಫರ್ನಾಂಡಿಸ್ ಮಕ್ಕಳು ಪೂರ ಉಮಾನಾಥ್ ಕೋಟ್ಯಾನು ಅಥವಾ ಅಪ್ಪಗ ತುಳು ಅಕಾಡೆಮಿ ತಗಳು ಪೂರ ಸೇರ್ತು ನಮ್ಮ ಪೂರ ಸೇರ್ತು ಮನ್ಪುನಾಗ ಬಜಿ ಐನು ಭಾಷೆ ಇತ್ತಂಡು 8 ಶೆಡ್ಯೂಲ್ಗೆ ಸೇರಿಯರ ಬೊಬ್ಬೆ ಪಾಡೋ ಅಂತಿತ್ತನ ಭಾಷೆಗಳು ಬಜಿ ಐನು ಐಟು ತುಳು ಟಾಪ್ ಇತ್ತಂಡು ಆ ಐನು ಭಾಷೆಟು 4 ಭಾಷೆ 8 ಶೆಡ್ಯೂಲ್ಗೆ ಸೇರಿಂಡು ತುಳು ಮಾತ್ರ ಒರಿಂಡು ಆ ಕಾಲೋಟು ಇತ್ತೆ 8 ಶೆಡ್ಯೂಲ್ಗೆ ಸೇರಿಯರ 2011 ಸೆನ್ಸಸ್ ಇಟ್ಟು 2011 ಸೆನ್ಸಸ್ ಇಟ್ಟು ಲಿಸ್ಟ್ ಮಂತಿನ ಭಾಷೆ 99 ಉಂಡು ಇತ್ತೆ ಅಪ್ಪಗ ಐನಿತ್ತೀನಿ ನಂಗೆ ಆಯ್ಜಿ ಇತ್ತ 99 ಉಂಡು 2000 ಇತ್ತ ನೆಕ್ಸ್ಟ್ ಸೆನ್ಸಸ್ ಬರೋಡಿತ್ತೀನಿ ನಮ್ಮ 2011 ಸೆನ್ಸಸ್ ಪಂಟ ಇತ್ತೆ ನಮ್ಮ 2025 ಟುಲ್ಲೋ ಆಲ್ರೆಡಿ 14 ವರ್ಷ ಪಿರಾವುತ ವಿಷಯ ಪತ್ತೊಂದು ಪಾತಿರುಂತುಲ್ಲ ಅಂಕಳು ಇತ್ತೆ ಹೊಸ ಸೆನ್ಸಸ್ ಬರೋಡು ಅವು 21 ಬರೋಡಿತ್ತುಂಡು ಕೊರೋನಾ ಬತ್ತುಂಡು ಆಯ್ಜಿ 22 ಆಯ್ಜಿ 23 ಆಯ್ಜಿ 24 ಆಯ್ಜಿ 25 ಆವಡಿತ್ತುಂಡು ಇತ್ತು ಮುರಾಣಿ ಕೇಂದ್ರ ಸರ್ಕಾರದ ನಿರ್ಮಲಾ ಸೀತಾರಾಮನ್ ದೀನ ಬಜೆಟ್ ಇಟ್ಟು ದೀನ ದುಡ್ಡು 20 ಕೋಟಿ ಅವು ಸೆನ್ಸಸ್ಗೆ ದಾಲ ಯಾವುಜಿ ಪಂಟ 25 ಆಪುಣ ಅಂದಾಜಿಜ್ಜವು ಅಂದ್ರೆ ಪಿರಾವು ದಾದ ಒಂದು ಯೋಚನೆ ಉಂಡು ನಂಗೆ ಅವು ಅರ್ಥ ಆಪುಜಿ ಇತ್ತೆ ಸೆನ್ಸಸ್ ರಿಪೋರ್ಟ್ ಬತ್ತಂಡ ಈ 99 ತುಳು ಸೇರ್ಲಿಕ್ಕೋ 99 ಭಾಷೆಲಕ್ಕೋ ನಾನು ಏತು ಭಾಷೆ 8 ಶೆಡ್ಯೂಲ್ಗೂ ಸೇರಿಯರ ಮೆಮೊರಾಂಡಮ್ ಕೊಡ್ತುಂಡು ನಂಗೆ ಗೊತ್ತಿಜ್ಜಿ ಹೆಚ್ಚು ಕಮ್ಮಿ ಸುಮಾರು 100 ಇರುವ ಭಾಷೆ ಉಪ್ಪು ವಾ ಸರ್ಕಾರ ಗಂಟಲ ಅವು BJP ಸರ್ಕಾರ ಕಾಂಗ್ರೆಸ್ ಸರ್ಕಾರ ಇತ್ತೆ ಉಮಾನಾಥನ್ನೇ ಪಂಡೇರು ನಮ್ಮ ಭಾಷೆ ವಿಷಯ ರಾಜಕೀಯ ಕೊಂಡ್ರೆ ಬಲ್ಲಿಂದ ಅವು ಸರಿಯಾಗಿ ಪಾತ್ರವು ಇತ್ತೆ ವಾ ಸರ್ಕಾರ ಬತ್ತಂಡಲ್ಲ 125 ಭಾಷೆನ 8 ಶೆಡ್ಯೂಲ್ಗೂ ಸೇರ್ಸಾವರ ಭಂಗ ಉಂಡಾಕ್ಲಿ ಸೇರ್ಸಾತ್ ದಾದ ಮನ್ಪಿನಿ ಆ ಭಾಷೆಲೇನು ಸಪೋರ್ಟ್ ಮನ್ಪಿನಿ ಎಂಚ ಒಂದು ಏರಿಗಳು ಗೊತ್ತಿಜ್ಜಿ ಒಂದು ಅಂಚಾತ್ ಪ್ರೈಮ್ ಮಿನಿಸ್ಟರ್ ಮೋದಿ ಅಕ್ಕಲು ಕುಡ್ಲಾಗ ಇಲೆಕ್ಷನ್ ಕ್ಯಾಂಪೈನ್ಗೆ ಬರೀ 2 ದಿನಕ್ಕೆ ದುಂಬು 6ನ ಆಫೀಸ್ಗೆ ಪೋತು ತುಳುತ್ತ ಜನ 8 ಶೆಡ್ಯೂಲ್ಗೂ ತುಳು ಸೇರ್ಸಾವಡು ಪಂಡದು ಮಸ್ತ್ ಜನ ದಿನವರ್ತು ಕಾತೊಂತುಳ್ಳೇರು 2000 ಇಸಿಬಿಡ್ತು ವಿವೇಕ ರೈಲು ತುಳು ಅಕಾಡೆಮಿತ ಅಧ್ಯಕ್ಷರ ಇನ್ನ ಕಾಲೊಟ್ಟು ಸಣ್ಣ ಒಂಜಿ SM ಕೃಷ್ಣ ಮುಖ್ಯಮಂತ್ರಿ ಆತಿದ್ದರು ಅಪಗಲ ಒಂಜಿ ಪ್ರಪೋಸಲ್ ನಮ್ಮ ಕೊರ್ತೋ ಥ್ರೂ ಸ್ಟೇಟ್ ಗವರ್ಮೆಂಟ್ ಅವಲ ಉಂಡು ಸರ್ಕಾರದ ಅಂಡ ದಾಲ ಆತುಜಿ ಈರು ಕುಡ್ಲಾಗ ಪೋನಾಗ ಐನ ಮಿತ್ತು ಒಂಜಿ 2 ಪಾತೆರ ಪನ್ಲೆ ಮಾನ್ಪೋಡುಂದತ್ತು ಇತ್ತೆ ಸರ್ಕಾರಕ್ಕೂ ಇತ್ತೆ ಎನ್ನ ನಿಖಲು ಪ್ರೈಮ್ ಮಿನಿಸ್ಟರ್ ಮಂಟಲ 125 ಭಾಷೆನ 8 ಶೆಡ್ಯೂಲ್ಗೆ ಸೇರ್ಸಾವನ ಎಂಚಂದ ಕೆಂಟೆ ಏನಟ ಮಂತ್ರದಂಡದ ಆಲಜ್ಜಿ ಭಂಗ ಉಂಡವು ದೇಶಡು 2011 ಸೆನ್ಸಸ್ದ ಪ್ರಕಾರ 19,569 ಭಾಷೆಲುಳ್ಳು ಎಲ್ಲೆಲ್ಲೇ ಭಾಷೆಲು ಅರೆ ಭಾಷೆ ತುಳು ಕೊಡವ ಭಾಷೆ ಬಡಗ ನಾಯಿರಿ ಒಟ್ಟು ಸೇರ್ಸಂಟ 19,569 ಭಾಷೆಲುಳ್ಳ ಬಂಡಾರಲ್ಲಿ ದಾದ ಮನ್ಪಿನಿ ಐಟಿ 22 ಭಾಷೆ 8 ಶೆಡ್ಯೂಲ್ಗೆ ಸೇರಿಸಿಂಡು ನಾನು ಒಂಜಿ 125 ಭಾಷೆ ಕಾತೊಂತುಳ್ಳ ಸೇರ್ಸಾವರ ದೆನ್ ಏರು ಹ್ಯಾಂಡ್ಲ್ ಮನ್ಪುಣಿ ಎಂದು ಗೊತ್ತಿಜ್ಜಿ ತಂಡ ಆತು ಭಂಗ ಉಂಡು ಆಯ್ನ ಆಂಟ ಭಂಗ ಉಂಡು ದಂಟ್ಲ ಪಂಡ್ಲೇ ಇರು ಅಂದ ಎನ್ನ ವಾದ ಇತ್ತಿನಿ ಪ್ರೈಮ್ ಮಿನಿಸ್ಟರ್ ಸನ್ಮಾನ್ಯ ಪ್ರೈಮ್ ಮಿನಿಸ್ಟರ್ ಮೋದಿಲಿಗೆ ಎಂಚಿನ ಪಂಡ ಮೋದಿಗೆ ಎಂಚಿನ ಪಂಡ ದಾದ ಆವಂತುಂಡು ಪಂಡ್ಲೆ ಈತು ಭಾಷೆಲಿಂದ ಸೇರ್ಸಾವನ ಎಂಚ ಅಂಟ ಗಮನಟ್ಟು ಉಂಡು ಪಂಡ್ಲೆ ನಾಂಡ 6 ಈತು ಸಮಯ ಇಟ್ಟಿತ್ತ 15 ವರ್ಷಡು ಅಥವಾ 2014 ಇಡ್ತು ಬುಕ್ 6 ಐನ ಬಗ್ಗೆ ಪಾತೆರನೇ ಇಚ್ಚಿ ದಯಪಂಡ ಎಂಚಿನ ಪಾತೆರಡೊಂದು ಆರಿಗೆ ಬ್ರೀಫ್ ಅನ್ಪುಣಗಳಿಜ್ಜಾತಾರ ಪನ್ಪುಜರು ಅಂಚಾತು ಭಾಷೆ ಮಲ್ಲ ಸಮಸ್ಯೆ ಆತ ಉಂಡು ಈ ಎಲ್ಲ ಈ ಮಾಂತ ಸಮಸ್ಯೆತ ನಡುಟು ತುಳು ಸರ್ಕಾರದ ವಿಶೇಷವಾದ ಇತ್ತೆ ಒಂಜಿ ಅಕಾಡೆಮಿ ಆತಂಡು ಅಕಾಡೆಮಿ ಆಯರ ದುಂಬು ಮಸ್ತ್ ಕೆಲಸ ತುಳುಟ ಆತಂಡು ಅಕಾಡೆಮಿ ಆಯ್ಬುಕ್ಕ ಆಯ್ಕೊಂಜಿ ಶೈಕ್ಷಣಿಕವಾಯಿನ ಇಂಚಿನ ಒಂಜಿ ಕಟ್ಟಡ ಬತ್ತಂಡು ಶೈಕ್ಷಣಿಕವಾಯಿನ ವಾತಾವರಣ ಬತ್ತಂಡು ಮಸ್ತ್ ಜನ ವಿದ್ವಾಂಸರಿಗೆ ಅವಾರ್ಡ್ ಕೊರುವಂತುಳ್ಳೇರು ಅವು ಪೂರ ಸರಿಯಾಯಿನ ಕೆಲಸ ಆವಂತುಂಡು ಬುಕ್ಕ ಬೇತ ಅಕಾಡೆಮಿಗಳು ಹೋಲಿಸಂಡ ತುಳು ಅಕಾಡೆಮಿ ಮಸ್ತ್ ಎಡ್ಡೆ ಕೆಲಸ ಮಂತೊಂದು ಉಂಡು ನಮ್ಮ ವಿಧಾನಸೌಧಡು ಬೇತೆ ಬೇತೆ ಸಂದರ್ಭಟ್ಟು ಸಭೆಟ್ಟು ಪಾತ್ರನಾಗ ತಾರನಾಥ ಗಟ್ಟಿನ ಪುದಾರ ಬರ್ಪುಂಡು ಅವಳು ಆರು ಗಟ್ಟಿಯ ತುಳು ಅಕಾಡೆಮಿತ ಕೆಲಸನು ಬೇತೆ ನಮ್ಮನೆ ಮಂತೊಂದು ಉಳ್ಳೇರು ನಾವು ಅವಡಾಯಿನ ಕೆಲಸನೇ ಸೊ ತುಳುನ್ ಮಾತ್ರ ದೆತ್ತೊಂದು 2 ಪಾತ್ರ ಏನು ಆತ ತನಗ ನಮ್ಮ ಸ್ಪೀಕರ್ ಸಾಹೇಬರು ಬರುವೇರಿಂದ ಏನು ಅಂದೊಂದೆ ಒಂಜಿ ದಾದ ಪಂಟ ತುಳು ಸಾಹಿತ್ಯ ಈ ಭಾಷೆ ಭಾಳ ಪಿರಾಕವು ಆರು ಓಲ್ಡ್ ಭಾಷೆ ಅಂದರು 2-3 ವರ್ಷ ಹೊರತು ಪಿರಾವತ ಭಾಷೆನೇ ಐಟ ಬಗ್ಗೆ ದಾಲ ಡೌಟ್ ಇದ್ದೆ ಅಂಚ ಐಟು ಸಾಹಿತ್ಯ ಸೃಷ್ಟಿ ಆಯ್ನ 14-15ನೇ ಶತಮಾನ ಹೊಡ್ತು ನಮ್ಮ ತುಳು ಭಾಗವತ ಕಾವೇರಿ
ಬುಕ್ಕ ಬೇತೆ ಪಳಂತುಳು ಒಂದು ನಮ್ಮ ವೆಂಕಟರಾಜ ಪುಣಿತಾಯರ್ ಪಂಡೇರು ಪಳಂತುಳು ಹಳಗನ್ನಡ ಇತ್ತಿಲಕ ಹಳೆಯ ತುಳು ಪಂಪಿನ ಅರ್ಥೋಟು ಪಳಂತುಳು ಪಂಡೇರು ಪಳಂತುಳುಟು ಅನೇಕ ಕಾವ್ಯಲು ಬತ್ತವು ಭಾಗವತ ಬತ್ತುಂಡು ದೇವಿ ಮಹಾತ್ಮೆ ಬತ್ತುಂಡು ಕಾವೇರಿ ಬತ್ತುಂಡು ತುಳು ಕರ್ಣಪರ್ವ ಬತ್ತುಂಡವು ಅಂಟ ಈ ಕೃತಿಕ್ಲೇನು ತೂಂಟ అయిన ಸ್ಟಡಿ ಎಂಕಲು ಅಂತೆ ಮನ್ಪುನಗ ಅವು ತುಳು ಭಾಷೆಟಿತ್ತಿನ ಅಂದು ಆಂಡ ತುಳು ಸಂಸ್ಕೃತಿನ ಸಂಪೂರ್ಣವಾತು ಕಟ್ಟುತು ಕೊರತಿನ ಕೃತಿಗಳು ಹತ್ತವು ಅವು ಅಖಿಲ ಭಾರತ ಮಟ್ಟೊಟ್ಟು ಸಂಸ್ಕೃತಟು ಕನ್ನಡಟು ಮರಾಠಿ ಭಾಷೆಟ್ ಹಿಂದಿ ಭಾಷೆಟ್ ಇತ್ತಿನ ಕ್ಲಾಸಿಕಲ್ ಸಂಸ್ಕೃತದ ದಾದ ಪನ್ಪ ಶಾಸ್ತ್ರೀಯ ಸಂಸ್ಕೃತದ ದಾದ ಪನ್ಪ ಇಟ್ಟು ಆಲ್ರೆಡಿ ಇತ್ತಿನ ಕೃತಿಕ್ಲೇನು ತುಳುಟು ಬರೆಯಿತು ತುಳುನಾಡುಗೈನ ಕನೆಕ್ಟ್ ಮಂತ್ ನಾವು ಅವು ಭಾರಿ ಇಂಟ್ರೆಸ್ಟಿಂಗ್ ಮೂವ್ ಅವು ದಾಯ ಭಾಗವತ ತುಳುಟು ಸುರುಗು ಬತ್ತುಂಡು ಸಿರಿನ ಮಿತ್ತೋ ಕಲ್ಕುಡನ ಮಿತ್ತೋ ಬಲಜೈ ಮಾಣಿಗನ ಮಿತ್ತೋ ದೇವಪೂಂಜನ ಮಿತ್ತೋ ಒಂಜಿ ಮಹಾಕಾವ್ಯನು ನಮ್ಮ ಮುಲ್ತ ಲೇಖಕರ ದಾಯ ಬರೆಯಿಜೇರು ಅಕಲ್ ಭಾಗವತನೇ ದಾಯದೆತ್ತೊಂಡೇರು ಕಾವೇರಿ ಅಗಸ್ತ್ಯನ ಕಥೆನೇ ದಾಯದೆತ್ತೊಂಡೇರು ಒಂದು ಚರ್ಚೆಯ ವಿಷಯ ಅಂಡ ಅಕಲ್ ಮಂತಿನ ಕೆಲಸೊಡ್ತ ಅವರ ತುಳು ಸಂಸ್ಕೃತಿ ತುಳು ಭಾಷೆ ಒಂಜಿ ಅಖಿಲ ಭಾರತ ಮತ್ತೊಟ್ಟು ಆಲ್ರೆಡಿ ಜನಪ್ರಿಯವಾತಿತ್ತನ ಒಂಜಿ ಕಾವ್ಯ ಪರಂಪರೆ ಜೊತೆ ಸೇರ್ನ ಉಂಡತ್ತ ಅವು ಇಂಟ್ರೆಸ್ಟಿಂಗ್ ಅವು ಎನ್ನ ಪ್ರಕಾರ ನಾನು ಬೇತೆ ಬೇತೆ ಸಂದರ್ಭಡು ಪಣ್ಣೊಂದಿತ್ತೆ ಬುಕ್ಕ ಬರೆಯುತ್ತೆ ಎನ್ನ ಇತ್ತೀಚಿನ ಒಂಜಿ ಪುಸ್ತಕ ಹುಡುಕಾಟ ಅಂದ ಬತ್ತನ ಇಟ್ಟು ಬರೆ ಇತ್ತ ಶ್ರೀಹರ್ಷನ ನೈಷಧೀಯ ಚರಿತೆ ಪನ್ಪಿನೇ ಸಂಸ್ಕೃತಟು 5 ಮಹಾಕಾವ್ಯಲೊಟ್ಟು ಒಂಜವು ಭಾರಿ ಬಂಗತ ಕಾವ್ಯವು ಓದುದ ಅರ್ಥ ಮನ್ಪಿರ ಕಷ್ಟ ಇತ್ತಿನ ಕಾವ್ಯವು అయిన ಸಾಮಾನ್ಯ ಸಂಸ್ಕೃತ ವಿದ್ವಾಂಸರು ಸಹ ಓದುಜೇರು ಶ್ರೀಹರ್ಷನ ನೈಷಧೀಯ ಚರಿತ ಆಂಡ ಶ್ರೀಹರ್ಷನ ನೈಷಧೀಯ ಚರಿತೆನು 14ನೇ ಶತಮಾನಡು ಕನಕದಾಸರು ನಳ ಚರಿತ್ರೆ ಅಂತ ಒಂಜಿ ಕಾವ್ಯ ಬರೆಯರು ತುಳ ಎಂಚ ಒಂಜಿ ಸಂಸ್ಕೃತ ಪರಂಪರೆ ದೇಸಿ ಪರಂಪರೆಗೆ ಬತ್ತುಂಡು ಕನ್ನಡ ಪರಂಪರೆಗೆ ಬತ್ತುಂಡು 1748 ಧ್ವಜಪುರ ನಾಗಪಯ್ಯ ನಳ ಚರಿತ್ರೆನು ಗಮನದಲ್ಲಿದ್ದೀವಂತು ನಳದ ಮಯಂತಿ ಯಕ್ಷಗಾನ ಬರೆಯರು ತುಳು ಒಂಜಿ ಚಲನೆ ಒಂಜಿ ಮೂವ್ಮೆಂಟ್ ಎಂಚ ಅನ್ನದು ಶ್ರೀಹರ್ಷನ ನೈಷಧೀಯ ಚರಿತೆ ಕನ್ನಡಗೂ ಬತ್ತಿತು ಧ್ವಜಪುರ ನಾಗಪಯ್ಯನ ಮೂಲಕ ಯಕ್ಷಗಾನಗೂ ಬತ್ತಿತು ಆ ನಳದ ಮಯಂತಿ ಯಕ್ಷಗಾನ ನಿಕ್ಲೆ ಮಸ್ತ್ ಜನಕ್ಕೆ ಬಂಡಾರಲೆಗ್ ಮಲ್ಲ ಸೀನಿಯರ್ ಥಿಯೇಟರ್ನಗ್ಲೆ ಪೂರ ಗೊತ್ತುಂಡು 1971-72 ದಾನ ನೆಹರು ಮೈದಾನಡು 1 ವರ್ಷ ನಳದ ಮಯಂತಿ ಗೊಬ್ಬಿಯರು ಕರ್ನಾಟಕ ಮೇಳ ಟೆಂಟ್ ಪಾಡ್ತು 1 ವರ್ಷ ಗೊಬ್ಬಿಯರು ಕೋಳು ರಾಮಚಂದ್ರರಾಯರು ದಮಯಂತಿ ಮಂತೊಂದಿತ್ತರು ಮಲ್ಪೆ ರಾಮದಾಸ್ ಸಾಮಗರು ವೇಷ ಮಂತೊಂದಿತ್ತರು ಅಳಿಕೆ ರಾಮಯ್ಯರೈಲು ಋತುಪರ್ಣನ ವೇಷ ಮಂತೊಂದಿತ್ತರು ಭಾರಿ ವಿಶೇಷ 1 ವರ್ಷ ಒಂಜೇ ಪ್ರಸಂಗನು ಗೊಬ್ಬೊತ್ತಿತ್ತು ಅಪಗಂಡ ತುಳುನಾಡು ಜನಪ್ರಿಯವಾಯಿನ ಒಂಜಿ ಕತೆ ಕನಕದಾಸರ ಮೂಲಕ ಅವು ಶ್ರೀಹರ್ಷನ ನೈಷಧೀಯ ಚರಿತೆ ಇದ್ದಂಡ ಶ್ರೀಹರ್ಷನ ನೈಷಧೀಯ ಚರಿತೆ ಕನ್ನಡಗೂ ಬತ್ತದು ತುಳುನಾಡುಗೂ ಬನ್ನಗ ಒಂಜಿ ಲೋಕಲ್ ಪರಂಪರೆಯಿಂದ ನಮ್ಮ ದಾದ ಪನ್ಪೋ ಆಯಿತು ತುಳು ಪನ್ಪೋ ಅವು ಒಂಜಿ ಬೃಹತ್ ಪರಂಪರೆ ಜೊತೆಗೆ ಸಂಬಂಧ ಸಾಧಿಸಾವನ ಕೆಲಸ ಉಂಟದ ಅವು ಭಾರಿ ಮಲ್ಲೆಟ್ಟು ಸುಮಾರು 400 ವರ್ಷ ನಡತ್ತುಂಡು ಬೇತೆ ಬೇತೆ ಕಾವ್ಯ ಪರಂಪರೆ ನಡ್ತುಂಡು ಆಂಡ ವಿಶೇಷ ಹೆಂಚಿನ ಪಂಟ ಅವು ಕನೆಕ್ಟ್ ಆನಗ ಸನ ತುಳುತ್ತ ಕಲ್ಚರ್ನ ಸರಿಯಾಯಿನ ರೀತಿಟ್ಟು ಕನೆಕ್ಟ್ ಮಂತುಜವು ಅಖಿಲ ಭಾರತ ಮಟ್ಟದ ಒಂಜಿ ಸಾಂಸ್ಕೃತಿಕ ಪರಂಪರೆಗೂ ತುಳು ಭಾಷೆಯ ಮೂಲಕ ಕನೆಕ್ಟ್ ಆಯಿನ ಬುಕ್ಕ ಶಾಸ್ತ್ರೀಯ ಪರಂಪರೆನೇ ಜನಪದ ಪರಂಪರೆ ಕನೆಕ್ಟ್ ಆತಿಜೆ ಐಕ್ಯಾನ ದುಂಬೋರ ಮೂಲೆ ಇಂದುವೇ ಸಭೆಟ್ಟು ಪಂಡೇನು ತಿರ್ತು ನಡತನ ಒಂಜಿ ಸಭೆಟ್ಟು ಪಂಡೆ ಮೆಕೆನ್ಸಿ ಡಾಕ್ಟರ್ ಚಿನ್ನಪ್ಪಗೌಡರು ಬಾರಿಮಲ್ಲ ಒಂಜಿ ಕೆಲಸ ಮಂತಿರು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೈಫಿಯತ್ತುಗಳೊಂದು ಆರೆಗಲ ಎಂಕಲ ಗುರುಕುಲಾಯಿನ ಪ್ರೊಫೆಸರ್ ಕುಶಾಲಪ್ಪ ಗೌಡ್ರೊಟ್ಟಿಗೆ ಸೇರುವಂತ ಅಕ್ಕಲು ಒಂಜಿ ಕೆಲಸ ಮಾಡ್ತಾರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೈಫಿಯತ್ತುಗಳನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕೈಫಿಯತ್ತುಗಳು ಎನ್ನ ನೆನಪಿದ ಪ್ರಕಾರ 16 ಕೈಫಿಯತ್ತು ದಾನ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಸಂಬಂಧಪಟ್ಟನೆ ಬತ್ತುಂಡು ಐಟ್ಟು ಕದ್ರಿ ದೇವಸ್ಥಾನದ ಬಗ್ಗೆ ಉಂಡು ಧರ್ಮಸ್ಥಳ ದೇವಸ್ಥಾನದ ಬಗ್ಗೆ ಉಂಡು ಉಡುಪಿತ 8 ಮಠಗಳ ಬಗ್ಗೆ ಉಂಡು ಐಟ್ಟು ಮಸ್ತ್ ಉಂಡು ಆಂಡ ಯಕ್ಷಗಾನದ ಬಗ್ಗೆ ಒಂದು ಕೈಫಿಯತ್ತಿಜ್ಜಿ ತುಳು ಭೂತಾರಾಧನೆ ಬಗ್ಗೆ ಒಂಜಿ ಕೈಫಿಯತ್ತಿಜ್ಜಿ ಪಂಡ ಆ ಕಾಲಡು ವಿದ್ವತ್ತು ಪರಂಪರೆ ಕೆಲಸ ಮಂದೊಂದು ಪೋನಗ ಅವು ಶಿಷ್ಟ ಪರಂಪರೆನೇ ಹೈಲೈಟ್ ಮಾತನಾತ್ತಂತೆ ಜನಪದ ಪರಂಪರೆಯನ್ನು ಆತ ಹೈಲೈಟ್ ಮಾಡ್ತಿಜ್ಜಿ ಆ ಜನಪದ ಪರಂಪರೆಯನ್ನು ಮೊದಲ ಬಾರಿಗೆ ಭಾಷೆಟ್ಟು ಕೆಲಸ ಮಾಡ್ತಿನಾರು ಪೊಳಲೆ ಶೀನಪ್ಪ ಹೆಗಡೆ
ನಾರಾಯಣ ಕಿಲ್ಲೆ ಅಕ್ಲಪುರ ಎಸ್ಪೆಷಲಿ ಪೊಳಲಿ ಶೀನಪ್ಪ ಹೆಗ್ಡೆ ಮೂಲು ಇಂದಿರಕ್ಕ ಉಳ್ಳೇರು. ಪೊಳಲಿ ಶೀನಪ್ಪ ಹೆಗ್ಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಇತಿಹಾಸ ಬರೆಯಿನಾಗ ದಕ್ಷಿಣ ಕನ್ನಡ ಜಿಲ್ಲೆತ ಟ್ರೆಡಿಷನಲ್ ಇತಿಹಾಸದ ಆದ ಉಂಡು ಐನು ಬುಡುಂಡಿರ ಐನು ಗೋವಿಂದ ಪೈ ಬರೆಯರತ್ತ ಐನು ಬುಡುತ್ತು ಜನಪದ ಪರಂಪರೆಯನ್ನು ದೆದೊಂದು ಹಿಸ್ಟ್ರಿ ಬರೆಯರ ಶುರು ಮಾಡ್ತೇವೆ. ಅಂಚೆನ ಒಂದು ಅಟೆಂಪ್ಟನ್ನು ದುಂಬು ಮಂತಿನೇ ಪೊಳಲಿ ಶೀನಪ್ಪ ಹೆಗಡೆ ಜಾನಪದ ಪರಂಪರೆಯನ್ನು ದೆತ್ತೊಂದು ತುಳುನಾಡಿತ ಹಿಸ್ಟ್ರಿ ಬರೆಯರ ಶುರು ಮಾಡ್ತೀನಿ. ಅಂಚಾತ್ ಆರೇನ ಪುಸ್ತಕಗೂ ಒಂದು ಹಿಸ್ಟೋರಿಕಲ್ ಆಯ್ನ ಮಹತ್ವ ಉಂಡು ಐನು ಬರೆಯರಾರು. ಅವೊಂದು ಟ್ರೆಡಿಷನ್ ಬತ್ತಲ್ಲ ಅವು ಏಪ ಬತ್ತನ ಪಣಿಯಾಡಿ ಅಂಚಿನ ಕೆಲಸ ಶುರು ಮಾಡ್ತೀರ ಅವು ಏಪ ಶುರು ಮಾಡ್ತಾರೆ ಬಂಟ ಸ್ವಾತಂತ್ರ್ಯ ಹೋರಾಟ ನಡತುತ್ತಿಪ್ಪನ ಕಾಲೋಟು. ಸ್ವಾತಂತ್ರ್ಯ ಹೋರಾಟ ನಡತುತ್ತಿಪ್ಪನ ಕಾಲೋಟು ತುಳುನಾಡು ಬಗ್ಗೆ ಬರೆಯಿನಗಳು ತುಳುನಾಡಿನ ಸಂಸ್ಕೃತಿನ ಯಥಾವತ್ತಾತು ಉದಾರವಾತು ಬರೆಯಿದು ಒಂಚೂರು ಕ್ರಿಟಿಕಲ್ ಆತು ಬರೆಯಿರು. ನಮ್ಮ ಸಂಸ್ಕೃತಿನ ಪರಿಷ್ಕಾರ ಅಂತಂದು ಜನಪದ ಸಂಸ್ಕೃತಿ ನಾಡಿನ ಸಂಸ್ಕೃತಿ ಅಯ್ತು ಕೋರಿಕಟ್ಟ ಉಪ್ಪು ಕಂಬಳ ಉಪ್ಪು ಯಕ್ಷಗಾನ ಉಪ್ಪು ಭೂತಾರಾಧನೆ ಉಪ್ಪು ಕರಂಗೋಲು ಉಪ್ಪು ಮಸ್ತ್ ತುಳುನಾಡದ ಇತ್ತ ನಮ್ಮ ಓವು ತುಳು ಕಲ್ಚರ್ನು ಪಂಡೊಂದು ತುಳುನ ಆ ಕಲ್ಚರ್ನು ದೆತೊಂದು ಐನೊಂಚೂರು ಕ್ರಿಟಿಕಲ್ ಆತು ಬರೆಯಿರು. ದಾಯಪಂಡ ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭಡು ತುಳು ಸಂಸ್ಕೃತಿನ ಒಂತೆ ಕ್ರಿಟಿಕಲ್ ಆತು ತೂತು ಬರೆಪುನ ಒಂಜಿ ಟ್ರೆಡಿಷನ್ ಬತ್ತನ ಐನು ನಾರಾಯಣ ಕಿಲ್ಲೆ ಮಂತೇರು ಬುಕ್ಕ ಬೇತೆ ಬೇತೆ ಜನ ಮಂತೇರು. ಒಂದು ಆಯ್ ಬುಕ್ಕ ಸ್ವಾತಂತ್ರ್ಯ ತಿಕ್ಕಿ ಬುಕ್ಕ ತುಳುತ ಬಗ್ಗೆ ಬರೆಯಿರತ್ತ ವಿವೇಕ್ ರಾಯ್ ಅಮೃತ ಸೋಮೇಶ್ವರನ ಗುರುಕುಲು ಬುಕ್ಕ ಮೂಲು ಕುಳ್ಳುತ್ತಿನ ಮಸ್ತ್ ಮಹನೀಯರು ಉಳ್ಳಿರತ್ತ ಮುಕುಲು ಮಂತಿನ ಮಲ್ಲ ಕೆಲಸ ಎಂಚಿನ ಬಂಡ ಚಿನ್ನಪ್ಪಗೌಡರು ಉಳ್ಳರು ಆರ್ಕೆ ಮಣಿಪಾಲ್ ಉಳ್ಳರು ಸರೋಜಿನಿ ಶೆಟ್ಟಿ ಮಾತೆರ್ಲ ಮುಕ್ಕಳನ್ನ ಪುದರ್ ಬೇತೆ ಬೇತೆ ಸಂದರ್ಭಡು ಓದ್ತಯ್ಯನು ಮುಕುಳು ಮಂತಿನ ಮಾಮಲ್ಲ ಕೆಲಸ ಎಂಚಿನ ಬಂಟ ಮುಕುಳು ತುಳು ಪರಂಪರೆನು ಶಾಸ್ತ್ರೀಯ ಪರಂಪರೆಗೆ ಸೇರ್ಸಾವುನ ಪಳಂ ತುಳುತ ಕೆಲಸ ಮಂತಿಗೆರು. ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭಡು ತುಳು ಸಂಸ್ಕೃತಿನ ಕ್ರಿಟಿಕಲ್ ಆತು ತೂತು ಐನು ದೇಶ ಸೇವೆಗೆ ದೇಶದ ಹೋರಾಟಗೆ ಎಂಚ ಕನೆಕ್ಟ್ ಮಾಡ್ಪಡು ಆ ನಮನೆ ಕೆಲಸ ಎಲ್ಲ ಮಂತಿಜರು. ಮುಗಳು ಮಾತೆರ್ಲ ಆಕಳ ನಟನೆ ಉಪ್ಪು ಕೃಷಿಗೆ ಸಂಬಂಧಪಟ್ಟ ಕೆಲಸ ಇಪ್ಪು ಜಾನಪದಗೂ ಸಂಬಂಧಪಟ್ಟ ಕೆಲಸ ಇಪ್ಪು ಸಾಹಿತ್ಯಗೂ ಸಂಬಂಧಪಟ್ಟ ಕೆಲಸ ಇಪ್ಪು ಇಂದಿರಾ ಹೆಗಡೆರು ಉಳ್ಳೇರು ಮೂರು ಆಕಳು ಪೂರ ಮಂತಿನ ಕೆಲಸ ಎಂಚಿನ ಬಂಟ ತುಳು ಅಸ್ಮಿತೆನ ಹುಡುಕಾಟ ತುಳು ಪಂಡ ಎಂಚಿನ ತುಳು ಸಂಸ್ಕೃತಿ ಪಂಡ ಎಂಚಿನ ತುಳು ಸಂಸ್ಕೃತಿ ಕನ್ನಡ ಸಂಸ್ಕೃತಿ ಇಡ್ತು ಭಿನ್ನವಾತುಂಡ ಮಲಯಾಳ ಸಂಸ್ಕೃತಿ ಇಡ್ತು ಭಿನ್ನವಾತುಂಡ ಭಾರತದ ಇತರ ಸಂಸ್ಕೃತಿ ಇಡ್ತು ತುಳು ಸಂಸ್ಕೃತಿ ಎಂಚ ಭಿನ್ನ ಪನ್ಪುನೇನು ಸಂಶೋಧನೆ ಮೂಲಕ ಕೃಷಿತ್ತ ಮೂಲಕ ಜನಪದ ಆಟಗಳ ಮೂಲಕ ಪಾಡ್ದನಗಳ ಮೂಲಕ ಭೂತಾರಾಧನೆಯ ಮೂಲಕ ಸ್ಥಳನಾಮಗಳ ಮೂಲಕ ಕಟ್ಟಿತುಕೊರ್ನ ಮಹಾಮಹಿಮೇರು ಮೂಲುಳ್ಳೇರು. ಅಂಚಾತ್ ತುಳು ಅಕಾಡೆಮಿ ಮಂತಿನ ಈ ಕೆಲಸ ಎಂಚಿನ ಉಂಡು ಒಂದು ಸ್ವಾತಂತ್ರ್ಯೋತ್ತರ ಭಾರತದ ತುಳು ಅಸ್ಮಿತೆಗೋಸ್ಕರ ತುಳು ಪಂಡ ಎಂಚಿನ ಅಂದು ಹುಡುಕಾಟ ನಡೆಸಾಯಿನ ವಿದ್ವಾಂಸರುಳ್ಳರತ್ತ ಅಕ್ಕಳೆಗೆ ತುಳು ಅಕಾಡೆಮಿ ಮಾಮಲ್ಲ ಒಂದು ಸನ್ಮಾನ ಮಾಂತೊಂದುಂಡು ಮುಕುಳು ತುಳುನಾಡಿನ ಚರಿತ್ರ ಕಟ್ಟಿನ ಮಲ್ಲಕ್ಕಳು ಮಾತೆರಲ ಎರಡು ಉದಾಹರಣೆ ಕೊರ್ಪೆಯನು ಚಿನ್ನಪೌಡ್ರು ತುಳು ಕಥನಗಳು ಒಂದೊಂದು ಬುಕ್ ಬರೆಯರು ಏರಂಡು ಓದೊಡಾಯಿನು ಅವ್ರು ಬೇತೆ ಬೇತೆ ಭೂತಾರಾಧನೆ ಮಿತ್ತು 1982-83 ಕಾಲಟೆ ಎಡ್ಡೆ ಕೆಲಸ ಮಂತಿರಾರು. ಐದು ತುಕ ಜಾಲಾಟದ ಬಗ್ಗೆ ಕೆಲಸ ಮಂತಿರು. ಐದು ತುಕ ಕರಂಗೋಲದ ಬಗ್ಗೆ ಬರೆಯರು. ಇಂಚೀಪನ ಎನ್ನ ಗಮನಕ್ಕೆ ಬತ್ತಿನ ಪುಸ್ತಕ ಅವು ತುಳು ಕಥನಗಳು. ಆ ತುಳು ಕಥನಗಳು ತುಳು ಪಂಡ ಎಂಚಿನ ಪನಪಿನ ಒಂದು ನಿರಂತರ ಸಂಶೋಧನೆ ಮಾಡ್ಪೇರ ಅವು ಐನು ಪತ್ತಿರು ಒಂದು ದುಂಬುತ ರಡ್ಡು ತಲೆಮಾರುಂದ ಯಾನ ಒಂದು 300 ವರ್ಷ ನನತಿನ ಈ ತುಳು ಸಂಸ್ಕೃತಿನ ಶಿಷ್ಟ ಸಂಸ್ಕೃತಿನೂ ತುಳು ಸಂಸ್ಕೃತಿಗೂ ಕನೆಕ್ಟ್ ಮಂತಿನ ಒಂದು ಲೋಕ ಸ್ವಾತಂತ್ರ್ಯ ಹೋರಾಟದ ಕಾಲದ್ದು ಭಿನ್ನವಾತು ತುಳುನೇ ಕೇಂದ್ರವಾತು ದೀವಂತು ತುಳು ಸಂಸ್ಕೃತಿನ ಕಟ್ಟುನ ಮಾಮಲ್ಲ ಕೆಲಸನು ಚಿನ್ನ ಪೌಡ್ರ್ ಮಂತಿರು ಅಕ್ಕಲೆಗೆ ಆರೆಗೆ ಇನಿ ಅವ್ರಿಗೆ ಏಪನ ಅವಾರ್ಡ್ ಬರೋಂತಿತ್ತು ಬೇತೆ ಬೇತೆ ಕಾರಣಗೂ ಅವ್ರಿಗೆ ಕೋಟ್ಯಾಂಡ್ರು ಪಂಡಿಲೆಕ್ಕ ಏಪನೋ ಅವ್ರಿಗೆ ರಾಜ್ಯ ಪ್ರಶಸ್ತಿ ಬರೋಡಿತ್ತು ನಾಡ ಪ್ರಶಸ್ತಿಲು ಒಂಜಿ ವ್ಯಕ್ತಿಯ ಯೋಗ್ಯತೆ ಮಾನದಂಡ ಆತ್ತು ಎನ್ನ ಪ್ರಕಾರ ಆತ್ತು ಅವು ಏರಾಗ ಬರ್ಪುಂಡು ಪೋಪುಂಡು ಮುಕ್ಳು ಮಾತಿನ ಕೆಲಸ ಶಾಶ್ವತವಾತು ಉರಿಪುಂಡು ಎನ್ನ ಗುರುಕುಲ ಐನ ಎಂಕಲ್ ಒಟ್ಟಿಗೆ ಕೆಲಸ ಮಂತ ಆರ್ ಕೆ ಮಣಿಪಾಲ್ ತುಳುನಾಡಿದ ಸ್ಥಳನಾಮಗಳು ಒಂಜಿ ಕೆಲಸ ಮಂತಾರೆ ತಪ್ಪಗ 80ರ ದಶಕಡು ಮಂತಿರಾರು ಅವು ಫಸ್ಟ್ ಎಡಿಷನ್ ಅನ್ನಾಗ ಎಂಕಳಿಗೆ ಬರೋ ರೋಮಾಂಚನ ಅಂಡು ಐನ ಸೆಕೆಂಡ್ ಎಡಿಷನ್ ಥರ್ಡ್ ಎಡಿಷನ್ ಇಂಚಿಪ್ಪ ಬತ್ತಿನ ಅವಲ ಎನ್ನೊಟ್ಟುಗುಂಡು ಐಟ್ಟು ತುಳುನಾಡಿದ ಊರುದ ಪುದಾರು ಇದು ಅಲ್ ಎಂಡಿಂಗ್ ಪೆರಾಲು ಬಜಾಲು ಅಲ್ ಎಂಡಿಂಗ್ ಬರ್ಪುಂಡು ಆಲಂಗಟ್ಟಿ ತಮಿಳಿಟು ಆಲಂಗಟ್ಟಿ ಬಂಟ ಆಣಿಕಲ್ಲು
ಈ ಅಲ್ ಎಂಡಿಂಗ್ ಕೂಡಲ ಅಲ್ ಕೂಡುವ ಅಲ್ ನೀರು ಕೂಡುವ ಜಾಗನ ಅಲ್ ಎಂಡಿಂಗ್ ಅಲ್ ಪದ ಬತ್ತಂಡ ಅವು ಜಲವಾಚಕ ಪಂಡಿತ್ ತುಳುನಾಡದ ಗುಡ್ಡೆ, ತುಳುನಾಡದ ನದಿ, ತುಳುನಾಡದ ಬೆಟ್ಟ, ತುಳುನಾಡಿದ ಡ್ರೈ ಭೂಮಿ, ತುಳುನಾಡಿದ ವೆಟ್ ಭೂಮಿ ಇದನ್ನು ಪೂರ ದೀವಂತು ತುಳುನಾಡಿಟ್ಟು ಎಂಚ ಊರುತ ಪುದಾರು ಬತ್ತುಂಡು ಭಾರಿ ಒಂಜಿ ಎಡ್ಡೆ ಕೆಲಸ ಮಾಡಿದ್ರು. ತುಳು ಅಸ್ಮಿತೆನ ಅರ್ಥ ಮಾಡ್ತೊಂದು ನಗಲು ಆರ್ಕೆ ಮಣಿಪಾಲ್ನ ಪುದಾರು ಓದೋಡು, ಪುಸ್ತಕ ಓದೋಡು. ಒಂಜೇ ಒಂಜಿ ಪುಸ್ತಕ ಬರೇನವು ಶಾಶ್ವತವಾದ 1000 ವರ್ಷದವರೆಗೂ ನಂಗೆ ಮಾರ್ಗದರ್ಶನ ಮಾಡ್ಪೇನೆ ಶಕ್ತಿ ಉಂಡವು. అయిన ಪ್ರಭಾವ ಪನ್ಪೇನೆ ಇತ್ತೆ ಒರಿ ಮುಕ್ಳುಪುರ ಚಿನ್ನ ಪೌಡ್ರು ಮಂತೇರು, ಮುಕ್ಳುಪುರ ಸರೋಜಿನಿ ಶೆಟ್ಟರು ನಾಟಕ ಮಂತೇರು, ಮಲ್ಲ ಮಲ್ಲ ಕೆಲಸ ಮಾಡ್ತೇರು, ಯಶವಂತ ಬೋಳೂರು ಬರೆಯರು. ಅವ್ರು ದಾಲ ಸಂಶಯನೇ ಜನ ఆయన ಮಾತಾಡನೆಲ್ಲ ಪಂಟ ಹಿಂಗೆ ಒಂಜಿ ದಿನ ಬೋಡು, 2 ದಿನ ಬೋಡು ఆయన ಪನ್ಪು ಜಾನು ಒಂಜಿ 2 ಉದಾಹರಣೆ ಮಾತ್ರ ಪನ್ಪಿನ ಏತು ಆತನ ಪಂಟ ಯಾನು ಈ ಸರ್ತಿ ಅರೆಭಾಷಾ ಅಕಾಡೆಮಿ ತಗಲಿಗೆ ಒಂದು ಪ್ರಪೋಸಲ್ ಕೊರಿ ಆರ್ಕೆ ಮಣಿಪಾಲ್ ದಾದ ಪಂಟ ತುಳು ನಾಡಿನ ಸ್ಥಳನಾಮಗಳನ್ನು ನೀವು ಹೇಗೆ ಆ ಕಾಲದಲ್ಲಿ ಮಾಡಿದ್ರೋ ಹಾಗೆಯೇ ಸುಳ್ಯದ ಸ್ಥಳನಾಮಗಳನ್ನು ಅರೆಭಾಷಾ ಅಕಾಡೆಮಿ ಪಬ್ಲಿಷ್ ಮಾಡಿ ಅಂತ. ನೀವು ಇಡೀ ತುಳುನಾಡು ತಕ್ಕೊಂಡಾಗ ಐಟಿ ಕೆಲವು ಪುದರ ಬುಡ್ತು ಬೋತಿಪ್ಪು ಇಜಂಡು ರಿಪೀಟ್ ಆತಿಪ್ಪ ಗೊತ್ತಿಜಂದು ಅಂಟ ಸುಳ್ಯಟು ಅನೇಕ ಉದಾಹರಣೆಗೆ ಕಮಿಲ ಅಂದೊಂಜಿ ಊರುಂಡು ಇಲ್ಲ ಬುಕ್ಕ ಕಂದ್ರಪಾಡಿ ಇಂದೊಂಜಿ ಪುದಾರುಂಡು ಸುಳ್ಯಟು ಕನ್ನರ್ ಈ ಕಂದ್ರಪಾಡಿ ಕನ್ನರ ಪಾಡಿ ಇಂದು ತುಳುಟು ಪನ್ಪೇರು, ಶಂಭಾಜೋಶಿ ಪನ್ಪೇರು ಕರ್ನಾಟಕದ ಹೆಸರು ಕನ್ನರು ಎಂಬ ಜನಾಂಗನಿಂದ ಬಂತು ಅಂದು ದಾಲ ಸಂಬಂಧ ಉಂಡಾ ಗೊತ್ತಿಜಂಕ್ಲಾಗ ఆయన ಸಂಶೋಧನೆ ಅಂತೂ ಅವಡು ಕೆಲಸ ಅಂತೂ ಅವಡು ಅಂಚಾದ ಇತ್ತೆ ಈ ವರ್ಷ 2025ನೇ ಇಸ್ವಿಟ್ಟು ಅರೆಭಾಷಾ ಅಕಾಡೆಮಿ ತುಳು ಸುಳ್ಯ ತಾಲೂಕಿನ ಸ್ಥಳನಾಮಗಳು ಅಂತ ಕೆಲಸ ಶುರು ಮಾಡಿದ್ರು ಸರ್. ಅದಕ್ಕೆ ನೀವು ಪ್ರೇರಣೆ ನೋಡಿ. ನೀವು 40 ವರ್ಷ ಹಿಂದೆ ಮಾಡಿದ ಕೆಲಸ 40 ವರ್ಷ ಆದ ಮೇಲೆ ಒಂದು ಅಕಾಡೆಮಿಯಲ್ಲಿ ಅದು ಕೆಲಸ ಮಾಡ್ತಾ ಇದೆ ಅಂತಂದರೆ, ನಾನು ಆಗ ಹೇಳಿದಲ್ಲ ಸ್ವಾತಂತ್ರ್ಯೋತ್ತರ ಕಾಲಘಟ್ಟದಲ್ಲಿ ಇವರೆಲ್ಲ 70ರ 80ರ ದಶಕದಲ್ಲಿ ಮಾಡಿದ ಕೆಲಸ ಇನಿ ಅಂಕೆಲೆಗೆ ಸಂಸ್ಕೃತಿನ ಕಟ್ಟ್ಯಾರ ಸಹಾಯ ಮಾಡ್ತಂತುಂಡು ಪನ್ಪಿನವು ಭಾಳ ಪಾತೆರವು ಐಕ್ಕು ಬೋಡತ್ತು ನಮ್ಮ ಮುಕ್ಳಿನ ಪೂರ ಬಾರಿ ಗೌರವ ಹೊಡ್ತು ಮೂಲು ಎದುರು ಕುಲ್ಲವಂತೂ ಪಾತೆರು ಅಂತಲ್ಲ. ಯಾನು ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರ ಒಂಜಿ ಯೋಜನೆ ತೆತ್ತೊಂಡೆ ದಾದ ಪಂಡ ಅವು ನಿಖಿಲೆ ಗೊತ್ತುಪ್ಪು ಐಕ್ಲ ಆರ್ಕೆ ಮಣಿಪಾಲ ಪ್ರೇರಣೆ ಆರ್ಕೆ ಮಣಿಪಾಲ್ನ ಪುಸ್ತಕ ಕೊಣತ್ತೇನೆ ఆయన ಲೇಟೆಸ್ಟ್ ಎಡಿಷನ್ ಕೊಣತ್ತೆ ಸ್ಟಡಿ ಮಾಂತೆ ಒಂಜಿ ಪ್ರಪೋಸಲ್ ತಯಾರು ಮಾಂತೆ ಎಂಚಿನ ಪಂಟ ನಿಕ್ಲೆಗೆ ಆಶ್ಚರ್ಯ ಆತಿಪ್ಪು ಮಲ್ಲ ಈತ ಎಂಕಲ ಪೂರ 80ರ ದಶಕಟು ಚಿನ್ನಪ್ಪಣ್ಣ ಎಂಕಲ ಪೂರ ಫೀಲ್ಡ್ ವರ್ಕ್ಗೆ ಪೋನಾಗ ಕೆಂಪು ಬಸ್ಸುಟು ಪೋಂತಿತ್ತೀನಿ ಬಸ್ಸುಟು ಪೋನಾಗ ಓಲಾಂಡ ಒಂಜಿ ಊರುಟು ಬಸ್ಸು ಉಂತುಂಡ ಒಂದು ಊರು ಒಂದು ಕಿಟಕೆದೆತ್ತು ತೂಪಿನಿ ಅವಳು ಒಂಜಿ ಬೋರ್ಡು ತೋಜೋತಿಂತ ಆ ಬೋರ್ಡು ಎಂಚಿನ ಒಂಜಿ ಸ್ವಾಗತ ಸ್ಟೋರೋ ನಿರ್ಮಲಾ ಸ್ಟೋರೋ ಎಂಚಿನ ಒಂಜಿ ಪುದಾರತ ತಿರ್ತು ಅವು ಊರು ಆ ಊರದ ಪಿನ್ ಕೋಡ್ ಎಂಚಿನಂದ ಆತಲ ಬರೋಂತಿತ್ತನು ಬೆಳ್ತಂಗಡಿ 574232 ಒಂದು ಬರೋಂತಿತ್ತನು ಈ ರೀತಿ ನಿಖಲು ತೂಲೆ ಊರುಗಳ ಪೋಲೆ ಊರುತ ಬೋರ್ಡ್ ಉಂಡು ಊರುತ ಪುದಾರಿಚ್ ಇಂಚ ಊರುತ ಪುದಾರು ಕರ್ನಾಟಕ ಡಿಪ್ಪನ ಊರುತ ಪುದಾರು ಒಟ್ಟಿಗೂ ಯಾನಿತ್ತೆ ಒಂಜಿ 4 ತಿಂಗಳು ಕೆಲಸ ಮಾಂತಿನ ಪ್ರಕಾರ ಆರ್ಕೆನ ಪ್ರೇರಣೆ ಇಡ್ತು 25,000 ಊರುತ ಪುದಾರು ಉಂಡು 25,000 ಆ ಪುದಾರನ್ನು ಒಂಜಾವ ಚೇಂಜ್ ಆವಂತುಂಡು ಇತ್ತ ಮಕ್ಕಿಯಿಂದ ಒಂಜಿ ಪುದಾರ ಉಂಡು ಇನ್ನು ಆರ್ಕೆ ಮಣಿಪಾಲ ಪರ್ಪೇರು ಬೆಟ್ಟದ ಬುಡದಲ್ಲಿ ನೀರಿರುವ ಜಾಗ ಮಕ್ಕಿಯಿಂದ ಎಸ್ ಕುಮಾರ ಮಕ್ಕಿಯಿಂದ ಸುಬ್ರಹ್ಮಣ್ಯತ ಕೈತಲ್ಲೊಂದು ಜಾಗ ಉಂಡು ಮುರಾಣಿ ನಾನು ಪೋತಿತ್ತೆ ಒಂಜಿ 2-3 ತಿಂಗಳ ದುಂಬು ಆ ಒಂಜಿ ಪೇಪರ್ ಬತ್ತುಂಡಲ್ತು ಸುಬ್ರಹ್ಮಣ್ಯ ಹಿಡ್ತು ಐಟು ಕುಮಾರ ಮುಖಿ ಇಂದು ಅಂತಾರೆ ಮುಖಿ ಅವು ಮಕ್ಕಿ ಮುಖಿ ಆತನು ತುಳೆ ಚೇಂಜ್ ಆಂಡು ಒಂಜಿ ಈ ಕೆಲವು ಸರ್ತಿ ದಾದಾಪಂಡು ಬಂಡ ರಾಜಕಾರಣಿಗಳು ಒಂಜಿ ಎಡ್ಡೆ ಭಾಷಣ ಪೂರ ಮಾಂತದ್ದು ಊರಿಗೊಂಜಿ ಉಣಸು ಕೊರ್ತು ಮರ ಎನ್ನ ಪುದಾರ ದೀಲ ಅಂದ 6ನ ಪುದಾರ ದೀತು ಪೋಪೇರು ಊರುತ ಪುದಾರ ಎಂಚ ಚೇಂಜ್ ಆವಂದರು ಒಂಜಿ ಅಪಭ್ರಂಶ ಮಕ್ಕಿ ಮುಖಿ ಬುಕ್ಕ ಸ್ವಾಮೀಜಿಲಿ ಬತ್ತದ ಒಂಜಿ ಭಾಷಣ ಪೂರ ಬಂತದ ನಾಳೆಯಿಂದ ಇದು ಪ್ರೇಮಪುರ ಅಂದ ಒಂಜಿ ಪುದಾರ ದೀತು ಪೋಪೇರಕ್ಲು ಮರುತ ಊರುತ ಪುದಾರ ಪೋತವು ಪ್ರೇಮಪುರ ಆನಂದಪುರ ಎಂಚೆಂಚಿನೋ ಪುರ ಒಂದುಂಡವು ನಮ್ಮ ಸಂಸ್ಕೃತಿ ಇಟ್ಟು ಅಂಚಿನ ಪ್ರಕ್ರಿಯೆ ನಡತನೇ ಹೆಚ್ಚು ತುಲೆ ವಿಜಯನಗರ ಸಾಮ್ರಾಜ್ಯನ ಕಟ್ಟಿನ ಕೃಷ್ಣದೇವರಾಯ ಒಂಜಿ ಕಾಲಗೂ ಇಡೀ ದಕ್ಷಿಣ ಭಾರತನ ಆಳೋಂತಿತ್ತೀನಿ ಆಯ ಹಂಪಿನ ಪುದಾರನ್ನು ಕೃಷ್ಣದೇವರಾಯ ನಗರ ಅಂದು ಚೇಂಜ್ ಮಾಡ್ತಿಜೈ ಒಂಜಿ ವಿಸ್ಡಮ್ ಇತ್ತುಂಡು ತುಲೆ ಇಂದು ಒಂಜಿ ಒಂಜಿ ಭಾಷದ ವಿವೇಕ ಅಂದ ಪನ್ಪುನೇನು ಅಂಚೆ ತುಳುಗುಲ ಒಂಜಿ ವಿವೇಕ ಉಂಡು ಕನ್ನಡಗೆ ಎಂಚಿನ ಒಂಜಿ ವಿವೇಕ ಉಂಡ ತುಳುಗುಲ ಅಂಚನೆ ಒಂಜಿ ವಿವೇಕ ಉಂಡು ಈ ವಿವೇಕ ಉಂಡತ ಅವು ಎಂಚಿನ ಅಂದ್ರೆ ನಾಡ್ದು ಬತ್ತಿಯರು ಈತು ಮಹನೀಯರು ಕೆಲಸ ಮಾಡ್ತೀರು ಅಯ್ನು ಪೂರ ಸೇರ್ಸಾತು ನಮ್ಮ ಒಂಜಿ ಸಿದ್ಧಾಂತ ಮಂತ್ರ ದುಂಬುಕೊಂಡೋಡು
ಯಾನು ಪ್ರಾಧಿಕಾರಡ ಇನ್ನು ಮಾತೊಂದು ಐಕ್ಯ ಪಣ್ಣೇನು ಇತ್ತು ಯಾಂದಾದ ಮಂಟೆ ಬಂಡ 65,000 ಊರುತ ಪುದಾರ್ಲು ದಾದ 5 ಗಂಟೆಲ್ಲ ಊರುತ ಬೋರ್ಡ್ಗೂ ಸೇರೋಡು ಒಂದೊಂಜಿ CS ಆದೇಶ ಮಂತುಳ್ಳಿರುತ್ತೆ ಬಾರಿ ಬೇಗ. ಶಾಲಿನಿ ರಘುನಾಥ ಕೇಂದ್ರನ ನಿಕ್ಲ 40-60% ಕನ್ನಡ ಬೋರ್ಡು, 40% ಬೇತೆ ಭಾಷೆ ಉಪ್ಪಾಡು. ಆ 40% ಯಾನ ಒಂದು ಎಡಿಷನ್ ದಾದ ಬಂತಂತುಳ್ಳೆ ಬಂಡ ಊರಿನ ಹೆಸರು ಸೇರಬೇಕು ಅಂತ ಆತೆ. ಪಂಜ 57, 42, 32 ಬರೋಡು, ಬೆಳ್ತಂಗಡಿ, ಕೊಯ್ಲ ಓಲ್ಲವ್ ವಾ ಊರುಡು ವಾ ಬೋರ್ಡ್ ಇತ್ತುಂಡಲ್ಲ ಊರುತ ಬುದಾರು ದಾಯ ನಮ್ಮ ಬುಡೋಡು. ನಮ್ಮ ಊರುತ ಬಗ್ಗೆ ನಂಗೆ ಹೆಮ್ಮೆ ಇಜ್ಜಂಟ ಬೇತೆ ಏರೆಗೆ ಹೆಮ್ಮೆ ಬೋಡು ಇತ್ತೆ ಒಂಜಿ ಹೊಸ ಊರು ಕಟ್ಟೊಂದುಳ್ಳೇರು ಮಂಟ ಇಕ್ಕ ಬೋಡೈನ ಪುದರ್ದಿವಡು ಎನ್ನ ಅಬ್ಜೆಕ್ಷನ್ ದಾಲ ಇಚ್ಚಿ ಒಂಜಿ ಹೊಸ ಊರು ಕಟ್ಟೊಂದುಳ್ಳೇರು ರಾಜಕಾರಣಿಲ ಏರೋ ಕಟ್ಟೊಂದಿಲ್ಲ ಅಕ್ಕಳು ಬೋಡೈನ ಪುದರ್ದಿವಡು ಆಂಡ ಪರ ಪುದಾರನ್ನು ಚೇಂಜ್ ಮಾಡ್ಪಿರ ಅಕ್ಕಳಿಗೆಲ್ಲ ಹಕ್ಕು ಇಜ್ಜಿ ನಂಕಲ ಹಕ್ಕು ಇಜ್ಜಿ ಅಯ್ನು ಒರಿಪವನ ನೈತಿಕ ಜವಾಬ್ದಾರಿ ನಂಗೆ ದಾಯ ಪಣ್ಣೊಂದಿಲ್ಲ ಬರಂದಕ್ಕೆ ಪ್ರೇರಣೆ ಆರ್ಕೆ ಮಣಿಪಾಲ ಅಂದು ಪ್ರೇರಣೆ ಆರ್ಕೆ ಮಣಿಪಾಲ ಆ ಕಾಲಟು ಮಂತಿನ ಕೆಲಸ ನಂಚಾತ ಇತ್ತೆ ಒಂದು ಆದೇಶ ಬರೋದುಂಡು. ಸುಮಾರು 25,000 ಪದಗಳು ಕನ್ನಡ ಪದಗಳು ಬುಕ್ಕ ಬರ್ಸೋ ಅಜಯ್ ಬತ್ತಂಡ ಒಂಜಿ ಅರ್ಥ, ಅಲ್ಲು ಬತ್ತಂಡ ಒಂಜಿ ಅರ್ಥ, ಬೇತ ಅಡ್ಕ ಬತ್ತಂಡ ಒಂಜಿ ಅರ್ಥ, ಇಲ್ಲು ಬತ್ತಂಡ ಒಂಜಿ ಬೇತ ಇಲ್ಲ ಕನ್ನಡದ ದುಂಬುದು ಅತ ಇತ್ತೆ ಚೇಂಜ್ ಅಂಡವು ಅಂಡ ನಮ್ಮ ಗೋವಿಂದ ಪೈಪುರ ಪಂಡಿನ ಪದರ ಕನ್ನಡದ ಮೊದಲ ಪದ ಇಸಿಲ ಎಸುವ ಇಲ್ಲ ಅಂದರೆ ತುಳುಟುಂಡತ ಇಲ್ಲು ಮನೆ ಎಸುವ ಮನೆ ಆ ಇಲ್ಲ ಕಮಿಲ ನನ್ನ ಅಜ್ಜಿ ಮನೆ ಕಮಿಲ ಗುತ್ತಿಗಾರು ಗಾರು ಎಷ್ಟಂತ ಒಳ್ಳೆ ಶಬ್ದಗಳಿದೆ. ನಾವು ಎಂಕಳದು ಏದೋ ಬಾರಿ ನಮ್ಮ ಊರುಟಿನ ಕನ್ನಡ ಪದಗಳನ್ನು ಬಿಡ್ತು ಬೇತೆ ಪದಗಳನ್ನು ತಂದು ಕನ್ನಡನು ದುರ್ಬಲವಂತಂತುಳ್ಳ, ತುಳುನು ದುರ್ಬಲವಂತಂತುಳ್ಳ, ಮಾತ ದೇಶಿ ಭಾಷೆಲಿಂದ ದುರ್ಬಲವಂತಂತುಳ್ಳ ಐಕ್ ಎಂದು ಇದಕ್ಕೆ ಪ್ರೇರಣೆ ನಂಗೆ ಆರು ಅಂಚಾತು. ಈ ಸ್ವಾತಂತ್ರ್ಯೋತ್ತರ ಕಾಲಟು ಮುಕುಳು ಪೂರ ಮಂತಿನ ಪಂಡ 80-70 ದಶಕಟ್ಟು ಮುಕುಳು ಮಂತಿನ ಕೆಲಸ ಉಂಡತ ಐಡ್ತು ನಮ್ಮ ಪ್ರೇರಣೆ ಪಡೆಯವರ ಆಯ್ನ ಮಸ್ತು ಉಂಡು ಆಯ್ನ ಎನ್ನಂಚನಗಳು ಪಡೆಯವಂತುಳ್ಳರು ಬುಕ್ಕ ಆಯ್ನ ಬೇತೆ ರೀತಿ ಕೆಲಸ ಮಂದು ದುಂಬುಕೊಂಡೋಯರ ನಮ್ಮ ಕೆಲಸ ಮಂತಂತುಳ್ಳು. ಲಾಸ್ಟ್ ಪಾಯಿಂಟ್ ನಾವು ಈತು ಪುರ ಆಂಡಲ ನಮ್ಮ ಸಾಹಿತ್ಯ ತುಳು ಸಾಹಿತ್ಯ ಕನ್ನಡ ಸಾಹಿತ್ಯ ನಿಜವಾತ್ 1990 ಅನಂತರ ಆಯ್ನ ಸಾಮಾಜಿಕ ಬದಲಾವಣೆಗೂ ಸೀರಿಯಸ್ ಆತ ನಮ್ಮ ರಿಯಾಕ್ಟ್ ಮಾಂತನೋ ಒಂದು ಕೆಂಟ ತಾನೊಂಜಿ ಲೇಖಕರಿಗೆ ಒಂದು ಎಲ್ಲಿಯ ಪೋಡಿಗಿತ್ತು ಲೆಕ್ಕತ್ತು ಇದು ಸಮಾಜ ಮಸ್ತ್ ಬದಲಾತುಂಡು. 90-92 ಅನಂತರ ಗ್ಲೋಬಲೈಸೇಷನ್ ಅಂಡು ನಮ್ಮಲ್ಲಿ ಜಾಗತೀಕರಣ ಆಯ್ಬುಕ್ಕೋ ಐನೊಟ್ಟಿಗೂ ಹಿಂದುತ್ವ ಭಾಳ ಪ್ರಕಾರವಾದ ಬುಳೆಂಡು ಅವು ಪುರ ಇನ್ನಿಕ್ಲೆ ಗೊತ್ತುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಟ್ ಅವು ಭಾರಿ ಪ್ರಕಾರವಾದ ಬೇರೆ ರೀತಿಯ ಪರಿಣಾಮಲ ಕೊರುಂಡು ಅವು ಐನ ಬಗ್ಗೆ ಹೆಚ್ಚು ಪಾತ್ರ ಅಂಡ ಜಾಗತೀಕರಣ ನಮ್ಮ ದೇಶಗೂ ನಮ್ಮ ಊರಿಗೂ ನಮ್ಮ ರಾಜ್ಯಗೂ ಆವಡು ನಮ್ಮ ಊರಿಗೂ ಆವಡು ತುಳುನಾಡುಗೂ ಅವರು ಪರಿಣಾಮ ಬೀರ್ನ ಮೂಜಿ ಸಂಗತಿ ಅನ್ನು ಪಂಡಿತ ಅನ್ನ ಭಾಷಣ ಉಂತಾವೇನು ಒಂಜಿ ಮಸ್ತ್ ಭಾಷೆಗಳು ಸಯ್ಯಂತುಳ್ಳು ಲ್ಯಾಂಗ್ವೇಜ್ ಇಸ್ ಡೈಯಿಂಗ್ ಏನ ಆಲ್ರೆಡಿ ಪಂಡೆ ಕೊಡವ ಭಾಷೆ ಹಿಂದಕ್ಕೆ ಪಂಡೇನು ಕೊಡವ ಅಕಾಡೆಮಿತ ನಮ್ಮ ಅಧ್ಯಕ್ಷರಿಗೆ ಪಂಡೇನು 2001ನೇ ಇಸುವಿತ ಸೆನ್ಸಸ್ ಇಟ್ಟು ಕೊಡವ ಭಾಷೆಯನ್ನು ಪಾತಿರ್ನಕ್ಕಳ ಸಂಖ್ಯೆ 1,66,000 ಅಜ್ಪತ್ತಾಜಿ 2011ನೇ ಇಸುವಿಯ ಲೇಟೆಸ್ಟ್ ಜನಗಣತಿ ಪ್ರಕಾರ ಅವೇ ಕೊಡವ ಭಾಷೆಯನ್ನು ಪಾತಿರ್ನಗಳ ಸಂಖ್ಯೆ 1,60,000 30,000 ಜನ 1,30,000 30,000 ಜನ ಡೌನ್ 10 ವರ್ಷ ಪಂಟ 19% ಭಾಷೆ ಡೌನ್. ಇದು ತುಳುತ್ತವು ಇತ್ತ ಅಧ್ಯಕ್ಷರು ಕೆಲಸ ಮಾಡ್ಕೊಡುವಂತೆ ನಿಜವಾಯಿನ ತುಳು ಸ್ಪೀಕರ್ಸ್ ಏತು ನಿಜವಾಯಿನ ಬ್ಯಾರಿ ಸ್ಪೀಕರ್ಸ್ ಏತು ಒಂದು ಕರೆಕ್ಟ್ ನಂಗೆ ಲೆಕ್ಕ ತಿಕ್ಕುಂಡ ಈ ಭಾಷೆ ಬುಳೆ ಉಂಡೋ ಸ್ಟ್ಯಾಗ್ನೆಂಟ್ ಆತುಂಡೋ ಸಯ್ಯಂತುಂಡೋ ಅಂದು ಗೊತ್ತಾಪುಂಡು ಒಂದು ಕರೆಕ್ಟ್ ತಿಕ್ಕುಜಿ ತುಲೆ ಎಂಕಲಪುರ ಏನು ಪಂಡೆ ಉಮಾನಾಥ ಕೋಟೆ ಅನ್ನ ಎಂಕಲಪುರ ಡೆಲ್ಲಿಟ್ ಒಂಜಿ ಮಲ್ಲ ಸಮಾವೇಶ ಮನ್ಪುನಗ ಎಂಕಲ ಮಾನ್ಯರಾಯನ ವಾಜಪೇಯಿಗೆ ಒಂಜಿ ಮೆಮೊರಾಂಡಮ್ ಕೊರಿಯ ಮೆಮೊರಾಂಡಮ್ ಯಾನೇ ಬರೀನಿ ಮೆಮೊರಾಂಡಮ್ ಯಾನು ಮಂಡ್ಯ ತುಳು ಸ್ಪೀಕರ್ಸ್ 75 ಲಕ್ಷ ಇದ್ದಾರೆ ಎಂದು ಬರೇ ಬಾಂಬೆಯಲ್ಲಿ ಅಷ್ಟು ದುಬೈಲಿ ಅಷ್ಟು ಮಂಗಳೂರಿನಲ್ಲಿ ಅಷ್ಟು ಅಮೇರಿಕಾದಲ್ಲಿ ಅಷ್ಟು ಡೆಲ್ಲಿಯಲ್ಲಿ ಅಷ್ಟೊಂದು ಲೆಕ್ಕದಾಲಜಿ ಸೇರ್ಸವನು ಹೆಂಗೆ ಕೊಟ್ರೆ 75 ಲಕ್ಷ ಆವಡಾತೆ ಸೇರ್ಸಾತು ಕೊರಿಯೆ ಅವನು ಒಂಜಿನ ಫೋನ್ ಬರ್ತೇನೆ ಹೆಂಗೊಂದು ಬರ ಆಯ್ಬುಕ್ಕೋ ಡಾಕ್ಟರ್ ಬಿಲ್ಮನೆ ವುಡ್ ಯು ಲೈಕ್ ಟು ಮೀಟ್ ಮೀನ್ ಎಸ್ ಸರ್ ಪಂಪೇರಿ HRD ಯಾನು ಪೋಯೆ ಫೋನಾಗ ಒಂಜಿ ಪ್ರಶ್ನೆ ಕೇಂದಿರಿ ಈ 75 ಲಕ್ಷ ಒಲ್ತು ಬತ್ತಂಡಿ ಎಂದು ಕೇಂದಿರಿ ಯಾನು ಬಂಡೆ ನಮ್ಮದೇ ಒಂದು ಲೆಕ್ಕ ಉಂಟು ಅಲ್ಲ ನಿಮ್ಮ ಲೆಕ್ಕ ನೀವು 1 ಕೋಟಿ ಬೇಕಾದ್ರೆ ಹಾಕಿ ಇದಕ್ಕೆ ಆಧಾರ ಏನು ನಮ್ಮ ಸೆನ್ಸಸ್ ಪ್ರಕಾರ
2011 ಸೆನ್ಸಸ್ನ ಇದು 2001 ಸೆನ್ಸಸ್ ಪ್ರಕಾರ 11 ಇನ್ನೂ ಬಂದಿರಲಿಲ್ಲ. ಇದು 2008-09 ಅದಾನ, 2007-08. ನಮ್ಮ ಸೆನ್ಸಸ್ ಪ್ರಕಾರ ತುಳು ಮಾತಾಡುವವರ ಸಂಖ್ಯೆ 24 ಲಕ್ಷ ಬಂಡೇರು, 24 ಲಕ್ಷ. ಇದು ಸರ್ಕಾರದ ಎತ್ತೊಂಡು 24 ಲಕ್ಷ ಮಾತ್ರ. ಎಂಕಲ 75 ಲಕ್ಷ 80 ಲಕ್ಷ 90 ಲಕ್ಷ ಏತಲ ಪನೋಲಿ ಸರ್ಕಾರ ಒಪ್ಪೋಡತ್ತಾ? ನಾನು ಒಂದು ಎಲ್ಲೇ ಸಮಸ್ಯೆ ಉಂಟು ನಂಗೆ ಸರಿಯಾಯಿನ ತುಳೆ ಸಂಸ್ಕೃತಗಳು ನಿಗಳಿಗೆ ಇರಂಟೆ ಬೋಡಾಯಿನಗಳ ಕಡ್ಪೊಡಿ ಇವತ್ತು ಮಲ್ಲ ಮೂವ್ ಅಂತಿರುತ್ತೆ. ಸೆನ್ಸಸ್ ಬರೆಯೋರು ದುಂಬೆ ಡೆಲ್ಲಿ ಇಡ್ತು ಒಂಜಿ ಮೂವ್ ಅಂತೀರಿ ಎಂಚಿನ ಮೂವ್ಮೆಂಟಾ ಅಕ್ಲು ಬತ್ತು ಕೇಣ್ಣೆ ಬಂಡಾರಲೆಟ ಕೇಣ್ಣೆ ಸರ್ ನಿಖಿಲ್ ಇಲ್ಲಲ್ಲಿ ಪೂಜೆ ಗೀಜೆ ಮನ್ಪೋ ದೇವಸ್ಥಾನ ಪೋಪೋ ದೇವಸ್ಥಾನದ ಪೂಜೆ ಸಂಸ್ಕೃತ ಮನ್ಪೇರು ಇಲ್ಲಲ್ಲಿ ಸತ್ಯನಾರಾಯಣ ಪೂಜೆ ಮನ್ಪೇರು ಅಕ್ಲು ಪೂಜೆ ಪೂರ ವೈಟ್ ಮನ್ಪೇರು ಸಂಸ್ಕೃತರು. ಓ ಅಪಗ ನಿಖಿಲ್ ಇಲ್ಲಲ್ಲಿ ಸಂಸ್ಕೃತ ಉಂಡು ಬರೆಯವನಲ್ಲಿ ಯಾನು ಬರೆಯವನಲ್ಲಿ ಬೋರ್ಡ್ ಜಿಂದ ಏರು ಪನ್ಪಾರು ಏರ್ಲ ಅನ್ಪೂಜಾರು ತುಳು ಒಂದು ಕೇಳಿ ಜರ ಕನ್ನಡ ಅನ್ಪೇರು. ಸೊ ಸೆಕೆಂಡ್ ಭಾಷೆ ಸಂಸ್ಕೃತ ಒಂದು ಮನ್ಪೋರು ತಾಯ್ಮಣ ಮಾತಾ ಭಾರತೀಯರ್ಲ ಇಲ್ಲಾಳು ಪೂಜೆಲಿಟ್ಟು ತಮ್ಮ ಜೀವನದ ಪ್ರಾಕ್ಟೀಸ್ ಇಟ್ಟು ಸಂಸ್ಕೃತನ ಬಳಸಾವಂತುಳ್ಳೇರು ಅವು ಅಂದಿಲ್ಲ ವಿಷಯ ಅಂದವು ಆಂಡ 2011 ಸೆನ್ಸಸ್ ಇಟ್ಟು ಸಂಸ್ಕೃತ ಪಾತ್ರನಗಳ ಭಾಷೆ 24,800 24,800 ಇದು ನೆಕ್ಸ್ಟ್ ಸೆನ್ಸಸ್ ಬರ್ಪುಂಡತ್ತ ದಾಲ ಇಜ್ಜಂಟಲ ನಮ್ಮ ಇಂಚ ಮಳ್ತದ್ದು. ಸೆಕೆಂಡ್ ಲ್ಯಾಂಗ್ವೇಜ್ ಸ್ಪೀಕರ್ಸ್ ಇನ್ ಇಂಡಿಯಾ ಇನ್ ಸಾಂಸ್ಕ್ರಿಟ್ ವಿಲ್ ಬಿ ಅರೌಂಡ್ 10 crore. 24,000 to 10 crore. ಒಂದು ಭಾಷೆನ ಎಂಚ ಬುಳೆಪ್ಪಾವೇರಿಂದು ಸುಳ್ಳು ಅಂಟಲಾವು ಅಂಡ್ ಆತ ಜನ ಪಾತೆರುವೇರಿಂದು ಪಂಟ ಬುಕ್ಕ ಇಕ್ಕ ಸರ್ಕಾರದ ಯೋಜನೆಯಲ್ಲಿ ಬರ್ಪುಂಡು ಕೆಲಸ ಪುರ ಆಪುಂಡು ಅವು ಬೇತೆ ಇತ್ತ ನಮ್ಮ ಪನ್ಪುಂಡು ಅವು ಅಕ್ಲು ಮನ್ಪೇರು ನಮ್ಮದು ಆದಮಂತಂತುಳ್ಳ ನಮ್ಮ ಭಾಷೆಗೆ ನಮ್ಮ ಭಾಷೆದ ಸೆನ್ಸಸ್ಗೆ ಏನು ಮುರಣಿ ಅರೆ ಭಾಷೆ ಅಕಾಡೆಮಿಗಳ ಪಂಡೆ ಸಣ್ಣ ಭಾಷೆ ಮಾರ್ರೆ ನಿಮ್ಮದು ಎಷ್ಟು ಜನ ಮಾತಾಡ್ತಾರೆ ಅಂದು ಯಾನು ಥೀಸಿಸ್ ಮನ್ಪುನಾಗ 1971 ಗುರುಕುಲು ಕುಶಾಲಪ್ಪಗೌಡರು ಬರೆಯಿನ ಪುಸ್ತಕ ತಿಕ್ಕೊಂಡು ಐಟ್ ಸುಮಾರು 68,000 ಅಂದು ಬರ್ಪೇರು 68,000 ಮಾತಾಡೋರು ಇದ್ದಾರೆ ಅಂದು 71 ಯಾನು ಕೆಲಸ ಮಂತೀನಿ 82 72 ಈತು ವರ್ಷ ಏತು ಬುಳೆತ್ತು ಒಂದು ಅಂದಾಜು ಬಾತು ನಾನು ಬರೆಯನ್ನ ತೀಸಿಸಿಟ್ಟು ಇದರ ಅರೆ ಭಾಷೆ ಮಾತಾಡು 1,50,000 ಇದ್ದಾರೆ ಅಂತ ಆಧಾರದ ಆಧಾರ ಪುನಃ ಕುಶಾಲಪ್ಪಗೌಡರು ಪುಸ್ತಕ ಮಾತ್ರ ಯಾನು ಪಂಡೆ ಮಾರಾಯರ ನೀವೊಂದು ಸೆನ್ಸಸ್ ಮಾಡಿ ಅರೆ ಭಾಷೆ ಅಕಾಡೆಮಿಗೆ ಸೆನ್ಸಸ್ ಮಾಡಿ ನಿಮ್ಮ ಗ್ರಾಮ ಪಂಚಾಯತಿ ಅವರಿಗೆ ಹೇಳಿ ಸ್ವಲ್ಪ ದುಡ್ಡು ಕೊಟ್ಟು ಅರೆ ಭಾಷೆ ಮಾತಾಡೋರು ಎಷ್ಟಿದ್ದಾರೆ. ಈ ಸೆನ್ಸಸ್ ನ್ಯಾಷನಲ್ ಲೆವೆಲ್ ಸೆನ್ಸಸ್ ಇಟ್ಟು ಮೈನರ್ ಭಾಷೆನ ಏರಲ ಸೀರಿಯಸ್ ಆದ್ಯತೆ ಉಂಚೇರು ಈ ಎಲ್ಲೇ ಭಾಷೆಯನ್ನು ಎಲ್ಲೇ ಅಕಾಡೆಮಿಲೇ ಮನ್ಪಡು ಅಂಚಾತು ತುಳು ಪಾತ್ರಗಳು ತುಳ್ಳೇರು ಒಂಜಿ ಪ್ರಶ್ನೆ ಕಡಿಮೆ ಅಂಟ ದಾಯ ಕಡಿಮೆ ಆವಂತುಂಡು ಒಂದೇನೆ ಹೆಚ್ಚು ಮನಪಿನ ಹೆಚ್ಚಾವಂತುಂಡು ದಂಡ ಏತು ಪರ್ಸೆಂಟ್ ಹೆಚ್ಚಾವಂತುಂಡು. ಹಿಂದಿ 1971ರಿಂದ 2011 ನಡುವೆ ಹಿಂದಿ ಭಾಷೆ 40 ವರ್ಷೋಟು ಬುಳೆಪ್ಪನ ವೇಗ 66%, 66% ಆಪುಂಡು ಅಂಚಾತೀತ ಡಿಲಿಮಿಟೇಷನ್ ಚರ್ಚೆ ಆವಂತುಂಡು ತುಲೆ ಡಿಲಿಮಿಟೇಷನ್ ಭಾಷಾಧಾರಿತ ಅಂಟ ನಿಗಳಿಗೆ ಹಿಂದಿ MP ಸೀಟು UP ಒಂಜೇಟ್ ಐತೆ 80 ಇತ್ತಿನ 128 ಆಪುಂಡು. ಭಾಷೆ ಪಾತ್ರಗಳು ಜಾಸ್ತಿ ಉಳ್ಳೇರು ಜನಸಂಖ್ಯೆ ಜಾಸ್ತಿ ಆವಂದು. ಬಿಹಾರ ಡಬಲ್ ಆಗ್ತದೆ, ಬಿಹಾರ 39 ಇದ್ದದು ಅಲ್ಲಿ MP ಸೀಟು 72 ಆಗ್ತದೆ. ಕರ್ನಾಟಕದಲ್ಲಿ 28 ಇದ್ದದು ಬರೀ 36 ಆಗ್ತದೆ. ಕೇರಳ ಒಂದು ಕಮ್ಮಿ ಆಗ್ತದೆ, ಕೇರಳದಲ್ಲಿ 20 ಇರೋದು 19 ನೆಗೆಟಿವ್ನಲ್ಲಿ ಹೋಗ್ತಾ ಉಂಟು ಜನಸಂಖ್ಯೆ. ಸೊ ಇದೆಲ್ಲ ಭಾಷೆ ಮತ್ತು ಭಾಷೆಗೆ ಸಂಬಂಧಪಟ್ಟ ಸಮಸ್ಯೆಗಳು, ಅದು MP ಗಳ ನಂಬರು ಇದಕ್ಕೆಲ್ಲ ಸೇರ್ತದೆ. ಹಾಗಾಗಿ ನಾನು ನಮ್ಮ ಅಧ್ಯಕ್ಷರನ್ನ ಕೇಳ್ತೇನೆ, ಹೇಗಾದರೂ ಮಾಡಿ ಒಂದು ಜನಗಣತಿ ಬಂದಾಗ ನೀವು ನಿಮ್ಮ ಮಾತೃಭಾಷೆಯನ್ನು ತುಳು ಅಂತ ದಾಖಲಿಸಿ ಅಂತ ಒಂದು ಚಳುವಳಿಯನ್ನು ಶುರು ಮಾಡಬೇಕು. ನೀವು ಮಾಡಿ ಅಂತ, ಇಲ್ಲದಿದ್ದರೆ ಜನ ಕನ್ನಡ ಅಂತಾರೆ. ಅಲ್ಲ ಸೀರಿಯಸ್ ಅಂತ ನಾವು ಜನಗಣತಿಯನ್ನು ನಮ್ಮ ಸೀರಿಯಸ್ ಅಂತ ಎತ್ತೊಂದನೇ ಜೀನಿಮುಟ್ಟ ಅಂಟ ಜನಗಣಿತ ಆಧಾರತ ಮಿತ್ತು ಮಸ್ತ್ ಕೆಲಸ ನಡತೊಂದುಂಡು. ಲೋಕಸಭೆ ಸೀಟ್ ಪುನರ್ವಿಂಗಡಣೆ ಆವಂತುಂಡು, ಮನಿ ಅಲೋಕೇಶನ್ ಆಪುಂಡು, ಶಾಸ್ತ್ರೀಯ ಸಂಸ್ಕೃತಗೂ 548 ಕೋಟಿ ರೂಪಾಯಿ ಪೋಂಡು, 24,000 ಜನ ಪಾತೆರ್ನಿ. ಕನ್ನಡದ ಜನಸಂಖ್ಯೆ ಕರ್ನಾಟಕದ ಜನಸಂಖ್ಯೆ 6,40 ಲಕ್ಷ ಐಟು ಕನ್ನಡಿಗರ ಜನಸಂಖ್ಯೆ 4,20 ಲಕ್ಷ. ಮಕ್ಕಳಿಗೆ ಬತ್ತಿನ ದುಡ್ಡು 6 ಕೋಟಿ. ಸೊ ಲಿಂಗ್ವಿಸ್ಟಿಕ್ ಇಂದು ಲ್ಯಾಂಗ್ವೇಜ್ ಪಾಲಿಟಿಕ್ಸ್ ಇದು
ಅಂಚಾತ ನಮ್ಮ ಅಕಾಡೆಮಿದಲ್ಲಿ ಒಂದು ಕೆಲಸ ಮನ್ಪುಲೆ ಸರ್, ಬ್ಯಾರಿ ಅಕಾಡೆಮಿ ತಗಲ್ಲ ಮನ್ಪುಲೆ, ಅರೆ ಭಾಷೆ ಅಕಾಡೆಮಿಯವರು ಇದ್ದಾರಾ ಇಲ್ಲಿ ಇದ್ದರೆ ನಾನು ನಿಮ್ಮನ್ನು ಕೇಳ್ತೇನೆ, ಕೊಂಕಣಿ ಅಕಾಡೆಮಿಯನ್ನು ಕೇಳ್ತೇನೆ, ನಿಮ್ಮ ಭಾಷೆಯನ್ನು ಮಾತನಾಡೋರ ಸಂಖ್ಯೆ ಎಷ್ಟು ಎಂಬುದು ನಿಮಗೆ ಗೊತ್ತಿರಲಿ. ಗೊತ್ತಿದ್ರೆ ಯೋಜನೆಗಳನ್ನು ರೂಪಿಸ್ಲಿಕ್ಕೆ ಆಗ್ತದೆ. ಇದು ನಮ್ಮ ಮನ್ಪೊಡಾಯಿನ ಮಸ್ತ್ ಕೆಲಸ. ನಮ್ಮಟ ಇತ್ತೆ ಸರಿಜಿ ತುಳು ಈತ ಮಲ್ಲ ಭಾಷೆ అయిన ಸಂಖ್ಯೆ 14 ಲಕ್ಷ ಹೊಡ್ತು 75 ಲಕ್ಷ ಮುಟ್ಟ ಪೋತುಂಡು. ಕೋಡೆ ಮುರಾಣಿ ಒಂಜಿ ಲೇಖನ ಓದಿ ತುಳುನಾಡಿನ ಜನಸಂಖ್ಯೆ 18 ತುಳು ಮಾತಾಡೋರ ಸಂಖ್ಯೆ 18 ಲಕ್ಷ ಅಂದು ಒಲ್ತು ದೆತ್ತೊಂಡೇನೋ ಗೊತ್ತಿಚ್ಚಿ, ದೇವರೇ ಗೊತ್ತಿಚ್ಚಿ. ಯಾನು ಬರೇ 75 ಲಕ್ಷ ಅಂದು ಒಲ್ತು ಬರೇ ಅಂದು ಎಂಕೆ ಗೊತ್ತಿಚ್ಚಿ. ಅಂಡ ಪ್ರೈಮ್ ಮಿನಿಸ್ಟರ್ ಆಫೀಸರ್ದು ಫೋನ್ ಬರ್ತೇನೆ ಹೆಂಗೆ ಪೋತು ಕೆಣ್ಣಗ ಇದೆಲ್ಲ ಆಗೋದಿಲ್ಲ. ನಮ್ಮ ಲೆಕ್ಕಾರ ಪ್ರಕಾರ 24 ಲಕ್ಷ ಬಂಡೇರು ಇಂದಿರ್ತಾತು ಭಾಷೆ ಹೆಚ್ಚಿ ಬುಳೆಪುಜಿ ತಾಲಪಾಡು ಒಂದು ಒಂಚಿನ ಸಮಸ್ಯೆ ಬೊಕ್ಕ ಲೇಖಕರು ಮಸ್ತ್ ಜನ ಎಡ್ಡೆಡ್ಡೆ ಲೇಖಕರು ತುಳುಟು ಯಾನು ದೆಂಗ ಅಂಚಿನ ಒಂದು ಎಡ್ಡೆ ಕಾದಂಬರಿನ ಓದಿಯೇ ರಾಜಶ್ರೀ ರೈಕಲು ಮೂರಿ ಇಂದು ಒಂದು ಭಾರಿ ಎಡ್ಡೆ ರಿಸರ್ಚ್ ಬುಕ್ ಮಂತೇರು అయిನ ಬಗ್ಗೆ ಯಾನು ಪ್ರಜಾವಾಣಿ ಇಟ್ಲ ಬರೇ ಚಿಪುರ ಬರೋಂದುಂಡು ಎಡ್ಡೆ ರಿಸರ್ಚ್ ಬರೋಂದುಂಡು ಎಡ್ಡೆ ತುಳುಟು ಕೃತಿಕಲು ಬರೋಂದುಲ್ಲೋ ಓದಿನಗಳು ಕಮ್ಮಿ ಅಂಟ ಈ 70ರ 90ರ ಅನಂತರ ಸಮಾಜ ಬದಲಾವಂದುಂಡತ అయిನ ನಮ್ಮ ಲಿಟ್ರೇಚರ್ ಭಾರಿ ಸೀರಿಯಸ್ ಆದದ್ದು ಎತ್ತ ನೋಡು ತುಲೆ ಒಂಜಿ ಲಾಸ್ಟ್ ಪಾತ್ರ ಏನು ಪನ್ಪೆ ಇತ್ತೆ ಕೊರೋನಾ ಅಂಡತ್ತ ಕೊರೋನಾ ಇರೆಪ್ಪರು ಗೊತ್ತುಂಡು. ಕೊರೋನಾ ಟು 45 ಲಕ್ಷ ಜನ ಸಾಹಿತ್ಯರಿಂದ ಯುನೆಸ್ಕೋ ವರದಿ ಮಂತುಂಡು. 22 ಲಕ್ಷ ಜನ ಸಾಹಿತ್ಯರಿಂದ ಭಾರತ ದೇಶಡಿತ್ತಿನ NGO ನಕಲು ರಿಪೋರ್ಟ್ ಮಂತೇರು. 14 ಲಕ್ಷ ಜನ ಸಾಹಿತ್ಯರಿಂದ ಭಾರತ ಸರ್ಕಾರ ರಿಪೋರ್ಟ್ ಮಂತಂಡು ಏತು ಜನ ನಿಜವಾದ ಸಾಹಿತ್ಯನ ಏರಿಯಾಗಲೇ ಗೊತ್ತಿಚ್ಚಿ. ನಮ್ಮ ಇತ್ತೆ ಅಂತಿನ ನಾಲೆಜ್ ಡಿಸಿಮಿನೇಷನ್ ಸೋಷಲ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ ಪೂರ್ ಬೋಡಾಯಿನಾತು ಉಂಡಿತ್ತೆ ಒಂಜಿ ಘಟನೆ ಆಯಿ ಕೂಡಲೇ ಬರ್ಪುಡಿತ್ತೆ ಅಲ್ತು ನಮ್ಮ ಸ್ಪೀಕರ್ ಸಾಹೇಬರು ಪಿದಾಡಿ ಕೂಡಲೇ ನಮ್ಮ ಅಧ್ಯಕ್ಷರಿಗೆ ಮೆಸೇಜ್ ಬರ್ಪುಂಡು ಸ್ಪೀಕರ್ ಹೊರಟಿದ್ದಾರೆ ಎಂದು ಆತನ ಮರ ಡಿಸಿಮಿನೇಷನ್ ಆತ ನಾಲೆಜ್ ಡಿಸಿಮಿನೇಷನ್ ನ್ಯೂಸ್ ಡಿಸಿಮಿನೇಷನ್ ಉಂಡು. ಇದೆಲ್ಲ ಅನೆಗಳ ಒಂಜಿ ಪ್ರಶ್ನೆ ಸಿಂಪಲ್ ಪ್ರಶ್ನೆ ಕೊರೋನೋಟ ಏತು ಜನ ಸಾಹಿತ್ಯರು ಏರೋ ಲೋಕಸಭೆ ಕೇಂದ್ರರು ನಾವು ಲೆಕ್ಕ ಇಟ್ಟಿಲ್ಲ ಅವಂಡೇರು ಕೇಂದ್ರ ಸರ್ಕಾರ ಜೋರು ಮಂತಿ ಬುಕ್ಕ 13 ಲಕ್ಷ ಅವಂಡೇರು NGO ಪ್ರಕಾರ 22 ಲಕ್ಷ ಇಂಟರ್ನ್ಯಾಷನಲ್ ಅಂಕಿಅಂಶಗಳ ಪ್ರಕಾರ 45 ಲಕ್ಷ. ಎನ್ನ ಪ್ರಶ್ನೆ ಅವತ್ತು ಆ ಕೊರೋನಾ ಉಂಟು ಮಾತಿನ ಅನಾಹುತನ ಬಗ್ಗೆ ತುಳುಟಾವಡು ಕನ್ನಡಟಾವಡು ಏತು ಕೃತಿಕಲು ಬತ್ತೋ ಒಂದು ಯೋಚನೆ ಮಂತನ ಎಂಕ ತಿಕ್ಕಿನ ಒಂಜೇ ಬೃತಿ ನಮ್ಮ ವಾರ್ತಾ ಭಾರತದ ಏಕೆ ಕುಕ್ಕಿಲ್ಲ ಒಂಜಿ ಕಾದಂಬರಿ ಬರೆಯಿರು ಭಾರಿ ಶೋಕದ ಕಾದಂಬರಿ ಏಕೆ ಕುಕ್ಕಿಲ್ಲ ಸಮಸ್ಯೆನ ಬಗ್ಗೆ ಬರೆಯಿರು. ಒಂಜಿ ಲಾಕ್ಡೌನ್ ಆನಾಗ ಎಂಚಿನ ಅನ್ನದು ಬುಕ್ ಒಂಜಿ ಸಿನಿಮಾ ಬತ್ತುಂಡು ಫೋಟೋಸ್ ಉಂದು ಉತ್ಸವ ಗೋನಾವರಂದು ರಾಯಚೂರುತ ಒಂದು ಜವಣೆ ಒಂಜಿ ಫಿಲ್ಮ್ ಅಂತೆ ಅವು ಡೆಲ್ಲಿ ಟು ಶೋ ಅಂಡು ಸೇರ್ತಿನ ಒಂಜಿ 600 ಜನ ಲಕ್ಕ ತುಂತದ ಗೌರವ ಕೊರಿಯರು ಏತೆಡ್ಡೆ ಫಿಲ್ಮ್ ಮಂತ ಮಾರ ಇಂದು ಬೆಂಗಳೂರಿಗೆ ಒಂಜಿ ಆಣ್ ಪೋಪೆ ಜವಣೆ ಪೋಪೆ ಅಪ್ಪ ಎಂಕ ವಿಧಾನಸೌಧದ ಎದುರು ಒಂದೊಂದು ಫೋಟೋ ತೆಪ್ಪೋಡು ಒಂದು ಎಲ್ಲ ಪೋಪಿನಿ ಆಯ ಚಡ್ಡಿಗೆ ಪೂರ ಇಸ್ತ್ರಿ ಪಾಡ್ತು ರೆಡಿ ಆತೆ ಮಧ್ಯರಾತ್ರಿ ಸನ್ಮಾನ್ಯ ಪ್ರೈಮ್ ಮಿನಿಸ್ಟರ್ನ ವಾಯ್ಸ್ ಬರ್ಪುಂಡು ಎಲ್ಲೆಡೆ ತೂಕ ಬಂದು ಆಯ್ಗಡೆ ಪೋಯ್ರಾಪುಜಿ ವಿಧಾನಸೌಧ ಎದುರು ಒಂಜಿ ಫೋಟೋ ತೆಪ್ಪೇರಾಪುಜಿ ಒಂಜಿ ವಾರ ಉಂತುವೆ ಅಪ್ಪಗ ಉದ್ಯೋಗ ಇದ್ದಿ ಬೆಂಗಳೂರು ಅಂತೀರ ಬಂಗ ಹಾಕೊಂಡು ಅಕ್ಕಳು ವಾಪಸ್ ರಾಯಚೂರಿಗೂ ಪೋಪೇರು ರಾಯಚೂರಿದು ಬತ್ತಿನ ಮಗೆ ರಾಯಚೂರಿಗೂ ಪೋಪೆ ಅಮ್ಮೆನೊಟ್ಟಿಗೂ ಪೋನಗಾಯಿಗೆ ಪೊಲೀಸರು ಉಪದ್ರ ಕೊರ್ಪೇರು ಗಾಡಿ ತಗಳು ಉಪದ್ರ ಕೊರ್ಪೇರು ಪರಿಯರ ನೀರು ತಿಕ್ಕುಜಿ ಕಡೆಗೆ ಆಯ ರಾಯಚೂರಿಗೆ ಎತ್ತನಾಗ ಆ ಬಾಲೆ ಸೈತ್ ಪೋಪೆ ಮೂಜೇ ಕ್ಯಾರೆಕ್ಟರ್ ಇಡೀ ಕೊರೋನಾ ಒಂಜಿ ಸೃಷ್ಟಿ ಮಂತಿನ ಭಯಾನಕ ಚಿತ್ರನ ಭಾರಿ ಶೋಕುಟೆ ಆ ಸಿನಿಮಾ ಮನ್ಪುಂಡು ಏರಾಂಡ ನಿಖಲಿಗೆ ಫೋಟೋಸ್ ಉತ್ಸವ ಗೋನಾವರ ತಿಕ್ಕಂಡ ತೂಲೆ ಅಂಡ ಒಂಜಿ ಸಿನಿಮಾ ಮಂತನೇನು ನಂಗೆ ರೈಟರ್ಸ್ಗೆ ಮನ್ಪೇರ ಆತಿಜಿತ್ತುಲೆ ಕನ್ನಡಟು ಇಡೀ ಕೊರೋನಾನ ಸಮಸ್ಯೆನು ಅತ್ಯಂತ ಆಳವಾದ ಎದೆಗೆ ಮುಟ್ಟಿಲಕ ಪಂಡಿನ ಒಂಜಿ ಕೃತಿ ಬತ್ತಿಜಿ ಒಂಜಿ ಎಕ್ಸೆಪ್ಷನ್ ಏಕೆ ಕುಕ್ಕಿಲ ಬರೀನ ಒಂಜಿ ಕಾದಂಬರಿ ಇಂಚಾತ್ ನಮ್ಮ ಕೆಲವು ವಿಷಯಗಳನ್ನು ಹೆಚ್ಚು ಗಂಭೀರವಾದದ್ದು ಎತ್ತಂತೂ ಬರೆಯೋಡು ಹಾಕೊಂಡು ಸಮಕಾಲೀನ ಸಮಸ್ಯೆಯನ್ನು ಪೊಲಿಟಿಸೈಸ್ ಮನ್ಪಂತೆ ಸಾಮಾಜಿಕವಾದ ತೂತು ಸಾಂಸ್ಕೃತಿಕವಾಗಿ ತೂತು ಎಂಚಿನ ಆವಂತುಂಡು ಪನ್ಪನಿನ ಗಟ್ಟಿ ಅತ್ತು ಪನೋಡಾಪುಂಡು ಅವು ಆನಗ ಈ ಮಹನೀಯರು ಪೂರ ತುಳು ಅಸ್ಮಿತನ ಹುಡುಕಾಟಗೂ ಎಂಚಿನ ಕೆಲಸ ಮಂತೆರೋ ಆ ಅಸ್ಮಿತೆ 80-90ರ ದಶಕಟ್ಟು ಮುಕ್ಳು ಪೂರ ಮಂತಿನ ಕೆಲಸ ಇತ್ತಂತ ಆ ಅಸ್ಮಿತೆ ಇತ್ತೆ ಕಂಟಿನ್ಯೂ ಆವಂತುಂಡೋ ಪೆಟ್ಟು ಬೂರುಂತುಂಡೋ ಪನ್ಪಿನ ಒಂಜಿ ಸ್ಪಷ್ಟ ಚಿತ್ರ ನಂಗೆ ತಿಕ್ಕೊಂಡು ಇತ್ತೆ ಮುರಾಣಿ ಅನ್ನೊಂಜಿ ಭೂತಾರಾಧನೆಗೆ ಪೋಯೆ
ಓ ಮುಲು ಏನು ಉಡುಪಿಗೆ ಪೋತಿತ್ತೆ, ಉಡುಪಿ ಪೋತು ಕಾವೂರಿಗೂ ಒಂಜಿ ದೇವಿ ಮಹಾತ್ಮೆ ಆಟ ಇತ್ತಂಡು ಅಲ್ಲಿ ಪೋನಾಗ ಭೂತ ನಲಿತವನು ಪೋಯೆ ಆ ಭೂತ ಆಶೀರ್ವಾದ ಮಂತನು ಯಾನು ಹಿಂದುಳೇನು ತೂವನುವೆ ಅಂದು ಯಾನು ಎಲ್ಲೇ ಪುನಗ ಅಂಚೆ ಕೇಂಡು ಜಾನು ಯಾನು 10 ಕುಡ್ದಿನ ತಲೊಟ್ಟು ಮುತ್ತುಂಡಿಗಂಡು ಹಿರಿಯರು ಮಲ್ತಿ ಕಟ್ಟು ಎಂಕಲು ದಾಳ ತೆರಿಯಂದಿ ನರಮಲ್ಲ ನಿಕ್ಕಲು ಮಾಮಲ್ಲ ಸತ್ಯಲು ಇತ್ತೆ ಕೂಡಿ ಮಾತರೆಗಲ್ಲ ಊರಿಗೂ ಜವನರೆಗೂ ಕೈಕಂಜಿಲೆಗೂ ಮಾತರೆಗೆಲ್ಲ ಆಶೀರ್ವಾದ ಮಂತೋರಿತ್ತು ನಿತ್ಯ ಒಂಜಿ ಭೂತ ಹಿಂದುಲೆಗೆ ಅಂತ ಪಂಡೊಂದಿತ್ತೇನೆ ಪಂಡ ಅವ ಪನ್ಪೆ ಚೇಂಜ್ ಆಪುಂಡವು ಯಾನು ಪನ್ಪಿನಿ ಈ ಥರದ ಬದಲಾವಣೆನ ನಮ್ಮ ಎಂಚ ಗ್ರಹಿಸಾತೋ ಐಡ್ತು ತುಳುನಾಡ ಅಸ್ಮಿತೆಗೆ ಹೆಚ್ಚು ಗಟ್ಟಿ ಆಂಡ ವೀಕ್ ಆಂಡ ದೆನ್ನು ನಮ್ಮ ಲೇಖಕರು ಸೀರಿಯಸ್ ಅಧ್ಯತೆ ಒಂದು ಬರೇಜಿಂದ ಅಂಟ ನಮ್ಮ ಬದುಕಿನ ಕಾಲಗೂ ಮೋಸ ಮಂತ ಲೆಕ್ಕ ಆಪುಂಡು ಇದು ಪಂಡತು ಒಟ್ಟಾರೆ ಆತು ಅಕಾಡೆಮಿ ಎಡ್ಡೆ ಕೆಲಸ ಮಂತಂದುಂಡು ಭಾರಿ ಕೆಲಸ ಮಂತಿನ ಎಂಕಲ ಪೂರ ಗೌರವಾನ್ವಿತಾರೆ ಮುಕ್ಕಲಿನ ಪೂರ ಓದುತ್ತೆ ನಮ್ಮ ಬುಳೈನಕ್ಲು ಅಕ್ಲಿನ ಪೂರ ಗೌರವ ಮಂತಂದುಂಡು ಭಾರಿ ಮಾಮಲ್ಲ ಕೆಲಸ ಅಕ್ಳ ಮಂತನ ಕೆಲಸನ ಆಡೆಗೆ ಉಂತವನದು ಸರೋಜಿನಿ ಶೆಟ್ಟರು ಡೆಲ್ಲಿಗೆ ಬತ್ತಿತ್ತೇರು 6 ಗಂಟೆಗಳ ಅವಳು ಡೆಲ್ಲಿ ಕರ್ನಾಟಕ ಸಂಘದ ಮೂಜಿ ಅವಾರ್ಡು ಕೊರ್ಪ ಒಂಜಿ ಶಿವರಾಮ ಕಾರಂತ ಅವಾರ್ಡು ಬುಕ್ಕೊಂದು ಸರೋಜಿನಿ ಮಹಿಷಿ ಅವಾರ್ಡು ಬುಕ್ಕೊಂಜಿ ಅವಾರ್ಡು 6 ಗಂಟೆ ನಮ್ಮ ಸರೋಜಿನಿ ಮಹಿಷಿ ಅವಾರ್ಡು ಕೊರಿಯೋ 50,000 ರೂಪಾಯಿ ಸನ್ಮಾನ ಪೂರ ಮಂತು ಅಪ್ಪಗ ನಮ್ಮ ರೆಕಗ್ನೈಸ್ ಮಂತು ಅವ್ರೇನು ಮಂತದಿಂದ ಅತ್ತು ಮಂತು ಅಂಡ ಉಮಾನತ್ ಕೊಟ್ಟಿರೋ ಪಂಡರು ರಾಜ್ಯೋತ್ಸವ ಪ್ರಶಸ್ತಿ ಐಕ ಮಸ್ತ್ ಕೆಲಸ ಮನ್ಪಡಾಮ್ಡು ಬುಕ್ ಐನ ಪೊಲಿಟಿಕ್ಸೇ ಬೇತೆ ಐನ ಯಾನು ಈ ಸಂದರ್ಭಟ್ಟು ಪನಿಯರ ದುಂಬು ಪಬ್ಬುಜಿ ಸೊ ಒಟ್ಟಾರೆ ಆತು ತುಳು ಅಸ್ಮಿತೆ ಪಳಂ ತುಳು ರಾಷ್ಟ್ರೀಯ ತುಳು ಐದು ಬುಕ ಅಕಾಡೆಮಿಕ್ ತುಳು ಆ ಅಸ್ಮಿತೆ ಹುಡುಕಾಟ ಬುಕ ಇಂಚೀಪ ನಮ್ಮ ಎದುರು ಸಾವನ ಸಮಸ್ಯೆ ಇದನ್ನು ಪೂರ ಗ್ರಹಿಸಾತು ಭಾಷೆನ ಬುಳೆಪಾಡ ನಮ್ಮ ಪೂರ ಕೆಲಸ ಮನ್ಪಡಾಪುಂಡು ಮಸ್ತ್ ಭಾಷೆಲು ಸಯ್ಯಂತುಲ್ಲ ಒಂಜಿ ಸಂಶೋಧನೆ ಪ್ರಕಾರ ದುಂಬುದ 30 ವರ್ಷಟು ಇಡೀ ಜಗತ್ತಿಟ್ಟು 92% ಜನ ಕೇವಲ 10% ಜನ ಪಾತೆರ್ನ ಭಾಷೆನು ಪಾತೆರ್ನ ಸ್ಥಿತಿಗೆ ಬರ್ಪುಂಡು ವರ್ಲ್ಡ್ 92% ಜನ ಬರೀ 10% ಜನ ಅಮೇರಿಕನ್ ಇಂಗ್ಲೀಷ್, ಇಂಗ್ಲೆಂಡ್ ಇಂಗ್ಲೀಷ್, ಫ್ರೆಂಚ್, ಜರ್ಮನಿ ಇಂತೇನೆ ಮೇಜರ್ ಜಪಾನೀಸ್ ಆ ಭಾಷೆ ಮಾತ್ರ ಮಾತ ಭಾಷೆಲು ತನ್ನ ತಳ ಅವು ఆయన ತಳ ಪೋಪುಂಡವು ಅಂಚ ನಮ್ಮ ದಾಳಿ ಆವಂತುಂಡು ಭಾಷೆಲೆಲ್ಲ ಮಿತ್ತು ನಂಕನ ಅವೇರ್ನೆಸ್ ಕಮ್ಮಿ ಆ ವಿಷಯಟು ಅಕಾಡೆಮಿಲು ಭಾಷೆದ ಕುರಿತಾದ ಅವೇರ್ನೆಸ್ನ ಹೆಚ್ಚು ಮನ್ಪಡು ತುಳು ಅಕಾಡೆಮಿ ಮಕ್ಕಳು ಪುರ ಮಂತೊಂದಲ್ಲೂ ಉಮಾರ್ ಸಾಹೇಬರು 3 ಉಳ್ಳೇರು ನಮ್ಮ ಏಪೋಲು ಪಾತಂದೆ ಒಂಜಿ ಪಂಡೇನು ಕೋಡೆ ಪಂಡೆ ಉರ್ದು ಅಕಾಡೆಮಿ ಇಂದುಂಡು ಉರ್ದು ಅಕಾಡೆಮಿನ ಏರೋ ಕೊಂಡೊತ್ತು ಮೈನಾರಿಟಿ ಸೆಕ್ಷನ್ ಕೊಂಡೊತ್ತು ಪಾಡ್ಯಾರು ಇದು ನಮ್ಮ ತಾರನಾಥ್ ಉಮರ್ ಬುಕ್ಕ ನಮ್ಮ ಮುಕುಂದರಾಜ್ ಪುಸ್ತಕ ಅಕಾಡೆಮಿ ಪೂರ ಅಪಗ ಮೀಟಿಂಗ್ ಮಂತೋನೆ ಅಂಕಳ ಆತ ಮೀಟಿಂಗ್ ಮನ್ಪನಾಗ ಉರ್ದು ಅಕಾಡೆಮಿ ಇಜ್ಜು ಪುಸ್ತಕ ಮೇಳ ನಮ್ಮ ಸ್ಪೀಕರ್ ಬಂದಾಗ ಪನ್ಕೋ ನಮ್ಮ ಇತ್ತೆ ಬರ್ಪೇರ ಪನ್ಕೋ ನಮ್ಮ ಸಮಯ ತಿಕ್ಕನಾಗ ಪಂಡೋ ನೋಡು ನಮ್ಮಲ್ಲ ಭೂತ ಬಂದಾಗ ಕರ್ತೋ ನೋಡು ಅನ್ಪೇರ ತಂಚ ಪಂಡೋ ನೋಡು ನಮ್ಮ ಇದು ಪುಸ್ತಕ ಮೇಳ ಅಂತಾರೆ ಪುಸ್ತಕ ಮೇಳ ಹೇಗೆ ಮಾಡೋದೊಂದು ಪೂರ ಅಕಾಡೆಮಿಲೇ ಎತ್ತೇರು ನಮ್ಮ ಪೂರ ಬೋತು ಕೆಲಸ ಬಂತು ನಮ್ಮ ಸ್ಪೀಕರ್ ಮನ್ಪೇರಿಂದ ಅಟ್ಟು ಉರ್ದು ಅಕಾಡೆಮಿ ಇಜ್ಜೇಜ್ ಸುಮ್ಮನೆ 150 ಪುಸ್ತಕದ ಅಂಗಡಿ ಪಾಡ್ಯ ನಮ್ಮ ಉರ್ದು ಅಕಾಡೆಮಿ ತ ಇಜ್ಜೇಜಿ ಅಪ್ಪಗ ಅಕಾಡೆಮಿ ದಾಯೆ ಸೊ ಭಾಷೆಲು ಪೂರ ಒಟ್ಟಿಗೆ ಬರೋಡು ಕೆಲಸ ಒಟ್ಟಿಗೆ ಮನ್ಪಡು ಬೇತೆ ಮನ್ಪನ ಕ್ರಮ ಸರಿಯಾಯ್ತು ನಮ್ಮ ಪನ್ಕೋ ಪಂಡದ ಪಾತ್ರ ಪಂಡಿತ್ ಜಾಸ್ತಿ ಪಾತೇರಿ ಐಕೆ ನಾ ಕ್ಷಮೆ ಕೇಳ್ತಾನೆ ಪಾತ್ರ ಉಂತವೆ ನಮಸ್ಕಾರ ಪುರುಷೋತ್ತಮ್ ಬಿಳಿಮಲೆ ಏತು ಪಾತಿರನ್ನ ನನ್ನಂತೆ ಪಾತೆರ ಕೇನ್ಗ ಅಂದು ನಂಗೆ ತೋಜುಂಡು ಅಕಾಡೆಮಿಗೊಂಜಿ ಪೊರ್ಲುದ ದಿಕ್ಕು ತೋಜಾಯಿನ ಪುರುಷೋತ್ತಮ್ ಬಿಳಿಮಲೆ ಬೇರೆಗೆ ಅಭಿನಂದನೆ ಸಲ್ಲಿಸಾದು ನಮ್ಮ ಪ್ರಶಸ್ತಿ ಪ್ರದಾನದಂಚಿ ಪೋಯಿ 2022 ಗೌರವ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಇತ್ತೆ ನಡಪುಡು ನಿನ್ನೆ ಎಂಕ್ಲ ಅಕಾಡೆಮಿದ ಗೌರವಾನ್ವಿತ ಸದಸ್ಯೆ ಅಕ್ಷಯ ಅಂಬೇರ್ ನಡಪಾದು ಕೋರೋಡು ಒಂದು ವಿನಂತಿ ಮಂತನ ಇರೇನೆ ವೇದಿಕೆ ಎರಡು 2022ನೇ ವರ್ಷದ ತುಳು ಸಂಶೋಧನೆ ಬೊಕ್ಕ ಸಾಹಿತ್ಯ ಕ್ಷೇತ್ರಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗೌರವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಡಾಕ್ಟರ್ ರಘುಪತಿ ಕೆಂತೂರ್ ಮೇರು ಮಾನಾದಿಗೆದ ಪೀಠಗ ಬರಡೊಂದು ಕೇಂಡೋನ್ವೆ ಡಾಕ್ಟರ್ ರಘುಪತಿ ಕೆಂತೂರು ಮೇರಿನ ಪರಿಚಯ ಡಾಕ್ಟರ್ ರಘುಪತಿ ಕೆಂತೂರು ಇವರು ಉಡುಪಿ ಜಿಲ್ಲೆಯ ಕೆಂತೂರಿನವರು.
ಇವರು ತುಳುನಾಡಿನ ಊರುಗಳಿಗೆ ಇರುವ ಹೆಸರುಗಳ ಬಗ್ಗೆ ಬಹುಶಾಸ್ತ್ರೀಯ ಹಿನ್ನೆಲೆಯಲ್ಲಿ ಅಧ್ಯಯನ ಮಾಡಿ ಮಂಡಿಸಿದ ಸಂಶೋಧನಾ ಪ್ರಬಂಧಕ್ಕೆ ಮೈಸೂರು ವಿಶ್ವವಿದ್ಯಾನಿಲಯ 1981ರಲ್ಲಿ PhD ಪದವಿ ನೀಡಿ ಗೌರವಿಸಿದೆ. ಈ ಹಿನ್ನೆಲೆಯಲ್ಲಿ ಅವರು ಬರೆದಿರುವ ತುಳುನಾಡಿನ ಸ್ಥಳನಾಮಾಧ್ಯಯನ ಗ್ರಂಥವು ಶ್ರೇಷ್ಠ ಸಂಶೋಧನಾ ಗ್ರಂಥವೆಂದು ವ್ಯಾಖ್ಯಾನಿಸಲ್ಪಟ್ಟಿದೆ. ಇವರ ತುಳು ಮತ್ತು ಕನ್ನಡ ಸ್ಥಳನಾಮ ವಸ್ತುಕೋಶ ಹಾಗೂ ಹೆಸರಲ್ಲೇನಿದೆ ಎಂಬ ಪುಸ್ತಕವು ತುಳುನಾಡಿನ ಸ್ಥಳನಾಮಗಳ ಬಗ್ಗೆ ಸಮಗ್ರ ವಿವರ ನೀಡುವ ಕೃತಿಗಳಾಗಿವೆ. R.K. ಮಣಿಪಾಲ್ ಅವರ ಸ್ಥಳನಾಮಾಧ್ಯಯನದ ಬಗ್ಗೆ ಗ್ಲಾಸರಿ ಆಫ್ ಪ್ಲೇಸ್ ನೇಮ್ ಎಲಿಮೆಂಟ್ಸ್ ಇನ್ ತುಳು ಆ್ಯಂಡ್ ಕನ್ನಡ ಅನ್ನುವ ಇಂಗ್ಲಿಷ್ ಕೃತಿ ಮಹತ್ವದ್ದಾಗಿದೆ. ತುಳುನಾಡಿನ ಸ್ಥಳನಾಮಗಳ ಬಗ್ಗೆ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಇಂಗ್ಲಿಷ್ ನಿಯತಕಾಲಿಕೆಗಳಲ್ಲಿ ಇವರ ಲೇಖನ ಪ್ರಕಟವಾಗಿದೆ. ವಿಮರ್ಶಕರಾಗಿ ಖ್ಯಾತರಾಗಿರುವ ಇವರು 8 ವಿಮರ್ಶನಾ ಕೃತಿಗಳನ್ನು ಪ್ರಕಟಿಸಿದ್ದಾರೆ. ತುಳು ಸಂಶೋಧನೆ ಹಾಗೂ ಸಾಹಿತ್ಯ ಕ್ಷೇತ್ರದ ಸಾಧನೆಗಾಗಿ 2022ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುತ್ತಾರೆ. ಮತ್ತರ್ ಮೇಡಿತ್ತನ ಗೌರವಾನ್ವಿತರು ಡಾಕ್ಟರ್ ರಘುಪತಿ ಕೆಂತೂರು ಮೇರೆಗೆ ಗೌರವ ಪ್ರಶಸ್ತಿ ಕೊರಡು ಪಂದು ಕೇಂಡೋನ್ವೆ. ಸಲ್ಮೇಲು 2022ನೇ ವರ್ಷದ ತುಳು ನಾಟಕ ಬೊಕ್ಕ ಸಿನಿಮಾ ಕ್ಷೇತ್ರಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗೌರವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ರತ್ನಮಾಲ ಪುರಂದರ ಮೇರು ಮಾನಾದಿಗೆದ ಪೀಠಗ್ ಬರಡೊಂದು ಕೇಂಡನುವೆ. ರತ್ನಮಾಲ ಪುರಂದರ ಮೇರಿನ ಪರಿಚಯ. ಮೂಲತಃ ಮಂಗಳೂರಿನ ಪಣಂಬೂರಿನವರಾದ ರತ್ನಮಾಲ ಪುರಂದರ ಅವರು 4 ದಶಕಗಳಿಂದ ಬೆಂಗಳೂರಿನಲ್ಲಿ ನೆಲೆಸಿದವರು. ತನ್ನ 13ನೇ ವಯಸ್ಸಿನಲ್ಲಿ ತುಳು ನಾಟಕ ಕಲಾವಿದೆಯಾಗಿ ರಂಗ ಪ್ರವೇಶಿಸಿದ ರತ್ನಮಾಲ ಅವರು ಆರಂಭಿಕ ವರ್ಷದಲ್ಲಿ KN ಟೇಲರ್, ರಮಾನಂದ ಚೂರ್ಯ, ರಾಮ ಕಿರೋಡಿಯನ್ ಮೊದಲಾದವರ 30ಕ್ಕೂ ಅಧಿಕ ತುಳು ನಾಟಕಗಳಲ್ಲಿ ನಟಿಸಿ ಪ್ರಸಿದ್ಧಿ ಪಡೆದವರು. KN ಟೇಲರ್ ಅವರ ತುಳು ಸಿನಿಮಾ ಕಾಸದಾಯಿ ಕಂಡನಿ, ಏರ ಮಲ್ತಿನ ತಪ್ಪು ತುಳು ಚಲನಚಿತ್ರಗಳಲ್ಲಿ ನಟಿಸಿದ್ದಾರೆ. ಸಂಗೀತ ಕಲಾವಿದೆಯಾಗಿರುವ ರತ್ನಮಾಲ ಅವರು ತುಳುವಿನಲ್ಲಿ ಹಾಡಿರುವ 70ಕ್ಕೂ ಹೆಚ್ಚು ಹಾಡುಗಳು ಕ್ಯಾಸೆಟ್ ರೂಪದಲ್ಲಿ ಬಂದಿವೆ. ಅನೇಕ ಕನ್ನಡ ಸಿನಿಮಾ ಧಾರಾವಾಹಿಗಳ ನಟಿಯಾಗಿ ಪಾತ್ರ ಮಾಡಿದ್ದಾರೆ. ಹಿನ್ನೆಲೆ ಗಾಯಕಿಯಾಗಿಯೂ ಹಾಡಿದ್ದಾರೆ. ಬೆಂಗಳೂರು ತುಳುಕೂಟದಲ್ಲಿ 25 ವರ್ಷಗಳವರೆಗೆ ಸದಸ್ಯೆಯಾಗಿ ಬೆಂಗಳೂರು ತುಳುಕೂಟದಲ್ಲಿ 25 ವರ್ಷಗಳವರೆಗೆ ಸದಸ್ಯೆಯಾಗಿ ಹಾಗೂ 5 ಅವಧಿಗೆ ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸಿದ್ದಾರೆ. ತುಳು ನಾಟಕ ಹಾಗೂ ಸಿನಿಮಾ ಕ್ಷೇತ್ರದ ಸಾಧನೆಗಾಗಿ 2022ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುತ್ತಾರೆ. ಎರಡ್ 22ನೇ ವರ್ಷದ ತುಳು ಜಾನಪದ ಕ್ಷೇತ್ರಡ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗೌರವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಶ್ರೀತ ಪ್ರಭಾಕರ ಶೇರಿಗಾರ ಮೇರು ಮಾನಾದಿಗೆದ ಪೀಠಗ್ ಬರಡೊಂದು ಕೇಂಡೋನುವೆ. ಮುಂಡಾಸು ವಾದ್ಯ ಕಲಾಕಾರ ಪ್ರಭಾಕರ ಶೇರಿಗಾರ. ಉಡುಪಿ ಕಡಿಯಾಳಿ ನಿವಾಸಿ ಪ್ರಭಾಕರ ಶೇರಿಗಾರ ಅಪರೂಪದ ಮುಂಡಾಸು ವಾದ್ಯ ನುಡಿಸುವ ಹಿರಿಯ ಕಲಾವಿದರು. ದೇವಸ್ಥಾನ, ಮಠಗಳ ಉತ್ಸವ, ಜಾತ್ರೆ ಸಂದರ್ಭದಲ್ಲಿ
ಪಂಚವಾದ್ಯದ ಜೊತೆಗೆ ಮುಂಡಾಸು ವಾದ್ಯ ಅಂದರೆ ಸೂರ್ಯವಾದ್ಯ ನುಡಿಸುವ ಸಾಂಪ್ರದಾಯಿಕ ಕಲಾ ಪ್ರಕಾರದಲ್ಲಿ 40 ವರ್ಷಗಳಿಗಿಂತ ಹೆಚ್ಚು ವರ್ಷ ಸೇವೆ ಸಲ್ಲಿಸಿದವರು ಶ್ರೀಯುತ ಪ್ರಭಾಕರ್ ಶೇರಿಗಾರ. ಸೂರ್ಯವಾದ್ಯ ಮುಂಡಾಸು ವಾದ್ಯ 8 ರಿಂದ 10 ಇಂಚು ವ್ಯಾಸವುಳ್ಳ ಕಬ್ಬಿಣ ಅಥವಾ ಹಿತ್ತಾಳೆಯ ಬಳೆಗೆ ಆಡಿನ ಚರ್ಮದ ಹೊದಿಕೆ ಬಿಗಿಗೊಳಿಸಿ ತನ್ನ ಹಣೆಯ ಮುಂಭಾಗಕ್ಕೆ ಬರುವಂತೆ ಧರಿಸಿ ನುಡಿಸುವಂಥ ವಿಶಿಷ್ಟ ವಾದನ ಪರಿಕರ. ಶ್ರೀಯುತ ಪ್ರಭಾಕರ್ ಶೇರಿಗಾರ ಅವರು ಮುಂಡಾಸು ವಾದ್ಯ ನುಡಿಸುವ ಏಕೈಕ ಕಲಾವಿದರಾಗಿದ್ದಾರೆ. ಇದೀಗ ವಯೋಸಹಜವಾಗಿ ಈ ವೃತ್ತಿಯನ್ನು ನಿಲ್ಲಿಸಿದ್ದಾರೆ. ಮುಂಡಾಸು ವಾದ್ಯದ ಕೊನೆಯ ಕೊಂಡೆಯಾಗಿರುವವರು ಪ್ರಭಾಕರ ಶೇರಿಗಾರರು. ಇವರು ಜಾನಪದ ಕ್ಷೇತ್ರದ ಸಾಧನೆಗಾಗಿ 2022ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುತ್ತಾರೆ. ವಂದನೆಗಳು. ಎರಡು 2022 ಗೌರವ ಪ್ರಶಸ್ತಿ ಸ್ವೀಕಾರ ಮಲ್ತಿನ ಪೂರ ಹಿರಿಯರಿಗಳ ಆತ್ಮೀಯ ಅಭಿನಂದನೆ ಕೊರೊಂದು 2023ನೇ ವರ್ಷದ ಗೌರವ ಪ್ರಶಸ್ತಿ ಪ್ರದಾನ ನಿನ್ನೆ ಎಂಕ್ಲ ಅಕಾಡೆಮಿ ಸದಸ್ಯರು ಸಂತೋಷ್ మీరు నడపాది కోరడం వినంతి మంతుందిలే బలే 2023ನೇದ ಸಾಹಿತ್ಯ ಕ್ಷೇತ್ರದ ಗೌರವ ಪ್ರಶಸ್ತಿ ಪುರಸ್ಕೃತರಾಯಿನ ಶ್ರೀಮಂತೂರು ಚಂದ್ರಾಸ ಸುವರ್ಣರು ದಯ ಮಲ್ತದ ಮಾನಾದಿಗದ ಪೀಠೋಗು ಬರಡು ಬಂದು ಭಿನ್ನಪ ಮಲ್ತೊನ್ವೆ ಶ್ರೀಯುತ ಶ್ರೀಮಂತೂರು ಚಂದ್ರಾಸ ಸುವರ್ಣರು. ಶ್ರೀಮಂತೂರು ಚಂದ್ರಾಸ ಸುವರ್ಣರ ಪರಿಚಯಿಸೊಂಡು ಮೂಲತಃ ದಕ್ಷಿಣ ಕನ್ನಡದ ಮೂಲ್ಕಿಯ ಶ್ರೀಮಂತೂರು ಗ್ರಾಮದ ಚಂದ್ರಹಾಸ ಸುವರ್ಣರು ಕಳೆದ 44 ವರ್ಷಗಳಿಂದ ಮುಂಬೈಯಲ್ಲಿ ನೆಲೆಸಿದ್ದಾರೆ. ತುಳು ಭಾಷೆಯ ಕವಿತೆ, ಕತೆ, ಕಾದಂಬರಿ, ನಾಟಕ, ಜನಪದ ವಿಚಾರಗಳ ಬಗ್ಗೆ ಪ್ರೌಢ ಕೃತಿಗಳನ್ನು ಪ್ರಕಟಿಸಿರುವವರು. ಶ್ರೀಮಂತೂರವರ 17 ಕೃತಿಗಳು ಪ್ರಕಟಗೊಂಡಿವೆ. ಇದರಲ್ಲಿ 10 ತುಳು ಕೃತಿಗಳು. ಇವರ ಕೊರಲ್ ಕವನ ಸಂಕಲನ 2012ರಲ್ಲಿ ಹಾಗೂ ಗಾಲ ತುಳು ನಾಟಕ 2015ರಲ್ಲಿ, ಗಗ್ಗರ ಕಥಾ ಸಂಕಲನ 2017ರಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿಯ ಪ್ರಶಸ್ತಿ ಪುರಸ್ಕೃತ ಕೃತಿಗಳು. ಮಣ್ಣ ಮದಿಪು ಕಾದಂಬರಿ 2017ರಲ್ಲಿ ಪಣಿಯಾಡಿ ಪ್ರಶಸ್ತಿ ಪುರಸ್ಕೃತವಾಗಿತ್ತು. ಮುಂಬೈಯಲ್ಲಿ ನೆಲೆಸಿ ತನ್ನ ವೃತ್ತಿಯ ಜೊತೆಗೆ ಪುಸ್ತಕ ಬರವಣಿಗೆ ಪ್ರಕಟಣಾ ಕ್ಷೇತ್ರದಲ್ಲಿ ತೊಡಗಿಸಿಕೊಂಡಿರುವ ಶ್ರೀಮಂತೂರು ಅವರು ತಮ್ಮ ಪೂಜಾ ಪ್ರಕಾಶನದ ಮೂಲಕ ತನ್ನ ಹಾಗೂ ವಿವಿಧ ಲೇಖಕರ 30 ಕೃತಿಗಳನ್ನು ಪ್ರಕಟಿಸುವ ಮೂಲಕ ಮುಂಬೈಯಲ್ಲಿ ತುಳು ಸಾಹಿತ್ಯ ಲೋಕದ ಕೊಂಡಿಯಾಗಿ ನಿರಂತರವಾಗಿ ಸೇವೆ ನಿರ್ವಹಿಸುತ್ತಿದ್ದಾರೆ. 2008ರಿಂದ 2011ರ ಅವಧಿಯಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿಯ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿದ್ದಾರೆ. ತುಳು ಸಾಹಿತ್ಯ ಕ್ಷೇತ್ರದ ಸಾಧನೆಗಾಗಿ 2023ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿದ್ದಾರೆ. ಶ್ರೀಯುತರನ್ನ ಎಲ್ಲ ಗಣ್ಯರು ಇದೀಗ ಗೌರವ ಪ್ರಶಸ್ತಿಯನ್ನು ಪ್ರದಾನ ಮಾಡಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ.
2023 ನಾಟಕ ಕ್ಷೇತ್ರದ ಗೌರವ ಪ್ರಶಸ್ತಿಗೆ ಪುರಸ್ಕೃತರಾಯಿನಂಚಿತ್ತಿನ ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣ ಬೆಂಗಳೂರು ಮೇರು ದಯಮಲ್ತದ ಮಾನಾದಿಗದ ಪೀಠಗೂ ಬರಡು ಬಂದು ಭಿನ್ನಪ ಮಲ್ತೊನ್ವೆ. ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣ ಬೆಂಗಳೂರು. ಮೂಲತಃ ಬಂಟ್ವಾಳ ತಾಲೂಕಿನ ಅಳಿಕೆ ಗ್ರಾಮದ ನೆಕ್ಕಿದ ಪುಣಿಯವರಾಗಿರುವ ಗೋಪಾಲಕೃಷ್ಣ ಅವರು 46 ವರ್ಷಗಳಿಂದ ಬೆಂಗಳೂರಿನಲ್ಲಿ ನೆಲೆಸಿರುವವರು. 1969ರಲ್ಲಿ ಬರವಣಿಗೆ ಆರಂಭಿಸಿದ ಗೋಪಾಲಕೃಷ್ಣರು ನಾಟಕ ರಚನೆ, ನಿರ್ದೇಶನ ಹಾಗೂ ನಟನೆ ಹಾಗೂ ವರ್ಣಾಲಂಕಾರದಲ್ಲಿ ತನ್ನನ್ನು ಸುದೀರ್ಘ ಕಾಲ ತೊಡಗಿಸಿಕೊಂಡವರು. 24 ತುಳು ನಾಟಕ ಕೃತಿಗಳನ್ನು ರಚಿಸಿ ಪ್ರಕಟಿಸಿದ್ದಾರೆ. ಗುಟ್ಟುದ ಕರಿಯಾಣಿ, ಅಜ್ಜಿನ ಸೋಲು, ಬಲಿದಾನ, ಕಲ್ಕುಡ ಕಲ್ಲುರ್ಟಿ, ಕೋಟಿ ಚೆನ್ನಯ್ಯ, ಸತ್ಯ ಹರಿಶ್ಚಂದ್ರ, ಲಚ್ಚಿನ ಕೊರಗೆ ಮೊದಲಾದವು ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣರ ಪ್ರಸಿದ್ಧಿ ಪಡೆದ ನಾಟಕಗಳು. ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ 7 ಕೃತಿಗಳನ್ನು ರಚಿಸಿದ್ದಾರೆ. 1972ರಲ್ಲಿ SR ಹೆಗ್ಡೆ ಅವರ ನೇತೃತ್ವದಲ್ಲಿ ಮಂಗಳೂರಿನಲ್ಲಿ ತುಳುಕೂಟ ಆರಂಭವಾದಾಗ ಅವರು ಅದರ ಸ್ಥಾಪಕ ಸದಸ್ಯರಾಗಿದ್ದರು. ಬೆಂಗಳೂರು ತುಳುಕೂಟದಲ್ಲಿ ವಿಶ್ವಕುಮಾರ್ ಅವರು ಅಧ್ಯಕ್ಷರಾಗಿದ್ದಾಗ ಪ್ರಧಾನ ಕಾರ್ಯದರ್ಶಿಯಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ಪ್ರಸ್ತುತ ಬೆಂಗಳೂರಿನಲ್ಲಿ ತುಳು ಸಂಘ ಸಂಸ್ಥೆಗಳಿಗೆ ಹಿರಿಯ ಮಾರ್ಗದರ್ಶಕರಾಗಿದ್ದಾರೆ. ತುಳು ನಾಟಕ ಕ್ಷೇತ್ರದ ಸಾಧನೆಗಾಗಿ 2023ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುವ ಶ್ರೀ ನೆಕ್ಕಿದ ಪುಣಿ ಗೋಪಾಲಕೃಷ್ಣ ಬೆಂಗಳೂರು ಇವರನ್ನ ಗೌರವ ಪ್ರಶಸ್ತಿಯನ್ನ ನೀಡಿ ಗೌರವಿಸಬೇಕಾಗಿ ಸೇರಿರುವ ಎಲ್ಲ ಗಣ್ಯರಲ್ಲಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇನೆ. ಎರಡು 2023 ತುಳು ಜಾನಪದ ಕ್ಷೇತ್ರದ ಗೌರವ ಪ್ರಶಸ್ತಿಗೆ ಪುರಸ್ಕೃತರಾಯಿನ ಶ್ರೀಯುತ ಲಕ್ಷ್ಮಣ ಕಾಂತ ಮೇರು ಮಾನಾದಿಗದ ಪೀಠకు ಬರಡು ಪಣದು ಭಿನ್ನಪ ಮಲ್ತೊನ್ವೆ. ಶ್ರೀಯುತ ಲಕ್ಷ್ಮಣ ಕಾಂತ. ಉಳ್ಳಾಲ ತಾಲೂಕಿನ ಬಾಳೆಪುಣಿ ಗ್ರಾಮದ ಕಣಂತೂರಿನಲ್ಲಿ ಜನಿಸಿದ ಲಕ್ಷ್ಮಣ ಯಾನೆ ಕಾಂತ ಇವರು ತಮ್ಮ 19ನೇ ವಯಸ್ಸಿನಿಂದ ದೈವಾರಾಧನೆ ಕ್ಷೇತ್ರದಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿರುತ್ತಾರೆ. ತುಳುನಾಡಿನ ಕಾರಣಿಕ ಪ್ರಸಿದ್ಧ ದೈವಸ್ಥಾನವಾದ ಕಣಂತೂರು ಶ್ರೀ ತೋಡಕುಕ್ಕಿನಾರು ಕ್ಷೇತ್ರದ ದೈವಾರಾಧನೆ ಸೇರಿದಂತೆ ಕೂಟತ್ತಾಜೆ, ಉಳ್ಳಾಲ್ದಿ ಕ್ಷೇತ್ರ, ಬಾರೆಬೆಟ್ಟು ಕ್ಷೇತ್ರ, ವರ್ಕಾಡಿ, ನರಿಂಗಾನದ ಮಲರಾಯ ಪಿಲಿಚಾಮುಂಡಿ ಕ್ಷೇತ್ರ, ಬೊಳಿಯಾರು ಮೂವೆರು ದಯ್ಯಂಕುಲು, ಮುಡಿಪಿನ್ನಾರು ಕ್ಷೇತ್ರ, ಇರಾ ಕುರಿಯಡಿತ್ತಾಯ, ಮಂಜೇಶ್ವರ ವೀರಭದ್ರ ಕ್ಷೇತ್ರ ಮೊದಲಾದ ಕ್ಷೇತ್ರಗಳಲ್ಲಿ ನೇಮ ಕಟ್ಟುವ ಸೇವೆಯನ್ನು ನಡೆಸಿಕೊಂಡು ಬಂದಿರುತ್ತಾರೆ. ಇವರ ಮೂಲ ಹೆಸರು ಲಕ್ಷ್ಮಣ ಎಂದಾಗಿದ್ದು ದೈವಾರಾಧನೆಯ ಪರಂಪರೆಯಿಂದ ಗುರುತಿಸಿಕೊಳ್ಳುವುದು ಕಣಂತೂರು ಕಾಂತ ಎಂದಾಗಿರುತ್ತದೆ. ತುಳು ಜನಪದ ಕ್ಷೇತ್ರದ ಸಾಧನೆಗಾಗಿ 2023ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಪುರಸ್ಕೃತರಾಗಿರುವ ಲಕ್ಷ್ಮಣಕಾಂತ ಅವರನ್ನು ಎಲ್ಲ ಮಹನೀಯರು ಗೌರವ ಪ್ರಶಸ್ತಿಯನ್ನು ಪ್ರದಾನ ಮಾಡಿ ಗೌರವಿಸಬೇಕಾಗಿ ವಿನಂತಿ ಮಾಡಿಕೊಳ್ತಾ ಇದ್ದೇವೆ. ಎರಡು 2023ನೇ ವರ್ಷದ ಗೌರವ ಪ್ರಶಸ್ತಿ ಸ್ವೀಕಾರ ಮಲ್ತನ ಪೂರ ಹಿರಿಯಕಿಲೆಗೆ ಅಭಿನಂದನೆ. ದುಮುಗು 2024ನೇ ವರ್ಷದ ಗೌರವ ಪ್ರಶಸ್ತಿದ ವಿವರಣೆಯನ್ನು ಎಂಗಳ ಸದಸ್ಯರಾಯಿನ ಮೋಹನ್ ದಾಸ್ ಕೊಟ್ಟಾರ್ಲು ಸಮೇತ ದುಂಬು ದಿವೋಡು ವಿನಂತಿ ಮಾಡ್ತಾನೆ. ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಬಣ್ಣದ ಪುರ್ಲ ಪುಲಂಗೇನು ನೇತ ಪುಲಿಚ್ಚಿಲಿಗೆ ಪೊರಂಬಾಟು ಬಲ್ತಿರಂಚಿನ ಮಾತ ಹಿರಿಯ ಶಕ್ತಿಲಿಗೆ ಹಂಚಿನ ಕಿರಿಯ ಶಕ್ತಿಲಿಗೆ ತಂತಗ ಒಂದು 2024ನೇ ಸಾಲದ ಕರ್ನಾಟಕ ತುಳು ಸಾಹಿತ್ಯ ಗೌರವ ಪ್ರಶಸ್ತಿ ಪುರಸ್ಕೃತರು ಯಶವಂತ ಬೋಳೂರು ಬೇರೆ
ತಮ್ಮನದ ಸಿರಿಜಿಡ್ಡೆಡು ಓಲಗಾವಡು ಪಣದು ಕೇಳುಣ್ವೆ. ಯಶವಂತ ಬೋಳೂರು ತುಳು ಸಾಹಿತ್ಯ ಕ್ಷೇತ್ರಡು ಪೊರ್ಮಾಟಿಕೆ ಮಲ್ತಿನಾರು. ಯಶವಂತ ಬೋಳೂರು ಮೀನುಗಾರರ ಬದುಕಿನ ಅಸ್ಮಿತೆಯ ಜೊತೆಗೆ ಕಡಲ ಕರೆಯ ತುಳು ಭಾಷೆಯ ಸೊಗಡಿನಲ್ಲಿ ಹಾಡು, ಕವಿತೆ, ಭಕ್ತಿಗೀತೆ, ಕತೆ, ನಾಟಕ ಬರೆಯುವ ಯಶವಂತ ಬೋಳೂರವರು ಸುಮಾರು 70 ವರ್ಷ ಪ್ರಾಯದವರು. ಕಳೆದ 50 ವರ್ಷಗಳಿಂದ ತುಳು ಸಾಹಿತ್ಯ ಲೋಕದಲ್ಲಿ ಸೇವೆ ಸಲ್ಲಿಸಿರುತ್ತಾರೆ. 15ಕ್ಕೂ ಹೆಚ್ಚು ನಾಟಕಗಳನ್ನು ಬರೆದಿದ್ದಾರೆ. ಮಂಗಳೂರಿನ ಬೋಳೂರಿನ ನಿವಾಸಿಯಾದ ಯಶವಂತ ಬೋಳೂರವರು 65ಕ್ಕೂ ಹೆಚ್ಚು ತುಳು ಹಾಡುಗಳು, ಸಿನಿಮಾ, ನಾಟಕ, ಆಲ್ಬಮ್ಗಳ ಮೂಲಕ ಜನಪ್ರಿಯವಾಗಿದ್ದಾರೆ. ಇವರು 25ಕ್ಕೂ ಹೆಚ್ಚು ತುಳು ಭಕ್ತಿಗೀತೆಗಳನ್ನು ಕ್ಯಾಸೆಟ್ ಆಲ್ಬಮ್ ಮೂಲಕ ಜನಪ್ರಿಯಗೊಂಡಿದೆ. ನವಭಾರತ, ಮುಂಗಾರು, ಜನವಾಹಿನಿ ಪತ್ರಿಕೆಯಲ್ಲಿ ಪತ್ರಕರ್ತರಾಗಿ, ಹಿರಿಯ ಸಂಪಾದಕರಾಗಿ ಸೇವೆ ಸಲ್ಲಿಸಿರುವ ಯಶವಂತ ಬೋಳೂರವರು ಮೀನುಗಾರರ ಬದುಕಿನ ಧ್ವನಿಯಾಗಿ ಮೀನಾವಳಿ ಮಾಸಪತ್ರಿಕೆಯನ್ನು ದಶಕಗಳ ಕಾಲ ಮುನ್ನಡೆಸುತ್ತಾರೆ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ 1998, 2001ನೇ ಅವಧಿಯಲ್ಲಿ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ತುಳು ಸಾಹಿತ್ಯ ಕ್ಷೇತ್ರದ ಸಾಧನೆಗಾಗಿ 2024ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿದ್ದಾರೆ. ಇವರಿಗೆ ಗೌರವ ಪ್ರಶಸ್ತಿನೇ ಮಾತ ಅತಿಥಿ ಅಭ್ಯಾಗತರು ಕೊರಡು ಪಡೆದು ವಿನಂತಿ ಬಲ್ತೊಡ್ವೆ. ಯಶವಂತ ಬೋಳೂರು ಮೇರೆಗೆ ಅಭಿನಂದನೆಗಳು. ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಮಣ್ಣದ ಪುರ್ಲಪಲಿಕೆಯನ್ನು ವರಿಪಾಯರ ಪ್ರಯತ್ನ ಮರ್ಪಣಂಚಿನ ಮಾತ ಹಿರಿಯ ಶಕ್ತಿಲಿ ಗಂಚಿನ ಕಿರ ತಕ್ಲಿ ಶಕ್ತಿಲೇನು ತಾರೆ ತಗ್ಗ ಬಂದು ನನಂಚಿ 2020ನೇ ಸಾಲದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನ ಗೌರವ ಪ್ರಶಸ್ತಿನ ಸ್ವೀಕಾರ ಮಲ್ಪೆರಿತ್ತಿನಾರು ಸರೋಜಿನಿ ಎಸ್ ಶೆಟ್ಟಿ. ತುಳು ನಾಟಕ ಬೊಕ್ಕ ಅಕ್ಷಿಣ ಕ್ಷೇತ್ರ ಪೊರಂಬಾಟ ಮಲ್ತಿರಂಚಿನ ಕಲಾವಿದೆ ಮೇರೆ ಸನ್ಮಾನದ ಸಿರಿಜಿಡ್ಡೆಡು ಒಳಗಾವಡು ಪಣದು ಭಿನ್ನಾಯಿತ ಮಲ್ತೋಣ. ಕಳೆದ 45 ವರ್ಷಗಳಿಂದ ತುಳು ನಾಟಕ ಹಾಗೂ ತುಳು ಕನ್ನಡ ಸಿನಿಮಾ ಕ್ಷೇತ್ರದಲ್ಲಿ ಸೇವೆ ಸಲ್ಲಿಸಿರುವ ಶ್ರೀಮತಿ ಸರೋಜಿನಿ ಎಸ್ ಶೆಟ್ಟಿ 65 ವರ್ಷದ ಪ್ರಾಯದವರು. ಮಂಗಳೂರಿನ ಶಕ್ತಿನಗರದ ನಿವಾಸಿ. 15 ವರ್ಷಗಳಿಂದ KN ಟೈಲರ್ ಅವರ ಖಂಡನೆ ಬಡಿದಿ ನಾಟಕದ ಮೂಲಕ ರಂಗ ಪ್ರವೇಶ ಮಾಡಿದರು. VB ಕಾರಂತರವರ ನಿರ್ದೇಶನದ ಸೋಮನದುಡಿ ಸಿನಿಮಾದ ಮೂಲಕ ಬೆಳ್ಳಿ ತೆರೆಗೆ ಪರಿಚಯಿಸಲ್ಪಟ್ಟರು. 1976ರಲ್ಲಿ ತೆರೆಕಂಡ KN ಟೈಲರ್ ಅವರ ನಿರ್ದೇಶನದ ತುಳುನಾಡ ಸಿರಿ ಸಿನಿಮಾದ ಮೂಲಕ ತುಳು ಚಿತ್ರರಂಗಕ್ಕೆ ಪಾದಾರ್ಪಣೆ ಮಾಡಿ ಮೊದಲ ತುಳು ಸಿನಿಮಾದ ಮೂಲಕವೇ ಅಪಾರ ಖ್ಯಾತಿಗೆ ಪಾತ್ರರಾಗಿದ್ದಾರೆ. ಸರೋಜಿನಿ ಶೆಟ್ಟಿಯವರು 18 ತುಳು ಸಿನಿಮಾ, 12 ಕನ್ನಡ ಸಿನಿಮಾ, 6 ಧಾರಾವಾಹಿಗಳಲ್ಲಿ ನಟಿಸಿದ್ದಾರೆ. 25ಕ್ಕೂ ಹೆಚ್ಚು ತುಳು ನಾಟಕಗಳ 2,500ಕ್ಕೂ ಹೆಚ್ಚು ಪ್ರದರ್ಶನಗಳಲ್ಲಿ ಅಭಿನಯಿಸಿದ್ದಾರೆ. 2005, 2008ರಲ್ಲಿ ತುಳು ಸಾಹಿತ್ಯ ಅಕಾಡೆಮಿಯ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿರುತ್ತಾರೆ. ತುಳು ನಾಟಕ ಹಾಗೂ ತುಳು ಸಿನಿಮಾ, ಕನ್ನಡ ಸಿನಿಮಾದ ಕ್ಷೇತ್ರದಲ್ಲಿ ಸೇವೆಗೈದ ಸರೋಜಿನಿ ಶೆಟ್ಟಿಯವರಿಗೆ 2024 ಸಾಲಿನ ಗೌರವ ಪ್ರಶಸ್ತಿಯನ್ನು ನೀಡ್ತಾ ಇದ್ದೇವೆ. ಮಾತ ಸೇರಿದಿನ ಅತಿಥಿ ಅಭ್ಯಾಗತರು ಸನ್ಮಾನನ ಪಟ್ಟೋಡು ಪಡೆದಕ್ಕೆ ನೋಡೋಣ.
ಮೂಡಾಯಿ ಗಟ್ಟರ್ದು ಪಡ್ಡಾಯಿ ಕಡಲಕರೆ ಮುಟ ಬಡಕಾಯಿ ಬಾರ್ಕೂರ್ದು ತೇನ್ಕಾಯಿ ಚಂದ್ರಗಿರಿ ಮುಟ ಪಂಚವರ್ಣದ ಪುಂಚದ ಮನ್ನಡಿ ನೆಲೆಯನಚ್ಚಿನ ಈ ನಮ್ಮ ತುಳುನಾಡು ಕೈ ಮುಗಿದ ನಟ್ಟೆರು ಗುಡಿಗೋಪುರ ಮಾಯಡೆ ಕಾತೊಂದು ಬತ್ತಿ ಧರ್ಮ ಚಾವಡಿಲು ಕಲ್ಲೊಂದು ನಮ್ಮೊಂದು ಬತ್ತಿನ ನಾಗಬಣಕುಲು ಈ ತುಳುನಾಡದ ನಂಬಿಕೆದ ಶಕ್ತಿಲು ಒಂಜೆ ಜಾತಿ ಒಂಜೆ ಧರ್ಮ ಅಂದ ಸಾರೊಂದು ಬತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಗರುಡಿಪತ್ತಿ ನೆಲೆಯನಚ್ಚಿನ ಅಮರಬಳ್ಳಿ ಕೋಟಿ ಚೆನ್ನೇರಿ ಪರಂಗಿಲಿನ ದರ್ಪಣ ನೆಲಕಾಕಿನಂಚಿನ ಬೀರರಾಣಿ ಅಬ್ಬಕ್ಕ ದೇವು ಪೂಂಜೇರಿ ಅಗಲಿ ಮಂಜನೆ ಕಾಂತಬಾರೆ ಬುಧಬಾರೆ ಸಿರಿಕುಲು ಪುಟ್ಟಿನಂಚಿನ ತುಳುವನಾಡು ತುಳು ಭಾಷೆ ತುಳು ಸಂಸ್ಕೃತಿ ತುಳು ಮಣ್ಣದ ಪುರ್ಲ ಪಲಿಂಕಿನ ಒರಿಪಾಯರ ಪ್ರಯತ್ನ ಬರ್ಪನಂಚಿನ ಮಾತ ಹಿರಿಯ ಶಕ್ತಿಲಿ ಗಂಚಿನ ಕಿರಿಯ ಶಕ್ತಿಲಿ ತರನ್ ತಗ್ಗ ಒಂದು ಕುಡಂಜಿ ಸನ್ಮಾನದ ಸಿರಿಜಿಡ್ಡೆಡು ಒಳಗಾರಳ್ಳರು BK ದೇವರಾವ್ ಬೇರೆ ಸನ್ಮಾನದ ಸಿರಿಜಿಡ್ಡೆಡು ಒಳಗಾವಡು ಪಣ್ಣದು ಭಿನ್ನಾಯಿತ ಮಲ್ತೊನ್ವ ರಡ್ಡು ಸಾವಿರದ 20ನೇ ಸಾಲದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವ ಪ್ರಶಸ್ತಿ ಪುರಸ್ಕೃತರು BK ದೇವರಾಜ್. ಕೃಷಿ ಜಾನಪದ ಕ್ಷೇತ್ರ ಕೃಷಿ ಪರಂಪರೆಯ ತುಳುನಾಡಿನಲ್ಲಿ ಭತ್ತದ ಬೇಸಾಯದ ವಿಶಿಷ್ಟ ಕೃಷಿ ಸಾಧಕ. ಬೆಳ್ತಂಗಡಿಯ ಬಂಗಾಡಿಯ ಕಿತ್ತೂರಿನ BK ದೇವರಾಜ್ 80 ವರ್ಷದ ಯುವಕ. ತನ್ನ 5.5 ಎಕರೆ ಕೃಷಿ ಭೂಮಿಯಲ್ಲಿ 170ಕ್ಕೂ ಹೆಚ್ಚು ಭತ್ತದ ತಳಿಯನ್ನು ಬೆಳೆದು ದೇಶದ ಗಮನದ ಸೆಳೆದ ಬರಿಗಾಲಿನ ಕೃಷಿಕ. 80ಕ್ಕೂ ಹೆಚ್ಚು ಕಾಡು ಮಾವಿನ ತಳಿಗಳು, 50ಕ್ಕೂ ಹೆಚ್ಚು ಹಲಸಿನ ತಳಿಗಳನ್ನು ಬೆಳೆಸಿದವರು. ಕೆಂಪಕ್ಕಿ ಕಪ್ಪಕ್ಕಿ ಔಷಧಿಯ ಗುಣದ ಅಕ್ಕಿ, ವಿದೇಶಿ ಅಕ್ಕಿ ತಳಿಯನ್ನು ಬೆಳೆದು ಕಾಪಾಡಿಕೊಂಡು ಬಂದವರು BK ದೇವರಾವ್. 2021ರಲ್ಲಿ ರಾಷ್ಟ್ರೀಯ ಸಸ್ಯ ತಳಿ ಸಂರಕ್ಷಕ ರೈತ ಪ್ರಶಸ್ತಿ ಪುರಸ್ಕೃತರು. ತುಳುನಾಡಿನ ಕೃಷಿ ಜಾನಪದ ಕ್ಷೇತ್ರದ ಸಾಧನೆಗಾಗಿ 2024ನೇ ಸಾಲಿನ ಗೌರವ ಪ್ರಶಸ್ತಿಗೆ ಆಯ್ಕೆಯಾಗಿರುವ BK ದೇವರಾವ್ ಇವರಿಗೆ ಪ್ರಶಸ್ತಿಯನ್ನು ಹಸ್ತಾಂತರಿಸಬೇಕಾಗಿ ಈ ಮೂಲಕ ಕೇಳ್ಕೊಳ್ತಾ ಇದ್ದೇನೆ. 2024 ಸಾಲಿನ ಕರ್ನಾಟಕ ತುಳು ಸಾಹಿತ್ಯ ಗೌರವ ಪ್ರಶಸ್ತಿ. ರಡ್ಡು 2024ನೇ ವಿಷಯದ ಪ್ರಶಸ್ತಿ ಸ್ವೀಕಾರ ಮತ್ತು ಪೂರ್ವ ಮಹನೀಯರಿಗೆ ಅಭಿನಂದನೆ. ನಮ್ಮ ನಿರೀಕ್ಷೆ ಲೆಕ್ಕನೆ ವೇದವ್ಯಾಸ ಕಾಮತ್ತೇರು ನಮ್ಮನ್ನು ಸೇರೋನ್ನವು ಈಗಲೇ ಬಾರಿ ಖುಷಿ ಕೊರ್ನಂಚಿನ ವಿಚಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಕಾಮತ್ತೇರಿನ ಬಾರಿ ಮೋಕೆಡು ಅರ್ತಿ ಪಿಡ್ತಿಡಿ ಕಾರ್ಯಕ್ರಮಕ್ಕೆ ಎದುಕೊಂದಿಲ್ಲ. ವಿಶೇಷವಾದ ಇತ್ತೆ ಸನ್ಮಾನ ಸ್ವೀಕಾರ ಮಲ್ತನ ಪೂರ ಜನಕ್ಲ ಆತ್ಮೀಯ ಅಭಿನಂದನೆಯನ್ನು ಸಲ್ಲಿಸ ಒಂದು ಅಕಾಡೆಮಿದ ಗುರುಕಾರ್ ವೇದವ್ಯಾಸ ಕಾಮತ್ತೇರಿಗೆ ಶಾಲಪಾರ್ದು ಪುಸ್ತಕ ಕೊರದು ಗಾರಿ ಗೌರವಪೂರ್ವಕವಾದ ಆರೇನೆ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೋಡು 5 ಬುಕ್ಕ ಪುಸ್ತಕ ಬಹುಮಾನ 2022 23 ಅಂಚೆ 24 ದಿನ ನಮ್ಮ ಕೊರಿಯರುಲ್ಲ. ಪುಸ್ತಕ ಬಹುಮಾನ 2022ನೇ ಸಾಲದ ಪುಸ್ತಕ ಬಹುಮಾನ 2022 ಒಂಜಿ ಕವನ ವಿಭಾಗಡ್ ರಾಜೇಶ್ ಶೆಟ್ಟಿ ದೋಟ ಅಂಬೆರೆಗೆ ಪ್ರಶಸ್ತಿ ಬತ್ತಂಡೆ ಆರಿನ ಬಾರಿ ಗೌರವಪೂರ್ವಕವಾದ ವೇದಿಕೆಯಲ್ಲಿ ತೊಂದಿಲ್ಲ. ಮುಖದಾರಗೆ ಪನ್ಪುನ ಕವನ ಸಂಕಲನ ವೇದವ್ಯಾಸ ಕಾಮತ್ತೇರಡೆ ವಿನಂತಿ ಮಲ್ತೊನ್ವೆ ಬತ್ತಿ ಬಿನ್ನೆ
ಕವನ ವಿಭಾಗಡ್ 2022 ಪ್ರಶಸ್ತಿ ಪಡೆಯಿನಂಚಿನ ರಾಜೇಶ್ ಶೆಟ್ಟಿ ದೋಟ ಮೇರೆನ ಅವರಿಗೆ ಪ್ರಶಸ್ತಿನ ಕೊರ್ದು ಅವರಿಗೆ ಅಭಿನಂದನೆ ಕೊರ್ದು ನನಾತ್ ಪುಸ್ತಕ ಮೇರಿನ ಕೈ ಹಿಡಿದು ಮುರಿದು ಬರಡು ಪಂಪನ ಆಶೆಯನ್ನು ವ್ಯಕ್ತಪಡಿಸ ಒಂದು ಪೊರ್ಲಕಂಠದ ಜವನನ ಮಲ್ಲ ಸಾಧನೆಗೆ ಅಕಾಡೆಮಿದ ಪ್ರಶಸ್ತಿ. ರಾಜೇಶ್ ಶೆಟ್ಟರಿಗೆ ಅಭಿನಂದನೆ. ನಾನು 2023 ಮೂಜಿ ವಿಭಾಗಡೆ ಪುಸ್ತಕ ಬಹುಮಾನವನ್ನು ಕೊರೊಂದಿಲ್ಲ. ಆ ಪ್ರಶಸ್ತಿಗೆ ಕವನ ವಿಭಾಗಡೆ ಆಯ್ಕೆ ಆಯ್ನಾರು ರಘು ಇಡ್ಕಿದು ಸರ್ ಬಲ್ಲೆ ಅಕಾಡೆಮಿದ ಮಾಜಿ ಸದಸ್ಯ ಅದು ಸುಮಾರು ಪುಸ್ತಕಗಳನ್ನ ಪ್ರಕಟ ಮಲ್ತು ನಾವು ತುಳುಕು ಬೋಡಾದ ಬೆಂದಿ ಮಿನ್ನ ಬೆಲೆ ಮಂತ್ರೇನು ಎಂಗ್ಲ ತೂ ಒಂದಿತ್ತ ಇನಿ ಆರೆಗೆ 2023 ಎನ್ನ ನಲಿಕೆ ಪನ್ಪಣ್ಣ ಕವನ ಸಂಕಲನಗೆ ಈ ಒಂದು ಪ್ರಶಸ್ತಿನ ಪೂರ ಬಿನ್ನೆರು ಬಾರಿ ಗೌರವಪೂರ್ವಕವಾದ ಆರೆಗೆ ಪಟ್ಟೋಡು ಒಂದು ಪಂಡದ ವಿನಂತಿ ಮಲ್ತವನು. ಅಭಿನಂದನೆ ರಘು ಇಡಿಕಿದು ಮೇರೆಗೆ ಕಾದಂಬರಿ ವಿಭಾಗಡೆ 2023 ಕಾದಂಬರಿ ವಿಭಾಗ ಮುಸ್ರಾಲ ಪಟ್ಟು ಪಂಪನ ಕಾದಂಬರಿಗೆ ಬತ್ತನೆ నేను ಬರೆತಿನಾರು ರಾಜಶ್ರೀ ಟಿ ರೈ ಪೆರ್ಲ ಆರಿನ ಬಾರಿ ಗೌರವಪೂರ್ವಕವಾದ ವೇದಿಕೆಯಲ್ಲಿ ತಂದುಲ್ಲೆ 2023 ಕಾದಂಬರಿ ವಿಭಾಗದ ಪುಸ್ತಕ ಬಹುಮಾನ ಅಕ್ಕೆಗೆ ಕೊರೊಂದುಲ್ಲ ಪೂರ ಬಿನ್ನೆರೆ ಬಾರಿ ಪ್ರೀತಿಡಿ ಈ ಒಂದು ಪ್ರಶಸ್ತಿನಾರಿಗೆ ಪಟ್ಟೋಡು ಒಂದು ವಿನಂತಿ. ರಾಜಶ್ರೀ ಟಿ ರೈ ಪೆರ್ಲ. ಅಭಿನಂದನೆ ಪೆರ್ಲದಾರಿಗೆ ದುಂಬಗು ಅನುವಾದ ವಿಭಾಗದ 2023 ಕುಶಾಲಾಕ್ಷಿ ವಿ ಕುಲಾಲ್ ಮೇರೆಗೆ ತಗೊರಿ ಮಿತ್ತಿದ ಮಣ್ಣಂದು ಪನ್ಪನ ಅನುವಾದ ಕೃತಿಕತಿಕದಂಡು ಆರಿನ ಬಾರಿ ಮೋಕೆಡು ಗೌರವಪೂರ್ವಕವಾದ ತಮ್ಮನದ ಮನೆಗೆ ಲೆತ್ತೊಂದುಲ್ಲೆ ಕುಶಾಲಾಕ್ಷಿ ವಿ ಕುಲಾಲ್ರ ಬತ್ತದು ಈ ಒಂದು ಪ್ರಶಸ್ತಿನ ಬಿನ್ನೆರಡ ಪಡೆಯೋಡು ಪನ್ಪನ ವಿನಂತಿ ಅಂಕಲ್ಲ.
ಕುಲಾಲ್ರೆಗೆ ಅಭಿನಂದನೆ. ದುಂಬಗು ಬಾರಿ ವಿಶೇಷವಾದ ಒಂಜಿ ಗಾದೆ ಉಂಡು, ಪರತ್ತನ ನಿಗಿಪಡೆ ಪೊಚತ್ತನ ಒಕ್ಕಡೆ ಅಂದತ್ತೆ. ಅಂಚ ಪರತ್ ಎಂಕಲೊಟ್ಟಿಗೆ ಬೋಡು ದಾಯ ಬೋಡು ಒಂದು ಪಂಡ ಈ ದತ್ತಿನಿ ದಿಕ್ಕಲ ಅಕಾಡೆಮಿಗಿಲ ಒಂಜಿ ರೀತಿಯ ಮರ್ಯಾದೆ ಬರೋಡು ಒಂದು ಎಂಕ್ಲ ನಂಬಿಕೆ. ನಿನ್ನ ದೆತೊನ್ನಾಯಲ ದಿನದ ನರಮಾನ್ಯ ಆವಡು, ಕೊರ್ಪುನಕ್ಲ ದಿನದ ನರಮಾನ್ಯನಕ್ಲ ಆವಡು. BA ಪ್ರಭಾಕರ್ ರೈ ದತ್ತಿನಿಧಿ ಪ್ರಶಸ್ತಿನ ಪಡೆಯಿನಕ್ಲು ಬೇತೆ ಬೇತೆ ಪ್ರಶಸ್ತಿನ ತನ್ನ ಒಡಲ್ಗೆ ದೆತೊನ್ನಂಚಿನ ಡಾಕ್ಟರ್ ಕಬ್ಬಿನಾಲೆ ವಸಂತ ಭಾರದ್ವಾಜ್ ಆರೇನು ಭಾರಿ ಗೌರವಪೂರ್ವಕವಾದ ತಮ್ಮನದ ಮನಕ್ಕೆಲೆತ್ತೊಂದುಲ್ಲ. BA ಪ್ರಭಾಕರ್ ರೈ ದತ್ತಿನಿಧಿ ಪ್ರಶಸ್ತಿನ ಆರು ಬಾರಿ ಮೊಕೆದೀದ್ ಈ ಒಂದು ಅಕಾಡೆಮಿದ ಅಮೃತ ಸೋಮೇಶ್ವರ ಚಾವಡ್ ಪಡೆಯೋಡು ಪಂಡದು ವಿನಂತಿ. BA ಪ್ರಭಾಕರ್ ರೈ ದತ್ತಿನಿಧಿ ಪ್ರಶಸ್ತಿ ಪಡೆಪುಣಾರು ನನೂರಿ ಎಂಗ್ಲ ಪೂರ ಮಾರ್ಗದರ್ಶಕರು ನರಮಾನಿ ಬಂಗಾರದ ಲೆಕ್ಕ ಬೋರ್ಡು ಒಂದು ಪನ್ಪೇರು ಅವ್ರನ್ನ ಪುದರಡಿ ಬಂಗಾರ ಉಂಡು. ಡಾಕ್ಟರ್ ಜಿನ್ನಪ್ಪ ಗೌಡ್ರು ಬರೋಡಾರು ಆರು ಬಂಗಾರದ ಲೆಕ್ಕದ ನರಮಣಿ ನೀ ಬೀದಾರಡು ಮಲ್ಲ ಕಾರ್ಯಕ್ರಮ ಇತ್ತಂಡು. ಚಿನ್ನಪ್ಪ ಗೌಡ್ರು ಅಂಚನೆ ಬಂಗಾರದ ಬಣ್ಣ ಇನ್ನು ಬೀದಾರಡು ಮಲ್ಲ ಕಾರ್ಯಕ್ರಮ ಇತ್ತಂಡು. ಆಂಡ ಆರ್ನ ಒಯ್ಪು ಅಪ್ಪೆಲ್ಲಡೆಯಲ್ಲಿತ್ತಂಡು. ತುಳು ಅಕಾಡೆಮಿದ ಅಮೃತ ಸೋಮೇಶ್ವರ ವೇದಿಕೆಡು ಡಾಕ್ಟರ್ ಚಿನ್ನಪ್ಪ ಗೌಡ್ರೆಗೆ BA ಪ್ರಭಾಕರ್ ರೈ ದತ್ತಿನಿಧಿ ಪ್ರಶಸ್ತಿನ ಕೊರ್ಪುನವು ಎಂಕ್ಲೆಗೆ ಮಲ್ಲ ಗೌರವ ಅಂದ ಎಂಕ್ಲ ನಂಬಿಕೆ. ಐನು ಆರು ಬಾರಿ ಪ್ರೀತಿಡು ಮೋಕೆಡು ಸ್ವೀಕಾರ ಮಲ್ಪಡು ಈ ದತ್ತಿನಿಧಿಕ್ಕೆ ಒಂಜಿ ಮಲ್ಲ ಪುದರ್ ತಿಕ್ಕನ ಎಂಕ್ಲ ಪುಣ್ಯ ಅನ್ನೊಂದು ಈ ಪ್ರಶಸ್ತಿನ ಮಲ್ಲ ಬಿರ್ನೆರ್ನ ಎದುರುಡು ಆರೆಗೆ ಕೊರೊಂದುಲ್ಲ. ಎಂಕ್ಲ ಈ ಒಂದು ಪ್ರಶಸ್ತಿನ ಸ್ವೀಕಾರ ಮಲ್ತನಕ್ಕೆ ಹಿರೆಗೆ ಉಡೋಲೈತೆ ಸೊಲ್ಮೆ ಸಂದಾದ ಎಂಗ್ಲ ಪ್ರೀತಿಗೂ ಒಕ್ಕೊಂದು ಬತ್ತದ ಈ ಪ್ರಶಸ್ತಿನ ಸ್ವೀಕಾರ ಮಲ್ತಾರೆ ಹಿರೆಗೆ ಅಕಾಡೆಮಿದ ಪರವಾದ ಕುಡರ ಅಭಿನಂದನೆ ಸಲ್ಲಿಸ ಒಂದು ಶಿವಾನಂದ ಕರ್ಕೇರ ದತ್ತಿನಿಧಿ ಪ್ರಶಸ್ತಿನ ರಡ್ಡು ಜನಕ್ಕೆ ಕೊರಪ ಶ್ರೀಮತಿ ಶಾರದಾ ಅಂಚನ್ ಆರು ಇನಿ ಬೈಜರ ತೋಜೋಡು ಅಂಚನೆ ಗೌರವಾನ್ವಿತ ರಘುನಾಥ ವರ್ಕಾಡಿ ಮೇರೆನ ಬಾರಿ ಮೋಕೆಡು ಈ ವೇದಿಕೆಯಲ್ಲಿ ತೊಂದುಲ್ಲ. ಶಿವಾನಂದ ಕರ್ಕೇರ ದತ್ತಿನಿಧಿ ಪ್ರಶಸ್ತಿ ಸ್ವೀಕಾರ ಮನ್ಪುನ ಪೊರ್ಲುದ ಸಮಯಂದು ಪೂರ ಬಿನ್ನೆರಡ ವಿನಂತಿಯನ್ನು ಶಿವಾನಂದ ಕರ್ಕೇರ ದತ್ತಿನಿಧಿ ಪ್ರಶಸ್ತಿನ ರಘುನಾಥ ವರ್ಕಾಡಿ ಮೇರೆಗೆ ಹಸ್ತಾಂತರ ಮಲ್ಪಡು ಪನ್ಪುನ ಭಿನ್ನ. ಶಿವಾನಂದ ಕರ್ಕೇರ
ಮೇರೆ ಶ್ರೀಮತಿ ವೇದಿಕೆ ಉಳ್ಳೇರಾರು ವೇದಿಕೆ ಬರ್ಪುಜಿ ಇದು ಪಂತೇರು ಆರೆಗೆ ಅಕಾಡೆಮಿ ಏಪಲ ಅಭಾರಿ ಆದುಂಡು ಒಂದು ಎಗ್ಲಿ ಎನ್ನೋನುವ ಈ ಪೊರ್ತುಡು ಶಿವಾನಂದ ಕರ್ಕೇರ ಮೇರಿನ ಕುಟುಂಬದಕ್ಲಿಗೆ ಆತ್ಮೀಯ ವಂದನೆಯನ್ನು ಸಲ್ಲಿಸೋ ಒಂದು ದುಂಬುಗು ಕೆ ಅಮರ್ನಾಥ್ ಶೆಟ್ಟಿ ಪ್ರಶಸ್ತಿ ಯಶೋಧ ಮೋಹನ್ ಬಾರಿ ಮೋಕೆಡು ಈ ತಮ್ಮನದ ಮನೆಕೆಲೆತ್ತೊಂದುಲ್ಲ ಕೆ ಅಮರ್ನಾಥ್ ಶೆಟ್ಟಿ ಪ್ರಶಸ್ತಿನ ಅರೆಗೆ ಪೂರ ಅತಿಥಿಲು ಕೊರಿಯರುಳ್ಳರು ಯಶೋಧ ಮೋಹನ್ ಕೆ ಅಮರ್ನಾಥ್ ಶೆಟ್ಟಿ ಪ್ರಶಸ್ತಿಗೆ ಆಯ್ಕೆ ಆಯ್ನಾರು ಬುಕ್ಕೋರಿ ಡಾಕ್ಟರ್ ವಿ.ಕೆ. ಯಾದವ್ ಸರ್ ಈರೇನು ಬಾರಿ ಮೋಕೆಡು ಗೌರವಪೂರ್ವಕವಾದ ಅಭಿನಂದನದ ಮಂಟಮೆಗೆಲೆತ್ತೊಂದುಲ್ಲೆ ಬಿನ್ನೆರಡ ಈ ಒಂದು ಪ್ರಶಸ್ತಿನ ಸ್ವೀಕಾರ ಮಲ್ಪಡು ಅಂತ ಪನ್ಪ ವಿನಂತಿ ಅಂಕಲ್. ಪ್ರಶಸ್ತಿನ ಸ್ವೀಕಾರ ಮಲ್ತನಂಚಿನ ಪೂರ ಕಿರಿಯಕ್ಲೆಗ್ ಆತ್ಮೀಯರಿಗೆ ಅಭಿನಂದನೆ ಸಲ್ಲಿಸ ಒಂದು ವೇದವ್ಯಾಸ ಕಾಮತೇರು ಪಾತಿರ್ನೆಂದು ಪಣ್ಣನೆ ಇಂಕ್ಲಿಗೆ ಒಂಜಿ ರುಚಿ ಬಾರಿ ರುಚಿತ್ತ ಒಂಜಿ ರಡ್ಡು ಶುಭ ಆಶಯಲೆನ್ನು ಇರಡ ನಿರೀಕ್ಷೆ ಮಂತೊಂದುಲ್ಲ ವೇದಿಕೆ ಹಿರೆಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಇನ್ನಿತ ಒಂಜಿ ವಿಶೇಷವೇನಂಚಿನ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಆಯೋಜನೆ ಆದ ಗೌರವ ಪ್ರಶಸ್ತಿ ಪ್ರದಾನ ಬಕ್ಕ ಪುಸ್ತಕ ಪ್ರಶಸ್ತಿ ಪ್ರದಾನ ಲೇಸ್ದ ಈ ಒಂದು ವಿಶೇಷವೇನಂಚಿನ ಕಾರ್ಯಕ್ರಮ ಐಕ್ ಈ ಒಂಜಿ ಕಾರ್ಯಕ್ರಮನ ನೇತೃತ್ವ ವಹಿಸನ್ನಾರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ಆತ್ಮೀಯರಂಚಿನ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ರೆ ಉಪಸುಪ್ಪುನಂಚಿನ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರು ಮಮತಾ ಗಟ್ಟಿರೆ ಅವೇ ರೀತಿಯ ಉಪಸುಪ್ಪುನಂಚಿನ ಆದರಣೀಯ ಪೂರ ಗೌರವಾನ್ವಿತ ಹಿರಿಯರೇ ವೇದಿಕೆ ಸನ್ಮಾನಗೆತ್ತೊಂದಂಚಿನ ಪೂರ ಸಾಹಿತ್ಯಲೆ ಹಿರಿಯ ಬಂಧುಲೆ ಉಪಸುಪ್ಪುನಂಚಿನ ಮಾಧ್ಯಮದ ಮಿತ್ರರೇ ಸುರುಕಾದ ಇಂಥ ಒಂದು ಕಾರ್ಯಕ್ರಮ ಭಾರಿ ವಿಶೇಷವಾದ ಭಾರಿ ಪೊರಲಾದ ಈ ತುಳುನಾಡದ ಈ ಭಾಗದ ಸರ್ವ ಸಾಹಿತಿ ಬಂಧುಲೆಗೆ ಒಂದು ಭಾರಿ ಮಲ್ಲ ಅವಕಾಶ ಆಪುನಂಚಿನ ವೇದಿಕೆಯನ್ನೇ ನನ್ನ ಮುಂದೆ ಅಕಲು ಕೊಡ್ತಿನಂಚಿನ ಕೊಡುಗೆ ಹಾಕೋರು ಮಲ್ತಿನಂಚಿನ ಸಾಧನೆಯನ್ನು ಮನಸ್ಸಿಗೆ ನೆನಪುದಿ ಒಂದು ಅಕಾಡೆಮಿದ ಮುಖಾಂತರ ಅಕಲಲ್ಲಿ ಒಂದು ವಿಶೇಷವಾದ ಗುರುತಿಸೋಡು ಅಕ್ಲೆಗೆ ಅಕಲು ಮಲ್ತಿನಂಚಿನ ಕಾರ್ಯನ ನೆಂಪು ಮಲ್ಪೋಡು ನನಾತ ಕಾರ್ಯ ಮಲ್ಪುನಂಚಿನ ಅಕ್ಲೆ ಪ್ರೇರಣೆ ಆವಡು ಪನ್ಪುನಂಚಿನ ದೃಷ್ಟಿಡು ಈ ಕಾರ್ಯಕ್ರಮ ಮಹತ್ವದ ಪಾತ್ರವನ್ನು ವಹಿಸೊಂದು ಯಾನು ಈ ರೀತಿಯ ಒಂದು ವಿಶೇಷವೇನಂಚಿನ ಕಾರ್ಯಕ್ರಮನ ಆಯೋಜನೆ ಮಲ್ತದು ಅಕ್ಲೆಗೊಂಚು ಗುರುತಿಸವನಂಚಿನ ಕಾರ್ಯ
ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಬಗ್ಗೆ ಸರ್ವ ಸದಸ್ಯರಿಗೆ ಎನ್ನ ಕೈ ಜೋಡಿಸೋದು ವಿಶೇಷವಾದ ಎನ್ನ ಅಕ್ಲಿಗೆ ಅಭಿನಂದನೆ ಶುಭಾಶಯನ್ನು ಕೊರೊಂದುಲ್ಲೆ. ಸಾಹಿತ್ಯನ ಬೇತೆ ಬೇತೆ ರೀತಿಯಲ್ಲಿ ಕೊಡುಗೆ ಕೊಡ್ತೀರಂಚಿನ ಮಹನೀಯರು ನಂಗೆ ಬರ್ಪುನಂಚಿನ ಯುವ ಪೀಳಿಗೆಗೆ ಇತಿಹಾಸದ ಬಗ್ಗೆ ಗೊತ್ತು ಮಲ್ಪುಂಡು. ಸಾಹಿತ್ಯಲು ಪುಸ್ತಕ ಬರೀತೀರಿ, ಪುಸ್ತಕನ ಸಮಾಜಕ್ಕೆ ಕೊಡುಗೆ ಆದ ಕೊಡ್ತಿನಕ್ಕಲ್ನ ಆ ಪುಸ್ತಕನ ಒಲ್ಪ ಒಲಾಂಡಲ ಒಂಜಿ ಕಡೆಟ್ ನಮ್ಮ ಒಂಚೂರವೇನು ಅವಲೋಕನ ಮಲ್ತ ನಮ್ಮ ಒಂಚೂರು ಆ ಪುಸ್ತಕನ ತೂಂಡ ನಂಗೆ ತುಳುನಾಡದ ಇತಿಹಾಸ, ಈ ಭಾರತದ ಇತಿಹಾಸ, ನಮ್ಮ ತುಳುನಾಡದ ಸಂಸ್ಕೃತಿ ಅಂಚಿನ ನಮ್ಮ ಹಿರಿಯಾಕಲು ಆ ಪ್ರಕಾರ ಜೀವನ ಮಲ್ತೊಂದು ಬೈದಿರ ಅಂದ ಪನ್ಪನಂಚಿನ ವಿಚಾರ ನಂಗೆ ಅರ್ಥ ಆಪುಂಡು. ಅಂಚಾದ ಈ ರೀತಿಯ ಕಾರ್ಯಲು ಬಾರಿ ಒಂದು ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಐಟ್ಲ ಪ್ರಾರಂಭದ ದಿನಟ್ಟು ಈ ಒಂದು ಅಕಾಡೆಮಿನ ಬಾರಿ ಎಡ್ಡೆ ರೀತಿಯ ಸಾಕಾರ ಮಲ್ತಿನಂಚಿನ ಅಧ್ಯಕ್ಷರೆಲ್ಲ ಉಪಸ್ಥಿತ ಉಳ್ಳೇರು ಬಂಡಾರು ಆರ್ಲ ವಿಶೇಷವಾದ ಈ ಒಂದು ಅಕಾಡೆಮಿಗೆ ಮತ್ತೆ ಕೊಡುಗೆಯನ್ನು ಕೊಡ್ತಿನಾರು. ಅಂಚಾದ ಓಲಾ ಒಂಜಿ ಕಡೆಟ್ಟು ಹಿರಿಯಕ್ಕಳು ಪನ್ಪುನಂಚಿನ ಪಾತೆರ ಇತಿಹಾಸವನ್ನು ತಿಳ್ಕೊಳ್ಳೋದವನು ಇತಿಹಾಸ ಸೃಷ್ಟಿ ಮಾಡ್ಲಿಕ್ಕೆ ಆಗಲ್ಲ. ಅಂಚಾದ ಇತಿಹಾಸ ನಂಗೆ ಗೊತ್ತಾವಡಂದಾಂಡ ಈ ಪುಸ್ತಕ ಉಪ್ಪು ಹಿರೇಕಲು ಮಲ್ತಿನಂಚಿನ ಕೊಡುಗೆಯನ್ನು ನಮ್ಮ ತೆರೆಯುವಂಚಿನ ಅವಕಾಶ ಆಪುಂಡು. ಐಕ್ ಯುವ ಪೀಳಿಗೆಗೆ ಮುಖ್ಯವಾದ ಐಕ್ಲಿಗೆ ಒಂದು ಅವಕಾಶ ಮಲ್ತು ಕೊರೋಡು. ಇತರ ಜಗತ್ತಿನ ಎಂಜಿನ ಆತನ ಕೇಳಿದಾಂಡ ಪುಸ್ತಕನ ಓದು ನಂಚಿನ ಅಥವಾ ಬೇತೆ ಬೇತೆ ರೀತಿಯ ಈ ಕೊಡುಗೆ ಭಾರಿ ಕಡಿಮೆ ಆತನದು ಯಜಮಾನ್ರೆ. ಇತ್ತೆ ಪೂರ ಎಲ್ಲ ಇಂಚ ಅಂದ ಕೇಳಿದಾಂಡ ಮೊನಸಡು ಭಾವನೆ ಇಂಚ ಉಂಡು ಕೇಂಡ ಪೂರ ನಮ್ಮ ಇಂಚ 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 ತೂಪುನಂಚಿನ ಪರಿಸ್ಥಿತಿ ಬೈದನು ತಪ್ಪತ್ತು ಆಂಡ ಪುಸ್ತಕನ ಜಾಸ್ತಿಯಾದ ಅನುಭವ ಮಲ್ತೊಂಡ ಜೀವನದ ನಾನಾ ರೀತಿಯ ಆದು ಪೋಯಿನಂಚಿನ ಘಟನೆಗಳು ಮಾತತ್ತೆ ಇತಿಹಾಸದ ವ್ಯವಸ್ಥೆ ನಂಗೆ ಆ ಮುಖಾಂತರ ನಂಗೆ ಗೊತ್ತಾಪು ನಂಚಿನ ವಿಶೇಷವಾಗಿ ನಂಚಿನ ವ್ಯವಸ್ಥೆನ ಯುವ ಪೀಳಿಗೆ ಮಲ್ಪೋಡು. ಐಕ್ ಇನಿ ಬೇತೆ ಬೇತೆ ರೀತಿಯ ಪುಸ್ತಕದ ಸಂಗ್ರಹ ಮಲ್ತೊಂದು ದಿತ್ತೇರು. ಆ ಸಂಗ್ರಹದ ಒಟ್ಟಿಗೆ ನಮ್ಮ ಇತಿಹಾಸಕ್ಕೆ ಎಡ್ಡ ಶಕ್ತಿ ಕೊಡ್ತಿನಂಚಿನ ವ್ಯವಸ್ಥೆನ ಜೋಕ್ಲಿಗೆ ಭಾರಿ ಮಲ್ಲ ರೀತಿಯ ಆ ಒಂದು ವ್ಯವಸ್ಥೆನ ಕೊಡುಗೆ ಆದ ಕೊಡಾಯನಂಚಿನ ಜಿಮ್ಮೆದಾರಿ ಉಂಡು. ಐಕಾದ ತಾರನಾಥ್ ಗಟ್ಟಿನ ಈ ಪ್ರಯತ್ನ ಭಾರಿ ಎಡ್ಡೆ ಆತಂಡೆ ಭಾರಿ ಖುಷಿ ಆತಂಡೆ ನನ್ನೆಲ್ಲ ಒಂದೇ ರೀತಿಯ ಪ್ರಯತ್ನ ಮಲ್ಪಲೆ. ನಮ್ಮ ಶಾಸಕರಾದ ಪೂರ್ಣ ರೀತಿ ನಿಕ್ಲ ಸಹಕಾರ ಉಂಡು. ಪೂರ ಶಾಸಕರನ್ನ ಪೂರ ಜನಪ್ರತಿನಿಧಿಗಳ ಸಹಕಾರ ನನ್ನೆಲ್ಲ ಅಕಾಡೆಮಿದ ಮುಖಾಂತರ ನಿರಂತರವಾಗಿ ಈ ಕೊಡುಗೆ ಈ ಬೇಲೆ ಆವಾಡ ಅಡಕ ಅಕಾಡೆಮಿಡ್ ಓವೇ ಒಂಜಿ ತುಳು ಕಾರ್ಯಕ್ರಮ ಅಕಾಡೆಮಿದ ಮಾಂದ್ರತ್ ಏರ್ಲ ತುಳು ಕಾರ್ಯಕ್ರಮ ಮಲ್ತಂಡಲ್ಲ ಆ ತುಳುಕು ವಿಶೇಷವಾದ ಸಹಕಾರ ಕೊಡ್ಪನಂಚಿನ ವ್ಯವಸ್ಥೆ ಈ ಅಕಾಡೆಮಿದ ಕಟ್ಟಡದ ಮುಖಾಂತರ ಆವಾಡ ಐಕ್ ಎಡ್ಡೆ ಅವಕಾಶ ತಿಕ್ಕಡಂದು ಪನ್ಪನಂಚಿನ ಪಾತ್ರೆ ಈ ಸಂದರ್ಭ ಪನೊಂದು ಯಾನ ರಿಜಿಸ್ಟ್ರಾರ್ ರಾಜೇಶರು ಶ್ರೀಮತಿ ಪೂರ್ಣಿಮಾ ಅಂಚನೆ ಬೇತೆ ಬೇತೆ ಸಂಚಾಲಕರು ಬಕ ಗುರುಕಾರಲು ಪೂರೇರ್ನಲ್ಲ ಈ ಸಹಕಾರ ಬಕ ವೇದಿಕೆ ಪೂರ ಗೌರವಾನ್ವಿತ ಹಿರಿಯರು ಸಾಹಿತಿಲು ಬೇತೆ ಬೇತೆ ಕೊಡುಗೆ ಕೊರ್ನಕುಲು ಮಸ್ತ್ ಸಾಧನೆ ಮಲ್ತಿನಕುಲು ನಿಕುಲು ಮಸ್ತ್ ಸಾಧನೆ ಮಲ್ತದ್ದು ಮಸ್ತ್ ನಿಕುಲು ಸಮಾಜಕ್ಕೆ ಕೊಡುಗೆ ಕೊಡ್ದು ಇನಿ ವಿಶೇಷವಾಗಿ ನಂಚಿನ ಪ್ರಶಸ್ತಿ ನಿಕ್ಲೆ ತಿಕ್ಕದಂಡು ಐಕ್ ನಲನ ನಿಕಲ್ನ ಕೊಡುಗೆ ಸಾಧನೆ ಇಂಚನೆ ಉಪ್ಪಾಡ ಎಂಕಲ್ನ ಪೂರ್ಣ ರೀತಿಯ ಸಹಕಾರ ಉಂಡು. ಶಾಸಕರಾದ ಇನಿ ಕಾಂಡಯಾನ ಬೆಂಗಳೂರು ಕೋಡೆ ಮಧ್ಯರಾತ್ರಿ ಬೈದೆ ಇನ್ನು ಶನಿವಾರ ಅಂದ ಕೇಂದ್ರ ಒಂದು 10-20 ಕಾರ್ಯಕ್ರಮ ಅಂಚಾದ ಮಾಪ್ ಮಲ್ಪ್ಲೆ ನಮ್ಮ ಒಂಚೂರು ಇಂಚಿಡ್ದ ಮೆಲ್ಲನೆ ಮೈ ಅಲ್ಪ ಕುಲ್ಲುಜಿ ಇಂಚಿಡ್ದ ಮೆಲ್ಲ ಪೋಯರೆ ಮಮತಕ್ಕ ಅವಕಾಶ ಮಲ್ತು ಕೊರಲೆ ಅಂದು ಪಣಂದು ಈ ಕಾರ್ಯಕ್ರಮಕ್ಕೆ ಶುಭಾಶಯ ಅಭಿನಂದನೆ ಕೊಡೊಂದು ಯಜಮಾನ್ರೆ ಪೂರ ಗೌರವಾನ್ವಿತ ಹಿರಿಯರಿಗೆ ನನ್ನ ಸಾಷ್ಟಾಂಗ ವಂದನೆ ಮಲ್ತಂದು ಈ ರಡ್ಡ ಪಾತ್ಯನ ಉಂತವೇ ಧನ್ಯವಾದ. ಅಭಿನಂದನೆ ಎಂಕ್ಲ ವಿಧಾನಸಭೆತ ಕಲಾಪನ ವೀಕ್ಷಣೆ ಮಲ್ಪೆರೆ ಎಂಕ್ಲೆ ಬಾರಿ ಖುಷಿ ದಯಂದು ಪಂಡ ಅಲ್ಪ ವೇದವ್ಯಾಸ ಕಾಮತೇರು ಅಶೋಕ್ ಕಣ್ಣೆ ಊರಿನಕ್ಲ ಪೂರ ತುಳುಟು ಪಾತೇರು ಇರಲ್ಪ ತುಳುಟು ಪಾತೇರ್ನಾಗ ಒಂಜಿ ರೀತಿದ ಸ್ಪೀಕರ್ಲ ಸೇರಿದ ಸ್ಪೀಕರ್ನೆಲ್ಲ ತುಳುಟು ಪಾತೇರು ಇರು ಇಡೇಡೆಟ್ಟು ತುಳುಟು ಪಾತೇರ್ನಂಚಿನ ಧೈರ್ಯ ಮಲ್ತನಂಚಿನ ಕರಾವಳಿದ ಪೂರ ವಿಧಾನ ಸಭೆತ ಸದಸ್ಯರನಕ್ಲಿಗೆ ಆತ್ಮೀಯ ಅಭಿನಂದನೆ ಕೊರೊಂದು ವೇದವ್ಯಾಸ ಕಾಮತ್ತೆರಡ ಪೋನಾಗ ಒಂಜಿ ಪಾತೆರ ಸಾಧಿದ ತಮ್ಮನ ಅಂದಮನ್ ಪೆರ್ರೆನ್ ತುಳುನು ಐನಾತ್ ಬೇಗ ರಾಜ್ಯದ ಅಧಿಕೃತ ಭಾಷೆ ಆದ ಸೇರ್ಸಾಯರೆ ಒಂಜಾತ ಪೊರಂಬಾಟ ಮಲ್ಪೊಡು ನಿಕ್ಕಲು ಎಂದು ಪನ್ಪುಣ ವಿನಂತಿನ ಈ ವೇದಿಕೆ ಹಿಡಿದು ಕೊರೊಂದು ಪ್ರಶಸ್ತಿ ವಿಜೇತೆಯರನ್ನ ಒಂಜಿ ಫೋಟೋ ಬೋರ್ಡು ಎಂದು ಪನ್ಪುಣ
ಒಂಜಿ ಮಲ್ಲ ಆಶೆ ಅಕಾಡೆಮಿ ದಕ್ಕಲ ಪ್ರಶಸ್ತಿ ಪುರಸ್ಕೃತರು ಅವರ ಬತ್ತದು ವೇದಿಕೆದ ಎದುರು ಬತ್ತದು ಅವರ ಕುಲ್ಲುದು ಒಂಜಿ ಫಟೋಕು ಮೋನೆ ಕೊರಡು ಒಂದು ಪಂಡದ ವಿನಂತಿ. ಅಕಾಡೆಮಿದ ಪೂರ ಸದಸ್ಯರೆಲ್ಲ ವಿನಂತಿ ಮಂತನ್ವೆ ಬಿನ್ನರ್ ನಕ್ಲ ಸಾಧ್ಯ ಎಂಕ್ಲೊಟ್ಟಿಗೆ ಬತ್ತದು ಉಂತೋನಿ ಈ ಒಂಜಿ ಫೋಟೋ ನಮ್ಮ ನೆಂಪುಗೆ ಬೋಡಾದು ನಮ್ಮ ಅಕಾಡೆಮಿ ಡಿಪ್ಪಡ್ ಪನ್ಪನ ಒಂಜಿ ಆಶೆ ದೊಟ್ಟುಗು ಈ ಫೋಟೋ ಕೊರ ಮೋನೆ ಕೊರಡು ಅಂತ ಪನ್ಪನ ವಿನಂತಿ. ಚಿನ್ನಪ್ಪ ಗೌಡ್ರೆ ಕಡೆ ಪಂಡೇರು ಒನಸದ ಪೊರ್ತ ಆಂಡ ಆಂಡ ಈ ಪ್ರಶಸ್ತಿ ಕೊರ್ನಾಗ ಬಡಾವೆ ಇಜ್ಜಿಂದ ಎಂಕ್ಲೆ ಕೊರ್ಪುನಕ್ಲೆಗೆ ಇಜ್ಜಿದ್ದೆ ತೊಣ್ಣಕ್ಲೆಗೆ ಏನು ಚಂದ ಗೊತ್ತಿಜ್ಜಿ ಆಂಡ ಈ ಫೋಟೋ ಇಜ್ಜನ ಎಂಕ್ಲೆಗೆ ಆ ಒಂಜಿ ನೆಂಪಿ ಪೂಜಿಂದ ಆ ಫೋಟೋಕ್ಕೆ ಬೋಡಾದ ನಿಕ್ಲ ಕ್ಷಮೆ ಕೇಳೊಂದು ದೆಪ್ಪ. ಕೆಲವು ವಿಷಯಲು ನಂಗೆ ಕಿರಿಕಿರಿ ಆಪುಣ ಆಂಡ ಎಲ್ಲ ತೂನ ಭಾರಿ ಖುಷಿಯಿಂದ ಭಾರಿ ಪೊರ್ಲದ ಫಟದ ಎತ್ತೀರು ಪೂರ ತೆಲ್ತೊಂದಿಪ್ಪ ಫಟದೆಪ್ಪನಾಗ ಏತು ನಂಜಿ ಬೇಜಾರ ಬೇನೆ ಇತ್ತನಲ್ಲ ಬಡವ ಇತ್ತನಲ್ಲ ಭಾರಿ ಪೊರ್ಲುಡು ತೆಲ್ತೊಂದಿಪ್ಪುವ ತೆಲ್ತದೆ ಫಟೋನ್ ದೆತ್ತ ಮಲ್ಲ ಮಲ್ಲ ಗೌರವಾನ್ವಿತರನ್ನ ಎದುರುಡು ಫಟೋನ ದೆಪ್ಪವನ ಸದಸ್ಯರನ್ನ ಎಂಕ್ಲೊಂಜಿ ಅಭಿಮಾನದ ವಿಚಾರದ ಪಂಡೊಂದು ದುಂಬುಗು ಎಂಕ್ಲೊಂಜಿ ಕಾರ್ಯಕ್ರಮ ಪಾಡೋಂಡು ಈ ವರ್ಷ ಎಂಕ್ಲ ಪುಸ್ತಕ ಬಹುಮಾನ ಪಡೆಯಿನಕ್ಲು ಒಂದು ನಿಕ್ಲೇ ಬೋಡದ ಫಟ ಆತು ಎಂಕ್ಲೇಗೆ ಬೋಡಾದು ನಿಕ್ಲೊಂಜಿ ಫಟಕ್ಕೂ ನಿಕ್ಲ ಮೋನೆ ಕೊರಡು ಒಂದು ವಿನಂತಿ. ಬಲೆ ಸರ್ ಬಲೆ ಬಲೆ ಇಜ್ಜಿ ಬಲೆ ಬಲೆ ಸರ್ ನಡುಟು ಕುಲ್ಲೆ ಪೊಲೆ ಪುಸ್ತಕ ಬಹುಮಾನ ಪಡೆಯಿನಂಚಿನ ಪೂರ ಬಿನ್ನೆರು ಹಿರಿಯಕ್ಲು ಐಟ್ ಕಿರಿಯಕ್ಲ ಉಲ್ಲೇರು ಪುಸ್ತಕ ಬರೆದು ಎಂಕ್ಲ ಸಾಹಿತ್ಯ ಲೋಕಕ್ಕೆ ಅರ್ಪಣೆ ಮಲ್ತಿನ ನಿಕ್ಲ ಬೇನೆ ಬೇಜಾರು ಅವು ಎಂಕ್ಲೆಗೆ ಗೊತ್ತುಂಡು. ಈ ಪ್ರಶಸ್ತಿ ಪಡೆಗೆ ನಾವು ನಿಕ್ಲೆಗೆ ಮಲ್ಲ ವಿಚಾರ ಅತ್ತಂಡ್ಲ ಎಂಕ್ಲ ಈ ಪ್ರಶಸ್ತಿ ನಿಕ್ಲೆ ಕೊರ್ಪು ನಾವು ಎಂಕ್ಲೆ ಬಾರಿ ಮಲ್ಲ ಪೆರ್ಮೆದ ವಿಚಾರ ಪಂಡೊಂದು ಒನಸದ ಏರ್ಪಾಡು ಉಂಡು ಸಭೆ ತಾಕ್ಲೆ ಕೋಪೋಡ್ಲ ಅವು ರಾಜಿಡ್ಲ ಒಂಜಿ ತಾಟಿ ಬೊಟ್ಲೆ ಖುಷಿ ಇಟ್ಟು ಒಂಜಿ ಅದು ನನ್ನ ಒಂಜಿ 10 ನಿಮಿಷ ರೇಟ್ ಎಲ್ಲ ತೊಂದರಜ್ಜಿ ಒನಸ್ಕೊರ್ರೆ ತಾಟಿ ಬೊಟ್ಟಿಯರತ್ತ ನಿಕ್ಲು ಒಪ್ಪಿಗೆ ತೀರ್ತಂದ್ರೆ 10 ನಿಮಿಷ ಕಾರ್ಯಕ್ರಮ ಮುಗಿಪ.
ಇತ್ತೆ ಅಕಾಡೆಮಿಡ್ ಒಂಜಿ ಕಾರ್ಯಕ್ರಮ ಮಲ್ತಿತ್ತ. ಅಕಾಡೆಮಿಗೆ ಬಲೆ ತುಳು ಓದುಗ ಅಂದ್ ಬೆತ್ತ ಬೆತ್ತ ಕಾಲೇಜ್ ದಕ್ಲು ಬಾರಿ ಪ್ರೀತಿಡ್ ಈಡೆ ಬತ್ತಿರು ಅಕ್ಲ ಮಾಸ್ಟರ್ಕ್ಲೆಲ್ಲ ಎತ್ತೊಂದು ಬತ್ತದು ಅಕಾಡೆಮಿಡ್ ತುಳು ಪುಸ್ತಕಗಳನ್ನು ಓದಿಯರು ಐತ ಬಗ್ಗೆ ಪಾತಿರಿಯರು ಆ ಕಾರ್ಯಕ್ರಮ ಪೊರ್ಲಾಪ ಲೆಕ್ಕ ಮಲ್ತಿರು. ಅಕ್ಲೆಗೆ ಒಂಜಿ ಪ್ರಶಸ್ತಿ ಪತ್ರ ಕೊರಡು ಎಂಕ್ಲ ಬಾರಿ ಮಲ್ಲ ಅಂಗಲಾಪ ಇತ್ತನು. ಈ ಪೊರ್ತುಡು ಯಾನು ಆಲ್ವಾಸ್ ಕಾಲೇಜ್ ದಕ್ಲೇನು ಎತ್ತೊಂದುಲ್ಲೆ ಆಲ್ವಾಸ್ ಕಾಲೇಜ್ ದಕ್ಲು ರತೆ ಜೋಕ್ಲು ಬತ್ತಾರ ಪೋಯಾರ ಆಲ್ವಾಸ್ ಕಾಲೇಜ್ ಇದ್ದ ಜೋಕ್ಲು ಚೂರು ದೂರ ಆದ ಪಟ್ಟದ ಅಗತ್ಯ ಇರೋದನ್ನ ಅಂಜನೆ ಏನಪ್ಪಯ್ಯ ಕಾಲೇಜಿದ ಜೋಕ್ಲ ಬತ್ತಿತ್ತೇರೆ ಕಡೆ ಐನೆ ಆಲ್ವಾಸ್ ಕಾಲೇಜಾ ಅಂಜನೆ ಕಾರ್ ಸ್ಟ್ರೀಟ್ದ ಜೋಕ್ಲು ಬತ್ತಿತ್ತೇರು ಹೊರ ವೇದಿಕೆಗೆ ನಿಕ್ಲು ಬರೋಡು ಬತ್ತದ ಗ್ರಂಥಾಲಯಕ್ಕೆ ಭೇಟಿ ಕೊಡ್ದು ನಿಕ್ಲು ಪುಸ್ತಕ ಓದನೆಕ್ಕೆ ನಿಕ್ಲೆಗೆ ಅಭಿನಂದನೆ ಪಣ್ಣೊಂದು ನಿಕ್ಲು ಬತ್ತದ ಪ್ರಶಸ್ತಿ ಸ್ವೀಕಾರ ಮಲ್ಪಡು ಸುರುಕಾದ ಆಲ್ವಾಸ್ ಕಾಲೇಜ್ ದಕ್ಲಿತ್ತೇರಲ್ಲ ಬೆಲೆ ಹಾಂ ಏನೇ ಪೋಯೋದಕ್ಲಿತ್ತೇರನ ಬಲೆ ಜೋಕ್ಲು ಸರಿ ಕಾರ್ ಸ್ಟ್ರೀಟ್ದ ಜೋಕ್ಲುಲ್ಲಾರ ಕಾರ್ ಸ್ಟ್ರೀಟ್ ದಕ್ಲೆ ಇಜೇರ ಅಕ್ಲೆ ಬುಕ್ಕ ಪ್ರಶಸ್ತಿನ ಕಡಪಡ್ದು ಕೊರಪ ನನ್ನ ಹೆಚ್ಚ ಪಾತಿರ್ರಿಜ್ಜಿ ಒಂದೊಂದು ನಿಮಿಷನೇ ಪಾತಿರ್ನೆ ರಘುಪತಿ ಭಟ್ರು ಪ್ರಶಸ್ತಿ ಸ್ವೀಕಾರ ಮಲ್ತನ ಲೆಕ್ಕೋಡು ಒಂಜಿ ರಡ್ಡು ಪಾತಿರ ನಮ್ಮೊಟ್ಟಿಗೆ ಪಟ್ಟ ನೋಡು ಅಕಾಡೆಮಿದ ಗುರ್ಕಾರ್ರಾಯ್ನ ತಾರನತೆರೆ ಸದಸ್ಯರೇ ನನ್ನ ಪರ ದೋಸ್ತಿ ಬಿಳಿಮಲೆ ಪ್ರೊಫೆಸರ್ ಬಿಳಿಮಲೆ ಬೊಕ್ಕ ಸ್ವಲ್ಪ ಎಂಜೆ ಜನ ನಮ್ಮ ಸಾಹಿತ್ಯ ಉಳ್ಳೇರು ಪ್ರಸಿದ್ಧ ತಣ್ಣಕಲು ಪೂರ ಮಾತರಿಗೆಲ್ಲ ಏನ ಪರವಾದ ಅಭಿನಂದನೆ ಮಾಲ್ಪಾಯ್ ತಾರನಾಥ ಕೊಟ್ಯಾನ್ ಪೋನಾಗ ಒಂಜಿ ಪಾತ್ರೆ ರೆಡ್ಡೆ ಪಾತ್ರ ಯೋಗ ಬಂತು ಅವು ಯೋಗ ಇನಿ ಪೂರ ಕ್ಲೀಶೆ ಅದು ಹೋತುಂಡು ಕ್ಲೀಶೆ ಬಂಡ ಒಂದು ಮುದ್ರಣ ಮಲ್ಪನಾಗ ತರೆದು ಪೋಯಿನ ನೋಡತ್ತೆ ಮೊಳೆ ಐಕ್ ಕ್ಲೀಶೆ ಪಡ್ಪಿ ಅಂಜೇನೆ ಅವು ಕ್ಲೀಶೆ ಅದು ಹೋತು ನೀನು ಯೋಗ ಅನ್ಪಂಡು ಯೋಗ ಪಂಡ ಎಂಚಿನ ಕರ್ಮಸು ಕೌಶಲಂ ಮಲ್ಪಿನ ಬೇಲಿಡ್ ಸ್ಕಿಲ್ ಕೌಶಲ ಪೋಡು ಇವೇ ಬೇಲೆ ಮಲ್ಪಿ ಮಾಸ ಕಡ್ಪನ ಇಪ್ಪಡು ಏರು ಕಡ್ಪನ ಎಂಚಿನ ಪಂಡೆಪ್ಪ ಸ್ಕಿಲ್ ಆ ಕೌಶಲ ಅವೇ ಯೋಗ ಬೊಕ್ಕಂಜುಂಡು ಪಾತರ ಚಿತ್ತವೃತ್ತಿ ನಿರೋಧ ಎಂಚಿನ ಚಿತ್ತವೃತ್ತಿ ನಿಕಲ್ನ ಇಮೋಷನ್ಸ್ನಿ ಕಂಟ್ರೋಲ್ ಮಲ್ಪ ಅವು ಉಂಡ ಯೋಗಿಲೇಡ ಉಂಡ ಅವು ಬೇತ ವಿಷಯ ಅಂಡ್ ಆರು ಎಡ್ಡ ಪಾತ್ರ ಪಂಡೇರು ಯೋಗ ಪಂಡು ಏನು ಯೋಗುಡು ಶಾಸಕ್ಯಾಯಿನಿಂದ ಪಂಡೇರು ಆವಡು ಆರು ತುಳು ತಮಿತ್ತು ಮೋಕೆದಿ ಒಂದೇರು ಅಂಚನೆ ಇತ ಬತ್ತಿನ ವೇದವ್ಯಾಸ ಕಾಮತರ್ಲ ಬತ್ತದ ಪಾತ್ರ ಪಂಡೇರು ಬೊಕ್ಕ ಬಿಳಿ ಮೇಲೆ ಎಡ್ಡೆ ಸಂದೇಶ ಮತ ಕೊರ್ತೀರು ಎನ್ನ ಒಂಜೆ ಎವೇ ಬೇಲೆ ಮಲ್ಪಿ ತುಳು ನಮ್ಮ ಮಾತೃಭಾಷೆ ಐಟ್ ಮೋಕೆದಿ ಒಂದು ಐತಮಿತ್ತು ನಾವು ವಿಶೇಷ ಅಧ್ಯಯನ ಮಲ್ಪಾಡು ಎನ್ನ ಒಂಜಿ ತುಳುನಾಡಿನ ಸ್ಥಳನಾಮಗಳು ಪಂಪಿನ ಒಂಜಿ ಅಧ್ಯಯನ ಯಾನು ದಾಯೆ ಮಲ್ತೆ ಪಂಡ ಎನ್ನ ಊರು ಕೆಂಪ್ತೂರು ದಾಯೆಗೆ ಕೆಂಪ್ತೂರು ಒಂದು ಬತ್ತುಂಡು ಊರುಡು ಕಿಮ್ಮತ್ತುದ ಊರು ಗಿರೆಂಗು ಬೊಕ ಬೆಲ್ಲ ಅರಿ ಮತ ಉದ್ಯಾರ ತುದೆ ತಾರುಟ್ಟು ಜಿಂಜ ಬೇರ ಒಂದಿತ್ತು ಮಲ್ಪೆ ಪೋದು ಓಡೋಡು ಮತ ಒಂದಿತ್ತು ಅಂಚ ಕಿಮ್ಮತ್ತುದ ಊರು ಒಂದು ಎನ್ನ ಅಮ್ಮೇರು ಮತ ಪಣೊಂದಿತ್ತು ಎಂಕ್ ಪ್ರಾಯಪತಿ ಬೊಕ್ಕ ಯಾನ ತೂಯೆ ಒಂದು ಅಂಚ ಹತ್ತು ಬರ್ಪಿನಿ ಎಂಕ್ ಹಠ ಬತ್ತುಂಡು ಕೆಮ್ಮ ಪಂಡ ಎಂಚನು ಕ್ಯಾಮ ಕಾಡಾಡು ವೈಲ್ಡ್ ಗೋಟ್ ಕಾಡಡಿಪ್ಪನ ಏಡಿ ಆಡು ಇಂಜರ ಅಪಂಡ ಕೆಂತ್ರ ಕಾಡು ಪಂಡ ಇನ್ನಿಲ್ಲ ಒಂಜಿ ನುಡಿ ಕಟ್ಟುಂಡು ಕಾಡಿಜ್ಜಿ ಬೋಳತನು ಅಂಡ ಒಂಜಿ ಕಾಲೋಡಿ ಏತು ಕಾಡು ಇತ್ತುಂಡು ಪಂಪಿನ ಗೊತ್ತಾಪಣ್ಣಾಕ ಅಂಜನೆ ಬೆರಿ ಬಸದ ಪಂಡ ಕೆಮ್ಮಿಲ ಕೆಮ್ಮಿಂಜ ಕೇಮಾರು ಕೆಮ್ಮುಂಡೇಲು ಯಾನು ತಿರ್ಗದು ಈತು ಉದ್ದಾತೀನಿ ಹಂಗೆ ಪಂಡೇರ ಅಧ್ಯಕ್ಷರು ಕಾಸರಗೋಡ್ದು ಕುಂದಾಪುರ ಮಟ್ಟ ಮಾಸ್ಟ್ರ ಕೆಲಸೋಡು ರಜೆ ಜಿಂಜ ಆ ರಜೆನಿ ನಾನು ಉಪಯೋಗ ಮಲ್ತೀನಿ ಇಂಚೇನೆ ಅಪ್ಪನ ಮತ್ತು ಪೇಪರ್ ದಿದ್ದರೆ ಪೋಪಿನ ಕಡ್ಡಾಯ ಐತಿ ಜಾನ್ ತಪ್ಪ ಹೊಂದಿತ್ತೆ ಕಡ್ಡಾಯವೇ ಆಯ್ಬೇಕು ಐಕ್ಲ ಪೋಡ ರಡ್ಡು ದಿನ ರಜೆ ಬತ್ತಿನ ದಿನ ಹತ್ತಡ ವರ್ಷದ ರಡ್ಡು ತಿಂಗಳು ರಜೆ ಬೊಕ್ಕ ಕೊಡಂಜಿ ತಿಂಗಳು 3 ತಿಂಗಳು ಜಿಂಜ ಬೇಲೆ ಮಲ್ತದೆ 3 ದಿನಕ್ಕಾರ ಒಣ ಸಾಂಡ್ಲ ಅಂಡು ನೊಪ್ಪ ನೀರು ಬಿಡ್ದು ಮಲ್ತಿನ ಉಂಟು ಅವು ಮಲ್ಪಡ
ಅಧ್ಯಯನ ಪಂಡ ಅಂಚ ಮಲ್ಪಡಾಪುಂಡು ಮಲ್ತಿನಕ್ಕೆ ಹೆಂಗೆ ತೃಪ್ತಿ ಉಂಡು ಯಾನ ಕರ್ಮಸು ಕೌಶಲಂ ಯಾನು ಎನ್ನ ವಿಷಯ ಪಂಡ್ರೆ ಬಲ್ಲಿ ಅಣ್ಣ ಮಲಮಲ್ಲ ಭಾಷಾ ವಿಜ್ಞಾನಿಗಳು ತಿರುವನಂತಪುರ ಬೊಕ್ಕ ಅಂಚಿ ತಿರುವಣಮೇರು ಪೊಗರ್ದಿರು ಆಯ್ತ ವಿಷಯನಿದ್ದೆತ್ತು ಒಂದು ಅಕುಲು ಸಂಶೋಧನೆ ಮಲ್ತಿದ್ದೇರು ದುಂಬರಿತಿದ್ದೇರು ನಮ್ಮ ಮೇರ್ ಪಂಡಿಲಕ್ಕ ಅವೇ ನಿಮ್ಮ ದುಂಬರಿಪಡು ಬಿಳಿಮಲೆ ಪಂಡಿಲಕ್ಕ ಅವೇ ನಿಕಲ್ನ ಊರು ತಾಲೂಕು ಹೋಬಳಿ ಎಂಚ ಬತ್ತುಂಡು ಐಕೊಂಚ ವೈಜ್ಞಾನಿಕ ಕಾರಣ ಉಂಟು ಇರೇಗೆ ಊರ್ದ ಪುದಾರ್ದ ಅರ್ಥ ಗೊತ್ತಿಜ್ಜಿ ಬಂಡ ಇರೇ ಚರಿತ್ರೆ ಗೊತ್ತಿಜ್ಜಿಂದ ಲೆಕ್ಕ ಮಂಗಳೂರು ಯಾನ್ ಬತ್ತೆ ಮಂಗಳೂರು ಮಂಗಳದೇವಿ ಹತ್ತು ಬೇಜಾರಂಡ ಆವಡು ಯಾರಿಗಲ್ಲ ಸಂತೋಷ ಮಂಗಳದೇವಿ ಹತ್ತು ಮಂಗಲ ಯಾನ ಎನ್ನ ಕಾಲೋಡು 76-80 ಇಸ್ವಿಡ್ PhD ಮಲ್ಪನಾಗ ಅಪನ ಇತ್ತಿನ ಪೂರ ಡಿಕ್ಷನರಿ ಗ್ಲೋಸರಿ ಅವೆಂಜಿನ ಒಂದು ವಿಶ್ವಕೋಶ ಪೂರ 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 ತೂತೆ ಕನ್ನಡ ಹತ್ತು ಇಂಗ್ಲೀಷ್ ಹತ್ತು ಬೊಕ್ಕಂಜತ್ತು ಸತ್ಯವಂಟಾರ ಒಂಜಿ ಮಂಗಳ ಎಂಕ ಅವು ಸಂಸ್ಕೃತ ಹತ್ತು ಅಂತ ತೂಯೆ ಪ್ರಾಕೃತ ಹೊಡ್ತಿಗೆ ಮಂಗಲ ಪದ ಸಜ್ಜಾ ಸಂಜ್ಞಾ ಅಂತ ಅರ್ಥ ಹೇಮಚಂದ್ರ ಭಟ್ಟಾಚಾರ್ಯನ ದೇಶಿ ನಾಮ ಮಾಲ ಐಟ್ ಮಂಗಳ ಬೀಜಾವಾಪಶೇಷಂ ಕ್ಷೇತ್ರ ಇಂಚಿರ ಬೀಜಾವಾಪಶೇಷ ದಿ ಲ್ಯಾಂಡ್ ರೆಡಿ ಫಾರ್ ಸೋಯಿಂಗ್ ಸೀಡ್ಸ್ ಬೀಜ ಬಿತ್ತರೆ ಲಾಯ್ಕಾಯಿನ ಜಾಗ ಪಂಡ ನೀರ್ದ ನೆಲೆ ಇತ್ತಿರ ನಮ್ಮಲ್ಪ ಒಂಜಿ ಮಂಗಳ ಪಂಪಿನ ಪುದಾರ ಒಂಜಿ 15 ಇರುವುಂಡು ಎಡಮಂಗಲ ಅಂಚಿನ ಕುಮಾರಮಂಗಲ ಇಂಚಿನ ರಾಶಿ ಉಂಟು ಪೂರ ದಿಕ್ಕಳ ನೀರುಂಡು ಬೋಡೆಲಕ್ಕ ಅಂಚಿಡು ಇರು ತಮಿಳ್ನಾಡು ಪೋಲೆ ಮಂಗಿಲ ಮಂಗಲ 1000 ಗಟ್ಟಲೆ ಸಿಕ್ಕೊಂಡು ಅಣ್ಣ ಪೂರ ದಿಕ್ಕಳ ಐಕ್ ನಲ್ಲೂರು ಪಂಪೇರು ಎಡ್ಡೆ ಊರು ಪಂಡು ಎಡ್ಡೆ ಪಂಡ ಬಟ್ರನ ಕಲೆ ಪೂಜೆ ಮಲ್ಪರಿಗೆ ಬೋಡಾಯಿನ ನೀರು ಶುದ್ಧಾಯಿನ ನೀರು ಪಳ್ಳರ ತುದೆನ ಬೊಕಂಜ ಉಂಡು ಒಂದು ಲೆಕ್ಕ ಅಂಚದು ಬೇತೆ ರಾಜ್ಯದ ಎಂಕ್ ಪೊಡ್ಚಿ ಎಂಕ್ ಮಂಗಳೂರು ಬತ್ತಿನ ಎಂಚಾವು ಇನಿ ಕೆಲವನಿ ಏರ್ಲ ಹತ್ತೊಂದು ಪಂಡ್ತೀಜೆ ಎನ್ನ ಸಂಶೋಧನೆ ದುಂಬರಿತಿನ ಕೆಲವರುಳ್ಳೇರು ಶಾಸನ ತಜ್ಞರು ಆ ಕೆಲವನಿ ಸಮರ್ಥನೆ ಬರ್ತದೆ ಹಂಗೆ ಅವು ಸಂತೋಷ ಇಂಚ ಒಂತೆ ಪಾತ್ರ ಪಂಡ್ ಏರೆ ಅವಳು ಸಂಶೋಧನೆ ಮಲ್ಪನಗ ಪ್ರಾಮಾಣಿಕ ಅದು ಮಲ್ಪಿ ಸಂಶೋಧನೆ ಅದ ಎನ್ನ ಹೆಚ್ಚಿ ಬೆಲೆ ಮಲ್ತೀನಿ ನಾನು ವಿಮರ್ಶೆ ಹೇಳಿ ಸಾಹಿತ್ಯ ವಿಮರ್ಶೆ ಹೋರಾಟ ಹಿಡ್ದಿಚ್ಚಿ ಹೋರಾಟ ಮಲ್ತೆ ಬಂಡಾಯ ಸಮುದಾಯ ಸಾಹಿತ್ಯ ದಲಿತ ಕಾರ್ಮಿಕ ಪೂರ ಮಲ್ತೆ ಏನೈತೆ ಒಂದು ಡಯಾಬಿಟಿಸ್ ವಿರುದ್ಧ ಹೋರಾಟ ಮಾಡ್ತಂದೇಳೆ ಇಪ್ಪಡು ಮಾತೆಲ್ಲ ಇದ್ದೇನ ಅಂಡ ಯಾನ ಹೆಚ್ಚು ಪಾತರಿಜಿ ಹೆಂಗೆ ಎಕ್ಕಡೆ ಪಾಠ ಆತಂಡ 2 ನಿಮಿಷ ಪಾತ್ರ ಬಂಡೆ ಒಂಚೂರು ಹೆಚ್ಚು ಅಣ್ಣದನ್ನ ಕ್ಷಮೆ ಮೊನ್ನೆ ಒಂದು ಮಾಫಿ ಮಲ್ಪಡು ತುಳು ತಪ್ಪಂಡು ಮಾಫಿ ಮಲ್ಪಡು ಬಾರಿ ಅನುಭವದ ಪಾತ್ರ ನಮ್ಮೊಟ್ಟಿಗೆ ಪಟ್ಟೊಂಡಿರು ಕಾರ್ಯಕ್ರಮದ ಒಂಜಿ ತುರ್ತುಂಡು ಅವು ದಾದಾಂದು ಬುಕ್ಕೆಯನ್ನು ಏನೊಂದು ಸ್ವಲ್ಪ ಐತೆ ರತ್ನಮಾಲ ಪುರಂದರ್ 1 ನಿಮಿಷ ಎಂಕ್ಲೆ ಪೊಂಜನಕ್ಲೆಗೆ ಅವಕಾಶ ಕೊರ್ಜಿ ಅಂತ ಪಂಡ ಅಕ್ಕೆ ಬೊಕ್ಕ ನಿರಿಯರ ಬಲ್ಲಿ ಇದು ಪಂಡ ರತ್ನಾರು 1 ನಿಮಿಷಡು ರಡ್ಡು ಪಾತ್ರ ಪಟ್ಟ ನೋಡು ವೇದಿಕೆ ಎಡುಪ್ಪುನ ಗಣ್ಯ ವ್ಯಕ್ತಿಲಿ ಮಾತೆರೆಗ್ಲಯನ್ನ ಸೊಲ್ಮೇಲು ಇಡೆ ಬೈತಿನ ಮಾತ ಅಭಿಮಾನಿಲಿಗೂ ಮಾತ ನಮ್ಮ ತುಳುತ್ತ ಬಾಲೆಲೆಗೂ ಎನ್ನ ಹೃತ್ಪೂರ್ವಕ ವಂದನೆಲು ಏನನ್ನು ಇಡೆ ಲೆತ್ತದು ಎಂಕಲ್ಲ ತಾರನಾಥ್ ಗಟ್ಟಿಯವರು ಆರು ಎಂಕ್ಲೆಗು ಓಲಾ ಇತ್ತಿನಲ್ಲಿನು ಎಂಕ್ ಏನನ್ನು ಯಾನ್ ಎಂಚಿನ ಅಚೀವ್ಮೆಂಟ್ ಮಲ್ದೆ ಐನ್ ಪೂರ ತೂದು ಎಂಕ್ ಈ ಪ್ರಶಸ್ತಿ ಕೊಡ್ತೇರು ಅರೆಗೆ ಹೃತ್ಪೂರ್ವಕ ವಂದನೆಲು ಎಂಚೇನೆ ಎನ್ನಂಚಿನಕ್ಲೆಗ್ ಮಾತ ದಾಲ ಏರ್ಲ ನಂಗೆ ಈತು ಅಚೀವ್ಮೆಂಟ್ ಮಲ್ತನ ಏರ್ಲ ಲೆತ್ತದ ಎಂಕ್ಲೆ ಮನೆ ಪಾಡ್ಚೇರು ಅಣ್ಣ ಅಂಚಿನೆಕ್ಲೆಗ್ ಇಂಚಿನ ಒಂಜಿ ಪ್ರೆಸಿಡೆಂಟ್ ಮಾತಾ ಸಮಸ್ಯೆಡ್ಲ ಉಪ್ಪೊಡು ಮಾತ ತೂದು ಬಡವೇರಿ ಹಿಡಿದು ಪತ್ತದು ದಾಲ ಕೈಟ ಒಂದಿನ ಕಲಾವಿದರಿಗೆ ಸಹಾಯ ಮಲ್ಪನೊಂದು ಸಹಾಯ ಮಲ್ಪನ ತಾಕ ಮಲ್ದಿನಕ್ಕೆ ಪ್ರತಿಫಲ ಕೊರ್ಪಿನಿ ಇಂದು ಇಂಚಿನ ಒಂಜಿ ನಂಗೆ ಪ್ರೆಸಿಡೆಂಟ್ ಬೋರ್ಡು ತಾರನಾಥ್ ಗಟ್ಟಿಗೆ ಎನ್ನ ಭಾರಿ ಹೃತ್ಪೂರ್ವಕ ವಂದನೆಲು ಬಕ್ಕ ಯಾನು ಈ ಎನ್ನ ಊರು ಮಂಗಳೂರು ಎನ್ನ ಊರು ಪಣಂಬೂರು ಯಾನ್ ಪುಟ್ಟದು ಎಲ್ಲಿಡೆ ಮುಲ್ತುರ್ದು ಎಂಕ್ಲು ಚಿಕ್ಕಮಂಗ್ಳೂರು ಪೋಯ ಎನ್ನ ಮೆಗ್ದಿ ಜಯಮಾಲ ಯಾನು ಸಿಂಗಿಂಗ್ಡು ಆ್ಯಕ್ಟಿಂಗ್ಡು ಆಲು ಹಿಡಿದು ಮಿತ್ತು ಪೋಯಲು ಯಾನು ಎನ್ನಾತಿಗೆ ಎತ್ತೆ ಆಂಡ ಯಾನು ಮಲ್ದಿನ ಕೇನ್ ಟೈಲರ್ನಿ ನಿಕ್ಕೆ ಯಾನ್ ಮಲ್ಪರೆ ಸಾಧ್ಯಚಿ ಅರ್ನ ಯಾನ್ ಸನ್ಯಾಸಾಪೆ ಕಾಸ್ತ ಇಕ್ಕಂಡ ನೀ ಏರು ಮಲ್ತಿನ ತಪ್ಪು ಒಂದು ಮಾತ ಯಾನ ಇಟ್ಟು ಹೀರೋಯಿನ್ ಅದು ಮಲ್ತೆ ಅವೇ ಮೂಜಿ ಪಿಕ್ಚರ್ನ ಎನ್ನ ಮೆಗಿದಿ ಮಲ್ತಾಲು
ಪಿಚ್ಚರ್ಡ್ ಮಲ್ತಲಾಲು ಬೊಕ್ಕ ರಮಾನಂದ ಚೂರಿ ಅಂದಿತ್ತೇರು ಆರು ಎಂಕ್ ನಾವಿಲ್ಲದಾಗ ಗೀತರಹಸ್ಯ ದುವೇ ಮಂಗಳೂರು ಎಂಕ್ ಚಾನ್ಸ್ ಕೊರಿಯರು ಎಂಕ್ಲೆ ಎಲ್ಲಿಡು ಯಾನ್ 13 ವರ್ಷೋಡೆ ಇಡೇ ಬೈದೆ ಬೆಂಗಳೂರಿಗೂ ಚಿಕ್ಕಮಂಗ್ಳೂರ್ದು ಬೆಂಗಳೂರು ಬರ್ಪಿನಿ ಮಂಗಳೂರು ಬರ್ಪಿನಿ ಡ್ರಾಮಾ ಮಲ್ಪುನ್ ಪೋಪಿನಿ ಬೊಕ್ಕ ದಾಯಿ ಅನ್ ಪನ್ಪೆ ಪಂಡಾಗ ಮೂಲ ಅಚೀವ್ಮೆಂಟ್ ಮಲ್ದೆ ಎನ್ನ ಊರು ಎನ್ನ ಜನಕ್ಕಲು ಅಂಡ ಯಾನ್ ಅಡೆಗೆ ಪೋಯ್ ಬೊಕ್ಕ ಯಾನ್ ಕನ್ನಡೋಡು ಜಿಂಜಗ ಮಲ್ತೆ ಆಕಾಶವಾಣಿ ಪ್ಲೇಬೆಕ್ಗೆ ಮಾತೆಟ್ಲ ಪಿಕ್ಚರ್ಡು ಡ್ರಾಮೋಡು ಮಾತ ಬಕ್ಕ ಮೇರೇನು ರಮಾನಂದ ಚೂರಿಯರು నేను ಮದಪೆರೆ ಸಾಧ್ಯಚ್ಚಿ ಬಕ್ಕ ಉಡುಪಿ ರಂಗಭೂಮಿ ಐಟ್ ಕುಮಾರ ರಾಮಪ್ಪನದೇನು ಡ್ರಾಮಾ ಜಿಂಜ ಎಂಕ್ಲು ಮುಂಬೈ ಆಡಿದ ಬಕ್ಕ ಪೂರ ಗೋವಾ ಜಿಂಜ ಮಲ್ತಾಯಿನ ಇಂಚ ಮಾತ ಯಾನೊಂದು ಅಚೀವ್ಮೆಂಟ್ ಈತಡೆ ಮಲ್ತ ಜಾಯಪಣ್ಣ ಜಿಂಜ ಪಾತೆರ ರಾಪೂಜೆ ಅಂಚದು ನಿಕ್ಲೆಡೆ ಜಿಂಜ ಎನ್ನ ಮನಸ್ಸು ಆಳದ ಪಾತೆರು ನಿಕ್ಲೆಡೆ ಪನೊಡೊಂದಿತ್ತೆ ಮಾತ ಕಲಾವಿದರಿಗ್ಲ ಅವಕಾಶ ಕೊರಲೆ ಅಕ್ಲಿಗೆ ಮಾತರಿಗ್ಲ ಇಂಚೇನೆ ಮಾತಾರಿಲ್ಲ ಜೋಕ್ಲಿಗೆ ಎಡ್ಡೆ ಜೋಕ್ಲಿಗೆ ಎಡ್ಡೆ ಕಲಾವಿದರನ್ನ ಮಲ್ಪಲೆ ಡ್ರಾಮೋಡು ಮಾತಾಟ್ಲ ಮಲ್ಪಾಡು ಪಂಡದು ಎನ್ನ ರಡ್ಡು ಪಾತೆರ ನಾನು ಮುಗಿಪೆ ನಿಕ್ಲ ಪೂರ ಸಾಕಾರ ಪಾಡು ಧನ್ಯವಾದ ಸಿಮಂತೂರ್ದರ್ ಒಂಜಿ ಪಾತೆರ ಬೇಂದು ಪಂತೀರ ಬಲೆ ಸೊಲ್ಮೇಲು ಸಮಯ ನಮನ ಕಾಪುಜಿ ನಮ್ಮ ಸಮಯನ ಕಾಪೋಡ್ಗೆ ಇತೋರ್ತೆ ಸಮಯ ಕರೆದು ಬೋಂಡು ಮೂಜಿ ಸರ್ತಿ ಪುಸ್ತಕ ಗೌರವ ಈ ವೇದಿಕೆ ಎಂಕ್ ತಿಕ್ಕದನು 4ನೇ ಸರ್ತಿದ ಪ್ರಶಸ್ತಿ ತಿಕ್ಕದನು ಒಂದು ಎಂಕ್ ಸಂದಿನ ಗೌರವ ಹತ್ತು ಎನ್ನ ಸಾಹಿತ್ಯದ ಆರಾಧ್ಯ ಶ್ರೀ ಆದಿಜನಾರ್ದನ ದೇವರನ ಪಾದೋಗು ಅಂಚನೆ ಸಮಸ್ತ ಎನ್ನ ಅಭಿಮಾನಿಲೆಗೆ ಸಿಮಂತೂರ್ದ ಸಿರಿ ಮಣ್ಣಿಗೆ ಸಂದುನ ಗೌರವವನ್ನು ಪಡೆದು ಯಾನಿತ್ಯ ಪಣರೆ ಬಯಕುವೆ ಸಾಹಿತ್ಯದ ಒಂಜಿ ವಿಚಾರ ಪಂಡೇರು ನಮ್ಮ ಎರಡು ಸಾವಿರದ ಒಂಜೆರ್ದಿಂಚಿ ಬೊಂಬಾಯ್ಡು ವಾ ಸಭೆ ಅಂಡಲೆಂಕುಲು ಜೋಕುಲೆ ಪನೊಂದುಂಡ್ಲ ನಿಕಲ್ನ ಅಪ್ಪೆಮ್ಮೆನಕುಲು ಎಂಕಲ್ನ ಮಾತೃಭಾಷೆ ತುಳು ಪಾಡೋಡುಂದು ಅವು ಅಭಿಯಾನ ಇದ್ದ ಮುಟ್ಟಲ ನಡತೊಂದುಂಡು ಅಂಡ ಉರುಡು ಉಂಡ ಅಂಚ ಮಲ್ದೇರಜ ಗೊತ್ತುಜಿ ರಡ್ಡನೆ ನಮ್ಮ ತುಳುನಾಡ್ದ ಆರಾಧ್ಯ ನಾಗದೇವರು ಯಾನೊಂಜಿ ಬರೋಡೋಡು ಕಾನ್ಫರೆನ್ಸ್ ಬಂತೆ ದರ್ಶನ ಬದಿಬೇಕ ತುಳು ಪಾತೆರೋಡಕುಲು ಕನ್ನಡ ದಯ ಪಾತೆರನೊಂದು ದಾಯ ಪಂಡಗ ದೇವ ಭಾಷೆ ಅಂದು ತುಳುನು ಮಲ್ತಂಡ ಮಲ್ಪುನಂಚಿನ ಗೌರವ ನಂಗೆ ಬರೋಡು ಒಂದು ದೇವ ಭಾಷೆ ಅವಡು ಅದಗ ನಂಗೆ ಅವಬಿಡೆ ನಮ್ಮ ಒತ್ತು ಕೊರ್ರೆ ಆಪುಂಡು ಒಂದು ಯಾನು ವ್ಯಕ್ತಿಗತ ಬಂತೀನಿ ದೇವಣ್ಣಗ ಅಂಡಾಕಾರ ಬೊಕ್ಕ ಪದ್ಮಾಕಾರದ ರಡ್ಡು ನಾಗನಕುಲು ಉಳ್ಳೇರಿಗೆ ಐಟು ತುಳುನಾಡು ಪದ್ಮಾಕಾರದ ನಾಗೆ ಪುನಗ ಆ ನಾಗದೇವರು ನಮ್ಮ ಮಾತೆರ್ಲ ಮೂಲಸ್ಥಾನ ನಂಬುವ ಆ ದೇವರು ತುಳುಟೆ ದರ್ಶನೋಡು ಪಾತೇರ್ನ ನಮ್ಮ ತುಳುನು ದೇವಭಾಷೆ ಮಲ್ಪೊಲಿ ಬಣ್ಣದು ಯಾನ್ ಪನ್ನೊಂದು ಎಂಕ್ ಈ ಅವಕಾಶ ಕೊರ್ನಿಕ್ ಈ ಗೌರವ ಕೊರ್ನಿಕ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಕೊಡೋರ ತೆರೆತಗ್ಗಾದು ಸೊಲ್ಮೆ ಸಂದ ಒಂದು ಎನ್ನ ರಡ್ಡು ಪಾತೆರ ಮುಗಿಪುಂಡ ದುಂಬು ಜನ ಇನಿ ಬಾರಿ ಕಮ್ಮಿಂಡು ಬೊಂಬಾಡಿ ಸಮೇತ ಒಂದು ಸಾಹಿತ್ಯದ ಕಿಂಜ ಕಾರ್ಯಕ್ರಮ ಮಾಡೋದು ಜಿಂಜ ಬರ್ಪೇರು ಆಂಡ ಊರುಡು ತುಳುನಾಡಾದು ತುಳು ಭಾಷೆಗೆ ಗೌರವ ಕೊರ್ಪಿನ ಹಾಕಲು ಮಾತೇರ್ಲ ನನದಾಗಾಂಡಲ ಇಂಚಿನ ಕಾರ್ಯಕ್ರಮ ಅಕಾಡೆಮಿ ಮಲ್ಪನ ಮಾತೇರ್ಲ ಬರೋಡು ಒಂದು ಪನ್ನೊಂದು ಯಾನು ನಿಕಲ್ಡ ವಿನಂತಿ ಮಲ್ಪೆ ದೇಪನ ಒಂದು ತುಳುನಾಡು ತುಳು ಮಣ್ಣು ತುಳುತ್ತ ಭಾಷೆ ಇತ್ತಿನ ಬುಲೆಚಿಲ್ದ ಅಂಚಿನದಾಗ ನಿಕುಲು ಮಾತೇರ್ಲ ಬತ್ತು ಸಾಕಾರ ಮಲ್ತಂಡ ಎಂಕಲಿ ಪ್ರಶಸ್ತಿ ಗೆತ್ತೊನ್ನಗಲೇ ಖುಷಿ ಅರಸರು ಕೊಡುವ ಕಾರ್ತಸರಂ ಕಂಕಣಂ ಮಿರ್ಕೆ ಸರಸರ ಸ್ವಾದಿಸಿ ಕಾವ್ಯ ರಸದಿ ಹೊರಸೂಸುವ ಭಾಷ್ವರಷ್ಟು ಕವಿಗೆ ಕಂಕಣ ಮಲ್ತೆ ಅರಸುಲ್ ನಾಸ್ತನೋತನೆ ಬಂಗಾರದ ಕಡಗದೀತ್ವೇರೆ ಎಲ್ಲ ಬಂಗ ಬಣ್ಣಗ ಅಡವದಿದ್ವು ಅಂಡ ನಿಕಲ್ನಂಚಿನ ಕುಲು ಮೂಲ ಇತ್ತದು ತಾಟಿ ಬಿಟ್ಟದು ನಿಕಲ್ನ ಖುಷಿಟ್ಟು ರಪ್ಪನ ಕಣ್ಣೀರ್ದ ಆ ರಡ್ಡು ಸಂತೋಷದ ಕಣ್ಣೀರು ಕವಿಗೆ ಕಂಕಣ ಅಂದು ಪಡೆದು ಕವಿ ಬಂತೆಗೆ ಅಂಚಾದ ಯಾನು ಪನ್ಪಿನಿ ಮಾತೆರ್ಲ ಬತ್ತು ಸಾಕಾರ ಮಾಡು ಸೊಲ್ಮೇಲು ನಮಸ್ಕಾರ ಹಿರಿಯರಾಯನ ಗೋಪಾಲ್ ಕೃಷ್ಣರು ರಡ್ಡ ಆಶೀರ್ವಾದದ ಪಾತೆರೊಡದು ವಿನಂತಿ. ಆತ್ಮೀಯ ಬಂಧುಗಳಿಗೆ ನಮಸ್ಕಾರ. ತುಳು ನಾಟಕ ತುಳು ನಾಟಕ ಇತಿಹಾಸದ ಕಾಲಗರ್ಭದ ಅಡಿಟ್ಟು ಮದೆಟ್ಟಿತ್ತನ ಏನನು ಕೈ ಪತ್ತದು ಮೆಲ್ಲ ಲಕ್ಕಾದಿ ವೇದಿಕೆಗೆ ಪತ್ತೊಂದು ಬರ್ತನ ಈ ತುಳು ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರಿಕಾರರು ತಾರನಾಥ ಗಟ್ಟಿ ಬೊಕ್ಕ ಆರ್ನ ಮಾತಾ ಸಮಿತಿ ಸದಸ್ಯರಿಗೂ ಆಫೀಸ್ದ ಸಿಬ್ಬಂದಿ ಲಂಕಲಿಗೆ
ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲು ತುಳು ನಾಟಕದ ಬಗ್ಗೆ ಸಾಹಿತ್ಯದ ಬಗ್ಗೆ ಯಾನ್ ದಾಲ ಪಾತಿರುಜಿ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಪನ್ಪೇರು. ಈ ಕೃಷಿ ಸಂಸ್ಕಾರ ಸಂಸ್ಕೃತಿನ ನಮ್ಮ ನಡತದ ಬತ್ತದ ಪರಂಪರೆನು ಪೀಳಿಗೆ ಹಿಡಿದು ಪೀಳಿಗೆಗೆ ಮುಟ್ಟಾವಣು ಪನ್ಪು ನಾವು ಒಂಜಿ ಪಾತೆರ. ತುಳು ಸಾಹಿತ್ಯ ಮೂಲತಃ ಪಾಡ್ದ ನೋಡ್ದು ಬತ್ತನ ಇನ್ನು ಲ್ಯಾಂಡ್ ರಿಫಾರ್ಮ್ಸ್ ಆ್ಯಕ್ಟ್ ಆಧುನೀಕರಣ ವಾಣಿಜ್ಯೀಕರಣದ ಹತ್ರ ಕೃಷಿ ನಾಶ ಒಂದುಂಡು. ಏಪ ಕೃಷಿ ನಾಶ ಆಂಡ ನಮ್ಮ ಸಂಸ್ಕೃತಿದ ಅವನತಿಗಳ ಒಂದು ಕಾರಣ ಆಪುಂಡು. ಆಂಡ ಇನ್ನು ನಾಟಕದ ಬಗ್ಗೆ ಅವಡು ಸಾಹಿತ್ಯದ ಬಗ್ಗೆ ಅವಡು ಯಾನು ಒಂದು 28 ವರ್ಷ ವಿಧಾನಸೌಧದ ಕೆಲಸ ಮಂತನಾಯಿ ಕೆಲವು ಮಂತ್ರಿನಕ್ಲಿಗೆ ಆಪ್ತ ಕಾರ್ಯದರ್ಶಿ ಅದು ಕೆಲಸ ಮನ್ಪನಾಗ ಎಂಕ ವಿಧಾನಸೌಧದ ಆಫೀಸರ್ಸ್ಗೆಲ್ಲ ರೆಡಿ ಕೊಲ್ಲುನ ಅವಕಾಶ ಇತ್ತು. ಇನ್ನು ಸನ್ಮಾನ್ಯ ಸಭಾಧ್ಯಕ್ಷರು ಬತ್ತೇರಿತ್ತೆ ಎಂಕ ಭಾರಿ ಖುಷಿಯಾನು ಆರ್ನ ಅಮ್ಮೇರು ಯುಟಿ ಫರೀದ್ ಆ ಸಭೆ ಟುಪ್ಪನಾಗಲ್ಲ ಏನಲ್ಪ ಬೇತೆ ಮಂತ್ರಿನಕ್ಲಿಗೆ ಆಪ್ತ ಕಾರ್ಯದರ್ಶಿ ಅದು ಕೆಲಸ ಮಲ್ತೋಯ್ತೆ. ಇನ್ನು ಮುಖ್ಯವಾದ ನಮ್ಮ ಸಭಾಧ್ಯಕ್ಷರನ್ನ ದಾಯ ನೆನಪು ಮಲ್ಪಗೊಂಡ ಪುರುಷೋತ್ತಮ್ ಬಿಳಿಮಲೆ ಮಸ್ತ್ ಪಾತಿದ್ದು ತುಳುತ ಬಗ್ಗೆ ತಾರನಾಥ್ ಗಟ್ಟಿಲ್ಲ ಮಸ್ತ್ ದುಂಬ ಕೇಂದೆ ಯುಟಿ ಖಾದರ್ ಆ ಸ್ಪೀಕರ್ ಸ್ಥಾನಗೂ ಮಹತ್ವವಾಯಿನ ಗೌರವ ಹೆಚ್ಚಾದು ಕೊಡ್ತೇರು. ವೈಕುಂಠ ಬಾಳಿಗೆ ಹಿಡಿದು ಬೊಕ್ಕ ಈ ತುಳುನಾಡದ ಮಣ್ಣದ ಮಗೆ ಯುಟಿ ಖಾದರ್ ದಾಯ ಪನ್ಪೆ ಬಂಡ ಪ್ರತಿಯೊಂಜಿ ದಿನಲ ಒಂಜಿ ಸೆಷನ್ಲ 4 ಪಾತೆರಾಣಲ ತುಳು 6ನ ಬಾ ಹಿಡಿದಲ ಬರ್ಪುನು ಅಲ್ಪ ಕುಲ್ಲುದನ MLA ನಕ್ಲ ಬಾ ಹಿಡಿದಲ ಬರ್ಪುನು. ದೆಟ್ ನಮ್ಮ ಭಾಷಾ ಸೌಹಾರ್ದತೆ ನಮ್ಮ ಬದುಕದ ಒಂದು ಅನ್ಯೋನ್ಯತೆಯನ್ನು ಜಾತಿ ಧರ್ಮನು ಭಾಷೆಯನ್ನು ಮೀರಿದು ಯುಟಿ ಖಾದರ್ ಆ ಒಂಜಿ ನಮ್ಮ ಇಡೀ ಕರ್ನಾಟಕ ರಾಜ್ಯದ ಆ ಒಂಜಿ ದೇವಸ್ಥಾನ ಪನ್ಪುನ ಗರ್ಭಗುಡಿಟು ಕುಲ್ಲುದು ಇಲ್ಲಿ ನಂಗೆ ಮಾತೆರೆಗಳು ಒಂಜಿ ಸಂದೇಶ ಕೊಡ್ತೇರು. ಭಾಷೆ ಅವು ಸಂಸ್ಕೃತಿ ಸಂಸ್ಕಾರದ ನಿರಂತರ ಹರಿವು ಎಂಚ ನದಿಟ್ಟು ನೀರು ಜತ್ತೊಂದು ಬೋಪುಂಡ ಅಂಚೆನೆ ನಮ್ಮ ಪೀಳಿಗೆ ಹಿಡಿದು ಪೀಳಿಗೆ ಭಾಷೆ ಜತ್ತೊಂದು ಬೈದು ಆ ಭಾಷೆಡು ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಪರಂಪರೆ ಮಾತಲ ಬರ್ಪುಂಡು. ಏಪ ನಮ್ಮ ಸುದೆತ್ತ ನೀರಿನ ಕಲ್ಮಶದಿಂಜಾದ ಹಾಳು ಮಲ್ಪವನ ಐಟ್ ನಂಗೆ ತೊಂದರೆ ಆಪುಂಡು ನಮ್ಮ ಬದುಕಿಗೂ ತೊಂದರೆ ಆಪುಂಡು. ಅಂಚೆನೆ ಈ ಭಾಷೆಗೆ ನಮ್ಮ ಕಳಂಕ ಮಲ್ತನಾಡ ನಮ್ಮ ಬದುಕಿಗೆ ತೊಂದರೆ ಆಪುಂಡು. ನಮ್ಮ ದುಂಬದ ಪೀಳಿಗೆಗೆ ನಮ್ಮ ದಾಲ ಮೂಲ ಒರಿಸಿದು ಪೋಯರಾಪುಜಿ ಪಂಡು ನನ್ನ ನಾಟಕದ ಬಗ್ಗೆ ಒಂಜಿ ಪಾತೆರಪ್ಪ ನೋಡು ಯಾನು ಎನ್ನ ಕಾಲದಕ್ಕೂ ಮೂಲ ಏರ್ಲ ಇಜ್ಜೇರಿಂದ ಎನ್ನುದಿತ್ತೆ ಒಂದು 4 ಜನ ತೋಜುವಿರು AC ಬಂಡಾರ್ಲು ಎಂಕ್ಲು ಒಟ್ಟಿಗೆ ಕೆಲಸ ಮಂತನಕ್ಲು ರಾಮಚಂದ್ರ ಬೈಕಂಪಾಡಿಯ ಕಡೆ ತೋಜೊಂದಿತ್ತೀರು ಬೊಕ್ಕ ಏನಾದ್ರು ಪ್ರಾಯೋಡು ಎಲ್ಲಿ ಹಾಕಲು ಅಕ್ಲಿ ಏನಾನು ಗುರು ಪನ್ಪೇರು ಆಂಡ ಅಕ್ಲು 2 ಜನಲ್ಲ ಗುರುನು ಮೀರ್ನ ಶಿಷ್ಯನಕ್ಲೀನಿ ಒರಿ ದಾಮೋದರ DS ಬೋಳೂರು ಬೊಕ್ಕರಿ ಗಂಗಾಧರ್ ಶೆಟ್ಟಿ ಮುಕ್ಕಳು 4 ಜನ ತೋಜುವಿರು. ನಾಟಕ ಇನಿ ದಾದಾತನ ಪಂಡ ನಾಟಕನೇ ಇಜ್ಜೀನಿ ಹಳ್ಳಿಡು ಗೊಬ್ಬೊಂದು ಇತ್ತಿನ ನಾಟಕ ಉಳ್ಳಾಲೋಡು ಮೈದಿನಬ್ಬ ಅಂದು ಒರೆಯುತ್ತೇರು. ಮಣ್ಣಗುಡ್ಡೆಡು MS ಇಬ್ರಾಹಿಂ ಒಂದಿತ್ತೇರು. ಮಚೇಂದ್ರನಾಥ್ ಉಳ್ಳಾಲ ಇತ್ತೇರು. ಹಳ್ಳಿ ಪೋದು ಎಂಕ್ಲು ಡ್ರಾಮ ಗೊಬ್ಬೊಂದಿತ್ತ ಇನಿ ಡ್ರಾಮ ಇಜ್ಜಿ ಇನಿ ಡ್ರಾಮ ಒಂಜಿ ವೇಳೆ ಇತ್ತನ ನಾಡ ಅವು ಬ್ಲ್ಯಾಕ್ ಮ್ಯಾಜಿಕ್ ಸಿನಿಮಾದ ಈ ರಡ್ ಮೆಟೀರಿಯಲ್ನ ಸೇರಾದು ಈ ಡ್ರಾಮಾ ಪನ್ಪನ ಎಸೆನ್ಸ್ ನೈಕ್ ಸ್ಪ್ರೇ ಮಲ್ತನ ಒಂಜಿ ಕೆಮಿಸ್ಟ್ರಿ
ಸಾವಿರಾರು ವರ್ಷ ಇನ್ನು ಬತ್ತಿತ್ತಂದ ಅವು ತುಳು ಭಾಷೆನ ಪಾತೇರ್ದೇ ಬೈದೀನಿ ಒಂಜೊಂಜಿ ತಲಾಂತರದ್ದು ಅವು ಭಾಷೆನ ಪಾತ್ರದ ಕಂಟಿನ್ಯೂ ಮಲ್ತದ್ದು ಇನಿಕ್ಕಲ ಬತ್ತದ ಒರಿದಿತ್ತನ ಬಂಡ ಇದೇ ಮುಟ್ಟ ಈ ತುಳು ಭಾಷೆ ಒರಿದು ಈತ್ ಗಟ್ಟಿಯಾತಿತ್ತನ ಬಂಡ ಆಯ್ತು ಅರ್ಥದಾದ ಬಂಡ ನನ್ನ ಭವಿಷ್ಯಕ್ಕೆ ಈ ಭಾಷೆದ ಶಾತ ಗಟ್ಟಿ ಸಂಸ್ಕೃತಿ ಒರಿಪವನಂಚಿನ ಓ ಭಾಷೆಲ ಬರ್ರೆ ಸಾಧ್ಯ ಜೀವನ ಬಲ ಸ್ಪಷ್ಟವೈನ ಸಂದೇಶ ಬಂದ್ರೆ ನಿಚ್ಚ ಬಡೊಂಡುವೆ ಐಕ್ ನಿಕ್ಲೇನಿಲ್ಲ ನೆತ್ತು ದುಂಬಿತ್ತಿನ ಪ್ರತಿಯೊರೇನಿಲ್ಲ ಅವು ಪ್ರತಿಯೊಂದು ಹೆಜ್ಜೆ ಪೂರಾ ನೆತ್ತು ಅವು ಧಾರ್ಮಿಕ ಇರ್ಕಾಡು ಸಾಂಸ್ಕೃತಿಕ ಪಾಡು ಶೈಕ್ಷಣಿಕವಾದಿ ಪಾಡು ಪೂರಾ ಹಂತದ ಆ ಸೇವಕರು ಇರ್ತಾರ ಈಗ ಪೂರಕ್ಕೆ ನೆಕ್ಕ ಕಾರಣ ನಾನು ಪಂಡ ನಿಚ್ಚೆ ಪಡೊಂದುಲ್ಲೆ ಐಕ್ ಒಂದು ಎಂಕ್ಲಿಗೆ ಬಾರಿ ಮಲ ಹೆಮ್ಮೆ ಬ್ಯಾತೆ ಊರು ಎಂಕ್ಲು ಪಣ್ಣಾಗ ತುಳುದ ಭಾಷಾದ ಸಂಸ್ಕೃತಿಯ ವಿಷಯ ಬ್ಯಾತಾಗಲಿ ಹೆಂಗೆ ಪರಿಚಯ ಮಲ್ತು ಕೊರ್ನಾಗ ಎಂಗ್ಲೆ ಬಾರಿ ಖುಷಿ ಆಪುಣು ಎಂಗ್ಲೆ ಈ ರೀತಿ ಉಂಡು ಈ ರೀತಿ ಇಪ್ಪನ ಅವಕಾಶ ಉಂಡು ಬಂದು ಇತ್ತೆಂಗ್ಲೆ ತುಳು ಸಾಹಿತ್ಯ ಅಕಾಡೆಮಿ ಆತಂಡು ಎಂಗ್ಲೆಗೆ ಬಹುಶಃ ಲಿಪಿ ಉಂಡು ಅವಕಾಶ ಉಂಡು ಶಾಲೆದ ಕಲ್ಪರ ಅವಕಾಶ ಉಂಡು ನಿನ್ನ ಜಾಸ್ತಿ ಪ್ರೋತ್ಸಾಹ ಕೊರ್ಪನ ಜವಾಬ್ದಾರಿ ಅವು ಪ್ರತಿಯೊರಿರ್ದಲ್ಲ ಆವಡಾಪುಣು ಐಕ್ ಆವಡಿತ್ತು ನಂದ ಇಲ್ಲದಕ್ಕನೊಟ್ಟಿಗೆ ಜೋಕ್ಲನೊಟ್ಟಿಗೆ ಪೇರೆಂಟ್ಸ್ಲ ಒಂಚೂರು ಐಕ್ ಸಪೋರ್ಟ್ ಕೊರ್ಪನಂಚಿನ ಅವಕಾಶ ಏನಿ ಆವೋಡು ಇಂದ ಪೇರೆಂಟ್ಸ್ ನಕಲು ಐಕ್ ಪ್ರೋತ್ಸಾಹ ಕೊರಡ್ತನ ಪಂಡ ತುಳು ಲಿಪಿಡ್ ಕಲ್ತಿನ ಒಂದು ಸೆಕೆಂಡ್ ಲ್ಯಾಂಗ್ವೇಜ್ ದತ್ತೊಂದು ಹೊತ್ತಿನ ಆ ಜೋಕ್ಲೆಗೆ ಕಲ್ತಿ ಐ ಬುಕ್ಕ ಅಕ್ಲೆಗೆ ಕೆಲಸದ ದಕ್ಷಿಣ ಕನ್ನಡ ಜಿಲ್ಲೆಡಂಡ ರಿಸರ್ವೇಷನ್ ಕೊರನ ಮಾತ್ರ ನೆಕ್ಕಿಂಕ್ಲೆಗೆ ಹೆತ್ತವರು ಪ್ರೋತ್ಸಾಹ ಮಾಡ್ಕೊಂಡು ಜವಾಬ್ದಾರಿ ಕೆಲಸ ಏನಿ ಆಪುಂಡು ಐಡ್ದಾದ್ರ ದಕ್ಷಿಣ ಕನ್ನಡ ಜಿಲ್ಲೆ ರೀತಿನ ಯಾವ ಒಂದು ನೆಟ್ ಸಂಸ್ಥೆ ಪಡು ಐಡ್ ತುಳು ಭಾಷೆ ಕಲ್ತಿನಂಚಿನ ಆ ತುಳು ಭಾಷೆದ ಎಕ್ಸಾಮ್ ಬರೆದು ಪಾಸ್ ಆತನಿಗೆ ಹೆಚ್ಚಿನ ಮಹತ್ವ ಪ್ರಾಶಸ್ತ್ಯ ಮತ್ತು ಐಕೊಂಜಿ ಮೀಸಲಾತಿ ಕೊರ್ಪಂಜ ವಿಚಾರನು ಎಂಗ್ಲು ಸರ್ಕಾರದ ಗಮನ ಕೊನೊಂದ ಪಂಡ್ರೆ ಯಾನೀನು ನಿಕ್ಲಿಗೆ ಯಾನು ಇಷ್ಟಪಡಂದುಲ್ಲೆ ಅವು ನಿಕ್ಲೊಂಜಿ ತುಳು ಅಕಾಡೆಮಿ ಮೊದಲ ಒಂಜಿ ಆದ್ಯತೆ ಆ ಓಡಿ ಯಾನೀನು ನಿಕ್ಲಿಗೆ ಕೇಳೊಂದಿಪ್ಪುನಿ ಅವೇ ರೀತಿ ನಾನು ಏಪಲ ಪಡಂದುಲ್ಲೆ ತುಳು ಭಾಷೆ ಪಂಡ ಎಂಗ್ಲು ಪಾತ್ರೆನೊಂಜಿ ಭಾಷೆ ಮಾತ್ರ ತುಳು ಭಾಷೆ ಪಂಡ ಎಂಗ್ಲು ಪಾಡ್ನಂಚಿನ ಡ್ರೆಸ್ದ ಒಂದು ಸಂಸ್ಕೃತಿ ಪಡು ತುಳುತ ಊಟ ವನಸದ ಒಂಜಿ ವ್ಯವಸ್ಥೆ ಪಡು ಅತ್ತನ ಕಾಲಕ್ಕೆ ಇಪ್ಪನಂಚಿನ ಆ ನಮ್ಮ ವೈದ್ಯಕೀಯ ಪದ್ಧತಿ ಪಡು ಇಂದು ಪೂರ ಸೇರ್ನ ಅವು ತುಳು ಭಾಷೆನೇ ಅದು ಬರ್ಪನಂಚಿನ ವಿಚಾರ ಐನು ಪೂರ ಏನು ಒರಿಪವನಂಚಿನ ಕೆಲಸ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಜನಕ್ಕೆ ಆ ಒಂದು ಬೈದಂಡು ನೆಕ್ ಬಲವಾಯಿನ ಇನಿ ಯಾನು ಬಹುಶಃ ಇನ್ನು ಯಾನು ವಿಧಾನಸಭಾ ಅಧ್ಯಕ್ಷ ಸ್ಥಾನದ ಕೂತ್ಕೊ ಎಂಕ ಇಟ್ಟು ಕುಲ್ನಾಗ ಯಾನು ತುಳುವಾದ ಕುಲ್ರಂಗೆ ಭಾರಿ ಖುಷಿ ಬಗ್ಗೆ ಹೆಮ್ಮೆ ಪಡೋದು ಏನು ಪನ್ನೊಂದು ಏನು ಇಚ್ಛೆ ಪಡ್ರೆ ಈಗ ಅಪಗದ ದಿನಕ್ಕೆ ಹೂವನೊಂಜಿ ವಿಷಯ ತುಳು ಭಾಷೆಲೆಂಗ್ಲೆಗೆ ಆಟೋಮೆಟಿಕ್ ಆದ ಬರ್ಪುನಂಚಿನೊಂಜಿ ವಿಚಾರ ಏನಿ ಆಪುಂಡು ಐಡ್ದಾದ ಬಹುಶಃ ಇನಿ ಭವಿಷ್ಯದ ಜನಾಂಗ ಈಗ ಇತ್ತನ ಜೋಕುಲು ಜವನಿ ರೇರು ಉಳ್ಳೇರ ಅಕ್ಕಳಿಗೆ ಈ ಭಾಷೆನ ಜಾಸ್ತಿ ಪರಿಚಯ ಮಲ್ಪನ ಒಂದು ಅವಕಾಶ ತುಳು ಸಾಹಿತ್ಯ ಅಕಾಡೆಮಿ ಆವೋಡು ದಾಯಂಗ ಬಂದು ಎಂಕ್ಲೆ ಇಲ್ಲಾಡು ಎಂಗ್ಲ ಎನ್ನಾರ್ಲ ಬಾರಿ ಎಡ್ಡೆ ಎಂಗ್ಲ ಪಪ್ಪ ಎಂಗ್ಲ ಅಜ್ಜ ನಕಲು ಎಂಗ್ಲರು ಜಾಸ್ತಿ ಎಡ್ಡೆ ಭಾಷೆ ಕಲ್ತು ನಮ್ಮ ಇತ್ತ 75% ಬೈದ ಅಂದಿನಿ ನಮ್ಮ ಇಂಚನಿಂದ ಫೋನ್ ಬಂದ ನಾನು ನೆಕ್ಸ್ಟ್ ಬಂದ 50% ಆಪೇನು ಐಕಿ ಬಹುಶಃ ಪೂರ ಅವಕಾಶ ಎಂಗ್ಲ ತಿಕ್ಕುಂಡ ಐನ್ ಅವಕಾಶ ಮಲ್ಪೊಡ ಅಂಡ ಐಕ್ ಎನ್ನ ಯಾನ್ ತೂಲಿಕ ನಿಕ್ಕೊಂದು ತುಳು ಪತ್ರಿಕೆಯನ್ನು ಪ್ರತಿಯೊಂದು ಜಿಲ್ಲಾಗ ಕಡ್ಡಾಯವಾದ ಮೆಂಬರ್ಶಿಪ್ ಮಲ್ತದ್ದು ಕಡ್ಪುಂಡ ಮಾತ್ರ ಎಂಗೆ ತುಳು ಭಾಷೆದ ಅರ್ಥ ಐತ ಶಬ್ದ ಎಂಗ್ಲೆ ಪೂರ ಗೊತ್ತಾಪುಂಡು ನಾನು ಪತ್ರಿಕೆ ಬರ್ತನೆ ಬ್ಯಾರಿ ಭಾಷೆ ಅಂಚನೆ ಎಂಕೇನಿ ಬ್ಯಾರಿ ಭಾಷೆ ಬೊಕ್ಕ ತುಳು ಭಾಷೆ ಎಂಗ್ಲಿತ ಶಬ್ದ ಅರ್ಥಾಪ ಬಂದ ಎಂಗ್ಲು ಇಂಚ ಪಾತ್ರ ಎಂಗ್ಲಿಗೆ ಗೊತ್ತಾಪುಜಿ ಅಂದಿಟ್ಟು ಹೊರ ಪಾತ್ರದ ಎಂಗ್ಲು ಪೋಪ ಆಯ್ತು ಪೂರ ಐತ ಶಬ್ದ ಆಯ್ತ ದಾದ ವಿಚಾರ ಬಂದು ಎಂಗ್ಲ ಕನ್ನಡದ ಬರ್ಪುಂಡು ಐನು ಎಂಕುಲು ತುಳುತ ಓದುವ ಒಂದು 10 ಸರ್ತಿ ಓದಿ ಕೂಡಲೇ ಎಂಗ್ಲ ಶಬ್ದ ಪೂರ ಅಭ್ಯಾಸ ಆಪುನ ಎಂಗ್ಲು ಪಾತ್ರಲ್ಲ ಸುಲಭ ಆಪು ಆಯ್ಕಾದ ನಿಖಲ್ ತುಳು ಅಕಾಡೆಮಿಯ ಮುಖಾಂತರನೇ ನಮ್ಮ ಕರಾವಳಿ ಪ್ರದೇಶದ ಪ್ರತಿಯೊಂದು ಜಿಲ್ಲೆದಾಗಲೆಲ್ಲ ಕಂಪಲ್ಸರಿ ಮೆಂಬರ್ಶಿಪ್ ತುಳು ಮುಂಜಿ ಅಭಿಯಾನ ಮಲ್ತದ್ದು ಆ ವರ್ಷಕ್ಕೆ ಮೆಂಬರ್ಶಿಪ್ ಮಲ್ತದ್ದು ಅಕ್ಕಲಿಗೆ ಒಂಜಿ ವೀಕ್ಲಿ ಪೇಪರ್ ಮಲ್ಲದಲ್ಲ ಇಂದು ಹತ್ತು ವೀಕ್ಲಿ ಸಿಂಪಲ್ ಆಯ್ನೊಂಜಿ ಪೇಪರ್ ಮಲ್ತಂಡ ಆಯ್ನೊಂಜಿ 10 ನಿಮಿಷ 15 ನಿಮಿಷ ಇಲ್ಲಡ ಕುಲ್ದು ಓದುಂಡ ಅವು ಮಸ್ತ್ ಅಕ್ಲನ ಭಾಷೆದ ಆ ಪಾತ್ರನೇಟ್ ಭಾಷೆಗೆ ಮಸ್ತ್ ಮಟ್ಟದ ಪ್ರಯೋಜನ ಖಂಡಿತವಾದ ಆಯ್ರ ಅವಕಾಶ ಆಪುಂಡು ಅವು ಒಂಜಿ ಆಲೋಚನೆ ನಿಖಲು ಮಲ್ಪೊಡು ನೆನಪನೊಂದುಲ್ಲೆ ಎರಡನೇತ ತುಳು ಭಾಷೆದ ನಮ್ಮ ಸೆಕೆಂಡ್ ಲ್ಯಾಂಗ್ವೇಜ್ ಆದೇನು ಸ್ಟೇಟ್ ಗೌರ್ಮೆಂಟ್ ಕನ್ಸಿಡರ್ ಮಲ್ಪನ ಇತ್ತೇನೈತೆ ಮೀಟಿಂಗ್ ಚರ್ಚೆ ಪೂರ ಆತಂದು ಬಹುಶಃ ಬರ್ಪಿನ ಕೆಲವು ಬಜೆಟ್ ಪೂರ ಮುಗಿಬುಕ್ಕ ನಮ್ಮ ದಕ್ಷಿಣ ಕನ್ನಡ ತುಳುವೇರ್ನಾಗ ಒಂದು ಹಿರಿಯರ್ನಾಗ ಪೂರ ಸೇರ್ದು ಮುಖ್ಯಮಂತ್ರಿ ಮೀಟಿಂಗ್ ಮಲ್ತದ್ದು ಅಂತಿಮ ರೂಪರೇಷೆ ಕೊರ್ರೆ ಐನಿಂಗ್ಲೈಕ್ ಒಂದು ವ್ಯವಸ್ಥೆ ಮಲ್ಪುವ ದಯಪಟ್ಟ ಬೇತೆ ಹಿಂಗೆ ಚರ್ಚೆ ಚರ್ಚೆ ಮಲ್ಪದಾದ ಕೆಲವು ವಿಚಾರ ಬಂದಾಗ ಇನ್ನು ಖಾಲಿ ಕುಡ್ಲಾರ್ದು ಉಡುಪಿ ಮುಟ್ಟ ಮಾತ್ರ ಪಾತೇನಿ ಬ್ರಹ್ಮವರದ ಅಂಚಿ ಹೋಣ ನಿಕ್ಲಕ್ಲಿಗೆ ತುಳು ಅರ್ಥ ಆಪುಜಿ ಮಲ್ಪನ ವಿಚಾರ ನಿಪುಂಡು ಇಂದು 10 ಲಕ್ಷ ಜನಸಂಖ್ಯೆ ಬಾರಿ
ಕಡಿಮೆ ಉಂಡು ಬೇತೆ ಬೇತೆ ವಿಚಾರ ಉಂಡು ಅಣ್ಣ ನೆನಪು ಮೀರಿದ ಒಂಜಿ ಹಂತಕ್ಕೆ ನಮ್ಮ ಎಂಕ್ಲೆ ಪುರುಷೋತ್ತಮ ಬೆಲ್ಲ ಮೇಲೆ ಸಪೋರ್ಟ್ ಇತ್ತು ತಾಣದ ಗಟ್ಟಿನ ಹಾಕಲು ದುಂಬು ದಾಖಲು ಇಸ್ಪಂಡ ಮಕ್ಕಳು ನೆನಪು ಪೂರ ಎಂಗ್ಲಿ ಬೇತೆ ಬೇತೆ ವಿಚಾರ ಏನು ಮಂಡ್ಯದ ಮತ್ತು ಹಂತಕ್ಕೆ ಬರ್ತದೆ ಮುಟ್ಟಾದಂಡು ಅವತ್ತಂದ ಎಂಕುಲು ತುಳು ಭಾಷೆದ ಬಗ್ಗೆ ಎಂಕುಲು ಪಾತ್ರನಾಗ ಲಂಬಾಣಿ ದಕ್ಕುಲ ಎಂಕ್ಲೆಗಳ ಲಂಬಾಣಿ ಭಾಷೆಗಳ ಎಂಕ್ಲೆ ಕೊಂಚ ಕೊರ್ಲೆ ಬಂದು ಅಕ್ಕುಲ್ ಐತೆ ನಿಖಲ್ ಲೆಕ್ಕನ ಎಂಕ್ಲೆಗಳಲ್ಲಿ ಪಿಜ್ಜಿ ಅವ ನಮ್ಮ ಊರದಕ್ಕಲು ಮಾತ್ರ ಪಾತೇರ್ನಿ ಐನ ಕೂಡ ಲಂಬಾಣಿ ಭಾಷೆನ ನಿಖಲು ಪರಿಗಣನೆ ಮಲ್ಪಡು ಬಂದು ಜನ ಒತ್ತರ ಅಂಚಿರಲ್ಲ ಬರೋದುಂಡು ಸೊ ಇಂಚಿನ ಬರೋ ಸಮಸ್ಯೆ ಉಂಡು ಐದಾದ ಎಂಗ್ಲು ಕೂತು ಕುಲ್ಲುದು ಚರ್ಚೆ ಮಲ್ತದು ಐ ನಮ್ಮ ಸರ್ಕಾರನ ಒಪ್ಪವನಂಚಿನ ಜವಾಬ್ದಾರಿ ಕೆಲಸ ಎಂಗ್ಲು ಪೂರ ಎಂಗ್ಲು ವಹಿಸದು ಐನಾತು ಬೇಗ ನಮ್ಮ ಮಲ್ಲ ಮಟ್ಟದ ಬೇಡಿಕೆದಾದ ಉಂಡ ಐನ ಎಂಕುಲು ಈಡೇರ ಎಂಗ್ಲ ಪೂರ ಪ್ರಯತ್ನ ಖಂಡಿತವಾದ ಎಂಕಲು ಮಲ್ಪಲು ಪಣದನ್ನು ಇಚ್ಛೆ ಪಡುವೆ ಐ ತೊಟ್ಟಿ ಎಂಕ್ ಮಲ್ಲ ಖುಷಿದಾದ ಪಂಡ ಪರ ಊರ್ದಾಕಲು ಬತ್ತಂಡ ನಮ್ಮ ಈ ತುಳುದ ಸಂಸ್ಕೃತದಾದ ಪರಂಪರೆದಾದ ಐತ ವಿಚಾರದಾದ ಬಂದು ನಮ್ಮ ಜವನೆಲ್ಲ ಗೊತ್ತುಜಿ ವಾವ ಕುಲ ಕಸು ಬಿತ್ತಂದು ಎಂಚೆತ್ತಂದು ಅಪ್ಪಗದ ಒಂಜಿ ಒಂಜಿ ತುಳುತ ಒಂಜಿ ವೈಭವದ ಸಂಸ್ಕೃತಿ ಎಂಚೆತ್ತನ ಒಂದು ತೋಚ್ಪವನಂಚನೊಂಜಿ ಅವಕಾಶಂಗ್ಲೆ ಓಲ ಐತೆ ಇಜ್ಜಿ ಐಕೆ ಎಸ್ ಟಿ ಬಂಡಾರ್ಲ ಐಕೆ ಮುತ್ತುವಜ್ಜಿ ವಹಿಸಿದ್ದೇರು ಅಂಚನೆ ಎನ್ನ ಸೇತಡೆ ಎಂಕುಲ್ತ ಒಂಜಿ ತುಳು ಗ್ರಾಮ ನಿರ್ಮಾಣ ಮಲ್ಪೆರೆ ಬೋಡಾದು 1.5 ಎಕರೆ ಜಾಗೆಯನ್ನು ಎಂಕುಲೇನು ಪರ್ಮನೆಂಟ್ ಅದು ಪೆಂಡಿಂಗ್ ದಿತ್ತ ಐಕೆ ಜಾಗೆನ ಎಂಗ್ಲೈನ್ ಗುರ್ತು ಮಲ್ತದ ಜಾಗೆ ಮಲ್ತದ ಅವು ಜಾಗ ಆಯ್ ಕೂಡಲೇ ಆಯ್ಕೆ ಒಂಜಿ ರೂಪುರೇಷೆ ಮಲ್ತದು ವಾ ಟೈಪ್ದ ಒವ್ವೇ ಉಡ್ದಕ್ಕಲು ಬತ್ತಂಡಲ್ಲ ತುಳುದ ಸಂಸ್ಕೃತಿ ಪರಂಪರೆ ಆಚ ವಿಚಾರನ ತೂದು ಅರ್ಥ ಮಲ್ಪುನಂಚಿನ ಮಲ್ಲ ಮಟ್ಟದೊಂದು ಟೂರಿಸಂ ಪ್ರವಾಸಿಗರ ಕೇಂದ್ರವಾಗಿ ಪರಿವರ್ತನೆ ಮಲ್ಪೆರೆ ಮಾತ್ರತ್ತು ಆಯ್ತು ವರ್ಷ ಬಡ ಕಾರ್ಯಕ್ರಮ ಮಲ್ಪಬೋಡ ತುಳು ಗ್ರಾಮದ ಒಂದು ಪರಿಕಲ್ಪನೆ ಉಂಡ ಐನ ಮಲ್ಪ ಬೋಡಿನ ಅನುದಾನ ಬಿಡುಗಡೆ ಮಲ್ಪರೆ ಎಂಕಲ್ ಪುರ ಐನ ಅನುಷ್ಠಾನ ವಿಷಯಗಳು ಮಲ್ಪೊಂದು ಪಣಂದುಲ್ಲೆ ಅಂಚನೆ ಬಹುಶಃ ನಿಕ್ಲ ಬೇತೆ ಒವೇ ಒಂಜಿ ಯೋಚನೆ ಇತ್ತಲ್ಲ ಎಂಗ್ಲ ಗಮನಕ್ಕೆ ಕನಲ್ಲಿ ಎಂಗ್ಲ ದುಂಪ ತುಂಪನ ಕೆಲಸಗಳು ಖಂಡಿತ ಎಂಗ್ಳು ಮಲ್ಪ ಬಂದು ಪುಸ್ತಕ ಮೇಲಾಡಿ ಯಾನೇ ಫೋನ್ ಮಾಡ್ತದ್ದು ಬಂಡೆ ಯಾನೇ ಫೋನ್ ಮಾಡ್ತಿ ಪಂಡ ಮಕ್ಳಿಗೆ ನಿಕ್ಲಿಗೆ ಒಂಜಿ ಸ್ಟಾಲ್ ಎಂಕಲ್ ಫ್ರೀ ಅದು ಬೇರೆ ಪೂರ ಅಕಾಡೆಮಿ ಏತ್ ಅಕಾಡೆಮಿ ಉಂಡು ನಿಕ್ಲಿಗೆ ಫ್ರೀ ಸ್ಟಾಲ್ ಕೊರಪ ನಿಕ್ಲ ಅಕಾಡೆಮಿದ ಸ್ಟಾಲ್ ಬರ್ತದೆ ಪಾಡ್ಲೆ ನೆಕ್ ಏರಿ ದಾಯ ಪಂಡ ಎಂಕುಲು ಇಷ್ಟು ಜನ ಈ ಪುಸ್ತಕ ಮೇಲೆ ಪೂರ ಸ್ಟಾಲ್ ಕೊರನಾಗ ದಾದಾಪುನ ಪಂಡ ಏರು ಪಬ್ಲಿಕೇಶನ್ ಮಲ್ದೆ ಅಯ್ಯೋ ಅಕ್ಕ ಮಲ್ಲಕ್ಕಲೆಗೆ ಬೋಪುನು ಒಂಜಿ 2 ಪುಸ್ತಕ ಬರೆದಿನ ಅಕ್ಲೆಗೆ ಬಿಡುಗಡೆ ಮಲ್ಪೆರಲ್ಲ ಜಾಗೆಜ್ಜಿ ಅಕ್ಲಿಗೆ ಸೇಲ್ ಮಲ್ಪೆರಲ್ಲ ಜಾಗೆಜ್ಜಿ ಮಲ್ಲ ಪಬ್ಲಿಕೇಶನ್ ಆಯ್ದೆ ತೊನ್ನಲ್ಲ ಇಜ್ಜಿ ಐಕ್ ಬೋಡದ ಎಂಗ್ಲು ಪಂಡ ಅಕಾಡೆಮಿ ಎಂಕುಲು ಒಂಜೊಂಜಿ ಸ್ಟಾಲ್ ಕೊರ್ಪ ಏರ್ಯಾರು 1-2-3 ಪುಸ್ತಕ ಬರತ್ತೇರು ಆ ಅಕಾಡೆಮಿ ಮುಖಾಂತರ ಅಕ್ಲಿಗೆ ಸೇಲ್ ಮಲ್ಪುನ ಮಸ್ತ್ ಇನಿ ಅವಕಾಶ ಉಂಡು ಬಂದು ಎಡ್ಡೆ ರೀತಿದು ದೇವರನ್ನ ವಿಶೇಷ ಒಂಜಿ ಶಕ್ತಿ ನಿಕ್ಲ ಪೂರ ಒಂದು ಇತಿಹಾಸದ ಒಂಜಿ ಫಸ್ಟ್ ಟೈಮ್ ಎಡ್ಡೆ ಆತನು ಸ್ಟಾಲ್ ಮಾತ್ರ ಆತು ಒಣಸ ಫ್ರೀ ಟೀಲ ಫ್ರೀ ಕಾಫಿಲ ಫ್ರೀ ಪೂರ ಫ್ರೀ ಯಾನೇ ಪಂಡೆ ಮೀಟಿಂಗ್ದು ಎಂಕುಲು ಕೋರ್ಪು ನಮಕ್ಲೆ ಪೂರ ಫ್ರೀ ಕೊರೋಡು ಪೂರ ಸ್ಟಾಲ್ದಾಗ ಮಕ್ಳಿಗೆ ಮಾತಾದು ಪೂರ ಸ್ಟಾಲ್ದಾಗಲೇ ಫ್ರೀ ಸ್ಟಾಲ್ ಫ್ರೀ ಕಾಫಿ ಫ್ರೀ ಬಿಸ್ಕಿಟ್ ಫ್ರೀ ಒಣಸು ಫ್ರೀ ದಾಯ ಪಂಡ ಯಾನಕ್ಕೆ ಮೀಟಿಂಗ್ನ ಪಂಡೆ ಎಂಕಲು ಓಲಾಂಡಲ್ಲ ನಿಖಲನ್ನೇ ಪತ್ತಂಬಲ್ಲೆ ಬಂಡ ಮಲ್ಲ ಪಬ್ಲಿಕೇಶನ್ ದೇ ಮಲ್ಲ ವನಸ ವರ್ ಮಲ್ಲ ಬುತ್ತಿ ವರ್ಮು ಎಲ್ಲೇ ಪಬ್ಲಿಕೇಶನ್ ದೇ ಎಲ್ಲೇ ಮಟ್ಟಿಡಿಪ್ಪಿ ಇದು ಪೂರ ಬುಡ್ಚಿ ಒಂದೇ ರೀತಿಯ ಒಂದು ಯೂನಿಫಾರ್ಮಿಟಿ ಬರಡು ಬಂದು ಸಮಾನತೆ ಇಪ್ಪಡು ಬಂದು ವಿಧಾನಸೌಧಲ್ಲ ಪೂರ ಒಟ್ಟಿಗೆ ಇಪ್ಪಡು ಬಂದು ಒಂದೇ ರೀತಿ ಇಪ್ಪಡು ಹೆಂಗೆ ಒಂಚು ಖರ್ಚಲ್ಲ ಮಲ್ಲೆಜ್ಜಿ ಅತಿ ಈಚೆ ಖರ್ಚು ಹಾಪಂದು ಒಂದು ಖರ್ಚು ಆಡು ಬಂದು ಪೂರ ಫ್ರೀ ಕಾರ್ಪೊರೇಷನ್ ವ್ಯವಸ್ಥೆ ಹೆಂಗೆ ಮಲ್ತದ ಬಹುಶಃ ಇನಿ ಬೆಲ್ಗಾಮ್ಲ ಮಲ್ಪೋಡು ಬೇತೆಗೆ ಮುಂದಿನ ದುಂಬದ ವರ್ಷ ಮಲ್ತಂದುಲ್ಲ ಯಾನ್ ಪನ್ಪುಣಿ ಇಂಚಂಜಿ ಪುಸ್ತಕ ಮೇಲೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಬೇರೆ ಕಣ್ಣಿಗಳು ಸೇರ್ದು ಮೂಲ ಓಲಾಂಡ ಒಂಜಿ ಮಲ್ಪುನಂಚಿನ ವ್ಯವಸ್ಥೆ ಟೌನ್ ಹಾಲ್ಡ ಓಲಾಂಡ ಒಂಜಿ 2-3 ಅಂತ ಒಂಜಿ ಪ್ರೋಗ್ರಾಮನ್ನು ಪುಸ್ತಕ ಮೇಲೆ ವಿತ್ ಕಲ್ಚರಲ್ ಪ್ರೋಗ್ರಾಮ್ ಅನ್ಪುನ ಯೋಜನೆಗಳು ಹಮ್ಮಿಕೊಳ್ಳುವ ಅವಕಾಶ ಖಂಡಿತವಾದಿನಿ ಮಲ್ತಂಡ ಆಯ್ತು ಮಸ್ತ್ ಮಟ್ಟದ ಪ್ರಯೋಜನ ಖಂಡಿತವಾದಿನಿ ಆಪುಡು ಬಂದು ಐದಾದ ನಿಕ್ಲ ಪೂರ ಸಹಕಾರ ಎಂಕ್ ಯಾನ್ ಕೇನೊಂದು ನಿಕ್ಲ ಪೂರ ಸಲಹೆ ಸೂಚನೆ ತೊಂದು ಎಂಕುಲು ಎಪ್ಪಲ ಕೂಡ ಎಪ್ಪಲ ಎಂಕ್ ರೆಡಿ ಉಲ್ಲ ಪಂದು ಬಹುಶಃ ಅವು ಪೂರ ನಿಕ್ಲು ಯೋಜನೆ ಮತ್ತು ಆಲೋಚನೆ ಮಲ್ದಾರ ಪೂರ ಆಲೋಚನೆ ಇನಿ ಅನುಷ್ಠಾನ ಮಲ್ಪ ದೇವ್ರ ಎಂಕ್ಲಿಗೆ ಶಕ್ತಿ ಕೊಡು ಬಂದು ಕೇಂದು ಇನ್ನು ದಾಯ ಪಂಡ ಯಾನು ಎನ್ನ ಸಭಾಧ್ಯಕ್ಷ ಸ್ಥಾನ ಮಲ್ತಿ ಕೂಡಲೇ ಭಾರಿ ಚರ್ಚೆ ಇತ್ತು ಚರ್ಚೆದಾದ ಎತ್ತನ ಮನ್ನ ಕನ್ನಡ ಮಾಧ್ಯಮ ಪೇಪರ್ ಟಿವಿ ಪೂರ ಕರಾವಳಿಯ ಪ್ರದೇಶದ ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ ಕನ್ನಡ ಸರಿಯಾಗಿ ಉಚ್ಚಾರ ಮಾಡಲಿಕ್ಕೆ ಗೊತ್ತಿಲ್ಲ ಇವರಿಗೆ ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ ಅಥವಾ ಇದ್ದಂಥ ಹಿರಿಯರಲ್ಲಿ ಯುವಕರಿಗೆ ಇದನ್ನು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಾ ತುಳುನಾಡಿನವರಿಗೆ ಇದನ್ನು ನಿಭಾಯಿಸಲಿಕ್ಕೆ ಸಾಧ್ಯ ಉಂಟಂತೇಳಿ ಭಾರಿ ಚರ್ಚೆ ಇತ್ತು ಯಾರು ಸಾಧ್ಯ ಇಜ್ಜಿ ಬಂದು ಎನ್ನದೇರ
ಅವು ತುಳುನಾಡ್ದಾಗಲೂ ಸಾಧ್ಯ ಅಂದ್ಬೋದು 1 ವರ್ಷ ತೋಚ್ಪಾದು ಕೊಡ್ತೇನೆ ಬಂದೆ ಅನಿಕೆ ಬರ್ರೆ. ಸೊ ತುಳುನಾಡು ನಕಲಿಗೆ ಆ ಜವಾಬ್ದಾರಿ ಕೊರನಲ್ಲ ఆయన ಸಮರ್ಪವಾಗಿ ನಿಭಾಯಿಸುವ ಶಕ್ತಿ ಆ ತುಳು ನಾಡಿನ ಮಣ್ಣು ಶಕ್ತಿ ದೇವರ ಶಕ್ತಿ ಆಟೋಮ್ಯಾಟಿಕ್ ಅದು ಕೊಡ್ತೇವೆ ಬಂದು ಬಂದು ಅಂಗ್ಲಿಗೆ ಅಪರ್ಚುನಿಟಿ ಅವಕಾಶ ಸಿಕ್ಕಿದರೆ ಅದನ್ನು ನಿಭಾಯಿಸುವಂಥ ಶಕ್ತಿ ಎಲ್ಲರಿಗೂ ಕೂಡ ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ನಾನು ತಾರನಾಥ್ ಗಟ್ಟಿ ಮತ್ತು ಇಡೀ ನಾನು ದುರ್ಗಾಪ್ರಸನ್ನ ಲಾ ಕಾಲೇಜ್ ನಾನು NSY ಇದ್ದಾಗ ಅವ್ನು ಕೂಡ ಪುತ್ತೂರಲ್ಲಿ NSY ಲೀಡರ್ ಆವಾಗ ಇದರಲ್ಲಿ. ಅದಕ್ಕೆ ನಾನೀಗ ಉಲ್ಲಾಲ ಶಾಸಕ ಮಾತ್ರ, ಅವನು ತುಳು ಅಕಾಡೆಮಿಯ ರಾಜ್ಯ ಸದಸ್ಯನಾಗಿದ್ದಾನೆ, ನನಗಿಂತ ದೊಡ್ಡ ಸ್ಥಾನಕ್ಕೆ ಅವನು ಇವತ್ತು ಹೋಗಿದ್ದಾರೆ. ಅದಕ್ಕೆ ಅವತ್ತಿಂದಲೇ ನಾವು ವಿದ್ಯಾರ್ಥಿ ದಶೆಯಿಂದಲೇ 30-40 ವರ್ಷದಿಂದಲ ಪರಿಚಯ. ಅದಕ್ಕೆ ಎಲ್ಲ ನಿಮ್ಮ ತುಳು ಅಕಾಡೆಮಿ ಅಧ್ಯಕ್ಷರಿಗೆ ಸರ್ವ ಸದಸ್ಯರಿಗೆ ಇದಕ್ಕೆ ಸಹಕಾರ ಕೊಟ್ಟಂಥ ಪ್ರತಿಯೊಬ್ಬರಿಗೂ ಕೂಡ ನಾನು ಮುಂದಿರುವ ಎಲ್ಲ ತುಳುವಿನ ಅಭಿಮಾನಿಗಳಿಗೆ, ಊರವರಿಗೆ, ವಿದ್ಯಾರ್ಥಿನಿಗೆ, ಪ್ರಶಸ್ತಿ ಪುರಸ್ಕರ್ತರಿಗೆ ಮತ್ತು ವಿಶೇಷವಾಗಿ ನಮ್ಮ SC ಭಂಡಾರಿ ಅವರಿಗೆ, ನಾನು ವಿದ್ಯಾರ್ಥಿಯಾಗಿದ್ದಾಗ ಯೂತ್ ಇದ್ದಾಗ ಇವರು ತುಳುವಿನಲ್ಲಿ ಭಾಳ ಆಸಕ್ತಿ, ಬೇರೆ ಬೇರೆ ಕಾರ್ಯಕ್ರಮಗಳು. ಆವಾಗ ನಾನು ಅವರ ಎಲ್ಲ ಕಾರ್ಯಕ್ರಮಕ್ಕೆ ವಾಲಂಟಿಯರ್ ಆಗಿ ನಾನು ಹೋಗ್ತಾಯಿದ್ದೆ, ಕಾರ್ಯಕರ್ತ ಆ ಕೆಲಸ ಈ ಕೆಲಸಕ್ಕೆ. ನನಗೆ ಬೇಸರ, ಈಗ 2-3 ಆದಿತ್ಯ ಕರೆದಾಗ ನನಗೆ 2 ಪ್ರೋಗ್ರಾಮ್ ಕೊಡೋರಿಗೆ ನನ್ನ ಕಾರ್ಯಕ್ರಮ ಅವತ್ತು 2 ಪ್ರೋಗ್ರಾಮ್ ಅಟೆಂಡ್ ಆಗಲಿಕ್ಕೆ ನನಗೆ ಆಗಲಿಲ್ಲ. ಅದಕ್ಕಾಗಿ ಬಹುಶಃ ಅವರ ಮಾರ್ಕ್ಸ್ ಸಲಹೆ ನಮಗೆ ಯಾವಾಗಲೂ ಅತಿ ಅಗತ್ಯ ಹೇಳಿಕೊಳ್ತಾ ನಿಮ್ಮೆಲ್ಲರ ಆಶೀರ್ವಾದ ನಾನು ನಿಖಲ ಪೂರ ಆಶೀರ್ವಾದ ನನಗೆ ಏನೊಂದು ನಿಖಲೆ ಪೂರ ಎನ್ನ ಸೊಮ್ಮೆಲ್ ಪನೊಂದು ಎನ್ನ ರಡ್ಡು ಪಾತ್ರ ಅಂತವೆ. ನಮಸ್ಕಾರ, ಜೈ ಹಿಂದ್. ಸೋಷಿಯಲ್ ಮೀಡಿಯಾಡ ಒಂದು ವಿಡಿಯೋ ತುಯ್ಯ 1.5 ವರ್ಷದ ಬಾಲೆ ಅಪ್ಪ ಅಮ್ಮಗ ನೆರಪುಣಿ ಯಾನು ಯೂಟಿಕಾದರಡ ಪನ್ಪೆಣಿಕ್ಲೆಗಿಂದು ಅಪ್ಪ 1.5 ವರ್ಷದ ಬಾಲ್ಯದ ಮನಸ್ಸಿಲ್ಲ ಯೂಟಿಕಾದರ ಪೊಗ್ಗದಿರ್ನಾಂಡ ಇನಿ ಏನಪ್ಪ ಇದು ಜೋಕ್ಲ ಪುಣ್ಯ ಅದೇನು ಯಾಕಡ್ಲೆ ಪುನಃ ಬತ್ತಿಜೀರಕ್ಲು ಈತೆ ಸಭಾಧ್ಯಕ್ಷರನ್ನ ಕೈಟ್ ಬಲೆ ತುಳು ಓದುಗ ಅಂದು ಮುರಣಿ ಬತ್ತದ ನಿಕ್ಲೆ ಎಂಕ್ಲಲ್ಪ ತುಳು ಓದ್ದಾರೆ ನಿಕ್ಲೆ ಪ್ರಶಸ್ತಿ ಪತ್ರ ಕೊರ್ರನ್ನು ಪೂರ ಜನ ಬಲೆ ನಿಕ್ಲ ಪುದಾರ ಪನ್ಪುಜಿ ಬಲೆ ಸಾಲಾಗಿ ಬತ್ತದ ಅರಡ ಪ್ರಶಸ್ತಿ ಪತ್ರ ದೇತೋನಿ ಐತೆ ನಡುಟು ಯಾನು ಬುಕ್ಕೊಂಜಿ ಪ್ರಕಟಣೆದಾದ ಅಂದ ಪಂಡ ತುಳುನಾಡಿಗೆ ಒಂದು ಮೆಡಿಕಲ್ ಕಾಲೇಜ್ ಕೊಡ್ತೇರು ಅಶೋಕ್ ರಾಯ್ಕಲ್ನ ಬೊಬ್ಬೆಗೆ ಐತೆ ಪಿರೌಡು ಉಂತದ ಯೂಟಿಕಾದರ್ಲ ತುಳುನಾಡಿಗೆ ಪುತ್ತೂರಿಗೆ ಒಂದು ಮೆಡಿಕಲ್ ಕಾಲೇಜ್ ಕೊಡ್ತೇರು ಅವು ತುಳುನಾಡಿಗೆ ಬತ್ತರ ಅಂದ ಇನ್ನೊಂದು ಅಕ್ಲಿಗೆ ಬುಕ್ಕರ ಚಪ್ಪಾಲೆ ಬಟ್ಟುವ ಸಭಾಧ್ಯಕ್ಷರಿಗೆ. ಬನ್ನಿ ಬನ್ನಿ ಎಲ್ಲ ಬನ್ನಿ ಬನ್ನಿ ಬೇಗ ಹೋಗಿ. ಆಲ್ವಾಸ್ನವ್ರು ಬಂದಿದ್ದಾರಾ? ಆಲ್ವಾಸ್ ತಕ್ಲಿ ಬರ್ತಾರಾ? ಕಾರ್ ಸ್ಟ್ರೀಟ್ದ ಜೋಕ್ಲು ಬರ್ತಾರನ ಬಲೆ ಏನಪ್ಪಯದ ಮಕ್ಕಳು ಬಂದಿದ್ದಾರೆ. ಆಲ್ವಾಸ್ ಕಾರ್ ಸ್ಟ್ರೀಟ್ ಬಂದಿಲ್ವಾ? ಸರಿ, ಯಾವ ದೆಪ್ಪಲೆ ಫೋಟೋ ದೆಪ್ಪಲೆ. ಅಕಾಡೆಮಿಡು ಒಂಜಿ ದಿನ ಬಲೆ ತುಳು ಓದುಗ ಬತ್ತದು ಓದ್ದೇರು ಐತ ಬಗ್ಗೆ ವಿಮರ್ಶೆ ಮಲ್ತೀರು ಅಕ್ಲೆಗೆ ಅಭಿನಂದನೆ. ನನ್ನಾತು ಜೋಕ್ಲೇನು ನಿಕ್ಲ ಊರುಡು ದೆಂಕ್ಲಲ್ಲಿ ಎತ್ತೊಂದುಲ್ಲ ಬರುಡು ಇತ್ತೆ ಅಧ್ಯಕ್ಷರ ರಡ್ಡು ನುಡಿತ ಒಟ್ಟಿಗೂ ಪಕ್ಕ ಧನ್ಯವಾದ ಸಮರ್ಪಣೆ ಮುಗಿಪುಣು 1 ನಿಮಿಷಗೆ. ಮೊನ್ನೆ ಯೂಟಿಕಾದರ್ ಪಂಡೇರು ತುಳುತ ದಲ್ಲ ಬೇಡಿಕೆ ಇತ್ತನ ಪನೊಲ್ಲಿಂದು ಅಂಚಾದ ಫೋನ್ ದೆಪ್ಪಲೆ ಅಂಚಾದ ಧೈರ್ಯಡು ಮನ್ಯ ಯೂಟಿಕಾದರ್ ಎಡ ಮನೆ ಯೂಟಿಕಾದರ್ರೆ ಬಿಲಿಮೆಲೆ ಸರ್ AC ಬಂಡಾರಲ್ಲ ಉಳ್ಳೇರು AC ಬಂಡಾರಲ್ಲ ಉಳ್ಳೇರು ಎಂಕ್ಲೊಂಜಿ 7 ವರ್ಷ PUC'd ತುಳು ಸಬ್ಜೆಕ್ಟ್ ಬರೋಡು ಒಂದು ಸುಮಾರು ಸರ್ತಿ ಪ್ರಯತ್ನ ಮಂತ ಸರ್ ಆಯ್ಜಿ ಇನಿ ಪ್ರೈಮರಿ ಸ್ಕೂಲ್ ಉಂಡು, ಹೈಸ್ಕೂಲ್ ಉಂಡು, ಡಿಗ್ರಿ ಉಂಡು, ಮಾಸ್ಟರ್ ಡಿಗ್ರಿ ಉಂಡು, ತುಳು ಆಸ್ ಎ 3rd ಲ್ಯಾಂಗ್ವೇಜ್ ಅದುಂಟು. PUC ಒಂಜಿ ಬಾಕಿ ಆತಂಡು ಪಠ್ಯಪುಸ್ತಕ ಮನ್ಪೇರು ಸರ್ ಒರಿನಕ್ಕೆ ಮಾತ್ರ ಸ್ಟೇಟ್ ಸಿಲೆಬಸ್ದಾನೆ ಟೆಕ್ಸ್ಟ್ ಬುಕ್ಕೆ ಬರ್ಪೋನಿ ಇತ್ತು ಹೈಸ್ಕೂಲ್ಗಲ ಪ್ರತಿ ವರ್ಷ 1,000 ಜೋಕುಲು ಆಸ್ ಎ 3rd ಲ್ಯಾಂಗ್ವೇಜ್ ಆದ ಹೈಸ್ಕೂಲ್ಡು ಬರೀಪೇರು ಪ್ರತಿ ವರ್ಷ ಮಿನಿಮಮ್ 1,000 ವರ್ಷ ಕರಿನ ವರ್ಷ ಬರೀತೀರಿ ಅಕಲೆಗೆ ಎಂಕಲಂದುವೆ ಸಭಾಂಗಣಡು ನೂದೆಕ್ಕೆ ನೂದು ಮಾರ್ಕ್ ತನ್ನ ಅಕಲೆಗೆ 1,000 ರೂಪಾಯಿದ ಬಹುಮಾನ ಎಲ್ಲ ಕೊಡ್ತಾ ಸೊ ಎಂಕಲ್ನ ಬೇಡಿಕೆ ಎಂಚಿನ ಬಂಡ ಈ PUC'ದು ಒಂಜಿ ಗ್ಯಾಪ್ ಉಂಟತ್ತೆ
ಐನೊಂಜಿ ಫಿಲ್ಮ್ ಅಂತ ಕೊರಡು ಒಂದು ಕರ್ನ ದುಂಬುದ ಸರ್ಕಾರ ಐಕ್ ಒತ್ತುದಿತ್ತರು ಮನೆ ಸಿದ್ದರಾಮಯ್ಯರು 2018 2017 ಮಾಡಿ ಒತ್ತುದಿತ್ತೇರು ಪಕ್ಕ ಸರ್ಕಾರ ಬದಲಾಂಡು ಐದು ಒಕ್ಕ ಆ ಪ್ರಸ್ತಾವನೆ ಒಂಚೂರು ಪಿರವರಿಂಡು ಐದು ಒಕ್ಕ ಇತ್ತೆ ಪಿರ ಕೊರದಿತ್ತ ಮಲ್ಲ ಮಟ್ಟಡು ಅವು 2-3 ಸರ್ತಿ ಆ ಒಂದು ಪಂಡೇರು ಪಾತೇರಿಯರು ಇಂಚ AC ಬಂಡಾರೆಲ್ಲ ಸುಮಾರು ಸರ್ತಿ ಬತ್ತಿತ್ತೇರು ಅಂಚ ನನ್ನ ಇಂಕಲ ಏನಿತ್ತೆ ಇರ್ನ ಪುಗೆಲ್ಗದು ಇದು ಬಿಡಪ್ಪ ಎಂಕಲೆಗೆ ಏನು PUC ಒಂಜಿ ಮಂತ್ ಕೊರಿಯಾರ್ದಂದ್ರೆ ಇಡೀ ಎಂಟೈರ್ ಶಿಕ್ಷಣ ವ್ಯವಸ್ಥೆಡ್ ತುಳು ಒಂಜಿ ಬತ್ತ ಸೇರ್ ಲೆಕ್ಕ ಹಾಕೊಂಡು ಇಂದು ಎಂಕೆಲ್ಲ ಬಾರಿ ಮಲ್ಲ ಬೇಡಿಕೆ ಸರ್ ರಡನೇದಾದ ಸರ್ ರಡನೇದಾದ ಹೈಸ್ಕೂಲು ತುಳು ಉಂಡು ಪಂಡೆ ಪ್ರತಿ ವರ್ಷ ಎಲ್ಲ ಜೋಕುಲು ನೂದಕ್ಕೆ ನೂದು ದೆಪ್ಪು ಇರೋದೆಲ್ಲ ಪಂಡೆ ಆ ಶಿಕ್ಷಕರಿಗೆ ಎಂಕಲ ಅಕಾಡೆಮಿ ಹಿಡಿದು ಗೌರವದಾನ ಕಡಪಡ್ದು ಕೊರ್ಪುನಿ ಸರ್ ಬೇತೆವಾ ಅಕಾಡೆಮಿಗಳ ಈ ಒಂಜಿ ಪುದೆ ಹೆಚ್ಚಿ ಆ ಶಾಲೆ ದಕ್ಕಲು ಆತನ SDMC ದಕ್ಕಲು ಒಂತೆ ದುಡ್ಡು ಕೊರ್ಪೇರು ಪಕ್ಕ ಒಂತೆ ಎಂಕಲು ತಿಂಗಳಿಗೂ ದುಡ್ಡು ಕಡಪಡ್ದು ಕೊರ್ಪುನಿ ಎಂಕಲ ಬೇಡಿಕೆದಾದ ಪಂಡ ಆ ಶಿಕ್ಷಕರಿಗೆ ತುಳು ಪಠ್ಯ ಮನ್ಪೆರಲ್ಲ ಒಂಜಿ ಅವಕಾಶ ಉಂಡು ಒಂದು ಪಂಡದು ಸರ್ಕಾರ ಅತಿಥಿ ಶಿಕ್ಷಕರು ಒಂದು ಮಂತನ ನಾಡಲ್ಲ ಅಕ್ಲಿಗೆ ಸಂಬಳ ಕೊರ್ಪುನ ವ್ಯವಸ್ಥೆ ಸರ್ಕಾರದ ಆಪುಂಡು ಇತ್ತೆ ಪದವಿಗೆ ಕೊರ್ಪುನ ಡಿಗ್ರಿಗೆ ಕೊರ್ಪುನ ಟೀಚರ್ ನಕಲಿಗೆ ಎಂಕಲ ಸಂಬಳ ಕೊರ್ಪುಜ ಡಿಗ್ರಿಗೆ ಪಾಠ ಮನ್ಪುನ ಟೀಚರ್ ನಕಲೆಲ್ಲ ಸರ್ಕಾರ ಅಕಲಿಗೆ ಅತಿಥಿ ಶಿಕ್ಷಕರು ಆದ ಅಕ್ಲಿಂದ ದೆತ್ತೊನಲ್ಲಿ ಎಂದು ಮಂತನೆ ಹಿಡ್ದಾದರ ಇನ್ನಿ ಆ ತುಳು ಪಠ್ಯನ ಕಾಲೇಜಿಡ್ ಟೀಚ್ ಮನ್ಪುನ ಶಿಕ್ಷಕರಿಗೆ ನೇರವಾದ ಸರ್ಕಾರದೇ ಸಂಬಳ ಬರ್ಕೊಂಡು ಐನಕ್ಲಿ ಪಾಸ್ ಬಂತದೇರು ಹೈಸ್ಕೂಲ್ದೊಂಜಿ ಎಲ್ಲಿ ಒಂಜಿ ತಾಂತ್ರಿಕ ಅಡಚಣೆ ಉಂಟು ಸುಮಾರು ಒಂಜಿ 45 ಶಾಲೆಡ್ ಎಂಕಲು ಕಲ್ಪ ಒಂದು ಲೈಟ್ ಮಾತ ಶಾಲೆದಕ್ಲಿಗೆ ಬೋಡೊಂದುಲ ಇಚ್ಚಿ ಕೆಲವು ಶಾಲೆಡ್ ಆ ಶಾಲೆದನೇ ಅಲ್ಪ ಡ್ರಾಯಿಂಗ್ ಕಲ್ಪವನ ಟೀಚರ್ ನಕ್ಕಲು ಅತ್ತ ಕನ್ನಡ ಕಲ್ಪವನ ಏಡೆಡ್ ಟೀಚರ್ ನಕ್ಕಲು ಕಲ್ಪ ಒಂದುಲ್ಲೇರು ಕೆಲವು ಪಿದ ಹಿಡ್ದು ಆ ಶಾಲೆ ದಕ್ಕಲು ಮೋಕೆಡ್ ಆ ಮ್ಯಾನೇಜ್ಮೆಂಟ್ ದಕ್ಕಲು ಒಂಜಿ ಶಿಕ್ಷಕರಿಗೆ ಅಪಾಯಿಂಟ್ಮೆಂಟ್ ಮೇಲು ಈ ಕಾರ್ಯಕ್ರಮದ ಕಳೆತ ಕಾರ್ಯಕ್ರಮಗಳು ಅಂತಾಗು ಬೈದ ಈ ಸಂದರ್ಭಗಳು ನಮ್ಮ ಈ ಕಾರ್ಯಕ್ರಮದ ಒಟ್ಟು ಗುರುಕರ್ಮೆಯನ್ನು ವಹಿಸೊಂದು ಪ್ರಸ್ತಾವನೆ ಮಲ್ತದು ಇನ್ನು ಗುರುಕರ್ಮೆದ ಎರಡು ನುಡಿಗೋರ್ನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲೈನ ನಮ್ಮ ತಾರನಾಥ್ ಗಟ್ಟಿ ಸರಿಗೆ ಯಾನು ಸುರುಕಾರದು ಸ್ವಲ್ಪ ಸಂದೈತ ಮಲ್ತೊಂದುಲ್ಲ ಅಂಜನೆ ಇನಿ ಗೌರವ ಉಪಸ್ಥಿತಿ ಇತ್ತಿನಂಚಿನ ಸನ್ಮಾನ್ಯ UT ಖಾದರ್ ಅಂಚನೆ ನಮ್ಮ ಒಟ್ಟಿಗೆ ಬತ್ತಿನಂಚಿನ ಉಮಾನಾಥ್ ಗೋಟ್ಯನ್ ಶಾಸಕರಾಯಿನ ಉಮಾನಾಥ್ ಗೋಟ್ಯನ್ ಅಂಚನೆ ವೇದವ್ಯಾಸ ಕಾಮತ್ ಮಕ್ಕಳು ನಮ್ಮೊಟ್ಟಿಗೆ ಹಾಜರಿದ್ದಾರೆ ಅಕಲೆಗಳ ಯಾನು ತುಳು ಸಾಹಿತ್ಯ ಅಕಾಡೆಮಿನ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದವನ್ನು ಸಮರ್ಪಣೆ ಮಾಡ್ತೊಂದಿಲ್ಲ ಅಂಜನೆ ಇನ್ನಿತ ಒಟ್ಟು ಕಾರ್ಯಕ್ರಮ ಎಂಚ ಪೋಡು ಐಕ್ ದಿಕ್ಕು ತೋಜಾಯಿನಂಚಿನ ದಿಕ್ಸೂಚಿ ಭಾಷಣ ಪಾತೇರಮಾಂಚಿನ ಡಾಕ್ಟರ್ ಪುರುಷೋತ್ತಮ ಬಿಳಿಮಲೆ ಗುರುಕಾರ್ಲು ಕನ್ನಡ ಅಭಿವೃದ್ಧಿ ಪ್ರಾಧಿಕಾರ ಕರ್ನಾಟಕ ಸರ್ಕಾರ ಮೇರೆಗಿಲ ಯಾನು ಹೃತ್ಪೂರ್ವಕವಾದ ಸ್ವಲ್ಪ ಸಂದೈತ ಮಲ್ತೊಂದಿಲ್ಲ అని అంచనే ఇని ఈ కార్యక్రమದ ಭಿನ್ನರಾದ ಬತ್ತಿನಂಚಿನ ಶ್ರೀ ಸದಾನಂದ ಮಾವಾಜಿ ಗುರುಕಾರ್ಲು ಕರ್ನಾಟಕ ಅರೆಭಾಷಾ ಸಂಸ್ಕೃತಿ ಸನ್ಮಾನ್ಯ ಶ್ರೀಮತಿ ಮಮತಾ ಗಟ್ಟಿ ಗುರುಕಾರ್ಲು ಕರ್ನಾಟಕ ಗೇರು ಅಭಿವೃದ್ಧಿ ನಿಗಮ ಸನ್ಮಾನ್ಯ ಶ್ರೀಮತಿ ಮಾಲಾ ನಾರಾಯಣರಾವ್ ಗುರುಕಾರ್ಲು ಕರ್ನಾಟಕ ಮೀನುಗಾರಿಕೆ ಅಭಿವೃದ್ಧಿ ನಿಗಮ ಅಂಚನೆ ಸನ್ಮಾನ್ಯ ಶ್ರೀ ಎಂ ರೇವಣ್ಣ ಗುರುಕಾರ್ಲು ಕರ್ನಾಟಕ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಮುಕ್ಲೆಗಳ ಏನು ಸೋಲೋಯ್ತು ಸನ್ಮೆ ಸಂದಯಿತ ಮಲ್ತೊಂದಿಲ್ಲ ಅವೇ ತೊಟ್ಟು ಸನ್ಮಾನ್ಯ ಜೋಕಿಮ್ ಸ್ಟ್ಯಾನ್ಲಿ ಆಲ್ವರಿಸ್ ಗುರುಕಾರ್ಲು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಶ್ರೀ ಉಮರ್ UH
ಗುರ್ಕಾರ್ಲು ಬ್ಯಾರಿ ಅಕಾಡೆಮಿ ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಸದಾಶಿವ ಉಳ್ಳಾಲು ಗುರ್ಕಾರ್ಲು ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರ ಮೇರೆಗಳ ಸೊಲ್ಮೇಲು ಅಂಜನೆ ಸಭೆಟು ಹಾಜರಿತ್ತಿನ ಡಾಕ್ಟರ್ MP ಶ್ರೀನಾಥ್ ಗುರ್ಕಾರ್ಲು ಕನ್ನಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಾಹಿತ್ಯ ಪರಿಷತ್ ಮೇರೆಗಳ ಸೊಲ್ಮೇಲು ಅಂಚನೆ VN ಮಲ್ಲಿಕಾರ್ಜುನ ಸ್ವಾಮಿ ಜಂಟಿ ನಿರ್ದೇಶಕರು ಕನ್ನಡ ಮತ್ತು ಸಂಸ್ಕೃತಿ ಇಜ್ಜೇರ ಅಂಚನೆ ನನ್ನ ಈ ಲೇಸುದ ಮುಖ್ಯ ಭಾಗೋಡು ಇತ್ತಿನಂಚಿನ ಈ ಸಭೆಟ್ ಹಾಜರಿತ್ತಿನಂಚಿನ ಇಂದಿರಾ ಹೆಗಡೆ ಸಾಹಿತಿ ಮೇರೆಗಳ ಈ ಕಾರ್ಯಕ್ರಮದ ಪರವಾದ ಸೊಲ್ಮೇಲು ಅಂದದೆ ಅಂಜನೆ ಈ ಸಾಲದ 2022 23 ಅಂಚನೆ ಈ ಒಟ್ಟು ಈ ಕಾರ್ಯಕ್ರಮಡು ಪ್ರಶಸ್ತಿ ಪಡೆತಿನಂಚಿನ ಸರ್ವರೆಗಳ ಗೌರವಾನ್ವಿತ ಮಾತೆರೆಗಳ ಒಂಜೆ ಬಾತೆರಡು ಸೋಲೈತು ಸೊಲ್ಮೆ ಸಂದಾದು ಈ ಸೊಲ್ಮೈತ ಸಂದಾಯಿತು ಅಂತಂದಿಲ್ಲ ಅಂಚನೆ ಸಭೆಟು ಕೂಡಿನಂಚಿನ ಸರ್ವ ತುಳು ಬಾಂಧವರಿಗಳ ತುಳು ಅಭಿಮಾನಿಗಳ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಇತ್ತು ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಅಂಚನೆ ಮಾಧ್ಯಮದಗಳಿಗಳ ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ರಿಜಿಸ್ಟ್ರಾರ್ಗಳ ಅಂಜನೆ ಮಾತೆರೆಗಳ ಮಾಪ ಬಂಧುಲೆಗಳ ಒಂಜೆ ಪಾತೆರಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಈ ದೇಶನು ಇಡೀಗೆ ಮುಗಿತಲ್ಲ ಮಲ್ತೊಂದಿಲ್ಲ ಸೊಲ್ಮೇಲು ಪತ್ತು ಸೇರಿನ ಪೂರೆಗಳ ಕುಡರ ಸೊಲ್ಮೆ ಸಂದಾದ ಪೂರಜಲ್ಲ ವನಸ್ ಮಲ್ಪೊಡು ಅಂಚನೆ ವಾಮನಂದ ಅವರನ್ನ ಅಂತಿಮ ದರ್ಶನ ಬುಕ್ಕ ಪಡೆದು ಪೋಡುದು ಪಂಡದು ನಿಕ್ಲ ವಿನಂತಿ ಮಲ್ತೊಂದು ಈ ಕಾರ್ಯಕ್ರಮ ಇಡೀ ಮುಗಿತೊಂದುಲ್ಲ.